ದೇವರ ಎನ್ನ ಪುರು ಬಾಲೆ ಈರ್ನ ಕೈಟು ಸೈಪುನಗೆಂದು ಜೋಯಿಸರು ಪಂಡೇರು ಅಪ್ಪ ಕೃಷ್ಣ ಊರಿಪ್ಪುಣ ಏರು ಮಾರೈತಿ ಕಾಪುಣ ಏರು ఆయన ಕರ್ಮತ್ತ ಅಂದತ್ತ ಆಯವಂತ ಕೆಲಸ ಅಂದತ್ತ ಪುಟ್ನಗನೆ ఆయన ದೇಶ ಸರಿ ಹೊಡೆ ಆಪುಂಡ ఆయన ದೇಶ ಸರಿ ಇಜ್ಜಲ್ಲ ಆಯಮಂತನ ಕರ್ಮ ದಾನ ಅನ್ಪುಂಡ ఆయన ಒಂಜಿ ಕೋಡಿ ಗೊತ್ತಾವತ್ತ ಒಂದಾವತ್ತ ಅಂದ ಬೊಕ್ಕ ಪಂಡೇರಿಗೆ ನೂದು ತಪ್ಪು ಮಂತ್ರಿನ ಕ್ಷಮೆ ಮಲ್ಪೇನು ಏತ್ ನೂದು ತಪ್ಪುನು ಏನಕ್ಕೆ ಮಾಪು ಮಲ್ಪೆ ನೂತೊಂಜಿ ತಪ್ಪು ಮಾತ್ರ ಬಿಡೆ ಅಂದ ಅಂಡತ್ತ ಅಲ್ಲಿ ಪಾಂಡವರಿಗೆ ಕೌರವರನಗ್ಲ ಕಾಲಟು ಐ ಕೌರವಿ ಪಾಂಡವರಿಗೆ ಜಾಗಿ ಕೊರ್ಜತ ಅಪ್ಪ ಎಂಕ್ಲಿಗೆ ಬೇತೊಂಜಿ ಊರು ಕೊರ್ಲೆ ಅಂದ್ರೆ ಅಲ್ಲಿ ಪೋಯ್ರು ಬಜೀದ್ ಬುರ್ನಾಸ್ ಊರ್ನು ಕೊರಿಯ ಪಾಂಡವರು ಅಲ್ಲಿ ಸೋಕು ಅಂತ ಇಂದ್ರಪ್ರಸ್ಥಾನ ಮಲ್ತೇರು ಆ ಇಂದ್ರಪ್ರಸ್ಥ ಉದ್ಘಾಟನೆಗೆ ಕೃಷ್ಣ ಅಲ್ಲೇತಾರೆ ಈ ಶಿಶುಪಾಲನೆ ಬತ್ತೆ ಈ ಕೃಷ್ಣದೇವರಿಗೆ ಆಗ್ಲ ಅಧ್ಯಕ್ಷ ಪೀಠ ಕೊರಿಯರು ಬೇಗ ಬೆಚ್ಚಾಂಡು ಎಂಚ ಕೊರಿಯರು ಅಂದ್ರೆ ಬೆನ್ನಿರಿ ಅಂತ ಆ ಏರು ಐ ಕಲ್ವೆ ಐ ಗೊಲ್ಲೆ ಐ ಪೊಂಜಕ್ಲೆಗೆ ಪತ್ರಪಣೆ ಸೀರೆ ಒಯ್ತನೆ ಐ ನೆಯ್ಯಿ ಕಂಡ್ರೆ ಕಲ್ವೆ ಆಗ ಎಂಚ ಕೊರಿಯಾರ ಏನುಲ್ಲ ತಮ್ಮ ಶಿಶುಪಾಲೆ ಎಂದು ಅಂಡೇರು ಅತನಗ ನಮ್ಮ ಭೀಮನೆ ಲಕ್ಕಿಯರು ಏರು ಪಾಂಡವರ ಮಧ್ಯದಲ್ಲಿ ಇರತ್ತ ಭೀಮಸೇನ ಗೊತ್ತುನತ ಪನಿವೆಂದು ಗೊತ್ತುನತ ಈ ಭೀಮೆನ್ನ ಲಕ್ಕಿಯರು ಪೆಟ್ಟಿಗೆ ಹೋಯ್ರು ಅತನಗ ಅಲ್ಲಿ ಭೀಷ್ಮಾಜಿ ಅರಿತೇರು ಈ ಕೆರೋಚಿ ಮರ ಏನ ಕರ್ಮ ನಾಲ ಮುಗಿತ್ತಜಿ ಅವ ಲೆಕ್ಕ ಮಂತ ಓದಿಪ್ಪುನ ರಡ್ಡಾಂಡು ವಾಪಸ್ ನಿನರಿಗೇಸುವಂತೆ ಕೃಷ್ಣ ಲೆಕ್ಕ ಮಂತ ಅಂತ ಒಳ್ಳೆಯರು ಲೆಕ್ಕ ಮಂತ ಮೇ ಈ ಓಡೆ ಮುಟ್ಟ ನೆರಿಯ ಉಂಟ ನೂದು ನೆರನೆ ಒಟ್ಲ ಗೊತ್ತೇಜಿ ಆಯ ಗೊತ್ತು ನೂದು ನೆರನ ಕೃಷ್ಣ ಈ ನೆರ್ಪುಣ ಪರಸ ನೂತೊಂದು ಸತ್ ನೆರ್ತಲಾಂಡು ಕೃಷ್ಣ ಚಕ್ರನ ಕಡ ಪುಡ್ತಲಾಂಡು ಆಯನ ತಾನ ಕಡ ಕೆರ್ತಲಾಂಡು ಮಂತನ ಕರ್ಮ ಅಂದಾತ ಅವನಿಗೆ ಇದನ್ನು ದೇವರಿಗೆ ಕಾತಿರೇನು ಈ ಎಡ್ಡೆ ಹಾಪಂಡ ಸ್ವಲ್ಪ ತೊಂಬಡು ಉಂತೋಗಲ್ಲ ಹೇಗಾನು ನೆರ್ಪಣೇನು ಆಯ್ ನೂತೊಂಜಿದ ಸರ್ತ ನೆರಿಯೇ ಕತೆ ಕೇಳಲೆ ಶಿಶುಪಾಲ ವಧೆಂಡು ಅಂದಾತ ಬುಕ್ಕೋರಿತ್ತೆಗೆ ಆಯನ್ಪಳಗೆ ಎಂಕ್ ದೇವತೆಲಿಟ ಆಗ ಮರಣ ಬರ್ರೆವಲ್ಲಿ ಬುಕ್ಕ ಎಂಕ್ ಏರಟ್ಲ ಮರಣ ಬರ್ರೆವಲ್ಲಿ ಮೂಜಿ ಮೂರ್ತಿಗಟ್ಲ ಎಂಕ ಮರಣ ಬರ್ರೆವಲ್ಲಿ ಅಪ್ಪ ಮನುಷ್ಯರು ಮೆಲ್ಲ ಮಾಡಿ ಮನುಷ್ಯರಡ ಮನುಷ್ಯಂಗೆ ಲೆಕ್ಕ ಜೆ ಅಂತ ಮನುಷ್ಯಂಗೆ ಲೆಕ್ಕ ಅವನಿಗೆ ಮನುಷ್ಯರಡ ಮರಣ ಅಂಡೆಗೆ ಬಾ ತೆಲಿಕೆ ಅದನಿಗೆ ವಾ ಮರಲಿ ಬ್ರಹ್ಮೆ ಮನುಷ್ಯರಡ ಮರಣ ಮರ್ಪುಣೊಂದು ಅಂಡೆ ತಾಂದು ದೇವರ ದಾನೆ ಅಂತೀರಿ ಪಲ್ಲೆ ವಾರು ರೂಪಡು ಬತ್ತೇರಿ ಅತ್ತ ರಾಮನ ರೂಪಡು ಬತ್ತೇರಿ ರಾವಣನ ಗಿರಿಯರ ಮನುಷ್ಯ ರೂಪಡು ಹೊತ್ನ ಅಂದ ರಾಮ ಮನುಷ್ಯನ ದೇವರ ಪುರುಷೋತ್ತಮೆ ದೇವರ ನಮ್ಮ ಪಂಪಣೈತೆ ಮರ್ಯಾದ ಪುರುಷೋತ್ತಮ ಪಂಪಣ ಏರು ಪುರುಷೋತ್ತಮೆ ನಾಯಕ ದೇವರ ಏರು ನಮಕ್ ಅಂದ ಆರು ಜನ್ಮವು ಏರು ನಮಗೆ ದಶರಥ ನಮಗೆ ಅಪ್ಪೇರು ಕೌಶಲ್ಯ ಅದಾ ಮತ್ತು ಪುಟ್ಟಿಯರು ಅಪ್ಪೆ ಬಂಜಿಡ್ತೇ ಬತ್ತನ ಅಣ್ಣ ಯಾಕೆ ವಂಚನೆ ಉಂಡು ನರಮಾನ್ಯತೆ ಅದು ಬತ್ತನಾರು ರಾವಣನ ಕೇರಿಯರು ಅತ ಆಯ್ ಬುಕ್ಕು ರೀತಿಗೆ ಎಂಕ್ ಆಯ್ ಭಯಂಕರ ಡೇಂಜರ್ ವ್ಯಕ್ತಿ ಮಾತೆಲ್ಲ ಸೇರಿಯರಿಗೆ ಮೂಜಿ ಮೂರ್ತಿಲು ಬೇಗ ವಿನಿ ಮರಣ ಹೊರ ಕೊರ್ರ ಲಗಡೆ ತೆಪ್ಪೆಂದು ಆಯ್ನ ನಾಲ್ಕಡೆ ಸರಸ್ವತಿ ಕುಳ್ಳನಾಗೆ ಮೆಲ್ಲ ಬತ್ತು ಆಯ್ ಪಂಡೆಗೆ ಎಂಕು ಈ ನಿರ್ದಯಾದಿ ಪಡ ನಿದ್ರೆ ಅಡಿಗೆ ಅಂಡ್ರಿಗೆ ಪಕ್ಕ ಆಗ ನಿದ್ರೇಣಿ ಕುಂಭಕರ್ಣಾಗ ಅಂತ ಕುಂಭಕರ್ಣಿ ಗೊತ್ತುಂಟದ ಆಗ ನಿದ್ರೇಣಿ ಆಂಡ್ಲ ಆಗ್ಲ ಮರಣ ಅಂಡು ಎಂಚೆಂಚಿನ ಕೃಷ್ಣ ಪನ್ಪೈಕೆ ಎಂಚ ಹೊಂಡ ನಿನ್ನ ಕರ್ಮವ ನೀನು ಮಾಡು ಈರು ನೆರಿಯರ ಏರು ಅದು ಏನು ಈರಿಗೆ ಪನ್ಯರ ಏನು ಏರು ಏಪ ಈರ್ನ ಒಳಾಯಿಟ್ಟು ಆತ್ಮ ಒಂದುಂಡ ಆ ಆತ್ಮಗೆ ಏರು ವಂಚನೆ ಮನ್ಪಾರ ಅಪ್ಪ ಈರೇ ಗೊತ್ತಾಗ್ಬಿಡು ಏನು ಆತ್ಮಗೆ ಏರು ವಂಚನೆ ಮಲ್ತೋದಿಲ್ಲ ಎಂದು ಒಂದು ಆತ್ಮ ಮಾನವ ಜನ್ಮ ದೊಡ್ಡದು ಹಾಳು ಮಾಡಬೇಡಿ ಹುಚ್ಚಪ್ಪಗಳಿರ ಅಂತೀರದ ಮಾನವ ಜನ್ಮ ದೊಡ್ಡದು ಹಾಳು ಮಾಡಿಕೊಳ್ಳದಿರಿ ಹುಚ್ಚಪ್ಪಗಳಿರ ಕವಿ ಬಂತೀರಿ ದೇ ಈ ಜನ್ಮ ಬರಡಂಡಾಗೆರನ ಕೋಡೆ ಯೋಗಿಲು ಪಂಡೊಯ್ತೇರು 70,000 ವರ್ಷ ಕೋಟಿ ವರ್ಷ ಬರಡಿಗೆ ನಾನು ಬರಡಲ್ಲ ನಮ್ಮನ್ನ ಅಕ್ಕರೋ ಪಿಜ್ಜಿನಾಥ್ ಪಚಿಕ್ಕ ಪಿಂದು ಸೈಪ ಪಲ್ಯ ಆತ ಅಂದು ಅನ್ಪುಣ ನಿನ್ನ ಕರ್ಮ ಈ ಮಲ್ತಲ್ಲ ನೆಕ್ಸ್ಟ್ ಒಂದು ಎಡ್ಡೆ ದಿಕ್ಕೊಂಡು ಒಂದು ಪಂತೇರು ಒಂದು ಇಂಗ್ಲೀಷ್ ಪಾತ್ರ ಪಂಡತಿ ಏನು ಪಾತ್ರ ಉಂತವೆ ಆಗ ರಾಕೇಶನ್ನೇ ಪ್ರಾಕ್ಟಿಕಲ್ ಆತ ಪಾತ್ರ ಮೂರು ಪ್ರಾಕ್ಟಿಕಲ್ ಪಾತ್ರನ ಬೇತೆ ಥಿಯರಿ ಪಾತ್ರನ ಬೇತೆ ಯಾನ್ ಎಕಡೆ ಪೂರ ಪಾತ್ರ ನಾವು
ಸರ್ ಎನ್ನ ಇಲ್ಲಡೆ ಪೋನಾಗ ಎನ್ನ ಪಡೆದು ಎನ್ನ ಕ್ಯಾರೆ ಮಲ್ಪುಜ ಟಿವಿ ತು ಒಂದೇ ಇಪ್ಪು ಒಂದು ಲೋಟ ನೀರು ಕೊರ್ಪುಜ ಬುಕ್ಕದಾಯ ಎಮ್ ಗಂಗಸರ ಕೊಡೋಡು ನಂಗೆ ಇಂಪಾರ್ಟೆಂಟ್ ನಮ್ಮ ಯಜಮಾನ ನಮ್ಮ ಜೋಡು ನಮ್ಮ ಚೂರು ಚೇಂಜ್ ಆವಡು ಏರ್ ಚೇಂಜ್ ಆವಡು ಬಂದಾಗೆ ನಿಕ್ಲನ ಹೆಚ್ಚಿನ ಸಮಸ್ಯೆ ಇತ್ತಿಲ್ಲ ಸಿಸ್ಟರ್ ಬಂದ ಕಾರ್ಯಕರ್ತರ ಬಂದ ಕಮಿಟಿ ದಕ್ಲ ಬಂದ ಪರಿಹಾರ ಅಂಚನೆ ಎಂಕ್ಲಿನಿ 3 ದಿನ ಆದ ಸಮಿತಿ ದಕ್ಲ ಅಧ್ಯಕ್ಷರ ಪದಾಧಿಕಾರಿಗಳು ಕೂಡ ಸೇರಿದೆ ಒಂದು ಲಾಕ್ಲಿನ ಪೇಪರ್ ಸುಮಾರು ಮಿಸ್ಟೇಕ್ ಆತನ ಇನಿ ತೂಲೆಗೆ ಮುರಾನಿ ಎಂಚೆತ್ತಾರೆ ಇನಿ ಎಂಚೆತ್ತಾರೆ ಮುರಾನಿ ಎಂಕ್ಲ ಅಕ್ಲನ ವನ ಸಾಹಿಬಕ್ಕ ತೂಕ ಮಲ್ತದ ಮಾತೆನ್ನ ತೂಕ ಮಲ್ತದ ಎಂಟ್ರಿ ಮಲ್ತದ ಲಾಸ್ಟ್ ದಿನ ಬಜಿಗೆ ತೂಕ ಮಲ್ಪ ತುಲೆ ಪ್ರತಿಯೊರಿಲ 1 kg ಇರ್ದು 2 kg ಇರ್ದು 3 kg ಮುಟ್ಟ ಜಾಸ್ತಿ ಆಪಿರ್ದ ಐಬಡ 10 ಪೊರ್ಲು ಮನಸ್ಸು ಸೇರಿದ್ರು ಒರಿ ಪನ್ನೊಂದಿದ್ದರು ಸರ್ ಎಂಕ್ ನುಪ್ಪು ತುಂಡ ಕಕ್ಕೆರ ಬತ್ತಲೇಕ ಆಪುಂದು ಪನ್ನೊಂದು ಇನಿ ಕೇಂಡ ಆಡೇನು ವಿಜ್ಜು ಸರ್ ಇನಿ ಕರೆಕ್ಟ್ ಮನಸ್ಸು ಸೇರಿದ್ರು ಸುಮಾರು ಜನ ಪನ್ನೊಂದಿದ್ದಾರೆ ಸರ್ ಎಂಕ್ ಪರ್ಚಿನ ನಿದ್ರೆನೇ ಬರ್ಪುಜಿನ ಪನ್ನೊಂದಿದ್ದೇನೆ ಈ ಕೋಡೆ ಕೇಂಡ ಶೋಕ ನಿದ್ರೆ ಬರ್ತದೆ ಮಂಡೆ ಇನಿ ತೋಲೆ 3 ದಿನಟ್ಟೆ ಪರ್ಜಿಂದ ಎಡ್ಡೆ ನಿದ್ರೆ ಬರ್ಕೊಂಡು ಪರ್ಜಿಂದ ಎಡ್ಡೆ ಮನಸ್ಸು ಸೇರುಂಡು ಕುಂಬಾರ ಒಂದಿತ್ತು ಸುಮಾರು ಜನಕ್ಕೆ ಈ ಮಾತ್ರೆ ನಿಂಚ ಬಾಯಿಗೆ ಪಾಡ್ದು ಯಾನೇ ನೀರು ಕೊಡ್ತೆ ಏಪ ಕೊಡ್ತೀನಿ ನೀರು ಒಂಜಿ ಮಾತ್ರ ನಿಂಗೆ ರಾವಂದಿಜ್ಜೆ ಸುಮಾರು ಜನ ಒಳ್ಳೆ ಒರಿ ಮರನಿ ಫಸ್ಟ್ ದಾನಿ ಒಂಜಿ ತಟ್ಟೆಡ್ ಒಂದು ಚಾನ್ ಪಾಡ್ದು ಇಚ್ಚ ಆಯ್ನ ಜೆತ್ತೊಂದಿಂಚ ಪಾರೊಂದುಲ್ಲೆ ಪಂಡ ಕುಲೊಂದು ಗಟ್ಟಿಡ್ ಗ್ಲಾಸ್ ಇದ ಪಕ್ಕದ ಪರ್ರೆ ಆವಂದಿಚ್ಚಿ ಅಡೆ ಮುಟ್ಟ ವೀಕ್ ಆತಾರೆ ಇನಿತುಲೆಗೆ ಕೈಕಾಲು ಕೊಂಬತ್ತು ಕಮ್ಮಿ ಆಗ್ತದೆ ಕರೆಕ್ಟ್ ಉಲ್ಲೇರೆ ಸರಿ ಉಲ್ಲೇರೆ ಮನಸ್ಸು ಸರಿ ಮಾಡ್ತಾರೆ ಪೂರ ಆಗ್ತದೆ ನೆನಪು ಎಡ್ಡೆ ಮನಸ್ಸು ಮಲ್ಪದು ನಿಕ್ಲು ಮುಲ್ಪದ್ದು ಪೋಯ್ ಬುಕ್ಕ ಅಕ್ಲಿಗೆ ಎಡ್ಡೆ ಮನಸ್ಸು ಕೊಡು ತರಕಾರಿದ ಮನಸ್ಸು ಕೊಡು ನಾನ್ ವೆಜ್ ಕಮ್ಮಿ ಮಲ್ಪಡು ಖಾರ ಜಾಸ್ತಿ ತಿಂದ್ರ ಬಲ್ಲಿ ಉಪ್ಪು ಜಾಸ್ತಿ ತಿಂದ್ರ ಬಲ್ಲಿ ಸೊಪ್ಪು ತರಕಾರಿ ಜಾಸ್ತಿ ತಿನ್ನೋಡು ನೀರು ಜಾಸ್ತಿ ಪರಡು ನೆನಪದಲ್ಲಿ ಇಂಚಿನ ಎಡ್ಡೆ ಫುಡ್ ನಿಕ್ಲೆ ಮಲ್ತು ಭಯಾನಗ ಅಕ್ಲೆಗೆ ಬಾಟ್ಲಿದ ಆಸೆ ಆವಂದಿತ್ತದೆ ಅಂದದ್ದ ಏರ್ನ ನೆನಪು ಆವಂದಿತ್ತದೆ ಗಂಗಸರದ ನೆನಪು ಆವಂದಿತ್ತದೆ ನನ್ನ ಭಯಾನಗ ಬುಡದಿ ಜೋಕ್ಲೆನ ಅಪ್ಪೆ ಅಮ್ಮನ ನೆನಪು ಅವಡು ಸೀದಾ ಭಯಾನ ಗೋಡೆ ಬರಡು ಮಲ್ಲಿಗೆ ಇಲ್ಲಡೆ ಬರಡು ಅಂಚಾದ ನಿಕ್ಲು ದಾನ ಮಲ್ಪೊಡ್ಕೊಂಡ ಗಂಗಸರದ ಜಾಗಡು ನಿಕ್ಲು ಕುಲ್ಲೋಡು ಅಚ್ಚಿ ಅಟ್ರಾಕ್ಷನ್ ಅವರ ಮೇಲೆ ಗೋಡೆಗೆ ಅಟ್ರಾಕ್ಷನ್ ಅವಡು ಇಲ್ಲಡೆ ಭಯಾನಗ ಚೂರು ಫೋನ್ ಮಲ್ಪೊಡು ಪೂರ ಎಂಕ್ಲು ಪಂಡದು ಕೊರ್ಪಡಿ ಟೆನ್ಷನ್ ಮಲ್ಪೊಡು ಅಂಚಾದೆ ರಬ್ಬರ್ ದೇಕ ಎಂಕ್ಲು ತಿದ್ದೊಂದಿಲ್ಲ ಪೇಪರ್ ಕ್ಲೀನ್ ಆವೊಂದುಂಡು 7 ದಿನ ನನಗ ಎಡ್ಡ ಕ್ಲೀನ್ ಆಪುಡು ಲಾಸ್ಟ್ ದಿನ ಅಕ್ಲೆನ ಪೂರ ಗಡ್ಡ ಪೂರ ಕೂಜಲ್ ಪೂರ ಕಟ್ಟಿಂಗ್ ಮಲ್ಪ ದಾಲೈಕ್ ದುಡ್ಡು ಕೊರ್ರೆಜ್ಜಿ ನಿಕ್ಲೆ ಕ್ಲೀನ್ ಮಲ್ತದೆ ಇನಿಯ ಕಟ್ಟು ಮಲ್ಪುದಲ್ಲಿ ಅಂಡ ಫಸ್ಟ್ ಗುಲೈ ಕರೆಕ್ಟ್ ಆವಡತ್ತ ಮನಸ್ಸು ಸರಿ ಆವಡತ್ತ ಮನಸ್ಸು ಸರಿ ಆಯಿ ಬುಕ್ಕ ವಿದೈ ಪೂರ ಕ್ಲೀನ್ ಮಲ್ತದೆ ಲಾಸ್ಟ್ ದಿನ ಬರ್ತದೆ ಶರ್ಟ್ ಪಂಚೆ ಶಲ್ಯ ಪೂರ ಪದೊಂದು ಬರ್ತದೆ ನಿಕ್ಲ ಒಂಜಿ ಪೊರ್ಲುಡು ಸಾರಿ ಪೂರ ತುತ್ತದ ಪೂ ಪೂರ ಹೊಡಿತದೆ ಲಾಸ್ಟ್ ದಿನ ನಿಕ್ಲೆ ಒಂದು ಮಂಗಳೋತ್ಸವ ಪೂಜೆ ಪೂರ ಮಲ್ತದೆ ನಿಕ್ಲ ಒಟ್ಟಿಗೆ ಫ್ಯಾಮಿಲಿ ಸಮೇತ ಕುಟುಂಬ ದಿನ ಕಾರ್ಯಕ್ರಮ ಮಲ್ತದೆ 29 ತಾರೀಕಿಗೆ 1 ಗಂಟೆಗೆ ನಿಕ್ಲ ಇಲ್ಲಡೆ ಕಟ್ಬಿಡುದು ಕೊರತ ಕಾರ್ಯಕ್ರಮ ಉಂಟು ಒಂದಿಷ್ಟು ಭಾರಿ ಸಂತೋಷದ ಕಾರ್ಯಕ್ರಮ ಐಕ ನಿಕ್ಲು ಸಪೋರ್ಟ್ ಮಾಡ್ಕೊಡು ಐಕ ನಿಕ್ಲು ದಿನೋಲ ಬರಡು ದಿನೋಲ ಬಂದ ನಾನು 4 ದಿನ ಇಪ್ಪನು ನೆನಪುದಿ ಒಲ್ಲೆ 4 ದಿನ ಏತ್ ಒಂದು ವೇಳೆ ಹುಷಾರಿಜ್ಜ ಕರೆಕ್ಟ್ ಬೋಪ ಮದ್ದು ಪತ್ತೊಂದು ಬಲ್ಲೆ ಬಣ್ಣಗ ಪತ್ತೊಂದು ಬರ್ಪರೆ ಇಜ್ಜ ಕೋಡೆ ಕೊಂಚ ಫೋನ್ ಮತ್ ಬಂದ್ಬುನ ಎಂಕು ಪುರ ಪುರುಷೋತ್ತು ಇಜ್ಜಿ ಬೋಡಂಡ ತೂಲೆ ಎಂಕು ನಾನು ಬೇರೆ ಇಂಚ ಪುರ ಪಾತ್ರ ನಕ್ಲು ಡಾಕ್ಟರ್ ನಮ್ಮ ಉಲ್ಟಾ ಪಾತ್ರ ಜನ ಎಂಕ್ಲ ಟೀಮ್ ಚಿಕಿತ್ಸಾ ತಂಡನೇ ಉಂಡು ನಿಕ್ಲು ಧರ್ಮಸ್ಥಳದ ಐಕಂದೆ ಉಲ್ಲೇದಿಂದ ಎನ್ನು ದಿಪ್ಪಿರು ಮಾತಿರಲ್ಲ ಐಕಂದ ಧರ್ಮಸ್ಥಳದ ಕ್ಲಿಕ್ಕಿರೆ ಒಂಜಿ ಪುಣ್ಯದ ಬೇಲೆ ಪಂಡಿತ ಧರ್ಮಸ್ಥಳದ ಕಾವಂದಿರ ಅಮ್ಮ ಒಂಜಿ ವ್ಯಕ್ತಿ ಗಂಗಸರ ಬುಂಡ ಒಂಜಿ ಪೊಂಜವನ ತಮಲ್ತಿದೆ ಐಕ್ ನಿಕ್ಲೇತ ಸಪೋರ್ಟ್ ಮಲ್ಪೊಡು ಪಂಡು ಯೋಚನೆ ಮಲ್ಪೊಡು ಆಸ್ಪತ್ರೆ ಪೇಷಂಟ್ ಜ್ವರ ಬತ್ತನಾರೆ ಅಡ್ಮಿಟ್ ಮಲ್ಪನಾಗ ಡಾಕ್ಟರ್ ಪನ್ಪೇರೆ ಬೇರೆ 1 ವಾರ ಉಂತೋಡಾಪುನು ಇಜ್ಜನ ಸರಿ ಮಲ್ಪೇರೆ ಆಪುಜಿ ಅರೆ ಗ್ಲುಕೋಸ್ ಕೊರಡಾಪುನು ಅವು ಕೊರಡಾಪುನು ಮುಂದು ಕೊರಡಾಪುನು ನೀವು ಗವರ್ಮೆಂಟ್ ಆಸ್ಪತ್ರೆಗೆ ಹೋಗಂಡಲ್ಲ ಅಕ್ಕ ಒಂದು ಚೀಟ್ ಬರಪೇರೆ ಒಂದು 15 ಬಲ್ಲೆ ಕರೆಕ್ಟಾ ಎಂಕ್ಲೇರಿಗೆ ಲಂಚ ಮಲ್ತಿದ್ದ ಮೂಲೆ ಪೂರ ವ್ಯವಸ್ಥೆ ಮಾಡ್ತಿದ್ದ ನೆನಪದೆ ಒಂದು 29 ತಾರೀಕಿಗೆ ಡಿಸ್ಚಾರ್ಜ್ ಕರೆಕ್ಟ್ ಕೇಳಲೆ ಡಿಸ್ಚಾರ್ಜ್ ದಾನಿ ಕಂಪಲ್ಸರಿ ಬರೋಡು ನಿಕ್ಲು ಮಾತಿರಲ್ಲ ಡಿಸ್ಚಾರ್ಜ್ ದಾನಿ ಇಲ್ಲದಕ್ಲು ಬತ್ತುಜಿಂದ ಡಾಕ್ಟರ್ ಮುಡ್ಪೇರ ಮುಟ್ಪುಜೆ ಕೆಲದಕ್ಕೆ ಫೋನ್ ಏನು ಬರ್ರೆ ಅಪ್ಪ ಯಾರನ್ನು ಕಳ್ಕೊಡ್ದು ಕೊರ್ಲೆ ಅದನ್ನು ಕಳ್ಕೊಡ್ದು ಕೊರ್ಲೆ ಆರು ಫೋನಾಗ ವೈನ್ ಶಾಪ್ ಬೋದೇ ಬರ್ಬೇಕು ಐಕನಿಕ್ಲು ದಿನೋಲ ಬರಡು ಎಂಕ್ಲೆ ಫೋನಾಗ ಮೆಡಿಸಿನ್ ಚೀಟ್ ಕೊರ್ಪ ಎಂಕ್ಲೆ ಎನ್ಮ ದಿನದ ಶಿಬಿರ ಅಂಡ ಚಿಕಿತ್ಸೆ 21 ದಿನ ನೆನಪುದೆ ಏತು ದಿನ 21 ದಿನ ಮೂಲ ಉಂತಾರೆ ಸಾಧ್ಯ ಪಂಡದೆ ಒರಿನ ದಿನದ ಪೂರ ಮೆಡಿಸಿನ್ ಎಂಕ್ಲೆ ಲಾಸ್ಟ್ ದಿನ ನಿಕ್ಲನ ಕೈಟ್ ಕೊರ್ಪ ವಾ ಮಾತ್ರ ಎಂಚ ಕುರುಡು ಒಂದು ಪಂಡದೆ ನಿಕ್ಲೆ ಕೊರ್ಪ ಐಕ್ ಪೂರಕವಾದ ನಿಕ್ಲು ಸಪೋರ್ಟ್ ಮಲ್ಪರಿಗೋಸ್ಕರ ದಿನಾ ಬರಡು ಪಂಥ ಚಿನ್ನ ಪಾತ್ರ ಈ ಸಂದರ್ಭ ಪನೊಂದು ನಿಕ್ಲು ಒಂಚೂರು ಹಠ ಮಲ್ಪನೆ ಕೊಡ್ಲೆ ಪೂರ ಸರಿ ಆಗ್ಬೋದು ಅಕ್ಲು ಚಟ ಮಲ್ಪನೆ ಬಿಟ್ಟ ಸರಿ ಆಗ್ಬೋದು ಅಕ್ಲು ಚಟನ ಬಿಡ್ಪಾವ ಎಂಕ್ಲೆ ಹಠ ಮಾಡ್ತಾರೆ ಬಂದಿ ಕೊಂಜನಕ್ಲೆ ಹಠ ಜಾಸ್ತಿಗೆ ಅದ ಪೂರ ಬುಡ್ಲೆ ಚೂರು ಪ್ರೀತಿಡ್ ಖುಷಿ ಟಿಡೆ ಬಲೆ ಅಕ್ಲು ಚೂರು ಬೇಜಾರಲ್ಲ ನೇರ್ನಿಲ್ಲ ಹೆಂಚಿನ ಮಲ್ ಏನೇ ಇಷ್ಟ ಹಾಕುದವು ಮತ್ತೆ ಏನೇ ಇಷ್ಟ ಅಲ್ಲ ಏನ ಆತ್ಮಬಲ ಸ್ಟೇಜಿಗೆ 4 ಸ್ಟೇಜಿಗೆ 20 ಸ್ಟೇಜಿಗೆ
ಉಳ್ಳಾಗಲಿ ಮಾತಾಡಿ ಎಂಕಲ ವ್ಯವಹಾರ ಇಷ್ಟ ಇದ್ದೀವಿ ಅಲ್ಲ ಈ ಸಮಾಜದಲ್ಲಿ ಬದುಕೊಡಲ್ಲ ಎಟ್ಬಿಡೋದಲ್ಲ ಮಾಡ್ಕೊಡು ಬಾಲೆ ತಿರುಗಿ ಭಾರಿ ಮಲ್ಲ ಬಾಲೆ ಓಡೆ ಮುಟ್ಟ ಹೊಂಟ ಐ ಬಂಗಾರ ಚೌಟೇ పేరు బంగారు చౌటే పేరు నాకు శ్రీమతి ఏంది నమ్మట ఇప్పదు అంట ఆయన అమ్మే మారి వల్ల బిజినెస్ ಮ್ಯಾನಿಗೆ ಸರಿ ಕೆಡಿಯೋದಕ್ಕೆ లేదు ಕಥೆ ಸುಳ್ಳಕ್ತು ಬಾಲೆ ಮಂಜಲ್ ಮ್ಯಾಟ್ ಹೋಗ್ಬಿಡಕ್ಕೆ ಶಾಲೆಗೆ ಒಡೆಗೆ ಹೋಗೋಣ ಮಂಜಲ್ ಮ್ಯಾಟ್ ಒಡೆಗೆ ಹೋಗೋಣ ಪ್ರೈವೇಟ್ ಶಾಲೆ ಮಂಜಲ್ ಮ್ಯಾಟ್ ಪ್ರೈವೇಟ್ ಶಾಲೆ ಲೆಕ್ಕ ಅವ ತೊಟ್ಟಿಲಿಗೂ ಗುಂಡು ತುಂಡು ಮದುವೆಗೆ ಮದರಂಗಿಗಳ ಗುಂಡುದುಂಡು ಇತ್ತೆ ಮದುವೆ ದಾನಿಲ ಗುಂಡುದುಂಡು ಮೆಯ್ಕಲ ಗುಂಡುದುಂಡು ಖಾರ ಬಚ್ಚಲಿಗಳ ಗುಂಡುದುಂಡು ಆತ ಇಂಚ ಮಾತ ಗುಂಡುದುಂಡುಟೇ ವ್ಯವಹಾರಗಳು ಒಂಜಿನ ಬಾಲೆಗಾಂಡಿಗೆ ಅಮ್ಮೆರಡ ಒಂಜಿನ ಐತ್ತಾರ ತುನಾಗ ದಾದನ ಕಾರು ಎದುರು ಸೆಡ್ ಉಂತರಿಗೆ ಭಾರಿ ಮಲ್ಲ ಕಾರು ಫಾರ್ಚುನರ್ ಕಾರು ಎಷ್ಟು 14 ಲಕ್ಷದ 15 ಇವಾಗ ಗೊತ್ತು ಜನ ಎಲ್ಲೇ ಕಾರು 30 ಲಕ್ಷ ಒಂದು ಕಾರು 30 ಲಕ್ಷದ ಕಾರು ಕೆಬ್ಬಿಗೋರ್ಲೆ ಸುಳ್ಳತ್ತೆ ಎಂಕ್ಲಾರ ಲಾಭ ಐತಿ ಇಂಗ್ಲ ಸುಳ್ಳು ಬಂಡದ್ದು ಈ ಬಾಳೆ ಸೀದ ಹೋದ ಬೊಳ್ಳುದು ಕಲ್ಲುದು ಚೂಪಾಯಿನ ಕಲ್ಲು ಬೋತು ಆ ಡ್ರೈವರ್ನ ಇದ್ದು ಗರ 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 ಗಿರ್ನಿಗೆ ತೂಯಿಗೆ ಓ ಬಾಲದಲ್ಲಿ ಅಗಡ್ದೆತ್ತನ ಬಂಡೆಗೆ ಬತ್ತೆಗೆ ಅವೇ ಕಲ್ಲಡು ಕಚ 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 ನಾ ಬಾಳೆದ ಕೈನ ಕುದ್ದು ಪೊಡಿ ಹೊಡಿ ಅಂತೆಗೆ ಬಾಳೆ ನೆತ್ತಿರದ ಹೋಗ್ಗಳು ಹೋದ್ರು ಅಪ್ಪೆ ಬತ್ತು ಆಸೋದ ಕೊಡ್ತಾಂಡು ಬಾಳೆ ಐನು 10 ಬೆರಳು ತುಂಡಾದಂಡು ಬೊತ್ತು ತುಯ್ಯಗೆ ನಾ ಕಾರು 30 ಲಕ್ಷದ ಕಾರು ಲಗಡ್ದೆತ್ತೆ ಬುಕ್ಕಲ ಪಿಸುರು ಹೋತಿಮೆ ಪೋತು ತುಯ್ಯಗೆ ತೂರಾಗ ಎದುರು ಬರುತ್ತುಂಡಿಗೆ ಅಪ್ಪ ನೀನು ಯಾಕೆ ನನ್ನಲ್ಲಿ ಮಾತನಾಡುವುದಿಲ್ಲ ಬಾಲೆ ಬರುತ್ತನೆಂಚಿನ ಅಪ್ಪ ನೀನು ಯಾಕೆ ನನ್ನಲ್ಲಿ ಮಾತನಾಡೋದಿಲ್ಲ ಪಲ್ಲೆ ಬಾಳೆ ಮಂತ ತಪ್ಪ ಪಲ್ಲೆ ಬಾಳೆ ಮಂತ ತಪ್ಪ ಪಲ್ಲೆ ನಿಗ್ಲೆ ಏತು ಬಂಗಾರ ಸೌಂಟಿತ್ತ ದಾನೆ ಸುಖ ಅಮ್ಮೇರ ಪ್ರೀತಿ ಜನ ಯೋಚನೆ ಮಾಡ್ಲೆ ಬಂದುಲೆ ಚೂರು ಮೂಳು ತಿಗಲೆ ಉಂಡೆತ ಮಾಂತರೆಗ್ಲ ಚೂರು ಯೋಚನೆ ಮಾಡ್ಲೆ ನಿಗ್ಲೆ ಒಂಜಿ ಈದ ತೆರಿಯಂತ ವ್ಯಕ್ತಿ ಇಲ್ಲಮ್ಮ ನಂಗೆ ಬಿಸಿಲು ಬರ್ಪುಣತ್ತಲ್ಲ ನಮ್ಗೆ ಬಾಳದ ಬೇರೆ ಕೊರ್ರಾಪುಣಾಗ ಶಾಶ್ವತವಾದ ಅಂಗವಿಕಲ ಆತಬೋಡು ಬಾಲೆ ನಡತನ ಕತೆ ಒಂದು ತೆರಿಯೊಲ್ಲೆ ನಮ್ಗೆ ಬಿಸಿಲು ಬರ್ಪುಂಡು ಬುಡಿ ತಿಂದು ನಂಗೆ ಬಿಸಿಲು ಬರ್ಪುಂಡು ಇನ್ನು ಗ್ಯಾಪ್ ಗುಂಡವೆ ಬೊಕ್ಕ ರಾಮು ಉಂಡದೊಟ್ಟಿಗೆ ನಿಗ್ಲೇ ನಮ್ಮ ದಿಕ್ಕು ಧರ್ಮೋ ದಿಕ್ಕು ನಾವು ಯೋಚನೆ ಮಾಡ್ಪಳೆ ಏರ ಅಪ್ಪೆ ಸಾಂಕ್ರ ಬಾಲೆ ಪೊಂಜವು ನಿಕ್ಲೊಟ್ಟಿಗೆ ನೆರಳಾತ ಬತ್ತೋದಿಲ್ಲ ಜರ ನಿಗ್ಲಿಗೆ ಜ್ವರ ಬಣ್ಣಾಗ ಚಂಡಿ ಕುಂಟು ತಲೆ ಕದೀತು ಆರಿಗೆ ಎಂಕ್ಲ ಪನ್ಪಣ ಜೊತುಂಡ ಇಲ್ಲ ಅವರು ಅರ್ಪಾರ್ ಪೂಜೇರಿ ಪಾಪ ಬೇಜಾರಪ್ಪಣ ಎಂಕ್ಲಿಗೆ ಅರ್ಪಾರ್ ಪೂಜೇರಿ ಏಪಾಲ ಆಯ ಸುರೇಶಿ ಮಣಿ ಹರ್ಪಾಯಿನ ಸುರೇಶಿ ಮುಳೇರ ಜೇ ಪಕ್ಕನ ಏತ್ ಗೊತ್ತು ನನಜೇರು ಪಾಪ ಮರ್ಯಾದೆ ಒಬ್ಬನು ಅನ್ನೋದು ಗೊತ್ತು ನನಗ್ಲಿಗೆ ಬಂದುಲೆ ನಿಗ್ಲಿ ಏರೆ ಬೋಡಾತು ಹತ್ತು ನಿಕ್ಲೆಗೆ ನಿಗ್ಲೆ ನಂಬುನಂಚಿನ ಬುಡೇತಿ ಜೋಕುಳು ಬೋಡಾತಾಲ ನಿಗ್ಲ ಒಂದು ತ್ಯಾಗ ಮನ್ಪಲೆ ದಯದೀತ ಕೈ ಮುಗಿ ನಟ್ಟೋನು ಗಡ್ಡ ಪಾತ್ರ ಅಂತವೆ ಬಾರಿ ಪರ್ಲುದ ವಿಚಾರದ ಬಗ್ಗೆ ಸರ್ ಅಭಿನಂದನೆಗಳು ಅಣ್ಣ ಲಕ್ಕರೆಜ್ಜಿ ದಯಪಣ್ಣ ಕಸಿಪಾವನುಂಡಿಗೆ ಸರಿ ಒಂಜಿ ಸರ್ತಿ ಲಕ್ಕದಂತಲೇ ಮಾತಾಡಲ್ಲ ಒಂಜಿ ಸರ್ತಿ ಬೇಗ ಇವತ್ತು ಇನ್ನಿತ್ತ ಸಂಪನ್ನ ವ್ಯಕ್ತಿಗಳು ಶ್ರೀ ರಾಕೇಶ್ ರೈ ಕೆಡಂಜಿ ಮಾಜಿ ಅಧ್ಯಕ್ಷರು ಜನಜಾಗೃತಿ ವೇದಿಕೆ ಸವಣೂರು ವಲಯ ಶ್ರೀಯುತರು ಮಾತ ಶಿಬಿರಾರ್ಥಿಗಳ ಮಾರ್ಗದರ್ಶನ ಕೊಡೋದಕ್ಕೆ ಅನ್ನೋದಲ್ಲೇ ಶಿಬಿರಾರ್ಥಿಗಳು ಲಕ್ಕರೆಜ್ಜಿ ಅಂಚಿಂಚಿದುವರೆಜ್ಜಿ ಕುಲ್ಲುದು ನಲ್ಪ ಕುಲ್ಲುದು ಏನ್ ಬಕ್ಕ ಒನಸ್ಸಿಗೆ ಬುಡ್ನೆಟ್ಟ ಶಾಂತ ರೀತಿ ಕುಲ್ಲುದು ಕ್ಲಾಸನ್ನು ಕೇಳೋಡು ಓಕೆ ಸರಿ ಮಾತಾ ದೈವ ದೇವರಿಗೆ ಪ್ರಣಾಮ ಸಲ್ಲಿಸ ಒಂದು ಇಂಚಿತ್ತಿನ ಒಂಜಿ ನಮ್ಮ ಬದುಕದ ಬಾರಿ ಮಲ್ಲ ಒಂಜಿ ಅವಕಾಶ ಅರಮನೆಯಾಗ ಸುಮಾರು ಅವಕಾಶ ಕೊರ್ಪರಿಗೆ ದೇವರು ಎಡ್ಡಾಲ ಮಗ ಅಂದ ಇಂಚಿತ್ತಿನ ಅವಕಾಶ ಕೊರ್ನಂಚಿತ್ತಿನ ಮಾತನಾಡುವ ಮಂಜುನಾಥ ಅಂದ್ ಮನಪ ನಮ್ಮ ಏರೇನು ಮಂಜುನಾಥ ದೇವರ ಗುಡಿಟ್ಟುಳ್ಳೇರು ಕುಡರಿ ಮಾತನಾಡುವ ಮಂಜುನಾಥ ಅಂದ್ ಮನ್ಪೇರಿ ಇಡೀ ಘಟ್ಟದಾಗ್ಲಿ ಬರ ಐನೇ ಅವನು ಮಾತನಾಡುವ ಮಂಜುನಾಥ ಅಂದ್ ಮನ್ಪೇರಿ ಏನು ಹೆಗಡೇರೇನು ಕಾವಂದೇರೇನು
ರಾಜಶ್ರೀ ವೀರೇಂದ್ರ ಹೆಗಡೆರನ್ನ ಮಾತನಾಡುವ ಮಂಜುನಾಥ ಅಂತ ಮನ್ಪೇರು ಆರು ಮಂಜುನಾಥ ಸ್ವಾಮಿ ಗುಡಿಟಿಪ್ಪುನ ದೇವರಿಗೆ ನಮ್ಮ ಕೈ ಮುಗಿಪ್ಪ ನಂಗೆ ಆಶೀರ್ವಾದ ಮಲ್ಪೇರು ಅನ್ಪಣಿಸಿದ ನನ್ನ ನಂಬಿಕೆ ಒಂಜಿ ನಂಬಿಕೆ ಕಾವಂದೇರು ನಿಕ್ಲು ಎಡ್ಡಾಲೆ ಪಂಡ ಒಂಜಿ ನಂಗೆ ಬದುಕಡು ಭರವಸೆ ಅಂಚಿತನ ಕಾವಂದೇರು ನಂಗೆ ಕೊಂಚ ಅವಕಾಶ ಬಂತು ಕೊಡ್ತೀರಿ ನಿಕ್ಲು ಎಡ್ಡಾಲೆ ಅಣ್ಣ ಎಡ್ಡಾಲೆ ಅಣ್ಣ ನಕ್ಲೆ ಮೆಗ್ಗೆ ನಕ್ಲೆ ಅಂಚಿತನ ಅವಕಾಶಡು ನಮ್ಮ ಮಾತೇನಿ ಉಲ್ಲ ಎಂಚೋಲಾರ ನಿಕ್ಲು ಬುರ ಹುಷಾರ್ಲಾರದ ಹುಷಾರ್ ಬೋಡು ಇತ್ತೆ ದೇವಿ ಪ್ರಸಾದರು ಮುಂಜಿನಾಲ್ ಸರ್ತಿ ಲಕ್ಕ ಇರು ದಾಯಿಂದ ಗಂಧ ಜಾಂಡ ವಾಸ್ ಲಕ್ಕೋಡು ಬಂಡೇರು ಕೈ ಕುರ್ಕೋಡು ಬಂಡೇರು ಚಪ್ಪಾಳೆ ಬುಟ್ಟೋಡು ಬಂಡೇರು ಜೋರ್ಡು ದಾಯ್ ಓ ಓ ಜಡ ಪೋಡು ಅಂದು ಆರು ತೂತಿರಲ್ಪ ಕುಲ್ಲೊಂದು ಕೆಲವದಾಗ ನಿದ್ರೆ ತುಕ್ಕೊಂದಿತ್ತೀರಿ ನಿದ್ರೆ ಬುಡಾಡಕಲ್ನ ಕೆಲವದಾಗ ಜಡ ಪೋಡು ಒಂದೇ ತಯಾರಾವಡು ನರಮನೆ ಕುಂಜೆ ಕಡಿಟ್ಟು ಕುಲ್ಲುಂಡ ಒಂಜಿ 10-15 ನಿಮಿಷನಾಗ ಬುಕ್ಕಾಗ ಒವೇ ವಿಚಾರದ ಬಗ್ಗೆ ಕೇಳಿ ನಂಚಿತನ ಆಸಕ್ತಿ ಪೋಪುಂಡಿಗೆ ಬುಕ್ಕ ಮೆಲ್ಲ ಅಂಚಿಂಚಿ ತಿರುಗುಗ ಲಕ್ಕಗ ಪೋಯಿ ಅಣ್ಣೆ ಲಕ್ಕಲೆಕ್ಕ ಲಕ್ಕಗ ನಾಪುಂಡು ಐಕ್ ಬಡದು ಕುಡರ ನಮ್ಮನ ಮಾತೆಲ್ಲ ಒಂಜಿ ಕೊಡಿ ಕೊಂಡಾರ ಬಡದಂದು ಕುಡ ಲಕ್ಕದ ಕುಲ್ಲದ ನನಗ ಹೊರ ಜಡ ಬಡ್ಪುಡು ನಮ್ಮ ಕುಡರ ಒಂಜಿ ವಿಚಾರದ ಬಗ್ಗೆ ಕೇನ್ಗ ಆಸಕ್ತಿ ಪುಟ್ಟವನ ಅಂಚಿತ ನಂಗೆ ಬೆಲೆಯನ್ನು ಮಲ್ತೀರಿ ಅವ ಇಂಕ ಪ್ರಯೋಜನ ಇದನ್ನ ಏನಾಯ್ನು ಮಲ್ಪೋಡು ಯೋಚನೆ ಮಾಡ್ತಂದಿತ್ತೆ ಹೊರ ಲಕ್ಕ ಓಡು ಮೇಕ್ಲೆ ಕುಲ್ಲ ಓಡು ಗೊಬ್ಬ ಓಡು ನಲಿಪ ಓಡು ಇನಿ ನಮ್ಮ ಪುಂಚಪಾಡಿದ ಗೌರಿ ಸದನ ಪನ್ಪುನ ಅಂಚಿತನ ಸಭಾಭವನಡು ಉಲ್ಲ 1840 ಮೋಜಿ ನಮಗೆ ಏಪಗಳ ನೆನಪು ಬೋಡು ಯಾನು ಎಡ್ಡಾಯನ ಏಪ ಅಂದ್ರೆ 1840 ಮೋಜಿ ಇದು ನೆಕ್ಕ ತುಂಬ 1700 ಪೋಯಿನಕ್ಲ ಇಪ್ಪರು ಯಾರೋ ಇಪ್ಪರು ಅಂಚಿತನ ಮಧ್ಯವರ್ಜನ ಶಿಬಿರನ ಮೈನಿ ಮಾತ ಉಲ್ಲ ಸೇರ್ದ ಇನ್ನಿಗೆ ಏತನೇ ದಿನ ಮೂಜಿ ದಿನ ನಮ್ಮ ಅಮಲ ದೇತನಂದೆ ಅದ ದಲ ಆಂಡ ನಂಗೆ ಊರು ಅಡಿಮೇಲೆ ಆತನದಲ್ಲ ಇಲ್ಲಿ ಕುತ್ತಮಂಡದಲ್ಲ ಆತನಿಗೆ ನಾನು ಸುದ್ದಿ ಬತ್ತನ ದಾಲಾದಿ ಅದ ಕದಾನೆ ಗುಡ್ಡ ದಾಲ ಆಪುಜಿ ಪರಜಿನ ದಾಲ ಆಪುಜಿ ನಮಗೆ ಊರು ಅಡಿಮೇಲೆ ಆಪುಜಿ ಏನು ಪರಜಿನ ಬದುಕಾಯ ಮಂಚಿತ್ರ ದಾಲ ನಮ್ಮ ಸೈ ದಾಲಾತಿ ಮೂಜಿ ದಿನ ನಮ್ಮ ಜೀವಲ್ಲ ಮಾತಿರಲ್ಲ ಅದ ಒಂದೊಂದ್ಸತಿನ ಸುಬುರ ಆಪುಂಡತ ಐಡ್ದಿಲ್ಲ ಜಾಸ್ತಿ ಎಂಜಿರೋದು ಗೊತ್ತಂడి ನಿಕ್ಲು ಬಾರಿ ಕುಸಿಟ್ಟುಲ್ಲಾರ ಪಂಡಾರು ನಿಕ್ಲು ಹಿಡ್ದು 1000 ಪಾಲು ಕುಸಿಟ್ಟು ಏರುಲ್ಲೇರು ಅವು ಬೋಡ ಇಲ್ಲದ ಅಕ್ಲು 1000 ಪಾಲು ಕುಸಿಟ್ಟುಲ್ಲೇರು ಏತು ಕುಸಿನ್ ಮಂಡ ಅಕ್ಲು ನಿಕ್ಲು 29 ತಾರೀಕಿಗೆ ಬೈಯಾಗಿ ಏಪ ಎತ್ತು ಬರಂದೆ ಕಾತೊಂದುಲ್ಲೇರು ಏಪ ಎತ್ತು ಬರಂದು ಕಾತೊಂದುಲ್ಲೇರು ನಿಕ್ಲು ಅಮ್ಮಲ್ಲ ಬರದು ಪೋಣಗ ಮಿನ ಮಾರಿ ಬರಂದೇನೇ ಪಾವಾಡಂದು ಸಾಪದಿನ ಇಲ್ಲದ ಅಕ್ಲು ಉಳ್ಳೇರು ಅಕ್ಲು ನೀ ಕಾತೋಂದುಲ್ಲೇರು ಅದಾ ಅಕ್ಲಿ ನೀ ಕಾತೊಂದು ಏಪ 29 ತಾರೀಕು ಹಾಪುಂಡು ಎನ್ನ ಕಂಡನಿ ಏಪ ಬರ್ಪೇರು ಎನ್ನ ಮಗೆ ಏಪ ಬರ್ಪೇರು ಎನ್ನ ಅಣ್ಣ ಏಪ ಬರ್ಪೇರು ಎನ್ನ ಮೆಗ್ಗಿ ಏಪ ಬರ್ಪೇರು ಕಾತೊಂದುಲ್ಲೇರು ಆಣಿ ನಿಕ್ಲೆ ಗಮ್ಮತ್ತು ಮಂದಿ ಕಾತೊಂದಿಪ್ಪೇರು ತುಳೆ ಒಂಜಿ ಬದಲಾವಣೆ ತುಳೆ ಅಪ್ಪಣ ಇಂದು ಎಂಚಿತನ ಅವಕಾಶ ದೇವರ ನಿಕ್ಲೆ ಕೊರ್ನಂಚಿತನ ಅವಕಾಶ ಈ ರೀತಿಯ ಬದಲಾವಣೆ ನಿಕ್ಲ ಸಮಾಜ ಇಲ್ಲಲ್ಲ ಆನಂದಂಡ ಈ ರೀತಿಯ ಭಾವನೆ ನಿಕ್ಲ ಬಗ್ಗೆ ಇಲ್ಲಲ್ಲ ಬರ್ಪುಣದಾಂಡ ತುಲೆ ಏತ್ ಒಂಜಿ ಎಡ್ಡೆ ಬೇಲೆಗೆ ನಿಕ್ಲಿ ಪಿದಾಡ್ದು ಏತ್ ಎಡ್ಡೆ ಜೀವನಗೂ ನಿಕ್ಲು ಪಜ್ಜೆ ದೀತಾರ ಬರ್ಪುಣ ಯೋಚನೆ ಪಡು ನಿಕ್ಲ ಮುಲು ಪೂರನೆಗ ತುಳು ಬರ್ಪುಡ ಅರೆಗೆ ಅಣ್ಣ ಗೊಂಜಿ ಬರ್ಪು ಜನ ನೀವು ಹೇಳ್ಬೇಕು ನೀವೇ ತುಳು ಬರೋದಿಲ್ಲ ನಿಮಗೆ ಅರ್ಥ ಆಗ್ತದೆ ಎಲ್ಲಿ ಊರಲ್ಲಿ ನಿಮ್ಮದು ಕೊಪ್ಪಳ ಇಲ್ಲಿ ಕೆಲಸ ಮಾಡ್ತೀರಿ ನೆಲ್ಲಿಯಾಡಿಯಲ್ಲಿ ಹೌದಾ ತುಳು ಮಾತಾಡ್ಲಿಕ್ಕೆ ಬರುತ್ತಾ ಅರ್ಥ ಆಗ್ತದೆ ಹಾಗೆ ನಾನು ಬೇತಯ್ಯರು ಕನ್ನಡದ ಕೈದೇರ್ಪಲೆ ಕನ್ನಡ ಮಾತಾಡೋರು ಯಾರಿದ್ದೀರಿ ಒರಿಯೇ ಅಣ್ಣನ ಬುಧರೇಂಜ ಹೆಸರು ದೇವಪ್ಪ ಗೌತಮ್ಗೆ ತುಳು ಬರ್ಪಣದ ಹೋಲರೆ ಗೌತಮ್ ಹೋಲ್ಲರು ಕೈದೇರ್ಪಲೆ ಹೋಲ್ಲರೆ ಗೌತಮ್ ತುಳು ಬರ್ಪಣದ ಗೌತಮ್ಗೆ ಸರಿ ಬೆಳ್ಳಿಪಾಡ್ದ ಮೋಣಪಣ್ಣ ಉಳ್ಳಾರು ಓಲ್ಗುಳ್ದಾರು ಮೋಣಪಣ್ಣ ಓಲ್ಲರಿ ಮೋಣಪಣ್ಣ ಈರಾ ತುಳು ಬರ್ಪಣದಿರಿ ಸರಿ ಶ್ರೀಧರಣ್ಣಗೆ ಬೆಳ್ಳಿಪಾಡ್ದಾರೆ ಶ್ರೀಧರಣ್ಣ ತುಳು ಬರ್ಪಣದ ಸರಿ ನಿಮಗೆ ತುಳು ಅರ್ಥ ಆಗ್ತದೆ ಅಲ್ಲ ಸರಿ ನೆಟ್ಟು ಮದಿಮೆ ಆಯ್ನಾಕ್ಲಿ ಇದ್ದೇನೆ ಕೈದೇರ್ಪಲೆಯವರ ಮದಿಮೆ ಆಯ್ನಾಕ್ಲು 2 4 ಕೈ ತಿರ್ತು ಪಾಡ್ಚಿ ಆಜಿ ಎಣಮ್ಮ 10 12 14 15 17 20 22 24 26 27 30 32 34 35 36 37 ಜನ ಮದಿಮೆ ಆಯ್ನಾಕ್ಲು
ಆಯ್ತಾ 38 ಜನ ಮದಿ ಮೈನಾಕ್ಲು ಕೆಲವು ಅರ್ಧ ಕೈದಿ ಇರ್ತಾರೆ ಆಕ್ಲಿ ಇಂಚಿನ ನೋಡು ಕೆಲವು ಅರ್ಧ ಕೈದಿ ಇರ್ತಾರೆ ಓ ಓ ಅರ್ಧ ಮದಿ ಮೇಂದ ಅಂಚಾ ಪೂಜತ್ತ ಅರ್ಧ ಮದಿ ಮೇಲೆ ಇಚ್ಛೆತ ಅದು ಏನಾರೇನು ಪೂರ್ತಿ ಲೆಕ್ಕ ಬಾಡಿ ಅವೇ 38 ಮಂದಿ ಲೆಕ್ಕ ಬಾಡಿ ಮದಿ ಮೈನಾಕ್ಲು 38 ಜನ ಅದಾ ಮದಿ ಮೇ ಆವಂದ ನಕ್ಲವರ ಕೈದಿ ಇರ್ಬಳಿಗೆ 2 4 ಆಜಿ ಎಣ್ಮ 10 12 14 15 17 22 22 24 26 27 30 32 34 38 ಮಲ 34 ಕೈದಿರ್ತು ಬಾಡ್ಲಿ 70 ಆಜಿ ಅದಾ 70 ಜನ ಉಳ್ಳಾರ ಸರಿ ಎಕಡ ಲೆಕ್ಕ 70 ಬಂದಿರಿ ಏನು ದಾಯ ಲೆಕ್ಕ ಬಾಡಿ ಉಳ್ಳಾಲ ಮೆಂಟೆ ಮಿಡಲ್ ಆಯ್ತು ಹೋತಾರ ಅಂದೆ ಇಲ್ಲ ಅದಾ ಸಂಖ್ಯೆ ಕಮ್ಮಿ ಆರವಿಲ್ಲತ್ತೆ ಸರಿ ಬುಕ್ಕೊಂಜಿ ದಾಯ್ದಾನ ಅಂಡ ನಿಕ್ಲು ಪೂರ ಎಚ್ಚರಿಕೆ ಉಳ್ಳಾರಂದು ಗೊತ್ತಾಂಡು 70 ಜನ ಕೈದೇ ಇರ್ತಾರೆ ನಿಕ್ಲು ಅಂಚದ ಎಚ್ಚರಿಕೆ ಉಳ್ಳಾರಂದ ಅಂಡು ಒಂಜಿ ಇತ್ತೆ ಮಾಸ್ಟರ್ ಸುಮಾರು ಪಂಡಿರಿ ಆರು ದಾಲ ಬೇಲೆ ಜನ ಮನೆ ಆಯ್ತು ಮಾಸ್ಟರ್ ತಾರಣಾಥ ಸವಣೂರು ಬಂದು ಆರು ಬಾರಿ ಒಂಜಿ ಎಡ್ಡೆ ಪುಗಾರ್ತದ ಶಾಲೆದ ಮಲ್ಲ ಮಾಸ್ಟರ್ ಆರು ಇನ್ನು ಸಾಹಿತ್ಯ ಸಮ್ಮೇಳನದ ನೆಟ್ಟಿರ್ತಾರೆ ಕಾಂಡೆ ಪಂಡಿರಿ ರಾಕೇಶಣ್ಣ ಅವಳ ತಡ ಅಂಡ ಇರು ಶುರು ಮಲ್ಪಲಿ ಬುಕ್ಕೇನು ಬತ್ತ ಸೇರೋನು ಎಂದು ಆಂಡ 12 ಗಂಟೆಗೆ ಆರು ಉಳ್ಳೇರು ದಾಯ ಬತ್ತಿರೋದು ಯೋಚನೆ ಮಲ್ಪಡು ಬಾಕಿ ಕಾರ್ಯಕ್ರಮಕ್ಕೆ ತಪ್ಪದು ಇರೋದು ಅನ್ನೋಲ್ಲ ಆತು ಬಿಜಿತ ಕಾರ್ಯಕ್ರಮ ಅರೆ ನೀ ತಾಲೂಕು ಮಟ್ಟದ ಸಾಹಿತ್ಯ ಸಮ್ಮೇಳನ ಜೋಕುಲ್ನ ಸಾಹಿತ್ಯ ಸಮ್ಮೇಳನ ಜೋಕುಲೊಟ್ಟಿಗೆ ಪುನರ್ ಆರು ಬಾಕಿ ಕಾರ್ಯಕ್ರಮಕ್ಕೆ ತಪ್ಪದು ಇರೋದು ಅನ್ನೋಲ್ಲ ದೇವಸ್ಥಾನಕ್ಕೆ ಹೋಗಿರ್ತಿಲ್ಲ ತಪ್ಪದು ರೀ ಇನಿ ಬುಡ್ಚಿಯ ಎಲ್ಲೇ ಪೋಯಿಂದು ಇಲ್ಲದ ಜೋಕ್ಲೆ ನಾ ಬಡಿದಿನ ಬಡಿದಿನ ಟೀಚರ್ ಇಲ್ಲದ ಎಲ್ಲೇ ಪೋಯಿಂದು ಮನ್ಪೇರು ಅಣ್ಣ ಇನಿ ತಪ್ಪಾಯ್ಜಾರದ ಆಯದ್ ಮಂಡ ಆರ್ನ ಭಾವನೆ ನಿಕ್ಲು ಗಮನಿಸಾಯರ ಒಂಜಿ ಬಾಲ್ಯದ ಅಮ್ಮೆ ಪರ್ಪಣೆ ಏನ ನೇರ ಬಂದು ಯಾರು ಪನಿಯರ ಚೂರು ಬೋಡಿಗೆ ಅಂಡ್ ಕುಡ್ಚೇಲೆ ಅಂದ ಬಂದಾಗ ಆರ್ನ ಕಣ್ಣು ನೀರು ಬತ್ತಂಡು ಅವು ಏತ ಅವಮಾನ ಆಪುನು ಪನ್ಪುಣೇನು ನಮ್ಮ ಆ ಜೋಕುಲೊಟ್ಟಿಗೆ ಒಂಜಿ ದಿನ ನಾವು ಪರಂದೆ ಕುಲ್ಲ ಹಾಕ್ಲಿಕ್ಕೆ ಅಂದಾಜು ಆಪುನು ಅಂಚಾದಿಪ್ಪುನಾಗ ಭಾರಿ ಸಮಯ ಕೊಡ್ದು ನಮ್ಮ ಮಟ್ಟಿಗೆ ಬತ್ತೀರಿ ಮಹೇಶ್ ಕೆ ಸವಣರು ವಕೀಲರು ಭಾರಿ ಬಿಜಿದಾರೆ ಆರು ನೆತ್ತ ಈ ಆಯೋಜನೆ ಶಿಬಿರ ಆಯೋಜನೆ ಮಲ್ಪಡ್ದು ಮಲ್ತೀರಿ ಸಚಿನ್ ಕುಮಾರ್ ಜೈನರ್ ನಕ್ಲು ಬಟ್ರ ಎಂಚಂದ ಅಕ್ಲು ದಾನೆ ಬಡ್ಲ ಸೈಯಾಡು ನಮಕ್ಕೆ ದಾಯಿ ಪರ್ಪಣಾಯನ ಕುರ್ಚಿಲನ ಸುದ್ದಿ ದಾಯಿನ ಬಿಡುಪನಾಗ್ಲು ಆರು ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾದುಳ್ಳೇರು ಬುಕ್ಕೊಂಜಿ ಭಟ್ರು ಗಣೇಶ್ ನಿಡ್ಡೋಣರು ಗೌರವಾಧ್ಯಕ್ಷರು ಬುಕ್ಕೊಂಜಿ ಮಾಸ್ಟರ್ ಗಿರಿಶಂಕರ ಸುಲೈರ ಸಮಾಜ ಸೇವಕ ಯಾರು ಗೌರವಾಧ್ಯಕ್ಷರು ಒಂಜಿ 1000 ಜನ ನೇತ ಪಿರಾವುಡು ಬೇಲೆ ಮಲ್ತೊಂದುಳ್ಳೇರು ದಾಯ ಅಕ್ಲಿಗೆ ಎಂಚಿನ ಲಾಭ ಉಂಡು ಯೋಚನೆ ಮಾಡ್ತಾರ ಮಾಸ್ಟರ್ ಕಡೆಗೆ ಎಂಚಿನ ಲಾಭ ಒಂದು ಅಕ್ಲಿಗೆ ಎಂಚಿನ ಲಾಭ ಬಾಕಿದ ಅಕ್ಲಿಗೆ ದಾದ ಲಾಭ ಅಕ್ಲಿಗೆ ನೀವು ದಿನೋಳ ಸಂಬಳ ತಿಕ್ಕೊಂಡ ಸಂಬಳ ಬಿಡ್ಲಿ ಮೈಸೂರಿಗೆ ಎತ್ತೋ ಕಸ್ಟಮರ್ ಪೋಯಿರು ಆರ್ನ ಮುರಣಿದಕ್ಕ ವಕೀಲರ್ನ ಆಫೀಸ್ಗೆ ಜನ ಬರ್ಪುಣಪುರ ಮೇರಿ ಜಂದೆ ಎತ್ತೋ ಅವರಿಗೆ ದುಡ್ಡು ಬೋದಿಪ್ಪು ಸಚಿನ್ ಕುಡ್ಲಾಡು ಮಲ್ಲ ಬಿಸ್ನೆಸ್ ಇದಾರೆ ಆರು ಅಡೆಗೆ ಪೋಂದು ಏತೋ ಲಾಸ್ ಆದಿಪ್ಪು ಸುಮಾರು ಜನ ಅಕ್ಲ ಬೇಲೆ ಬಿಡುದು ಮೂಲಲಿರು ಮಸ್ತ್ ಜನ ಅಕ್ಲಿ ಲಾಸ್ ಆದಿಪ್ಪು ದಾಯೆ 1843 ಜನ ಮಧ್ಯವರ್ಜನ ಶಿಬಿರ ಪುಂಚಪಾಟ ಅವಡು ಆಯ್ಕೆ ಬತ್ತನಕ್ಲಿಗೆ ಸೇವೆ ಮಲ್ಪೋಡು ಎಂಚ ಮಲ್ತೇರ್ದಂಡ ನಿಕ್ಲನ್ನು ಕುರ್ಚಿಲೇರನ್ನು ತೂತಿಜೇರು ಎಂಕಲ್ಲ ಇಲ್ಲಡೆ ಬತ್ತನ ಜನ ಬಿನ್ನೇರು ನಿಕ್ಲನ್ನು ಟ್ರೀಟ್ ಮಂತೊಂದುಲ್ಲೇರು ದಾಯೇನು ಮಂಡ ಅಕ್ಲ ಯೋಚನೆ ಐತಿ 70 ಆಜಿ ಜನತ ಅಕ್ಲು ಪರುಪುನ ಬುಡಿಯರು ನಾಂಡ ಅಕ್ಲ ಇಲ್ಲದ ಬದಲಾವಣೆ ಎಂಚಾವು ಅಕ್ಲ ಜೋಕ್ಲ ಪರಿಸ್ಥಿತಿ ಎಂಚಾವು 34 ಜನ ಮದಿಮೆ ಒಂದರ ಜವಣಿರುಳ್ಳರು ನಿಕ್ಲ ಅಪ್ಪ ಅಮ್ಮನ ಪರಿಸ್ಥಿತಿ ಅಕ್ಲ ಮಾನಸಿಕ ಬದಲಾವಣೆ ಅಕ್ಲ ವ್ಯವಸ್ಥೆದ ಬದಲಾವಣೆ ಎಂಚಾವು ಅಕ್ಲು ಏತು ಖುಷಿಟಿ ಜೀವನ ಮಲ್ಪೇರು ಐಕ್ ಪೂರ ಎಂಕ್ಲ ಕಾರಣ ಕರ್ತೀರ ಅವಡು ಐತ ಮುಖಾಂತರವಾದ ಎಂಕ್ಲ ಬದುಕನ್ನು ಸಾರ್ಥಕತೆ ಮಲ್ಪಡು ಒಂಜಿ ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ತದ ಜೀರ್ಣೋದ್ಧಾರ ಮಲ್ತದ ಜನ ಪುಣ್ಯ ಎಂಕ್ಲಿಗೆ ತಿಕ್ಕು ಪನ್ಪುನ ಭಾವನೆಡು ಇನಿ ಅಕ್ಲಿ ಕಾರ್ಯಕ್ರಮ ಮಲ್ತೀರಿ ನಮ್ಮ ಯೋಚನೆ ಮನ್ಪಡು ಇನಿ ಗುಂಪು ಸಲಹೆ ಏನು ಮನ್ತೀರಿ ಗುಂಪು ಸಲಹೆಗೆ ಏನೆಲ್ಲ ಮಾಸ್ಟರ್ನೆಲ್ಲ ಎತ್ತೀರಿ ಸುಮಾರು ಕಡೆಗೆ ಪೋಪ ಎಂಕ್ಲ ಎಂಚಿನ ಗುಂಪು ಸಲಹೆ ಮಲ್ಪೊಲಿ ಬಂಡ ಏನೋ ಒಟ್ಟು ಪಾತಿರೊಂದುಲ್ಲೆ ದಾಯನ ಪರ್ಪುನಾಯನ ಬಗ್ಗೆ ಎಂಚಿನ ಪಾತಿರ ಮಸ್ತುಂಡು ಆತ ಬೊಡ್ಚಂದನ ಬಂತಿಪ್ಪೆ ಪರ್ಪುನಾಯಿ ಎಡ್ಡಂದ್ರನ ಬಗ್ಗೆ ಪಾತಿರ ಬಂಗ ఆయన ಎಡ್ಡಂದ್ರನ ಪಾತಿರ ಬಂಗ ಅವು ನೆನಪೋರಿ ಪೂಜಿ ಪರ್ಪುನಾಯೇ ಕುಡ್ಚಲೆ ಬೊಡ್ಚಂದ್ರ ಮಲ್ತಾರೆ ಏ ಪಲ ಮರ ಪೂಜಿ ಏತರ ತಪ್ಪು ಮಲ್ಪೇರು ನಿಕ್ಲ ಮಸ್ತು ತಪ್ಪು ಬಂತಿಪ್ಪಾರು ಅಂಚದ ನಿಕ್ಲ ಬಗ್ಗೆ ಪಾತಿರ ಮಸ್ತ್ ವಿಷಯ ನೈಕ ತಯಾರಿ ಮಲ್ಪೊಡ್ದು ಎಂಕ್ಲಿಗೆ ಒರಿ ಹಾಳು ನರಮಣ್ಣ ಬಗ್ಗೆ ಪಾತಿರ್ರ ಏರ್ಲ ಪಡಿ ಪೂಜಾರ ಮಾತಿರ್ಲ ಪಾತಿರ್ವೇರು ಅಂಚದ ಇಂಗ್ಲ ತಯಾರಿ ಮಂತ ಬರ ಪೂಜಾ ದಯನ್ ಆತ ನಿಕ್ಲ ಬಗ್ಗೆ ಪರ್ಪಣಾಯನ ಬಗ್ಗೆ ಪಾತಿರ್ರ ಬೊಡಪಣಾತ ವಿಚಾರವುಳ್ಳ ಅಪ್ಪನ ಯೋಚನೆ ಮನ್ಪುಳೆ ನಿಕ್ಲನ ಎಂಕ್ಲನ ಇಂಚ ಪನೋಡುದಂಡ ಸಮಾಜೋಡು ತೂಪುನ ಪ್ರತಿನಿತ್ಯ ನಿಕ್ಲ ಕಿರಿಕಿರಿನ ಅನುಭವಿಸೋ ನಕ್ಲ ಏತ್ ನಿಕ್ಲಿಗೆ ನೇರು ದಿಪ್ಪೇರು ಶಾಪದಿ ದಿಪ್ಪೇರು ಮಾರಿ ಪೋಡೋದು ಬಣ್ಣದ ಬಂದಿಪ್ಪಾಯರ ನಿಕ್ಲ ಜೋಕ್ಲು ಏತ್ ಒಂಜಿ ಮನಸ್ಸುಡು ನಿಕ್ಲ ಬಗ್ಗೆ ಜಿಗುಪ್ಸೆ ಬತ್ತು ದಿಪ್ಪು ಯೋಚನೆ ಮನ್ಪುಳೆ ಇಂಚಿತನ ಜನ್ಮ ಬೋಡ ನಂಗೆ ಈ ಕುರ್ಚಿಲ ಜನ್ಮ ಬೋಡ ಅಂದು ಯೋಚನೆ ಮನ್ಪುಡಮ್ಮ ಆತ ಅಂಚೆ ಯೋಚನೆ ಬರ್ಪೂಜ ಅಂಚಾದು ಗುಂಪು ಸಲಹೆ ಬಂದಾಗ ಯಾರು ನಿಕ್ಲಿಡ್ದು ಪ್ರಾಯ ಹಿಡ್ದು ಕೆಲ್ಲಿ ಇಲ್ಲೇ ಉಳ್ಳೆ ಕೆಲವು ಕೆಲವ್ದು ಹಿಡ್ದು ಮಲ್ಲ ಇಪ್ಪೆ ಅಂಚಂದು ಮಂಡದು ನಿಕ್ಲ ಹಿಡ್ದು ಯಾನೀನಿ ಮಲ್ಲ ಜನ 51 ಬಾಕಿ ಕೊಟ್ಟು ಮನೆ ಮುಲ್ಪ ನಿಕ್ಲ ಹಿಡ್ದು ಯಾನು ಮಲ್ಲ ಜನ ದಾಯ ಬಲ್ಲೆಗೆ
ಅಣ್ಣ ದಾಯೇನಿ ಈರೆಡ್ದೇನು ಮಲ್ಲ ಜನ ಇನಿ ದಾಯ ಮುಲ್ ಪಲ್ಲೆಗೆ ಮುಲ್ ಉಂತದೆ ಮಲ್ಲ ಗಟ್ಟಿ ತೋರೋಂಡು ಒಂದು ಜೀವ ದಾಯ ಎರಲ್ಲ ಪಲ್ಲೆಗೆ ಏನ್ ದಾಯ ಮಲ್ಲ ಜನ ನಿಕ್ಲು ಹಿಡ್ದು ನಿಕ್ಲು ಪರ್ಪುನಾಯಿ ಮಲ್ಲ ಜನ ಸಾಧ್ಯನೇ ಹೆಜ್ಜಿ ನಿಕ್ಲು ಹಿಡ್ದು ಯಾನ್ ಪರ್ಪುಜಿ ಅಂಚಾದಿ ಇನಿ ಮಲ್ಲ ಜನ ಯಾನು ನಿಕ್ಲು ಹಿಡ್ದು ಅಂದ ನಿಕ್ಲು ಹಿಡ್ದು ಆರೋಗ್ಯ ಹಿಡ್ದು ನಿಕ್ಲು ಹಿಡ್ದು ಇತ್ತದ ಮಟ್ಟಿಗೆ ಎಡ್ಡೆಲ್ಲ ಬುಕ್ಕದ ಆನೆ ಅಪುರದ ಬುಕ್ಕದ ಪ್ರಶ್ನೆ ಅವು ದೇವರನ್ನ ನಿಯಮ ಮೀರ್ರಾಪುಜಿ ತಪ್ಪ ಪೋಯರ್ಲ ಒಬ್ಬರ ಬುಕ್ಕದ ಪ್ರಶ್ನೆ ಅಣ್ಣ ಇತ್ತದ ಮಟ್ಟಕ್ಕೆ ನಿಕ್ಲಿಡ್ದ ಆರೋಗ್ಯ ಎಡ್ಡರಿಲ್ಲ ಗಟ್ಟಿಯುಲ್ಲ ಪೊರ್ಲುಲ್ಲ ನಿಕ್ಲಿಡ್ದಂತೆ ಮೋನೆಡಂತೆನ ನಿಕ್ಲಿಡ್ ಜಾಸ್ತಿ ನಿಕ್ಲ ಮೋನೆ ಅಣ್ಣ ಓ ಅಣ್ಣ ಈರ್ನ ಮೋನೆ ಎಂಚು ಉಂಡು ಗೊತ್ತುಂಡ ಏನು ಎನ್ನ ಮೋನದ ಬಗ್ಗೆ ಪಾತಿರೋ ಇತ್ತೆ ನಿಕ್ಲ ಮೋನೆನ ತೂಣ ಎಂಚಾಪುಣು ಎಂಚವನ್ ಪೇರು ತೂಟು ಬಾಡ್ನ ಬದನದ ಲೆಕ್ಕೊಂಡು ಈ ತೂಟು ಬಾಡ್ನ ಬದನೇನು ನಿಕ್ಲ ಬುಡೇದಿ ಆತನ ಅಪ್ಪ ಎಂಚ ಸೈಸೊಂಡರು ಗೊತ್ತುಂಡ ಅಪ್ಪ ಎಂಚ ಸೈಸೋದನ ಮೋನೆ ನೇಪೋಲ ತುಂಬ ಏನಪ್ಪ ಇದನ್ನ ಎನ್ನ ಕರ್ಲು ಬಳ್ಳಿ ತುಂಡು ಅದು ಬತ್ತನ ಅಂಜಿ ಮಗೆ ಎತ್ತ ಅಂತ ಸೈಸೊಂದನೆ ಬುಡೇದಿ ಎನ್ನ ಅಪ್ಪ ಎಮ್ಮೆ ಆತ ಖರ್ಚಿ ಮಂತದ ಇಂಬಿಯ ನಿಂಗೆ ತಾಳಿ ಕಟ್ಟದೆ ಕರ್ಮಗೆಟ್ನೆ ಆಲೆ ಕೊಂಜಿ ಕಣ್ಣನ ಬಗ್ಗೆ ಒಂಜಿ ಗೌರವ ಭಕ್ತಿ ಭಾವನೆ ಆಲ ಅಪ್ಪ ಎಮ್ಮೆ ಪುಟ್ಟದಿರಿ ಅಕ್ಕೊಂದು ಸಂಸ್ಕಾರ ಕೊಡ್ತೀರಿ ಐತ ಆದಾರು ನಿಕ್ಲಿಗೆ ಗೊತ್ತೊಂದನೆ ನಿಕ್ಲ ಈ ತೂಟು ಬಣ್ಣ ಬದರನ್ನು ತೂ ಒಂದು ಜೀವನದ ಪೇರದಲ್ಲಿ ಗ್ರಾಚಾರತ್ ಇಂಚಿತ್ತಿನ ಮೋನೆನ ತೂ ಒಂದು ಬದುಕೊಡ ಜೀವನ ಬೋಡಾಳೆಗೆ ಯೋಚನೆ ಮಾಡ್ಕೊಳ್ಳಿ ನೀನು ನೆನಪಂದು ನಿಕ್ಕಲ ಬಾಯಿ ಬಿಡುದು ಪಂಡುಜೇರ್ಲ ನಿಕ್ಕಲ ಇಲ್ಲದ ಪುಣ್ಯನಕಲ್ಲ ನಿಕ್ಕಲ ಇಲ್ಲದ ಜೋಕಲ್ನ ಮನಸ್ಸು ಪುನಃ ಭಾವನೆ ಯಾನು ಪಂಡೊಂದಿಲ್ಲ ಇಂಚ ಪೂರ ನಿಕ್ಕಲ ಬಗ್ಗೆ ನೆನೆತೊಂದಿರಿ ಇಂಚಿತ್ತಿನ ತಿರಸ್ಕಾರದ ಜೀವನ ದಾಯ ನಿಕ್ಲಿಗೆ ಐನು ಪೂರ ಯೋಚನೆ ಮಾಡ್ತದೆ ಇನ್ನು ನಿಕ್ಲು ಒಂದು ಎಡ್ಡ ಜೀವನಕ್ಕೂ ಪಜ್ಜದಿಯರ ಬತ್ತರ ಐಕಾದು ನಿಕ್ಲಿಗೆ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸಬೇನೆ 70 ಜನ ಉಳ್ಳರತ್ತ ನಿಕ್ಲಿಗೆ ವಿಶೇಷವಾಗಿ ಅಭಿನಂದನೆ ನಾವು ಎಲ್ಲ 26 ಮುಡ್ದಕ್ಕ ಏರು ಮಲ್ಲ ಜನ ನಿಕ್ಲು ಮಲ್ಲ ಜನ ಏಪ ಮುಟ್ಟ ಮಲ್ಲ ಜನ ನಿಕ್ಲೆ ಏಪ ಮುಟ್ಟ ಮಲ್ಲ ಜನ 26 ಮುಡ್ದಕ್ಕ ಏಪ ಮುಟ್ಟ ನಿಕ್ಲು ಅಮಲು ಬಿಡ್ ಯಾ ಬೇರೆ ಬಂದಿರಿ ಏಪೋಗಳಾದ ಮಂಡಿರಿ ಏಪೋಗಳಾದ ಬಂಡ ಏಪೋಗಲ ಯಾನು ನನ್ನ ಅಮಲು ಪದಾರ್ಥ ಮುಟ್ಟುಜಿ ಇನ್ನು ಶಪಥ ಮಲ್ಪರತ್ತ ನಿಕ್ಲೆ ಏಪ ಮುಟ್ಟಲ್ಲ ನಿಕ್ಲ ಅಮಲು ಪದಾರ್ಥ ಮುಟ್ಟು ಜರ ಅಡೆ ಮುಟ್ಟ ನಿಕ್ಲು ಮಲ್ಲ ಜನಕ್ಕಳು ಏಪ ನಿಕ್ಲ ಅಮಲು ಪದಾರ್ಥ ಸೇವನೆ ಮಾಡ್ತಾರ ಆನಿ ನಿಕ್ಲು ಎಲ್ಲಿಯ ನರಮಣಿ ನಿಕ್ಲು ಪಶು ಆನಿ 26 ಮಗ ಮುಳ್ತು ಪೋಪಾರ್ ನಿಕ್ಲ ಯೋಚನೆ ಮಲ್ಪೇರು ಮುಳ್ತ ಶಿಬಿರದಕ್ಲು ಎಲ್ಲ 7 ತಾರೀಕಿಗೆ ಮುಲಂಜಿ ಮಲ್ಲ ಕಾರ್ಯಕ್ರಮ ಆಪುಣು ಆ ಪೊರ್ತರು ನಿಕ್ಲು ಬರ್ಪಲೆಕ್ಕ ಅವಡು ಬನ್ನಾಗ ಎಂಚ ಬರಡು ಮಣ್ಣ ನಿಕ್ಲು ಒಂಜಿ ಮದಿ ಮಲ್ಲೆಕ್ಕೆ ಬರಡು ಇಡೆಗೆ ಬತ್ತದ ಮೂಲ ಕುಡರ ನಿಕ್ಲೆ ಎಂಕ್ಲ ಬಾರಿ ಪೊರ್ಲುಡುಲ್ಲ ಅಂತ ಅನ್ಪುಣೇನೆ ಈ ಊರ್ದಕ್ಲಿಗೆ ಏತ್ ಶ್ರಮ ಪಡ್ತಿರ್ತ ಮೆಕ್ಲಿಗೆ ಪೂರ ಅಕ್ಲೆ ಇದ್ರು ನಿಕ್ಲು ತೊಜಪ್ಪದು ಪೋಡು ಎಂಕ್ಲಂದು ಬಾರಿ ಖುಷಿಟಿಲ್ಲ ಕಂಡನಿ ಬಡಿದು ಒಟ್ಟಿಗೆ ಬತ್ತ ಮದಿ ಮಲ್ಲೆಕ್ಕ ಬತ್ತ ಜೋಕ್ಲೆತ್ತ ಬತ್ತ ಏತು ದೂರ ಇತ್ತ ನಿಕ್ಲು ನೆಲ್ಲೆ ಡಿಪ್ಲೆ ಬೆಳ್ಳಿಪಾಟ್ ಡಿಪ್ಲೆ ಅದನ್ನ ಕೇರಳ ಡಿಪ್ಲೆ ಒಲ್ತಕ್ಲಿ ಇತ್ತಲ್ಲ ನಿಕ್ಲೆ ಎಲ್ಲ ಬರಡು ಐನಪ್ಪನ ವ್ಯವಸ್ಥೆ ಮನ್ಪೇರವು ಯಾಕಲ ಯೋಚನೆ ಉಂಡು ಕಂಡನಿ ಬಡಿದಿ ಮದಿ ಮಲ್ಲೆಕ್ಕ ಜೋಕ್ಲೆ ಬಾರಿ ಪೊರ್ಲುದ ತುತ್ತ ಇದೆ ಅಂತ ಇರ್ಲೆತ್ತ ಬರೋಡು ನಿಕ್ಲೆ ಆನಿ ನಿಕ್ಲೆ ಬಿನ್ನೆರ್ಲಕ್ಕ ಮಲ್ಲ ಜನತ ಲೆಕ್ಕ ಬರೋಡು ಆನಿ ನಿಕ್ಲು ಮಲ್ಲ ಜನಕುಲು ನಮಕ್ಕೆ ಎಂಚಿನ ಪಡ ನರಮಾನಿ ಜೀವನ ಶ್ರೇಷ್ಠವಾದ ಜೀವನ ನಮಕ್ಕೆ ಆವಡೆ ನಮ್ಮ ಎಡ್ಡೆ ಆವಡು ಅಂಚಾದಿ ನೀ ಗುಂಪು ಸಲ ಹೇಗೆಂದು ಬತ್ತ ಗುಂಪು ಸಲ ಹೇಳಿ ಎಂಚಂದ ಬಂಡ ನಮಕ್ಕೆ ಗೊತ್ತಿದ್ರ ಎಡ್ಡೆ ವಿಚಾರಣ ಪನ್ಪುನ ಪ್ರಯತ್ನ ಮನ್ಪ ಐನು ದೆತ್ತೊನ್ನ ಬಿಡುಪುನವು ನಿಕ್ಲಿಗೆ ಕುದುರೆನ ನೀರು ದಾಡಿ ಮುಟ್ಟ ಪತಂಬೋಲಿಗೆ ಐನು ಪರಪಾಯ ಆಪುಣ ಅವೇ ಪರೋಡು ಚಾ ಇನಿ ನಿಕ್ಲು ಎಡ್ಡೆ ಆಪ ಬಂದ ನಿಕ್ಲು ಬತ್ತರ ಶಿಬಿರಗು ಎಡ್ಡೆ ವಿಚಾರನ ದೆತ್ತೊಂಪುಡು ನಿಕ್ಲ ಬದುಕಡೆ ಎಂಚಿನ ಮಾತೆ ನೀ ಕಲೆ ಬಂದಾರು ಐನು ಕೂಡ ದೆತ್ತೊನ್ನಂಜಿದ್ರ ಪ್ರಯತ್ನ ಮಲ್ಪುಡು ಹೊರ ಯಾನು ಪನ್ನೇನು ಕೇನು ವರತ್ತ ನಿಕ್ಲು ಕೇನು ಲೇತ ಹಾಂ ಸರಿ ಹೊರ ಲಕ್ಕದಂತು ನಿಕ್ಲು ಯಾನು ಪನ್ನೇನು ಒಂಜಿ ಜಸ್ಟ್ ಯಾನು ಪನ್ಲೇಕ ಮಲ್ಪುಡು ನಿಕ್ಲು ಕೇನು ಅಂತ ಬಂತಾರೆ ಎದ್ದು ನಿಲ್ಲಬೇಕು ಗೊತ್ತಾಯ್ತಣ್ಣ ನಿಲ್ಲಿಡಿ ಅಣ್ಣ ನೀವೇ ಹೆಸರು ಅಂತ ಹೇಳಿದ್ರಿ ನಿಮ್ಮದು ಹಾಂ ದೇವಪ್ಪ ಇರಿ ಅಲ್ಲೇ ಮಧ್ಯದಲ್ಲಿ ಇರಿ ದೇವಪ್ಪ ಇರಿ ಬೀಳಿಲ್ಲ ಮುಖಕ್ಕೆಲ್ಲ ಅಂಚ ನಮ್ಮ ಇನಿ ಮಧ್ಯವರ್ಜನ ಶಿಬಿರಗೆ ಬತ್ತದು ಪೋದು ಪನ್ಪ ಮಧ್ಯವರ್ಜನ ಶಿಬಿರಗೂ ಪೋದು ಬತ್ತೆ ಯಾನು ಪರ್ಪುಜಿ ಯಾನು ಎಡ್ಡೆಂದನ ಯಾತೆ ಅಂಚಾತೆ ಇಂಚಾತೆ ಅಂದ್ ಮಾಡ ಸಮಾಜ ನಂಬುಜಿ ದಯದ್ ಮಾಡ ನೆಕ್ಕು ದುಂಬು ಪೂಯಿನ ಕೆಲವುದಕ್ಕಲ್ಲ ಮಧ್ಯವರ್ಜನ ಶಿಬಿರಗೂ ಪೋದು ಬುಡ್ನಕ್ಲ ಕೂಡ ಪರಿಹಾರ ಪ್ರಾರಂಭ ಮಲ್ತೀರಿ ಆತಾ ಅಂಚಾದ ಏಪೋ ನಿಕ್ಲು ನಂಬುವೇರು ಮಂಡ ನಿಕ್ಲ ನಡವಳಿಕೆ అది 4 ఆన్ జోకులు 2 పొన్ను జోకులు 4 ఆన్ జోకులు ఎన్న అప్ప అమ్మ ಭಾರಿ ಪೊರ್ಲು ಸಾಕಿದೆ ಮುದ್ದಾದ ಸಾಕಿದೆ ಕೈಕಾರ್ಲ ಗಟ್ಟಿ ಇರ್ತದೆ ಪೊರ್ಲುತ ಆಚೆ ಜೋಕುಲು 2 పొన్ను జోకులు ಪೊರ್ಲುತ పొన్ను జోకులు ಈ 4 ಜೋಕ್ ಆಚೆ ಜೋకుಲೆಲ್ಲ ಪೂರ ಕ್ಲಾಸಿಲ 10ನೇ ಮುಟ್ಟ ಶಾಲೆ ಪೋಯಿಸಿದ ಪ್ರೇಜನಿತಿ ಮಗಂದು SLC ಮುಟ್ಟ ಎಡಮಂಗಿಲಡ್ದು ಪಂಜ ಶಾಲೆ ಮುಟ್ಟ 10 ಕಿಲೋಮೀಟರ್ ನಡ್ಕೊಂಡು ಹೋತೆ ಯಾನ್ 90 ನೈಸಾ ಬಿಟ್ಟು SLC 90 ನೈಸಾ ಬಿಟ್ಟು ದೇವರು ದಯವಿಟ್ಟು ಯಾನ್ SLC ಫೈಲ್ ಆತು ಎಂಕ್
ಒಂಜಿ ಗೌರ್ಮೆಂಟ್ ಜಾಬ್ ಕೊಡೋದು ಭಾರಿ ಹಂಬಲ ಇರ್ತದೆ. ಒಂಜಿ PT ಮಾಸ್ಟರ್ ಅವಡು, ಒಂಜಿ ಮಾಸ್ಟರ್ ಅವಡು, ಒಂಜಿ ಆರ್ಮಿಗೂ ಪೋಡು, ಅಲ್ಲೊಂದು ದೇಶ ಸೇವೆ ಮಾಡ್ತಾ ಒಂಜಿ 10 ವರ್ಷ ನಾನು ದೇಶ ಸೇವೆ ಮಾಡ್ತಾ ಬರೋಡು ಯಾಕೊಂಜಿ ಮಾಸ್ಟರ್ ಅವಡು ಭಾರಿ ಹಂಬಲ ಇರ್ತದೆ. ಏನು ದುರದೃಷ್ಟ ಮತ್ತು SLC ಫೈಲ್ ಆತು ಎನ್ನ ಇಲ್ಲ ಆರ್ಥಿಕ ಸಮಸ್ಯೆ ಇರ್ತದೆ. ಎಲ್ಮ ಮುಡಿ ಕಂಡೆ ಎತ್ತದೆ ಅಲ್ಲ ಉಣ್ಯಾನ ತೊಂದರೆ ಇಚ್ಚಾಂಡು ಖರ್ಚಿಗೆ ದುಡ್ಡು ಕಮ್ಮಿ ಇರ್ತದೆ. ಅಪ್ಪಾಗ 1 kg ಬಜ್ಜೆಗೆ 30-35 ರೂಪಾಯಿ ಇತ್ತನ 90 ಮళ్ళ ರೇಟ್ ಇಚ್ಚಾಂಡು ಈ ಆದಿ ಜೋಕಲೇನು ಆಂಡಲ ಆತು ಕರ್ಮ ಪಾಲಟ್ಟು ಕೃಷಿ ಪಂಡ ಈ ಬಜ್ಜೆ ಪಂಡ್ಪುಣ ಇಚ್ಚಿ ಬಾರು ಮಾತ್ರ ಎಲ್ಮ ಮುಡಿ ಕಂಡಳು ಹೆಂಚಿನ ವ್ಯವಹಾರ ಇತ್ತಿಲ್ಲ ಸಕ್ಕರೆ ಶಾತವಡಿ ಎಲ್ಲ ಬಾರು ಮಾರ್ದೆ ಅವಳು ಕಷ್ಟದ ದಿನ ಎಲ್ಮ ಮುಡಿ ಕಂಡೆತ್ತಲ್ಲ ಭಾರಿ ಕಷ್ಟ. ಇನ್ನು ನಂಗೆ ಮುಂಜಿ ಜೋಕ್ಲಿ ಸಾಂಖ್ಯಾರ ಬಂಗಾರ್ತದೆ. ಎನ್ನ ಅಮ್ಮ ಆಜಿ ಜೋಕ್ಲೇನು ಏತು ಬಂಗುಂಡು ಲಾಲನೆ ಪಾಲನೆ ಪೊರ್ಲುಡು ಮಾಡ್ತಿ ಎನ್ನ ಭಾರಿ ಆರೋಗ್ಯ ಮತ್ತು ಸಾಂಖ್ಯರು. ಎನ್ನ ಅಮ್ಮ ಒಂಜಿ ವಿಷಯ ಬಂತೇನೆ ಮೋಸ ಮಲ್ಪೆರ ಬಳ್ಳಿ ಕಂದಿರ ಬಳ್ಳಿ ಕಳ್ಳತನ ಮಲ್ಪೆರ ಬಳ್ಳಿ ಎಡ್ಡ ರೀತಿದ ನಿಗೆ ಬದುಕು ಕೊರಡು ನಿಗೆ ಪೊರ್ಲುಡು ತಾಂಕದೆ ಅಂತ ಬಂಡೇರಿ. ಲಾಸ್ಟ್ಗೆ ಏನು ಬಂದಲೆ SLC ಫೈಲ್ ಆತು ಸುಳ್ಳ್ಯದ ಒಂದು ಪ್ರತಿಷ್ಠಾ ಬಾರಿಗೆ ಸೇರಿ ಬಂದಲೆ ಉದ್ಯೋಗಂ ಪುರುಷ ಲಕ್ಷಣಂ ಬೇರೆ ಪಂಡೇರಿ ಕೆಲಸ ಮಲ್ಪಡಂಚಿನ ವಿಚಾರ ಏತ್ರ ಉಳ್ಳೊಂದು ಎಂಕೊಂದು ಉದ್ಯೋಗ ಬೋರ್ಡು ಪಂಡಿತು ಯಾನು ಸುಳ್ಳ್ಯದ ಒಂದು ಪ್ರತಿಷ್ಠಾ ರಾಜೇಶ್ ಪಾರ್ಡೆ ಅಲ್ಲಿ 16 ವರ್ಷ ಕೆಲಸ ಮಾಡ್ತಾರೆ. ಪ್ರಾಮಾಣಿಕತೆ ಕೆಲಸ ಮಾಡ್ತಾರೆ. ಏನಲ್ಲಿ ಕಂದ್ಯಾರ ದಿಕ್ಕದಿ ದಾಳಬಲ್ಲಿ ಪ್ರಾಮಾಣಿಕತೆ ಅಲ್ಲಿ 14 ವರ್ಷದ ಬಾಳೆ ಅಲ್ಲಿ 16 ವರ್ಷ ಬಂದಿ ಎಂಕಿ ಇನ್ನೊಂದು ಓಟೆ ಬೆನ್ಪುಣ ಎಲ್ಲೆಂಜಿ ಕೆಲಸ ನಾಡೋದು ಹೋಗ್ಪುಣ ಆಡೆ ಹೋಗ್ಪುಣ ಈಡೆ ಹೋಗ್ಪುಣ ಬೊಂಬಾಯಿ ಹೋಗ್ಪುಣ ಇಂಚನೆ ಇದ್ದೆ 16 ವರ್ಷ ದನಿಕುಲೆಲ್ಲ ಭಾರಿ ಎಡ್ದಿರ್ತೀನಿ ಕೆಲ ತಗೊಂಡು ಯಾವ ದನಿಕುಲ ಮಗೇನೆ ಹಾಕಿ ಮಾರ ಮೂಲೆ ಇಡ್ಲಿ ನೋಡೋದಿತ್ತಿ ಯಾನು ದನಿಕುಲ ಮಗೆ ಕಾರ್ ಸೆಟ್ ಯಾನು ಗೌಡ್ ನಾನು ಭಾರಿ ಎಡ್ಡೆಡ್ ಏನೋ ನಾನು ಚೂಂತಿತ್ತೇರು ದನಿಕುಲ್ಲ ಆಂಡ ಅಲ್ಲಿ 16 ವರ್ಷ ಎಡ್ಡೆಡ್ ಕೆಲಸ ಮಾಡ್ತೆ ಎಡ್ಡೆ ಕೆಲಸ ಮಾಡ್ಕೊಳಗ ಅಪ್ಪಗ ತಿಂಗಳು 150 ರೂಪಾಯಿ ಸಂಬಳ ಕೊಡ್ಬೇಕ್ರ ಎಂಕ 100 ರೂಪಾಯಿ ಸಂಬಳ ಕೊಡ್ಲ ಬೇಕಾ 100 ರೂಪಾಯಿ ಯಾರಾದ್ರೂ ಎಲ್ಲೇ ಬಾಳೆ ಅಪ್ಪಗ ಎಂಕ ಏನು ಸಪ್ಲೈ ಮಾಡ್ಬೇಕು ಭಾರಿ ಕಷ್ಟ ಆಗುತ್ತಿತ್ತು. ಎಣ್ಣ ಮೇರಿ ಒಂಜಿ ತೊಟ್ಟೆ ತೊಳೆದು ಕಡ ಪುಡ್ತೀರಿ ಭಾರಿ ಕಡ ಪುಡ್ತಿಯಾಡು ಆ ಬಾರುಡು ತುಣಗ ಭಾರಿ ಬ್ರಾಂಡಿದ ಪುದಾರ್ ತುಣಗ ಕಾಣೋ ಅವಸ್ಥೆ ಹೋಗಿನಿ ಸುಮಾರು ನಮ್ಮದ ಬೀರ್ಲು ಬ್ರಾಂಡಿಲು ದೆಣ್ಣು ತೂಣಗ ಭಾರಿ ಓಡಿಗೆಲ್ಲ ನನ್ನ ಅಚ್ಚೆಲ್ಲ ಅಡಪಡ್ತೀರಿ ತೊಟ್ಟೆ ಒಂದು ವಾಟರ್ ಕೊಡೋದ ಮಗ ನೋಡ್ತೀರಿ ಓಕೆ ನಾ ಅಚ್ಚೇರು ಬರ್ಪೇತೀರಿ ಕತ್ತಲೆ ಒಂದು ವಾಟರ್ ಬರತ್ತು 1 kg ಪಂಚ ಮಾಸ 3 ಮಾಸ ಗಟ್ಟಿ ತಿನ್ಪೇತೀರಿ ಆಗಲೇ ಸ್ವಲ್ಪ ವರ್ಷ ಬದುಕಿಲ್ಲ ಆಗಲಿ ಸೈತಿದ್ದೀರಿ ಗಂಗಸರ ಬರ್ತಿ ಆಂಡ ಆರ್ನ ಪುಳ್ಳಿ ಗಂಗಸರ ಬರುತ್ತೆ ಲಾಸ್ಟ್ಗೆ ಸಯ್ಯರ ಸ್ಥಿತಿ ಬತ್ತಿತ್ತೆ ಯಾನ್ 90 ಇಸಾವೆ ಅನಗ ಮೊದಲ ಗುಡುಕು ಮಾರಕ 90 ಇಸಾವೆ ಅಜಿಪ್ಪ ಬರುತ್ತೆ ಟೇಸ್ಟ್ ತುಯ್ಯ ಏಕ ಭಾರಿ ಖುಷಿ ಅಂದ 15 ವರ್ಷದ ಹುಡುಗಾಗಿ ಒಂದು ಅಪ್ಪ ಗಂಗಾಧರ ಸಂತೋಷ ಮೋಜಿದ್ರು ಮಾಡಿ ಆನ ಎನ್ನ ಅಜ್ಜರು ಬರೋದಿತ್ತೇರಿ ಅಲ್ಲಿ ಮಾಯಪ್ಪ ಜರ್ನಿತ್ತೇರಿ ಗುತ್ತೇದ ಕಲಿಯುತ್ತೀರಿ ಆರ್ನ ಏನು ಹುಟ್ಟು ಕುಡುಕಣ ಮಗೆ ಏನು ಮಾಡಿ ತೊಂದರೆ ಇಲ್ಲೇ ಹುಟ್ಟು ಕುಡುಕಣ ಮಗೆ ಏನು ಅಜ್ಜರ ಗುತ್ತದ ಕಲಿ ಒಂದು ಕುಪ್ಪಿ ಕಲಿಯುತ್ತಲ್ಲ ನಮ್ಮೆ ಮಾಯಪ್ಪ ಜಾರ ಒಂದು ಕುಪ್ಪಿ ಕಲಿತಿರ್ತಾರೆ ಇಲ್ಲಿ ಕೊಡುತ್ತವಲ್ಲ ಜೋಕುಳ್ಳ ಲಿತ್ತು ಬರ್ಪಣ ಅಜ್ಜರು ಎಂಕ ಅಜ್ಜರು ಏಪಲ್ಲ ಕಲಿಗೊಂಡ್ರ ಅಜ್ಜನ ಕಲಿದಿಂಚ ಬರ್ದು ಒಂದು ದಿನ ಅನ್ನ ಟೇಸ್ಟ್ ತುಯ್ಯ ಬಣಿದು ಜುಂಗ್ಯಾರ ತುಯ್ಯ ಎಂಕ ಬಣಿದ ಅಜ್ಜನ ಕಲಿತುನಾಗ ಸ್ವೀಟ್ ಆನ್ ಅಂಚೆಲ್ಲ ಒಂದು ಆತಿಥಿಗಳು ಕೊಡ್ತಾನಾಗ ಏನು ಆಚಿನ ಕಾಸಿರು ನಂಗೆ ಭಾರಿ ಖುಷಿ ಅಂಡು ಅಲ್ಲಿ ಚುಮ್ಮೊಂದಿತ್ತೆ ಲಾಸ್ಟಿಗೆ ಅಲ್ಲೊಂದು ಅರ್ಧ ಖಾಲಿ ಮಾಡ್ತದಿತ್ತೆ ಮುಕ್ಕ ಬೆಂದೋಟದ ನೀರನ್ನು ಮೈತು ಕೂಡ್ಕೊಂಡು ಆಚೆ ಅರ್ಧ ಖಾಲಿ ಮಾಡಕ ಆಚೆ ನೀರ್ಪಿದ್ದಾರ ಮಾಲೆ ಪೂಜಾರ ಈತೆ ಕಲಿಗೋರು ನಾನಂದು ಆಗಿನ ಯಾರ ಬಳಿ ಅಂತ ಏನು ಮೋಸದ ಗುಣ ಅಲ್ಲೂ ಸ್ಟಾರ್ಟ್ ಮೋಸದ ಗುಣ ಅಲ್ಲಿ ಬರ್ತಾ ಆಗ್ತೀರಿ ದಾನ ಬೇ ಮಾಲೆ ಪೂಜಾರಿ ಇಂಚಿನ ಪುಡಿ ಚಪ್ಪೆ ಕಲಿ ಕೊಡ್ಕೊಣಂಬೆ ಲಾಸ್ಟ್ ನೆರಡ್ಡೆ ಆ ಎಡ್ಡೆ ಕಲಿ ಕೊಡ್ತೆ ಯಾರು ಪಾಡ್ತು ಹಿಂಗೆ ಯಾರು ಹುಟ್ಟು ಕೊಡ್ಕಣ ಹಾಗೆ ಪಡ್ನ ಲಾಸ್ಟಿಗೆ ಎಂಕ್ ಪರಿಹಾರ ಸ್ಟಾರ್ಟ್ ಆಯ್ನ ಅಲ್ತೆ ಸ್ಟಾರ್ಟ್ ಆಯ್ತು ರಾಜೇಶ್ ಪಾರ್ಟ್ 16 ವರ್ಷ ಇತ್ತೆ 90 ಇಸಾವಿಟ್ಟು 60 ಒಂಜಿನ ಅಲ್ಪ ಬರ್ತದೆ ಅದ್ರ ಪೂರ ಜನ ಬರ್ಪೇರಂತ ಅಲ್ಲಿ ಬ್ಯಾಂಕ್ ಏನು ಮಾತ್ರ ಪೂರ ಜನ ಬರ್ಪೇರಿ ಏನು ಬರ್ಪೇರಿ ಬ್ಯಾಂಕ್ ಮ್ಯಾನೇಜರ್ ಬರ್ಪೇದಿರಿ ಮಾಸ್ಟರ್ ಬತ್ತು ಪರಿಹಾರ ಬರ್ಪೇದು ಪೊಲೀಸ್ ಬತ್ತು ಬರ್ಪೇದಿರಿ ಏನು ಪರ ಅಂತರ ಕೂಲಿ ಕಾರ್ಮಿಕರು ಬರ್ಪೇದಿರಿ ಕೆಲ ಗೋಲ್ಪು ಬರ್ಪೇದಿರಿ ಕೆಲ ಅಲ್ಪ ಬರ್ತು ಹೋಗ್ತಿದೆ ಕೆಲ 5 ಗಂಟೆಗುಳ್ಳ 16 ಗಂಟೆ ರಾತ್ರಿಗುಳ್ಳ ಆಗಲೇ ಬಿಡುತ್ತಿ ಹೋಗ್ಲಿ ನೆನಪಿಸಿ ಆಗಲೇ ಜಾಬು ಬ್ಯಾಂಕ್ ಮ್ಯಾನೇಜರಿಗೆ ಆ ಮಾಸ್ಟ್ರಿಗೆ ಮಲಮಳ ಈ ಕುಡುಕತನ ನಿಗಲ ಕಂಡಲ್ಲಿ ಮಾತ್ರ ಬರ್ತಾನತ್ತಿ ಮಲಮಳ ಆಫೀಸರ್ ಇನ್ನು ಐಕೆ ಧರ್ಮಸ್ಥಳ ಕಾವಂದರೆ ಅಲ್ಲಿ VIP ಕ್ಯಾಂಪ್ ಮಾಡ್ತಿದ್ದೀರಿ ಅಲ್ಲಿ ನಿಗಲ ಕೊನೆ VIP ಕ್ಯಾಂಪ್ ಅಲ್ಲೇ ಇರುಳ್ಳ ಡಾಕ್ಟರ್ಗಳು ಲೆಕ್ಚರ್ಸ್ಗಳು ಮಾಸ್ಟರ್ಗಳು ಲಿವರ್ ಡ್ಯಾಮೇಜ್ ಬಂಜಿ ಈತು ಮಳ್ಳೆ ಆಗ್ತದೆ ಲಕ್ಷಗಟ್ಟಲೆ ಸಂಬಳ ಉಂಟು ಮಾನಸಿಕ ನೆಮ್ಮದಿ ಇಚ್ಛೆ ನೆಮ್ಮದಿಯಿಂದ ಇಚ್ಚಿ ಬುಡೇತಿನ ಬುಕ್ಕರೇ ಕಟ್ಟಿದ್ರು ಪುಣ ಎನ್ನ ಬುಡೇತಿ ಆಗ್ತದೆ ಆಳ ಬುಕ್ಕರ ಪಾತ್ರೆಂದ ಅವಿನ ಮಿಂಡೆದ ಈ ಸ್ಥಿತಿ ಒಂದು ಪಾಪ ಒಂದು ಪಣ್ಣು ಮಗಳೇನು ನಾಡೋರೆ ಕಂಡನಿಗೆ ಕಟ್ಟಿ ತೋರ್ನ ಸಮಸ್ಯೆಯಲ್ಲಿ ನೀ ನಮ್ಮ ನಿಗಿಲೆಗಳ ಬರ್ತಿಪ್ಪು ಎಕ್ಕು ಗೊತ್ತಿಚ್ಚಿ ನಿಗಿಲೆ ಖಂಡಿತ ಬರ್ತಿಪ್ಪು ಗಾಯ ಗೊತ್ತುಂಡ ಎನ್ನ ಕಂಡ್ರೆ ದಾಬದ ಸರಿ ಇಂಚೆ ಎನ್ನ ಕಂಡ ಇಂಚೆ ಪರ್ಪೇರು ಮಂಡಾಡು ಅವಿಯರು
ಎಂಕಲ ಕಟ್ಟಿದ ಹೇಳ್ತಾ ಹೇಳಿದೆ 14 ವರ್ಷ 80 ಜನ ಪತ್ರ ಹಾಸ್ಪಿಟಲ್ ಅಡ್ಮಿಟ್ ಮಾಡಿದೆ ಕೋಡೆ ರಾತ್ರಿ ಅಡ್ಮಿಟ್ ಮಾಡಿದೆ ಮುರಾಣ್ಣವ್ರು ನೆತ್ತರಿ ಕತ್ತಿ ಸೇರಿದ್ ಮಾಡಿದ್ರು ಮುರಕ್ಕೆ ರಾತ್ರಿ 16 ಗಂಟೆ ಫೋನ್ ಮಾಡಿದೆ ಏನು ಫಂಡ್ ಇರಲ್ಲ ರಾತ್ರಿ ಫೋನ್ ಮಾಡಿದೆ ಪತ್ರ ಹಾಸ್ಪಿಟಲ್ ಇಲ್ಲೇ ಅಡ್ಮಿಟ್ ಮಾಡ್ತೆ 80 ಜನ ಏನ ಸ್ವಂತ ಏತ್ ಕೊಡ್ತಾನೆ ಏನು ಅಡ್ಮಿಟ್ ಮಾಡ್ತೆ ಇನ್ನು ವಾರೋಟ್ ಒಂಜಿ ರಟ್ಟು ಮೂಜಿ ಕ್ಲಾಸ್ ಅಲ್ಲಿ ಪರ್ಪಣ ಪುಟ್ನಗ್ಲೆ ಕ್ಲಾಸ್ ಕೊಡ್ಪಣ ಶಿಬಿರಾಧಿಕಾರಿ ಪಂಡ ಏರಿ ಗಂಗಾಧರ ಪುಟ್ನ ಒಮ್ಮೆ ಮಾಡ್ರೋಗಿ ಸದಾ ಮಾಡ್ರೋಗಿ ಅಲ್ಲಿ ಗಂಗಾಧರ ಪುಟ್ನಾಗ್ಲಿ ನೆಲ್ಲಿಕಟ್ಟೆ ಜಗ್ಗಣ್ಣೆ ವಿಶಂಬರಣ್ಣೆ ದಿನೇಶಣ್ಣೆ 45 ವರ್ಷ 5 ವರ್ಷ ಪುಟ್ನಾಗ್ಲಿ ಜೀವನವನ್ನು ಪರಿವರ್ತನೆ ಮಾಡ್ತಾನಾಗ್ಲಿ ಗಂಗಾಧರ ಪರ್ನಾಗ್ಲೆ ಪತ್ರ ಹಾಸ್ಪಿಟಲ್ ಕ್ಲಾಸ್ ಕೊಡ್ಪಣ ಇನ್ನಿಲ್ಲ ಅಂತೇಳಿ ಎಲ್ಲ ಆಯ್ತಾರ 10 ಗಂಟೆ 11 ಜನ ವಾರದೊಂದು ಮೀಟಿಂಗ್ ಮಾಡ್ತೇ ಮಲ್ಪ ಯಾಕಂದ್ರೆ 1 ತಿಂಗಳ ಪತ್ರ ಹಾಸ್ಪಿಟಲ್ ಅಂತಪ್ಪ ನಿಖಿಲೆಗೆ ಮುಳು ಕೋಟೆ ಇನ್ನಿ ಎಲ್ಲಕ್ಕೆ ಮೂಂಚೆ ನಿಖಿಲೆ ಸರಿಯಾಗಿ ನಿಖಿಲೆ ಗುಂಪು ಸಲ ಎಲ್ಲ ತಿಕ್ಕುಣ ಬುಕ್ಕ ದಾಳ ತಿಕ್ಕುಚಿ ಮುಗಲಿನ ಆಟೋ ಜನ ಯಾಕಂದ್ರೆ ಪತ್ರ ಹಾಸ್ಪಿಟಾಲಿಟಿ ಒಂಜಿ ಅಮಲ್ ರೋಗಿನಿ ಲಿವರ್ ಡ್ಯಾಮೇಜ್ ಆಯ್ನ ಮಾನಸಿಕ ಆಯ್ನ 1 ತಿಂಗಳು ಉಂಟದು ಆನ ಒಂಜಿ ಆಜಿ 7 ಕೇಸ್ ಜಾಸ್ತಿ ಮಾಡ್ತದೆ ತಾಯಿ ಪರ್ಪ ಅಂತ ಮಾಡಿದ್ದು ಆನ ಮನ ಪರಿವರ್ತನೆ ಮಾಡಪ್ಪ ಗಂಗಸರ ಪುಡಿಯರ ಓಳ್ಳ ಒಂಜಿ ಮಾತ್ರೆ ಪುಡಿಯರ ಸಜ್ಜೆಚ್ಚು ಎಲ್ಲ ಬಂದಿರಿ ಪತ್ರಾಸ್ ಪಾತ್ರ ಬಿಟ್ಟಾಗ ಏತ ಜನ ಬರ್ತೀರಿ ಒಂಬೇರು ಬಳ್ಳೆ ಬಂದ್ರೆ ಏತ ಜನ ಬರ್ತೀರಿ ಎನ್ನಂತರ ಬುಡ್ಡಾಣ್ ವರಿ ಮಾಗೆಲ್ಲ ಬಂತಿದ್ದೀರಿ ಎನ್ನಂತ ಬುಡ್ಡಾಣ್ ಎಲ್ಲ ಬಂದ್ಬಿಡ್ತೀರಿ ಏನು ಹೋರಾಟ ಮಾಡ್ತೊಂದಿಲ್ಲ ಗಂಗಸರ ಕೊಡುತ್ತೆ ಎನ್ನ ಅಪ್ಪಣ ಎಲ್ಲ ಸಂಘಟನೆ ಜೋಕುಳು ಏತ ಇನ್ನಿ ಬೀದ್ ಪಾಳೆ ಹೊತ್ತು ಒಂಜಿ ತಾಳಿದ ಗಂಟಿಲ್ಲ ಇಲ್ಲಿ ನಂಗೆ ಕಟ್ಟಣ ಭಾಗ್ಯ ಐತಿ ಈ ಕುಡುಕ ಖಂಡನ ತಿಕ್ಕದು ಕೊಟ್ಟರೆ ಕೊಡುಶಿವಣೆ ಕುಡುಕನಲ್ಲದ ಗಂಡನ ದೇವರ ಏತ ಪ್ರಾರ್ಥನೆ ಮಾಡ್ತಾರಲ್ಲ ಇನ್ನು ನಮ್ಮ ದೇವರಿಗೆ ನಿರ್ಪಣಂಚಿನ ಸಮಸ್ಯೆ ಬರ್ತದೆ ಐಕು ಬಡತ್ತೆ ಧರ್ಮಸ್ಥಳ ಕಾವಂದಿರು ನಂಗಿನ್ನು ಯಥೋ ಶಿಬಿರ ಮಾಡ್ತದೆ ಈ ಯೋಜನೆ ಮುಖಾಂತರ ಎಲ್ಲ ಬೇರೆ ಬಂದಿರು ಧರ್ಮಸ್ಥಳ ಬೈನಾಗ ಸುಮಾರು ಜನ ಪರಿಯರು ಈ ಬುದ್ಧ ಒರಿಯಾಲ ಲೆಕ್ಕ ಕೊಡ್ತಾರ ಬೆಳ್ಳಾರೆಡ್ ಕಾರ್ಯಕ್ರಮ ಅಲ್ಲ ಒಂದು 20 ಜನ ಇರ್ತೀರಿ ಒಂದು 50 ಜನ ಮಾತ್ರ ಇಟ್ಟು ಬರ್ತೀರಿ ನೋಡಿ ಐದು ಕಾವಂದಿರು ಬಂತೀರಿ 20 ಜನ 100 ಜನ ಒರಿಗೆ ಬುದ್ಧಿ ಎಲ್ಲ ಒಂದು ಇಲ್ಲೇ ಟ್ಯಾಪ್ನ ಯಾರು 100 ಜನ ಒಂಜಿಲ್ಲ ಅಡ್ಡ 100 ಜಿಲ್ಲ ಅಡ್ಡ ಆಯ್ತು ಅಂತ ಐತಿ ನೀವು ವಾರದ ಮೀಟಿಂಗ್ ಮಾಡ್ತದೆ ಇದೇ ವಿಚಾರವನ್ನು ತುಂಬಿಕೊಳ್ಳೋದು ನೀವು ಎಡ್ಡ ರೀತಿಯಲ್ಲಿ ನೀವು ಖಂಡಗಳ ಜೀವನವನ್ನು ಎಡ್ಡ ರೀತಿ ಮಾಡ್ಕೊಡೋದು ಏನು ನಿಮಗೆ ಅವಕಾಶ ಕೇಳ್ಬೇಕು ಆಕೆ ಬಂದರೆ ಗಂಗಸರದಿಯರಂಜಿ ಕುಲೆಕ್ಕಿಲೆಗೆ ಗಂಗಸರದಿಯರಂಜಿ ಅಣ್ಣ ಓಲಾಲ ಕುಲೆಕ್ಕಿಲೆ ಗಂಗಸರ ಬರ್ಪಡ ತೂತರ ನಿಕ್ಕೆ ಓಲಾಲ ಕುಲೆಕ್ಕಿಲೆ ಗಂಗಸರ ಬರ್ಪಡ ತೂತರ ಒಂಜನೆ ಬರ್ಪುಡ ನಮ್ಮ ದೀತ್ವಣ ಚೂರ್ತಿ ಸೆಡಿತ್ತು ಅಂಚ ಒಲ ಬರ್ಪುಡ ಇದ್ರೆ ಚೂರು ಸಿಡಿತ್ತು ನಾವು ಬರ್ಪು ಇಕ್ಕ ನವನೇ ಬರ್ಪುಡ ಪುಕ್ಕಲೆ ಎಂದನ ಕೂಡ ಕುಲೆಕ್ಕ ದೂರು ಅವು ದಾಳದಿ ಚಂಪೆ ಅಂತ ಪೂರ ಕುಲೆ ವೈತಿನದು ಪೂರ ಸಾರ ಕುಲೆ ವೈತಿನದು ವೈಪುಣ ಅಡೆ ಮಂಜಿ ಕಮ್ಮಿನ ದೀಪುಣೆ ಐದು ಸತ್ತು ಓಡಿಪುಡು ಅದ ಬೇರೆ ಇಂಚ ಪಂಡಿರದನ್ನ ತನಿಯಪ್ಪನ್ನೇ ಎಲ್ಲ 15 ಗಂಗಸರದಿ ಓಳಾಲ ಕುಲೆಕ್ಕಿಲ ಗಂಗಸರ ಕೇಂದ್ರ ಎಲ್ಲ ಬನ್ನಿ ನಿಕ್ಲೆ ಏರಲ್ಲ ಕುಲೆಕ್ಕಿಲ ಗಂಗಸರ ಕೇಂದ್ರ ಎಲ್ಲ ಕಡೆ ಕುಲೆಕ್ಲೇನ ಯಾನು ಓಡು ಗಂಗಸರ ಆಡೆ ಕುಲೆಕ್ಕಿಲ ಕಡ ಕೊಡೆ ಬಂದಿರಿ ಈ ರೀತಿಯ ಮಾನಸಿಕ ದೃಢತೆ ನಮ್ಮ ಏಕೊಂಡ ಆಡಿ ನಮ್ಮ ಅಣ್ಣೆ ಅಪ್ಪ ಆಡಿ ನಮ್ಮ ಸರ್ರಪ್ಪ ತಣಿಯಪ್ಪ ಸರ್ರಪ್ಪ ಮೋಣಪಣ್ಣೆ ಬೆಳ್ಳಿ ಬಾಂಡೆ ಮೋಣಪ್ಪ ಸರ್ರಪ್ಪ ಅಲ್ಯೂಮಿನಿಯಂದ ತೊಂದರೆ ಉಳ್ಳಾರತ ಇರು ಏರು ಅಂದ ಇರು ಇಂಚಿನ ಪರ್ಪುಣ ಪುಡಿಯರ ದಂಡ ಇರು ಬೇಲೆ ಹತ್ತು ಅಲ್ಯೂಮಿನಿಯಂದ ಬೇಲೆ ಮಲ್ಪಣ ಅಂಗಡಿ ದೀಪ ನಡಿ ಎತ್ತೋಡು ಇರು ಎತ್ತೋಡು ಕುಡೊಂಜಿ ಮಧ್ಯವರ್ಜನ ಶಿಬಿರಡು ಈರಿನ ಉದಾಹರಣೆ ಕುಡರಿ ಕೊರ್ಪಲೆಕ ಆವಡು ಗೌತಮ್ ವರ್ಷ ಐತಿ 21 ವರ್ಷ ಗೌತಮ್ ಅದ ಗೌತಮ್ 21 ವರ್ಷ ಆತ 21 ವರ್ಷದ ಗೌತಮ್ ಎಂಚೊಲ್ಲೆ ಏತ ಪ್ರಾಯದಲ್ಲೇ ಕೊಲ್ಲೆ ಎಂಕೇತು ವರ್ಷ ಗೊತ್ತ ನನ್ನ ಗೌತಮ 5ನೇ ವರ್ಷಡುಲ್ಲೇನು ಇತ್ತು ಯಾನ್ಲ ಇರ್ಲದ ಆಯ್ತಲ್ಲ ಎಲ್ಲಿ ಕುಸ್ತಿ ಮಂತ್ರ ಏರಿಗೆಂದ್ವ 21 ವರ್ಷದ ಜವಣೆ ಗೆಲ್ಪೋಡ 5 ವರ್ಷದ ಪರಬೆ ಗೆಲ್ಪೋಡ ಇತ್ತೆ ಮಟ್ಟಿಗೆ ಯಾನೇ ಗೆಲ್ಪೆಂದುಲ್ಲೆ ಗೌತಮ್ ಎಂಚಾವಡು ಪರ್ಪುಣ ಬಿಡುದು ತುಕ ಬಲೆ ಕುಸ್ತಿಗಿರ್ ತೀರ್ನ ಬಲೆ ಏನು ಮನ್ಪಣ ಮುಟ್ಟ ಎತ್ತೋಡು ಗೌತಮ್ ಲೆತ್ತದ ಬಣ್ಣು ಕೊರ್ಪಳೆ ಕಾವಡು ಸತೀಶಣ್ಣೆ ಬತ್ತಿರೋದು ಬೆಳ್ಳಿ ಪಾಡ್ದು ಒಳ್ಳೆ ಸತೀಶಣ್ಣರು ಬೆಳ್ಳಿ ಪಾಡ್ತಾರೆ ಏತ ಪ್ರಾಯ ದೀಪು ಸತೀಶಣ್ಣಗೆ ಏತ ಪ್ರಾಯಣ್ಣ 22 ಈರೇನು ಲೆತ್ತ ಬತ್ತನೇ ರೀ ಬತ್ತನೆ ಸ್ವಇಚ್ಛನೆ ಬತ್ತನೆ ಅಂದು ಆಂಡ ಕುಲ್ಲೆ ಇನಿ ನಮ್ಮ ಮೂಲಿತ್ಯ ಪಾತ್ರೆ ಒಂದು ತಿಳ್ಕೊಂಡೆ ಸಮಯ ಒಂದು ಬತ್ತಂದ್ರೆ ನಾನು 5 ನಿಮಿಷ ಮುಗಿಪ್ಪೆ ಅವಳು ನಿಕ್ಲ ಇಲ್ಲದ ಅಕ್ಲೇನು ಕುಳ್ಳದು ಅಕ್ಲೆಗ್ಲೊಂದು ಬೇರೆ ರೀತಿ ಪಾಠ ಮಾಡ್ತೊಂದಿರು ಎಲ್ಲ ಅಂಜಿ ನಿಕ್ಲ ಮಧ್ಯವರ್ಜನ ಶಿಬಿರದ ಇಲ್ಲಡೆ ಪೋನಾಗ ವಾ ರೀತಿ ನಿಕ್ಲೇನು ಸ್ವಾಗತ ಮನ್ಪೊಡು ವಾ ರೀತಿ ನಿಕ್ಲೊಟ್ಟಿಗೆ ಇಪ್ಪೊಡು ಪನ್ಪೇನು ಯೋಚನೆ ಮನ್ಪೇರು ಇನ್ನು ನಂಗೆ ಸಮಾಜಡು ಮರ್ಯಾದೆ ಇಜ್ಜಿ ಎಲ್ಲ ಸಮಾಜಡು ಮರ್ಯಾದೆ ದಿಕ್ಕದು ನಮ್ಮ ಅಣ್ಣೆ ಸರ್ರ ಅವಡು ಯೋಚನೆ ಮನ್ಪುಳೆ ಮದಿಮಾಯಿನ 32 ಜನ ಉಳ್ಳ ನಿಕ್ಲ ಬುಡೆದಿನ ಮೊನ್ನೆ ಯೋಚನೆ ಮನ್ಪುಳೆ ಪರಂದೆ ಪುನಚಿದ್ರೆ ಕೈತಲ್ದಾರನ ಬುಡೆದಿನ ಇಲ್ಲ ಮೊನ್ನೆ ಯೋಚನೆ ಮನ್ತೋನ್ಲೆ ನಮ್ಮ ಹಿಂದೂ ಸಮಾಜರುಲ್ಲ
ಕುಡಂಜಿ ಸಮಾಜದ ಬಗ್ಗೆ ನಮ್ಮ ದೂರ್ನಾಗ ಆ ಸಮಾಜದ ಬಗ್ಗೆ ಯೋಚನೆ ಮಾಡ್ಬಿಡು ಮುಸ್ಲಿಂ ಸಮುದಾಯದ ಬಗ್ಗೆ ಪನ್ಪೆ ಆ ಮುಸ್ಲಿಂ ಸಮುದಾಯದ ಐನು ಸೆನ್ಸದ ಇಟ್ಟು ಒಂದು ಇಲ್ಲೆ ಕಟ್ಟದ ಇತ್ತನ ಅಕ್ಕಲ ಸಂಸಾರ ಅಕ್ಕಲ ನಾಲೈನು ಜೋಕುಲು ಇತ್ತಿರಂದ ಅಕ್ಕಲ ಬುಡಿದಿ ಎಂಚ ಇಪ್ಪರು ಏತ್ ಪೊರ್ಲುಡು ಏತ್ ಎಂಚ ನಮ್ಮ ಈಗ ಪರ್ದ ತೌತೆ ಆ ರೀತಿ ಇಪ್ಪರು ಅಕ್ಕಲ ಜೋಕುಲು ಎಂಚ ಬುಡಿಕೆನೆ ಅದು ಇಪ್ಪರು ದಾಯ ಇಪ್ಪರು ಪಂಡ ನಿಕ್ಕ 2,000 ಬೆಂದು ನಮ್ಮ ಬಜ್ಜೆದೆ ಪುಣೆ ಮರ್ದು ಬಿಡುಪುಣೆ ಕನಿಷ್ಠ 500 ರೂಪಾಯಿ ಕಡಿಮೆ ಸಂಬಳದ ಬೆನೆಯ ಒಬ್ಬನಲ್ಲಿ ಯಾರಲ್ಲ ಉಳ್ಳಾರ ಇಜ್ಜಿ ನಿಕ್ಕ 500 ರೂಪಾಯಿನ 2,000 ಪರದು ಮುಗಿತದೆ ಪೂರ ಟೈಟ್ ಅದು ಲಕ್ಕೆಲ್ಲ ತೀರಂದ ಇಪ್ಪಣ ರಿಕ್ಷಾಗೆ 5 ರೂಪಾಯಿ ಇಪ್ಪಡು ಅತನಕ ನಮ್ಮಕ್ಕ ನೆನಪಾಪುಣೆ ನಮ್ಮ ಬಾಲ್ಯದ ನೆನಪಾಪುಣೆ ಬಾಲೆಗೆ ಪತ್ತೊಪ್ಪುಣೆ ಎಂಚೆ ನಮ್ಮ ದಾದ ಪತ್ತೊಪ್ಪ ಉಳಿಂಗೇಲು ಪತ್ತು ಚಕ್ಕುಲಿಯ ಉಳಿಂಗೇಲು ಮಿಕ್ಸರ ಪತ್ತ ವೈತ್ ದಕ್ಕುವ ತಿನಿಯನ ಬಾಲ ಇಪ್ಪುಣ ಯೋಚನೆ ಮಾಡ್ಕೊಳ್ಳಿ ನಿಕ್ಲ ಬಾಲ ಇಪ್ಪುಣ ಮಗೆ ಇಪ್ಪನ ಮಗಳ ಇಪ್ಪರ ನಿಕ್ಲು ಪೋಣ 11 ಗಂಟೆ ನಿಕ್ಲ ಆರ್ಭಟ ಐಟೆ ಬಣ್ಣಗನೆ ಸೂಟೈಟೆ ಮೈಸಾಸುರೆ ಬತ್ತಲೆಗ ಬಣ್ಣಗ ನಿಕ್ಲ ತೂದು ಬಾಲೆ ಪೋಡ್ತದ ಮುದುರ್ದು ಜೆತ್ತದ ಇಪ್ಪುಡು ಮನದನಿ ಕಾಣೆ ಬಾಲೆ ಲಕ್ಕದ ಅಮ್ಮೆರ ಲಕ್ಕಣಿಗೆ ತುಂಬ ಶಾಲೆಗೆ ಬೋದು ಇಪ್ಪುಡು ಉಳಿಂಗೇಲು ಮಿಕ್ಸರ್ ಆಂಡ ತಿನ್ಪುಣಿ ಜನ ಇಜ್ಜಿ ಬಾಲೆ ನಿಕ್ಲು ಬಣ್ಣಗ ಬಾಲೆ ಜೆತ್ತದ ಇಪ್ಪುಡು ನಿಕ್ಲು ಲಕ್ಕನಗ ಬಾಲೆ ಪೋದಿ ಇಪ್ಪುಡು ನಿಕ್ಲಿ ಪುಟ್ಟೈನ ಬಾಲ್ಯದ ಒಂಜಿ ನಿಮಿಷ ನಿಕ್ಲ ಇಪ್ಪೇರ ಸಾಧ್ಯ ಇದ್ದಿದ್ದಾಂಡ ಬೋಡ ಜೋಕ್ನ ಪುಟ್ಟವನ ಬೇಲೆ ಬೋಡ ಆ ಉಳಿಂಗೆಲ ಮಿಕ್ಸರ್ ತಿಂದ ನಂಚಿನ ಬಾಲೆ ಎಂಚಾಪು ನಿಕ್ಲ ಕುಡ್ಚೆನೇರನ ಬಾಲೆನ ತೂಲೆ ನಿಕ್ಲಿ ಯೋಚನೆ ಮಾಡ್ಪುಳೆ ಪೀಂಪಿಳಿ ಕಟ್ಟೊಂದು ಪರಿನ ಚಟ್ಟಿ ಪಾಡೊಂದು ಪರಿನ ಅಂಗಿ ಪಾಡೊಂದು ನಾಚಿಗೆ ಕೆಟ್ಟದು ಶಾಲೆಗೆ ಪೋಪುಡು ನಾಚಿಗೆ ಕೆಟ್ಟದು ಬಿಣ್ಣೆರ ಇಲ್ಲಡೆ ಪೋಪುಡು ಆ ಬಾಲ್ಯದ ಭಾವನೆ ಯೋಚನೆ ಮಾಡ್ಪುಳೆ ಅವರ ನಿಕ್ಲವೇ ನೆತ್ತೆರೆ ಪುಟ್ಟದ ಮಾತ್ರ ಬಾಲ್ಯದ ಭಾವನೆ ಯೋಚನೆ ಮಾಡ್ಪುಳೆ ಸಮಾಜ ಏತ್ ಅವಮಾನ ಏತ್ ರೀತಿದ ಒಂದು ನಾಚಿಕೆ ಜೀವನ ಮನ್ಪುಡು ಆ ಬಾಲ ಏ ಪಾಲ ನಿಕ್ಲ ಅಮ್ಮೆ ಎಂದು ಮನಪೂರ್ವಕವಾದ ಒತ್ತೋಣವಾ ಯೋಚನೆ ಮಾಡ್ಬಿಡ ನಿಕ್ಲ ಇಲ್ಲದ ನಿಕ್ಲ ಬಾಲ್ಯದ ಬಗ್ಗೆ ಯೋಚನೆ ಮಾಡ್ಪಲೆ ಅವೇ ಕೈತಲ್ಲದ ಡ್ರಿಂಕ್ಸ್ ಮನ್ಪುಣ ಪರ್ಪಣ ಅಭ್ಯಾಸ ಇದ್ದ ಇಲ್ಲದ ಬಾಲ್ಯದ ಆ ಜೋಕಲ್ನ ಉತ್ಸಾಹ ಉಲ್ಲಾಸ ಹಾಕ್ಲ ಪೊರ್ಲು ಕಂಟಿನ ತೂಲೆ ಏತ್ ಶೋಕದ ಡ್ರೆಸ್ ಎಂಚ ಇಪ್ಪ ಬುಡಿಕೆನ ಎಂಚ ಇಪ್ಪ ಅಕ್ಲೆ ಎಂಚ ಬೆಂದಿನಕ್ಲ ಪರಂದ ಇಲ್ಲಡೆ ಪೋನ ಎಂಚಿನ ಪತ್ತ ಬೋಪೆ ಆಯ್ ಬರ್ಪೆ ತೆತ್ತಿ ಪತ್ತ ಬೋಪೆ ಫ್ರೂಟ್ಸ್ ಪತ್ತಂ ಬೋಪೆ ಸ್ವೀಟ್ ಪತ್ತಂ ಬೋಪೆ ಪೇರು ಪತ್ತಂ ಬೋಪೆ ಕೊಜಪ್ಪು ಪತ್ತಂ ಬೋಪೆ ಇಲ್ಲಡೆ ಪೊಡೆನ ಸಾಮಾನು ಪೂರ ಪತ್ತಂ ಬೋಪೆ ಒಟ್ಟಿಗೆ ಜೋಕುಲು ಖಾತೊಂದು ಇಪ್ಪೊಮ್ಮೆ ಬರ್ರ ಅಮ್ಮೇರ ಪತ್ತಂ ಬರ್ಪೇರೆ ಎಂಕದಾಲ ಪತ್ತಂ ಬರ್ಪೇರೆಂದು ನಮ್ಮ ಜೋಕುಲು ಪರ್ಪಣಕ್ಲ ಜೋಕುಲು ಅಮ್ಮೆ ಬರಂದಿ ಸಾದಿಗೆ ಪೋಡ್ದ ಓಲ ಅಮ್ಮೆ ಬರ್ಪೇನು ಗೊತ್ತಲ್ಲ ಮುದುರು ಜೆಪ್ಪುವ ಜೋಕ್ಲು ಅಕ್ಲ ಮೆಕ್ಲು ಪೂರ ಕುಸಿಟಿಕೊಳ್ಳುದು ಆ ಸ್ವೀಟ್ನ ಐಸ್ ಕ್ರೀಮ್ನ ಫ್ರೂಟ್ಸ್ನ ತಿನ್ಪ ಪೇರ್ನ ಪರದು ಜೆಪ್ಪುವ ಪೇರ್ದಲ್ಲ ಕಿಪ್ನಕ್ಲ ಸಂಸಾರ ಬುಡೇದಿಲಾತೆ ಕುಸಿಟಿಪ್ಪಲು ನಮ್ಮ ಪರದು ಟೈಟ್ ಆದ ಪೋದಾಗ ನಮ್ಮ ಕಲ್ಪದ ಅದೆಲ್ಲ ಬುಡೇದಿ ಎಂಚಿನ ಮಲ್ತೆಯ ಗಂಜಿಗೆ ಎಂಚಿನ ಉಪ್ಪಡು ಒಯ್ತು ದಂಕನ ಒಯ್ನೆ ಬಟ್ಟಲ್ನ ದಂಕಡು ನುಪ್ಪದ ಬಟ್ಟಲ್ನ ಅವು ಕೊಡತ ಅರಿಯ ಪಾಪ ಪುಂಜವು ಆಪೆದ ಬಾಣರ ಇಲ್ಲಡೆಗ ಆತನ ಹನ್ನೆರಡನೇ ಇಲ್ಲಡೆಗ ಬೇಲೆಗೆ ಬೋತು ಕೊಡತನ ಸಂಬಳ ಕೊಡತನ ದುಡ್ಡು ಬೀಡಿ ಕಟ್ಟನವ ಆತನ ಯೋಜನೆ ದಾನೆಲ್ಲ ಸಾಲ ಮಲ್ತನ ಪಾತ್ರ ಒಂದೇನು ಪೂರ ನರಿತೆ ಪಾಡು ನಮ್ಮ ದಾಲ ಕೊಡುದು ಬಾಡ್ಜ ಆ ಪೊಂಜು ಬಾಲೆಗೆ ಜೋಕ್ಲೆಗೆ ಬಡದು ಬದುಕದಿ ನಿಕ್ಲೆಗೆ ಬಡದು ಬದುಕದಿ ಪುಣತ್ತು ಒಂಜೊಳು ಜೋಕ್ ಹಿಡಿಜಿದಂಡ ಆ ಪೊಣ್ಣು ಒಂಜ ಬುಡುದು ಪೋಪಲ್ ಈ ಜನ ಲೋಕನೇ ಬುಡುದು ಪೋಪಲ್ ಯೋಚನೆ ಮಾಡಿ ಅಲ್ವಾ ಅಣ್ಣ ಕುಡ್ಕನ ಮನೆಯ ಮಕ್ಕಳ ಬದುಕು ಹೇಗೆ ಇರುತ್ತದೆ ಪಿಂಪಳಿ ಕಟ್ಕೊಂಡು ಇಡ್ತವೆ ನಿಮ್ಮ ಮನೆ ಹೆಂಗ್ಸ್ ಹೇಗಿರ್ತಾಳೆ ಒಂದು ಒಳ್ಳೆಯ ಸೀರೆ ಇಲ್ಲ ತಾಳಿ ಇಲ್ಲ ಮುಗುತಿ ಇಲ್ಲ ಬಳೆ ಇಲ್ಲ ವಿಧವೆಯ ಥರ ಇರ್ತಾಳೆ ಬೇಕಂತ ಬದುಕು ಯೋಚನೆ ಮಾಡಿ ಪೂರ ಪರದು ಒಂಜ ಉಂಡೆನ ಉಂಡೆ ಇಜ್ಜಿ ಜೆಪ್ಪುನಗ ಹಾಗೆ ಬುಡೆದಿನ ನೆನಪಾಪುಣು ಬುಡೆದಿ ಹಾಗೆ ಸೇರ್ರ ಮಿಲನಗು ಬುಡೆದಿ ಬೋಡೆ ಹಾಗೆ ಬುಡೆದಿ ಅತ್ತು ಒಂಜಿ ಎಲ್ಲೇ ಆಯ್ತು ಈ ಸಂದರ್ಭ ಒಂಜಿ ಎಲ್ಲೇ ಕತೆಲ ಪನ್ಪೆ ಒಂಜಿ ಸಂದರ್ಭ ಒಂಜಿ ಶಾಲೆಡೆ ಒಂಜಿ ಪುಣ್ಣು ಬಾರಿ ಮಂಕದ ಕುಳಿತಲ್ಲ SLCದ ಪುಣ್ಣು ಲೆತ್ತದ ಟೀಚರ್ನಾಗ್ಲಿಕ್ಕೆ ಏನಾಗ ಅಲ್ಲಿ ಸರಿ ಉತ್ತರ ಕೊರ್ಪುಜಲು ಡಾಕ್ಟರ್ ನಾಡಿಲೆತ್ತೋ ಒಬ್ಬರಿಗೆ ಡಾಕ್ಟರ್ ನಾಡಿಲೆತ್ತೋ ಬಣ್ಣಗ SSLCದ ಪುಣ್ಣು 3 ತಿಂಗಳದ ಬಂಜಿನಾಳು SLCದ ಪುಣ್ಣು 3 ತಿಂಗಳದ ಬಂಜಿನಾಳು ಕೇಳಿ ನಡತನ ಘಟನೆ 3 ತಿಂಗಳದ ಬಂಜಿನಾಳು ಪೊಣ್ಣನ ಕೌನ್ಸಿಲಿಂಗ್ ಸೆಂಟರ್ ಕಡೆ ಪುಡಿರೋ ಮಾಸ್ಟರ್ ಓದ್ತು ಬಾಯಿ ಬಿಡ್ಪುಜಲು ಕೌನ್ಸಿಲಿಂಗ್ ಪನ್ಪಂಜಿ ಆಯ್ನ ಅಕ್ಲ ಮನಸ್ಸು ವಿಚಾರ ಪೂರ ದೆಪ್ಪು ನಂಚಿದ ಒಂಜಿ ಆಪ್ತ ಸಮಾಲೋಚಕ ಇರಂದಿಪ್ಪರು ಅಕ್ಲ ಕೇನಾಗ ಒಂಜಿ ಆಘಾತಕಾರಿ ಅಂಶ ಇಂಚಿನದು ಬಂಡ ಆ ಪೊಣ್ಣು ಬಂಜಿನಳಾತನೆ ನಮ್ಮ ರಾಜ್ಯೋಡತ್ತು ಬಂಜಿನಳಾತನೆ ಏರೆಡ್ದು ಬಂಡ ಆಲ್ನ ಅಮ್ಮೆರೆಡ್ದು ಪೊಣ್ಣು ಬಂಜಿನಳಾತನೆ ಮಗಳು ಅಮ್ಮೆರೆಡ್ದು ಬಂಜಿನಳಾತನೆ ಆಯ್ತಾ ಹಿನ್ನೆಲೆ ತೆತ್ತದು ಪೊಂಡ ಅಮ್ಮೆ ಬಜಿ ಕುರ್ಚೆಲೆ ಪರದು ಕಬುರು ಚಂದನಾಯೆ ಪರದು ಇಲ್ಲಡೆ ಬತ್ತದಾನಾಗ ಆಯಗೊಂಜಿ ಪೊಣ್ಣು ಬೋಡುದಾಂಡು ಅವು ಮಗಲ ಅಪ್ಪೆನ ಬಿಡದಿಯ ಅದು ಗೊತ್ತಾಯ್ಜಿ ಮುರುಗತ್ತಲೆ ಕಬೂರಿಯೇ ಮಗಲ ಮಿತ್ತು ಆ ಅಮ್ಮನ ಎಂಚಂದು ಬರೋಣಮ್ಮ ಆ ಪೊಣ್ಣು ಮಗಳ ಅಮ್ಮೆಂದು ಸ್ವೀಕಾರ ಮಲ್ಪೊಲಿಯಾ ಆಯನ ದೀವಳಿಯಾ ಆಯನ ತರೆ ಕಟ್ಪೊಡ್ದು ಮನ್ಪೂಜನಮ್ಮ ತರೆ ಕಟ್ಪೊಡ್ದು ಮನ್ಪೂಜನ
ದಾಯಿ ಅಂಚಾಂಡಾಗ ಅಪ್ಪ ಏರು ಅಮ್ಮೆ ಏರು ಮಗಳು ಏರು ಬುಡದಿ ಏರು ಗೊತ್ತಾವಂದ್ರೆ ದಾಯಿ ಪಲ್ಲೆ ದಾಯಿ ಆಗ ಪರದು ಕಬುರಿಜ್ಜಾಗ ಅಂಚಿತ್ತನ ನಾಯಿ ಬದುಕು ನರಮಾನಿ ಬದುಕು ಮನ್ಪುಜಿರು ನಾಯಿ ಬದುಕು ನಮ್ಮವು ನಮ್ಮ ಇಟ್ಲ ನಾವು ಪರವೊಂದು ಇತ್ತಾರಂಡ ಅಂಚಿನ ಘಟನೆ ನಮ್ಮದು ಆ ಬಂದದ್ದು ನಮಕ್ ಗ್ಯಾರಂಟಿ ಕೊಡ್ರೆ ಸಾಧ್ಯ ಉಂಟು ನಿಕ್ಲಿಡ್ದು ಇಜ್ಜಿ ರಾತ್ರಿ ಆನಾಗ ನಮ್ಗೆ ಬುಡದಿ ಬೋರ್ಡು ಅಪ್ಪ ಬುಡದಿ ಕುಡ್ಚಲಾಗ ಬುಡದಿ ಬೋರ್ಡು ಅನ್ನಾಗ ಕೈತಲೆ ಪೋಣಾಗ ಪ್ರತಿಭಟನೆ ಮಲ್ಪೋಲು ಆಲು ಯೋಚನೆ ಮನ್ಪೋಲು ಇಂಚಂದಂಡ ಆ ಕಂಡನ ಬುಡದಿನ ಮಿಲನ ಇಂಚಂದ ಇಂಚ ಸೇರಿಡುದಂಡ ರಡ್ಡು ಜನల ಖುಷಿಟ್ಟು ಒಪ್ಪು ರಡ್ಡು ಜನ ಒತ್ತುದು ಸೇರಿಡೋ ಏನಂಚಿತ್ತನ ಸಂಬಂಧ ಭಾರಿ ಪ್ರಾಮುಖ್ಯವಾದ ಸಂಬಂಧ ಬಲೆಗೆ ಆಯನೊಟ್ಟಿಗೆ ಸೇರಿಯರ ಮುಂಕು ಬಿಡಿಯರ ಆಪುಂಡ ಮೇ ಪರದು ವಾಸನೆ ಬರೋದಿಲ್ಲ ಮೀತಜೆ ಏಪದನ ತುತ್ತೈದ ಬಾಯಿಡ್ದು ಗಂಗಸರದ ವಾಸನೆ ಬಂದಾಗ ಅಲ್ಲಿ ರೀತಿಯ ಸುಖವನ್ನು ಅನುಭವಿಸೋಡು ಸಾಪದಿಡೊಂದು ಕಣ್ಣನೀರು ಪಾಡೊಂದು ಅಯ್ಯೋ ವಾ ಜನ್ಮದ ಪಾಪನ ಇಂಚಿತನ ದರ್ಬೇಸಿ ಕಂಡನಿ ಅಂಕ ತಿಕ್ಕದೆ ಆಯನೊಟ್ಟಿಗೆ ಜೀವನ ಹಂಚೊಂಡು ಹಂಚಿತನ ದುರ್ವಿಧಿಯೇ ಮಣ್ಣೊಂದು ಅಲ್ಲಿ ಸಹಕಾರ ಕೊಡ್ಪಾಲು ಬೇಗ ಅವದಾಲ ಬೇಗ ಪೊಣ್ಣು ಪೊರ್ಲು ಬೋಡೊಂದು ಜಾಲ ಮೈಕೈ ದಿಂಜೋಡು ಜಾಯ್ಟಿ ಎಲ್ಲೂ ಇತ್ತಿಲ್ಲ ಅప్పుడు ದಾಲದಿ ಒಂಜಿ ಪೊಣ್ಣು ಜೀವ ಅಂದಿತ್ತು ನಾನು ಈ ಕುಡ್ಚೆಲಾಗ ಆಯನ ಕಾಮ ತೀಟೆ ತೀರಿಸದು ಬಿಡ್ಪೆ ಆಲು ಏತ್ ಸಾಪಾತಿರ್ಪಲ್ ಆಲ ಐದು ಒಂಜಿ ಕ್ಷಣತ್ತ ಸುಖನ ಅಲೆಗೆ ಅನುಭವಿಸಾರ ಸಾಧ್ಯ ಅಪ್ಪಡ ನಿಕ್ಲಿನ ಏಪೋಗಲ ಮನಸ್ಸು ತೀರ್ದು ಕಂಡನಿಂದ ಒತ್ತೊಂಡಾಲ ಸಾಧ್ಯ ಪೂಜಲ ಅಂಚಿತನ ದರ್ಬೇಸಿ ಬದುಕು ಕುಡ್ಚಿರನ ಬದುಕು ಆತ ಯೋಚನೆ ಮನ್ಪಲೆ ಸಮಾಜದ ಗೌರವ ಇದ್ದಿ ಬುಡದಿರ ಆ ಕಂಡನಿನ ಭಾವನೆ ಇಜ್ಜಿ ಜೋಕುಳ್ಳ ಅಮ್ಮೆ ಅಂತ ಮನ್ಪಣ ಚಿತ್ತನ ಭಾವನೆ ಇಜ್ಜಿ ಇಡೀ ಸಮಾಜ ದೇಶ ಪೂರೆಲ್ಲ ನಿಕ್ಲೆ ಕುಡ್ಚಿಲೆ ದೂರ ಪೋಲೆ ಎಂದು ದೂರ ಬಂದ್ಪಣ ಚಿತ್ರ ಸಂದರ್ಭ ಆಂಡ ಇನಿ ನಿಕ್ಲೆಗೆ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿನ ಅನುಗ್ರಹ ಈ ಊರ್ದ ಅದನ್ನ ಯೋಜನೆದ ಜನಜಾಗೃತಿ ವೇದಿಕೆದ ಮಹೇಶ್ವರ ರಂಚಿತನ ದೇವಿಪ್ರಸಾದ ರಂಚಿತನ ಗಣೇಶಾಚಾರ್ಯ ರಂಚಿತನ ಅದನ್ನ ಮಸ್ತ್ ಕಾವಂದೇರ್ನ ಹೇಮಾವತಿ ಅಮ್ಮನ ಅಕ್ಲಂಬರ ಎಡ್ಡೆ ಮನಸ್ಸದ ಫಲವಾದ ಇನಿ ಮಧ್ಯವರ್ಜನ ಶಿಬಿರದ ಅಂಚಿತನ ಈ ಎಡ್ಡೆ ಅವಕಾಶ ನಿಕ್ಲುಳ್ಳಾರು ಇನಿ ಶಪಥ ಮನ್ಪಲೆ ದಾಲ ಕಾಲ ಕೆಡ್ತಿ ನಿಕ್ಲ ಸಮಯ ಎಲ್ಲ ಮುಗಿತಿ ನರಳ ಸುಮಾರು ನಿಕ್ಲ ಸಮಯ ಉಂಡು ಜೀವನ ನರಳ ಕೆಲವದಾಗ್ಲಿಗೆ ಮುಕ್ಕಾಲುವಾಸಿ ಜೀವನ ಉಂಡು 25 ವರ್ಷ ಪ್ರಾಯದಾಗ ನನ್ನ ಕೆಲವದಾಗ ಅರ್ಧವಾಸಿ ಜೀವನ ಉಂಡು ಕಾಲುವಾಸಿ ಜೀವನ ಉಂಡು ಬುಟ್ಲೆ ಒಂಜಿ ದಿನದ ಜೀವನ ಇಪ್ಪನು ಉಂಡು ನಂಗೆ ಆ ಒಂಜಿ ದಿನದ ಜೀವನನು ಒಂಜಿ ಪೊರ್ಲುದ ನರಮಾನಿ ಬದುಕನ್ನು ಬದುಕೋಡು ಪನ್ಪನ ಚಿತ್ರ ಶ್ರೇಷ್ಠವಾಯಿನ ಚಿತ್ರ ಒಂಜಿ ಉದ್ದೇಶ ಕಲ್ಪನೆ ದೀವೊಂದು ಆಯ್ನ ಚಿತ್ರ ಮಧ್ಯವರ್ಜನ ಶಿಬಿರ ನಿಕ್ಲಿ ಮಾತಿರನ ಬದುಕಲ ಎಡ್ಡೆ ಅವಡು ನಮ್ಮ ಪನ್ನ ವಿಚಾರ ಅನೆಲ್ಲ ತಪ್ಪುಲು ಇತ್ತಂಡ ಐಕೆ ಕ್ಷಮೆ ಇಪ್ಪಡು ಹಂಸ ಕ್ಷೀರ ನ್ಯಾಯ ಅಂದು ಉಂಡಿಗೆ ಪಂಡ ಆ ಹಂಸ ಪಕ್ಷಿ ಪೇರಿನ ನೀರಿನ ಒಟ್ಟಿಗೆ ಪಾಡದ ಮಿಕ್ಸ್ ಮಾಡ್ತಾರೆ ಪೇರಿನ ಮಾತ್ರ ಪರ್ಪಣಿಗೆ ನೀರಿನ ಬುಡ್ಪುಣಿಗೆ ಅಂಚ ನಿಕ್ಲ ಬದುಕಿಗೆ ನಿಕ್ಲ ನರಮಾನಿ ಅದು ಎಡ್ಡೆ ಬದುಕಿರ ಎಡ್ಡೆ ವಿಚಾರ ಉಂಡು ಇನ್ನು ಪೂರ ದೆತ್ತೋಲೆ ಪನ್ಪಣ ವಿಚಾರ ಪಣ್ಣೊಂದು ನೀನು ಪೂರ ಶಿಬಿರ ಇನಿ ಮನ್ಪೇರು ಮಾತ್ರ ಎಡ್ಡೆ ಅವಡನೆ ಏರು ಮನಸ್ಸು ಮನ್ಪಡನೆ ಏರು ನಿಕ್ಲೆ ನೀವೇ ಮನಸ್ಸನ್ನು ಮಾಡಬೇಕು ಯಾರೋ ಹೇಳಿ ಯಾವತ್ತೂ ದೇವಿಪ್ರಸಾದರು ಇರುವುದಿಲ್ಲ ಮಹೇಶ್ವರು ಇರುವುದಿಲ್ಲ ಗಣೇಶರು ಇರುವುದಿಲ್ಲ ಅಥವಾ ಧರ್ಮಸ್ಥಳ ಯೋಜನೆ ನಿಮ್ಮ ಜೊತೆ ಇರುವುದಿಲ್ಲ ಇನ್ನು ಮುಂದೆ ನಿಮ್ಮ ಜೀವನವನ್ನು ಕಟ್ಟಿಕೊಳ್ಳಿಕ್ಕಿರುವವರು ನೀವೇ ನಿನಗೆ ನೀನೆ ಗೆಳೆಯ ನಿನಗೆ ನೀನೆ ಅವರಿವರ ಭರವಸೆಯ ಮರಳ ದಿನ್ನೆಯ ಮೇಲೆ ಕಟ್ಟಬೇಡ ಮನೆಯ ನಿನಗೆ ನೀನೆ ಗೆಳೆಯ ನಿನಗೆ ನೀನೆ ಮೊಣಪಣ್ಣ ಕೆಲದಾಗಲ ಪುದರ್ ಗೊತ್ತಿರು ಸತೀಶಣ್ಣ ಗೌತಮ್ ವಿಶ್ವನಾಥನ ಪುರ ಮಾತಿರ್ಲ ನಿಕ್ಲಿ ಮಾತೆರ ಎಲ್ಪತ್ತ ಆಜಿ ಜನತ ಬದುಕಲ ಎಡ್ಡೆ ಅವ್ರು ಎಲ್ಪತ್ತ ಆಜಿ ಜನಲ ಮಧ್ಯ ಮುಕ್ತರಾದ ನನಾತ ಜನ ಮಧ್ಯ ಮುಕ್ತ ಸಮಾಜ ಕೊಣಪಣಜಿದ ಬೇಲೆ ಮಲ್ಪಲೆ ನನರ ಈ ಊರ್ದಾಗ ಲೆಪ್ಪಣಗ ಎಕಡೆ ಪಲ್ಲೆ ಕೊನೆ ಕಂಡನಿ ಬುಳಿದಿ ಜೋಕುಲು ಅಪ್ಪೆ ಅಮ್ಮೆ ಪೂರ ಮದಿಮಲಾದ ಮದಿಮೆದ ಇಲ್ಲಡೆ ಬತ್ತಲೆಕ ನಿಕ್ಲಿ ಬರಡು ಪನ್ಪುಣ ಆಶಯದ ಪಾತ್ರೆಡು ಪಣ್ಣೊಂದು ಏನ ಮಸ್ತ್ ಕಾರ್ಯಕ್ರಮಕ್ಕೆ ಬೋಪೆ ಅಂಡ ಈ ಕಾರ್ಯಕ್ರಮ ಪುನಃ ಭಾರಿ ಭಾವನಾತ್ಮಕವಾದ ಬೋಪೆ ದಯದ ಮಂಡ ನೆಡ್ದು ಒಂಜಿ ವ್ಯಕ್ತಿನ ಇಲ್ಲಿ ಬದಲಾವಣೆ ಅನ್ನೋದಲ್ಲ ಒಂಜಿ 1000 ದೇವಸ್ಥಾನ ಕಟ್ಟಣ ಚಿತ್ರ ಪುಣ್ಯದ ಫಲ ಇಂಕ್ಲೆ ತಿಕ್ಕುವುದು ಪನ್ಪುಣ ಚಿತ್ರ ಭಾವನೆ ಒಟ್ಟಿಗೆ ಈ ಕಾರ್ಯಕ್ರಮ ಮತ್ತೆ ಪರಂಪರ ಪಾತ್ರ ಪಣ್ಣೊಂದು ಎನ್ನ ಪಾತ್ರ ಮುಗಿಸಿಪೆ ಸೊಲ್ಮೇಲೆ ನಮ್ಮ ಮಾತೆರ್ನ ಮನಸ್ಸದ ಪರಿವರ್ತನೆಗೆ ಪೂರಕವಾಯಿನಂಚಿನ ಕೆಲವು ನಡೆದಿನಂಚಿನ ಘಟನೆಗಳನ್ನು ಒಂದಿನ ಮಾತ ನಮಕ್ ವಿಚಾರನು ತೆರಿಪಾಯಿನಂಚಿನ ಗೌರವಾన్ని ತೆರು ಬೇತೆ ಬೇತೆ ಕಾರ್ಯಕ್ರಮಕ್ಕೆ ಹೋದು ಶಾಲಾ ಕಾಲೇಜಿಗೆ ಹೋದು ಮಾಹಿತಿ ಮಾರ್ಗದರ್ಶನ ಕೊರಪನಂಚಿನ ಸಂಪನ್ಮೂಲ ವ್ಯಕ್ತಿಲು ರಾಕೇಶ್ ರೈ ಕಡೆಂಜಿ ಮಾಜಿ ಜನಜಾಗೃತಿ ವೇದಿಕೆದ ಅಧ್ಯಕ್ಷರು ಸವಣೂರು ವಲಯ ಶಿವತೆರೆಗೆ ಈ ಕಾರ್ಯಕ್ರಮದ ಪರವಾದ ತುಂಬ ಹೃದಯದ ಧನ್ಯವಾದನು ಸಂದಾಯಿತ ಮಲ್ತೊಂದಲ್ಲೇ ಜೋರ ಚಪ್ಪಳೆ ಬಾಳೆ ಚಪ್ಪಳೆ ಸ್ಟಾರ್ಟ್ ಕಾಣಿಯೂರು ಶಾಲೆದ ದೈಹಿಕ ಶಿಕ್ಷಕರೇ ನಂಚಿನ ಬಾಲಕೃಷ್ಣ ಸರ್ ಎಂಗಳೊಟ್ಟಿಗೆ ಕಾರ್ಯಕ್ರಮ ಪಾಲ್ಪಡುತ್ತೀರಿ ಶಿವತೆರೆ ದಯದಿದ್ದು ಆ ವೇದಿಕೆಗೆ ಬರೋಡೊಂದು ಅರಡ ವಿನಂತಿ ಸವನಲ್ಲೇ ಬಾಲಕೃಷ್ಣ ಸರ್ ಉಲ್ಲೇರತ ಓಕೆ ಈ ಕಾರ್ಯಕ್ರಮ
ಪಾಲ್ಪಡೆನಂಚಿನ ಬಾಲಕೃಷ್ಣ ಸರ್ಗೆ ಅన్ని ಕಾರ್ಯಕ್ರಮಕ್ಕೆ ಆತ್ಮೀಯನೆಂಚಿನ ಸ್ವಾಗತ ಸಂದಾಯಿತ ಮತ್ತೊಂದು ಈ ಸಂದರ್ಭಡು ಬಾರಿ ಪೊರ್ಲುದ ನಮ್ಗೆ ಮಾಹಿತಿ ಮಾರ್ಗದರ್ಶಕರನೆಂಚಿನ ನಮ್ಮನ ಜೀವನ ಎಡ್ಡೆ ಆಪ್ನಂಚಿನ ಮಾರ್ಗದರ್ಶನ ಬಾಲಕೃಷ್ಣನ ವಿನಂತಿ ಸಾವನಲ್ಲ ಚಪ್ಪಳೆ ಸ್ಟಾರ್ಟ್. ಎದುರುದೆಪ್ಪಲೇವಾ ಅಂಚೆನಿ ಶಂಕರ ಪ್ರಾಣವಲ್ಲವೇ ಜ್ಞಾನ ವೈರಾಗ್ಯ ಸಿದ್ಧಿ ಓಂ ಶಾಂತಿ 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 ಅನ್ನದಾತೋ ಸುಖೀ ಭವ. ಗುಂಟುಂಡ ಬ್ರಷ್ ಪೇಸ್ಟ್ ಬಳಸ್ರೆ ಎಂಚ ಬೋರ್ಡು ಅವನ್ ತೆರೆಯುದು ಇಲ್ಲ ತಕ್ಕದ್ದು ಅದನ್ನ ಒನಸ್ಸು ತಿನ್ನಸ್ಸು ಕಾಣತಿತ್ತಾರ ನನ್ನ ಅಡ್ಡೆ ಹೆಚ್ಚಿನ ಕಾಣತಿತ್ತಾರ ನೀವು ಪಾಲ್ ಮಾಡ್ಕೊಂಡು ಒನಸ್ ಬಳಸ್ನಾಗ ಪಲ್ಲೆ ಉಂಡೆ ಬೇನೆ ಇರ್ತದ కొన్ని జల్లు వరకు 2 బకెట్ల మాత్రం 3 బకెట్ల మాత్రం ಇದು ಶುಗರ್ನ ಮಾತ್ರೆ ಕೊಂದಾರ್ಪಲ್ಲ ಅವ ನಾನಾಂಶ ಸೇವೆಗಳು ಶಕ್ತಿ ಸೇವೆಗಳಿಗೆ ಅನುದಾನವನ್ನು ತಾಕುವುದು ಎಂಚೆ ಕಾಣಿಸ್ತದೆ ಓಕೆ ಖುಷಿಟ್ಟಲ್ಲ ಬೇಜಾರಲ್ಲ ಏನಕ್ಕೆ ಬೇಜಾರಪ್ಪ ಕೈದಿರ್ತದೆ ಏನಾಗಿತ್ತು ವೆರಿ ಗುಡ್ ಕುಜಾಲ ಶೋಕಿಂಚ ಮಾಡ್ತದೆ ವೈರಸ್ ಕರೆಮರಡ್ಕ ಅಧ್ಯಕ್ಷರು ಪ್ರಗತಿ ಬಂಧುಗು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಸ್ಮರಿಸುತ್ತಾ ಪರಮಪೂಜ್ಯ ಕಾವಂದರ ಹಾಗೂ ಮಾತೃಶ್ರೀ ಅಮ್ಮನವರ ಆಶೀರ್ವಾದವನ್ನು ಬೇಡಿಕೊಳ್ಳುತ್ತಾ ಹಾಗೆಯೇ ಸ್ಥಳ ಸಾನ್ನಿಧ್ಯ ದೇವರಿಗೆ ಕೂಡ ಎಲ್ಲ ದೇವರಿಗೆ ವಂದಿಸುತ್ತಾ ಇವತ್ತು ನಾವು 1843ನೇ ಮಧ್ಯಪರ್ಜನ ಶಿಬಿರದ 2ನೇ ದಿನದ ಗಣ್ಯರ ಕಾರ್ಯಕ್ರಮದಲ್ಲಿ ನಾವು ಉಪಸ್ಥಿತರಿದ್ದೇವೆ. ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂಥ ಲೋಕನಾಥ್ ಅಮೆಚೂರು ಅಧ್ಯಕ್ಷರು ತಾಲೂಕು ಜನಜಾಗೃತಿ ವೇದಿಕೆ ಸುಳ್ಯ ತಾಲೂಕು ಇವರನ್ನು
ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಪರವಾಗಿ ಹಾಗೂ ಮಧ್ಯವರ್ಜನ ಶಿಬಿರದ ಎಲ್ಲ ಸಮಿತಿಗಳ ಪರವಾಗಿ ಹಾಗೂ ಊರವರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಇವರಿಗೆ ಶೌರ್ಯ ಘಟಕದ ಅಧ್ಯಕ್ಷರು ಗೋಳಿತೊಟ್ಟು ಜನಾರ್ದನ್ ಇವರು ಹೂಗುಚ್ಚ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಅದೇ ರೀತಿ ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿರುವಂಥ ಶ್ರೀಯುತ ರಾಮಕೃಷ್ಣ ಕನ್ಯಮಂಗಲ ತಾಲೂಕು ಶಾಖಾ ಪ್ರಬಂಧಕರು ಕರ್ನಾಟಕ ಬ್ಯಾಂಕ್ ಲಿಮಿಟೆಡ್ ಇವರನ್ನು ಕೂಡ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಪರವಾಗಿ ಹಾಗೂ 1843ನೇ ಮಧ್ಯವರ್ಜನ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳ ಪರವಾಗಿ ಹಾಗೂ ಊರವರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತೇನೆ. ಇವರಿಗೆ ವ್ಯವಸ್ಥಾಪನಾ ಸಮಿತಿಯ ಉಪಾಧ್ಯಕ್ಷರಾದಂತಹ ಶ್ರೀಯುತ ಸತೀಶ್ ಬಲ್ಯ ಇವರು ಹೂಗುಚ್ಚು ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಅದೇ ರೀತಿ ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿರುವಂಥ ಶ್ರೀಯುತ ಕರುಣಾಕರ ಗೋಗಟೆ ಅಧ್ಯಕ್ಷರು ಅಖಿಲ ಕರ್ನಾಟಕ ಜನಜಾಗೃತಿ ವೇದಿಕೆ ಕಡಬ ತಾಲೂಕು ಇವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುತ್ತಿದ್ದೇನೆ. ಇವರಿಗೆ ಬಾಬು ಎನ್ ಉಪಾಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ, ಕ್ಷಮಿಸಿ ಅವರು ಬರಲಿಲ್ಲ. ಅದೇ ರೀತಿ ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿರುವಂಥ ಲೋಕನಾಥ ವಜ್ರಗಿರಿ ಸದಸ್ಯರು ಜನಜಾಗೃತಿ ವೇದಿಕೆ ಸವನೂರು ವಲಯ ಇಲ್ವಾ. ಅದೇ ರೀತಿ ಸಂದೇಶ್ ಅಭಿವೃದ್ಧಿ ಅಧಿಕಾರಿ ಗ್ರಾಮ ಪಂಚಾಯತ್ ಕಾಣಿಯೂರು ಸವನೂರು ಇವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಆಯ್ತು. ರಾಜೇಶ್, ಅಖಿಲೇಶ್ ಅಧ್ಯಕ್ಷರು ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಸುಳ್ಯ ತಾಲೂಕು ಇವರನ್ನ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಪರವಾಗಿ ಹಾಗೂ 1843ರ ಮಧ್ಯವರ್ಜನ ಶಿಬಿರದ ಎಲ್ಲ ಸಮಿತಿ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಇವರಿಗೆ ವ್ಯವಸ್ಥಾಪನಾ ಸಮಿತಿ ಉಪಾಧ್ಯಕ್ಷರಾದಂತಹ ಬಾಬು ಎನ್ ಅವರು ಹೂಗುಚ್ಚು ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಅದೇ ರೀತಿ ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ ಸುಧಾಕರಾಚಾರ್ಯ ವಿಶ್ವ ಯುವಕ ಮಂಡಲ ಕಾಣಿಯೂರು ಇವರನ್ನು 1843ನೇ ಮಧ್ಯವರ್ಜನ ಶಿಬಿರ ಪರವಾಗಿ ಹಾಗೂ ಎಲ್ಲ ಸಮಿತಿಗಳ ಪರವಾಗಿ ಹಾಗೂ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಪರವಾಗಿ ಊರವರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಇವರಿಗೆ ಶ್ರೀಹರಿ ಭಜನಾ ಮಂಡಳಿಯ ಸದಸ್ಯರಾದ ಬಾಬು ದೇವಸ್ಯ ಇವರು ಹೂಗುಚ್ಚು ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಅದೇ ರೀತಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ ಶ್ರೀಯುತ ಸುಧಾಕರ ಗಂಗಾಧರ್ ರೈ ಮಾಜಿ ಉಪಾಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಸವನೂರು ಇವರನ್ನು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಪರವಾಗಿ ಹಾಗೂ 1843 ಮಧ್ಯವರ್ಜನ ಶಿಬಿರದ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ ಸರ್. ಇವರಿಗೆ ಸಹ ಸಂಚಾಲಕರು ವೇದಿಕೆ ಸಮಿತಿ ಶಿವಪ್ರಸಾದ್ ರೈ ಇವರು ಹೂಗುಚ್ಚು ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಸರ್. ಅದೇ ರೀತಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ ಹರಿಪ್ರಸಾದ್ ನೆಕ್ರಾಜೆ ಪ್ರಗತಿಪರ ಕೃಷಿಕರು ಇವರನ್ನು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಪರವಾಗಿ ಹಾಗೂ 1843 ಮಧ್ಯವರ್ಜನ ಶಿಬಿರದ ಪರವಾಗಿ ಹಾಗೂ ಎಲ್ಲ ಸಮಿತಿಗಳ ಪರವಾಗಿ ಹಾಗೂ ಊರವರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಇವರಿಗೆ ಪ್ರಗತಿಪರ ಹಿರಿಯ ಕೃಷಿಕರಾದ ಲಿಂಗಪರ ಇವರು ಹೂಗುಚ್ಚು ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಶ್ರೀತ ಸುರೇಶ್ ಪೋಡಬಾಯಿ ಅಧ್ಯಕ್ಷರು ಹಾಲು ಉತ್ಪಾದಕರ ಸಹಕಾರಿ ಸಂಘ ಕಾಣಿಯೂರು ಇವರನ್ನ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಇವರಿಗೆ ಗೌರವ ಸಲಹೆಗಾರರಾದ ಸಂಪತ್ ಕುಮಾರ್ ಇಂದ್ರ ಇವರು ಹೂಗುಚ್ಚು ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಇನ್ನೊಬ್ಬ ಅತಿಥಿ ಅಶೋಕ್ ಗೌಡ ಪ್ರಗತಿಪರ ಮುಖ್ಯ ಕಾರ್ಯನಿರ್ವಾಹಕರಿಗೂ ಚಾರ್ವಾಕ ಪ್ರಗತಿಪತ್ತಿನ ಕೃಷಿ ಸಹಕಾರಿ ಸಂಘ ಕಾಣಿಯೂರು ಇವರನ್ನ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ ಸರ್. ಇವರಿಗೆ ಪುಂಚಪಾಡಿ ಮಾಜಿ ಒಕ್ಕೂಟದ ಅಧ್ಯಕ್ಷರಾದಂತಹ ಜನಾರ್ದನ ನೂಲಾಜಿ ಅವರು ಹೂಗುಚ್ಚು ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ.
ಅದೇ ರೀತಿ ಇನ್ನೊಬ್ಬ ಅತಿಥಿ ಶ್ರೀಯುತ ಹರ್ಷಿತ್ ನಿಡ್ಪಾಜೆ, ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ನಾವೂರು. ಇವರನ್ನ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿದ್ದೇನೆ ಸರ್. ಇವರಿಗೆ ಒಕ್ಕೂಟದ ಸದಸ್ಯರಾದ ಶಿವರಾಮ ಇವರು ಹೂಗುಚ್ಛ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಅದೇ ರೀತಿ ಇನ್ನೋರ್ವ ಅತಿಥಿ ಶ್ರೀಯುತ ಲೋಕಯ್ಯ ಪರವ, ದೊಲ್ಪಾಡಿ ಸದಸ್ಯರು, ಗ್ರಾಮ ಪಂಚಾಯತ್ ಕಾಣಿಯೂರು. ಇವರನ್ನ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿದ್ದೇನೆ ಸರ್. ಇವರಿಗೆ ಸುಬ್ರಹ್ಮಣ್ಯ ಒಕ್ಕೂಟದ ಅಧ್ಯಕ್ಷರು ಇವರು ಹೂಗುಚ್ಛ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಇನ್ನೋರ್ವ ಅತಿಥಿ ಶ್ರೀಯುತ ಲಕ್ಷ್ಮಣಗೌಡ ಕರಂದಲಾಜೆ, ಪ್ರಗತಿಪರ ಕೃಷಿಕರು. ಇವರನ್ನ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿದ್ದೇನೆ ಸರ್. ಇವರಿಗೆ ಭರತ್ ಒಕ್ಕೂಟದ ಅಧ್ಯಕ್ಷರು ಹೂಗುಚ್ಛ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಅದೇ ರೀತಿ ಇನ್ನೋರ್ವ ಅತಿಥಿ ಶ್ರೀಯುತ ಪ್ರಶಾಂತ್ ಮಾಸ್ಟರ್, ಶೌರ್ಯ ವಿಪತ್ತು ನಿರ್ವಹಣಾ ಘಟಕ ಕಡಬ. ಇವರನ್ನ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ ಸರ್. ಇವರಿಗೆ ಶಿವರಾಮಗೌಡ ಮೇದುಯವರು ಹೂಗುಚ್ಛ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಇನ್ನೋರ್ವ ಅತಿಥಿ ಪುಟ್ಟಣ್ಣಗೌಡ ಪೈಕ, ಆಡಳಿತ ಮೊಕ್ತೇಶ್ವರರು ಇಲ್ಲ ಅವರು ಗ್ರಾಮ ದೇವಸ್ಥಾನ ಮೈಕ ದೇವಸ್ಥಾನ. ಇವರನ್ನ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ ಸರ್. ಇವರಿಗೆ ಸುರೇಶ್ ಬಲ್ಯ ಇವರು ಹೂಗುಚ್ಛ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಸತೀಶ್ ಬಲ್ಯ. ಇನ್ನೋರ್ವ ಅತಿಥಿ ಕಡಬ ಸುಳ್ಯ ತಾಲೂಕಿನ ಯೋಜನಾಧಿಕಾರಿಗಳು ಶ್ರೀಯುತ ಮಾಧವ ಅವರು ಉಪಸ್ಥಿತರಿದ್ದಾರೆ. ಅವರನ್ನ ಈ ಸಂದರ್ಭದಲ್ಲಿ ನಾವೆಲ್ಲರೂ ಗುರುತಿಸುತ್ತಾ ಈ ಒಂದು ಕಾರ್ಯಕ್ರಮಕ್ಕೆ ಅವರನ್ನ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿದ್ದೇನೆ ಸರ್. ಇವರಿಗೆ ಕುಸುಮಾಧರ ಚಾರ್ವಕ ಇವರು ಹೂಗುಚ್ಛ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಅದೇ ರೀತಿ ಇನ್ನೋರ್ವ ಅತಿಥಿ, ಅದೇ ರೀತಿ ಈ ಒಂದು ಸಂಘಟನೆಯ ಮುಖ್ಯ ಗೌರವ ಅಧ್ಯಕ್ಷರು ಆದಂಥ ಶ್ರೀಯುತ ಗಿರಿಶಂಕರ್ ಅವರು ಕೂಡ ನಮ್ಮ ಜೊತೆಯಲ್ಲಿ ಉಪಸ್ಥಿತರಿದ್ದು ಈ ಕಾರ್ಯಕ್ರಮವನ್ನು ಬಹಳ ಚೆನ್ನಾಗಿ ಆಯೋಜನೆ ಮಾಡಿಕೊಂಡು ಬಹಳ ಉತ್ತಮ ರೀತಿಯಿಂದ 2 ದಿನಗಳಿಂದ ನಡೆಸಿಕೊಂಡು ಬರ್ತಾ ಇದ್ದಾರೆ. ಅವರನ್ನ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ ಸರ್. ಇವರಿಗೆ ಶ್ರೀನಪ್ಪ ಶೆಟ್ಟಿ ಅವರು ಹೂಗುಚ್ಛ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಅದೇ ರೀತಿ ಈ ಒಂದು ಕಾರ್ಯಕ್ರಮದಲ್ಲಿ ಬೇರೆ ಬೇರೆ ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟದ ಪದಾಧಿಕಾರಿಗಳು, ಗ್ರಾಮದ ವಿವಿಧ ಸಂಘಟನೆಗಳ ಪದಾಧಿಕಾರಿಗಳು, ವಲಯದ ಮೇಲ್ವಿಚಾರಕರುಗಳು, ಅದೇ ರೀತಿ ಸೇವಾ ಪ್ರತಿನಿಧಿ ಮಿತ್ರರು, ಅದೇ ರೀತಿ ಯೋಜನೆಯ ಬೇರೆ ಬೇರೆ ವಿಭಾಗದ ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಗಳ ಪದಾಧಿಕಾರಿಗಳು, ಅದೇ ರೀತಿ ಊರಿನ ಗಣ್ಯರು, ವಿವಿಧ ಸಂಘ ಸಂಸ್ಥೆಗಳ ಪದಾಧಿಕಾರಿಗಳು, ನವಜೀವನ ಸಮಿತಿಯ ಪದಾಧಿಕಾರಿಗಳು, ಅದೇ ರೀತಿ ವಿಪತ್ತು ಘಟಕದ ಪದಾಧಿಕಾರಿಗಳು ಇವರೆಲ್ಲ ಉಪಸ್ಥಿತರಿದ್ದಾರೆ. ತಮ್ಮೆಲ್ಲರ ಹೆಸರನ್ನು ಹೇಳಲಿಕ್ಕೆ ಕಷ್ಟ ಆಗುವುದರಿಂದ ತಮ್ಮೆಲ್ಲರನ್ನು ಗುರುತಿಸುತ್ತೆ. ಅದೇ ರೀತಿ ಈ ಒಂದು ಮಧ್ಯವರ್ಜನ ಶಿಬಿರದಲ್ಲಿ ಪಾಲ್ಗೊಂಡಂಥ 1843ನೇ ಮಧ್ಯವರ್ಜನ ಶಿಬಿರದಲ್ಲಿ ಪಾಲ್ಗೊಂಡಂಥ ಎಲ್ಲ ನವಜೀವನ ಸಮಿತಿಯ ಸದಸ್ಯರನ್ನು, ಅದೇ ರೀತಿ 176 ಜನ ಶಿಬಿರಾರ್ಥಿಗಳನ್ನು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಸ್ವಾಗತ ಭಾಷಣವನ್ನು ಕೊನೆಗೊಳಿಸುತ್ತೇನೆ. ಹಾಗೆಯೇ ಈ ಒಂದು ಕಾರ್ಯಕ್ರಮಕ್ಕೆ ರಾಜೇಶ್ ಮಿಜೆ ಅಧ್ಯಕ್ಷರು, ಲಕ್ಷ್ಮೀ ನರಸಿಂಹ ಯುವಕ ಮಂಡಲ ಕಾಣೂರು ಇವರು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಬಂದಿರಿ. ಇವರನ್ನು ಕೂಡ ಪ್ರೀತಿಯಿಂದ ಬರಮಾಡಿಕೊಳ್ಳುತ್ತಾ ಇವರಿಗೆ ಗೌರವಾಧ್ಯಕ್ಷರಾದಂಥ ಗಿರಿಶಂಕರ್ ಸುಲೈ ಅವರು ಹೂಗುಚ್ಛ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಹಾಗೆಯೇ ಪರಮೇಶ್ವರ್ ಅನಿಲ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರು ಇವರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಇವರಿಗೆ ಕೂಡ ಹೂಗುಚ್ಛ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ.
ಹಾಗೆಯೇ ಸುಳ್ಯ ಭಜನಾ ಪರಿಷತ್ ಅಧ್ಯಕ್ಷರಾದ ಯತೀಶ್ ರೈ ಇವರು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಬಂದರೆ ಇವರನ್ನು ಕೂಡ ಈ ಒಂದು ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಇವರನ್ನು ಕೂಡ ಭಾಸ್ಕರ್ ಅಧ್ಯಕ್ಷರು ಜನಜಾಗೃತಿ ಹೂಗುಚ್ಚ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಇವರಿಗೆ ಹೇಮಲತಾ ಇವರು ಹೂಗುಚ್ಚ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಹಾಗೆಯೇ ಭಾಸ್ಕರ್ ಅಡ್ಕಾರು ಜನಜಾಗೃತಿ ವಲಯ ಅಧ್ಯಕ್ಷರು ಜಾಲ್ಸೂರು ಇವರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಇವರಿಗೆ ಪ್ರತಿಮಾ ಇವರು ಹೂಗುಚ್ಚ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಹಾಗೆಯೇ ಈ ಒಂದು ಕಾರ್ಯಕ್ರಮಕ್ಕೆ ಮಹೇಶ್ ಕೆ ಸವಣೂರ್ ಇವರು ಕೂಡ ವೇದಿಕೆಗೆ ಬರಬೇಕಾಗಿ ತಮ್ಮಲ್ಲಿ ವಿನಂತಿಸುತ್ತಾ ಇವರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಇವರಿಗೆ ಹಳೆನೇರಂಕಿ ಸೇವಾ ಪ್ರತಿನಿಧಿ ಜಯಶ್ರೀ ಅವರು ಹೂಗುಚ್ಚ ಕೊಟ್ಟು ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಸರ್. ಸ್ವಾಗತವನ್ನು ಮಾಡಿದಂತಹ ನವೀನ್ ಇವರಿಗೂ ಕೂಡ ತಮ್ಮೆಲ್ಲರ ಪರವಾಗಿ ಸ್ವಾಗತಿಸುತ್ತಾ ಇನ್ನು ಮುಂದೆ ಗಣ್ಯರಿಂದ ಮಾಹಿತಿ. ಶ್ರೀ ಲೋಕನಾಥ್ ಅಮೆಚೂರ್ ಅಧ್ಯಕ್ಷರು ತಾಲೂಕು ಜನಜಾಗೃತಿ ವೇದಿಕೆ ಟ್ರಸ್ಟ್ ರಿಜಿಸ್ಟರ್ ಸುಳ್ಯ ತಾಲೂಕು ಇವರು ಮಾಹಿತಿಯನ್ನು ನೀಡಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಸರ್. ಶ್ರೀ ಮಂಜುನಾಥಾಯ ನಮಃ. ಮಂಜುನಾಥ ಸ್ವಾಮಿಯನ್ನು ಮನಸಾರೆ ಪ್ರಾರ್ಥನೆ ಮಾಡಿಕೊಂಡು ಇಲ್ಲಿಯ ಸ್ಥಳ ದೇವರುಗಳನ್ನೆಲ್ಲ ನೆನೆಸಿಕೊಂಡು ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಎಲ್ಲ ಗೌರವಾನ್ವಿತ ಗಣ್ಯರೇ, ವಿಶೇಷವಾಗಿ ಕಡಬ ತಾಲೂಕು ಜನಜಾಗೃತಿ ವೇದಿಕೆಯ ಅಧ್ಯಕ್ಷರಾದಂತಹ ಮಹೇಶ್ ಸವಣೂರು ಮತ್ತು ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಮತ್ತು ಎಲ್ಲ ಸಮಿತಿಯ ಸರ್ವ ಸದಸ್ಯರುಗಳೇ, ಈ ಊರಿನ ಸಜ್ಜನ ನಾಗರಿಕ ಬಂಧುಗಳೇ ಮತ್ತು ನಮ್ಮೆಲ್ಲ ನೆಂಟರು, ಮುಂದೆ ಜನಜಾಗೃತಿ ವೇದಿಕೆಗೆ ಸೇರ್ಪಡೆಗೊಳ್ಳುವಂತಹ ಶಿಬಿರಾರ್ಥಿ ಮಿತ್ರರೇ, ಕಡಬ ತಾಲೂಕಿನಲ್ಲಿ ಈ ದಿವಸ 1843ನೇ ಮಧ್ಯವರ್ಜನ ಶಿಬಿರ ಆಗಿದೆ, ನಡೀತಾ ಉಂಟು. ಬಹುಶಃ ಈ ಹಿಂದೆ ಆದಂತಹ ಎಲ್ಲ ಶಿಬಿರಗಳ ಬಗ್ಗೆ ನಿಮಗೆ ಯಾರಿಗಾದರೂ ಮಾಹಿತಿ ಇದೆಯಾ? ಶಿಬಿರಾರ್ಥಿಗಳಲ್ಲೇ ನಾನು ಪ್ರಶ್ನೆ ಮಾಡುವಂಥದ್ದು, ಈ ಹಿಂದೆ ಅದೆಷ್ಟೋ ಶಿಬಿರಗಳು ಮಧ್ಯವರ್ಜನ ಶಿಬಿರಗಳಾಗಿವೆ, ಅದರ ಬಗ್ಗೆ ಯಾರಿಗಾದರೂ ಮಾಹಿತಿ ಇದೆಯಾ ಶಿಬಿರಾರ್ಥಿಗಳಿಗೆ? ಯಾರಿಗೂ ಇಲ್ವೇ? ಇರಲಿಲ್ಲ. ಯೋಚನೆ ಮಾಡಿ, ಬಹುಶಃ ಕಡಬ ತಾಲೂಕು ಹಿಂದೆ ಪುತ್ತೂರು ತಾಲೂಕಿನಲ್ಲಿತ್ತು, ಸುಮಾರು ಹೆಚ್ಚು ಕಡಿಮೆ ಒಂದು 50ರಷ್ಟು ಶಿಬಿರವಾದರೂ ಖಂಡಿತ ಆಗಿದೆ. ಇಷ್ಟು ಶಿಬಿರಗಳು ಆದರೂ ಕೂಡ ಇಷ್ಟರವರೆಗೆ ನಿಮಗೆ ಇಂತಹ ಶಿಬಿರಕ್ಕೆ ಸೇರಲಿಕ್ಕೆ ಅವಕಾಶ ಆಗಲಿಲ್ಲ. ಯಾಕಾಗಲಿಲ್ಲ ಅಂತ ಹೇಳಿದರೆ, ಆ ಯೋಗ ನಿಮಗೆ ಕೂಡಿ ಬರಲಿಲ್ಲ. ಆದರೆ ಇವತ್ತು ನಿಮಗೆ ಆ ಯೋಗ ಕೂಡಿ ಬಂದಿದೆಯಲ್ಲ, ಇದಕ್ಕಿಂತ ದೊಡ್ಡದಾದಂತಹ ಭಾಗ್ಯ ಬೇರೆ ಇಲ್ಲ. ಒಂದು ದಿವಸಕ್ಕೆ 1,000 ರೂಪಾಯಿ ಸಂಪಾದನೆ ಮಾಡ್ಬೋದು, 1,200 ರೂಪಾಯಿ ಖರ್ಚಾಗುವಂತಹ ಸಂದರ್ಭಗಳು ಬಂದಿರಬಹುದು. ಆದರೆ ಇಂತಹ ಶಿಬಿರಕ್ಕೆ ಬಂದ ನಂತರ 1,000 ರೂಪಾಯಿ ಸಂಪಾದನೆ ಮಾಡಿದ್ದಕ್ಕೆ ಎಡಿಷನಲ್ ಆಗಿ ಹೆಚ್ಚಾಗಿ ಕನಿಷ್ಠ 10-15 ರೂಪಾಯಿ ಬಡ್ಡಿ ಸೇರುವ ರೀತಿಯಲ್ಲಿ ನಿಮ್ಮ ಹಣ ಮತ್ತೆ ಬೆಳೀತದೆ. ಹಾಗಾಗಿ ಇದು ಬಹುಶಃ ಇವತ್ತಿನ ದಿವಸ ಗಣ್ಯರ ಮಾಹಿತಿ ಮಾರ್ಗದರ್ಶನ ಅನ್ನುವಂಥದ್ದು ಪ್ರಥಮ ದಿವಸ. ನಿಮಗೆ ಇದು 3ನೇ ದಿವಸ ಆಗಿರ್ಬೋದು, ಇಲ್ಲಿ ಇದು ಪ್ರಥಮ ದಿವಸ. ಅನೇಕ ಮಂದಿ ಗಣ್ಯರು ಇಲ್ಲಿದ್ದಾರೆ. ಬಹುಶಃ ಇವರೆಲ್ಲ ಮಾತಾಡಲೇಬೇಕು.
ಯಾಕೆ ಮಾತಾಡಬೇಕು ಅಂತೇಳಿದರೆ, ಇಂತಹ ಅನೇಕ ಶಿಬಿರಗಳನ್ನು ಸಂಘಟಿಸಿ ದುಡಿದು ಸಾಕಷ್ಟು ಮಧ್ಯವರ್ಜನ ಶಿಬಿರಗಳಿಗಾಗಿಯೇ ತಮ್ಮ ಸಮಯವನ್ನು ಮುಡಿಪಾಡಿಗೆಗಿಟ್ಟಂತಹ ಗಣ್ಯರು ನಮ್ಮ ವೇದಿಕೆಯಲ್ಲಿರುವಂಥವರು. ಹಾಗಾಗಿ ಅವರ ಅನುಭವಗಳನ್ನು ನೀವು ಕೇಳಲೇಬೇಕು. ಎಲ್ಲರೂ ಹೆಚ್ಚು ಮಾತನಾಡುವುದಿಲ್ಲ, ಆದರೆ ಮಾತನಾಡುವ ವಿಚಾರಗಳು ಅದು ಬಹಳ ಮುಖ್ಯವಾಗಿರ್ತದೆ. ಹಾಗಾಗಿ ಆ ಮಧ್ಯದಲ್ಲಿ ನಮ್ಮ ಶಿಬಿರಾಧಿಕಾರಿ ದೇವಿಪ್ರಸಾದ್ರವರು ಹೇಳುವಂತಹ ಎಲ್ಲ ಸೂಚನೆಗಳನ್ನು ಕೂಡ ಚಾಚು ತಪ್ಪದೆ ನೀವು ಪಾಲಿಸಿದ್ದೆಯಾದರೆ ನೀವು ಖಂಡಿತವಾಗಿಯೂ ಯಶಸ್ಸಾಗ್ತೀರಿ. ಬಹುಶಃ ನಿಮ್ಗೆ ಅನಿಸ್ಬೋದು, ನಮಗೆ ಪ್ರತಿ ಸಾರಿ ಇಷ್ಟೊಂದು ಚಪ್ಪಾಳೆಯನ್ನು ಹೊಡಿಸ್ತಾರೆ ಅಂತೇಳಿ. ಈ ಹಿಂದೆ ನಮ್ಮ ಮನಸ್ಸು ಹೇಳಿದ ಹಾಗೆ ನಮ್ಮ ಶರೀರ ಕೆಲಸ ಮಾಡ್ತಿರಲಿಲ್ಲ. ನಾವು ಹೆಜ್ಜೆ ಇಟ್ಟಾಗ ನಮ್ಮ ಕಾಲುಗಳು ತಪ್ಪಿ ಹೋಗ್ತಿದ್ದವು. ಅದೇ ರೀತಿ ನಮ್ಮ ಮನಸ್ಸು ಹೇಗಿದೆಯೋ ಹಾಗೆ ನಮ್ಮ ಪ್ರತಿಯೊಂದು ಅಂಗಾಂಗವೂ ಕೂಡ ಕೆಲಸ ಮಾಡಬೇಕು ಅನ್ನುವಂತಹ ನಿಟ್ಟಿನಲ್ಲಿ ನಿಮಗೆ ಆ ದೇಹಕ್ಕೆ ಶಕ್ತಿ ಬರಬೇಕಾಗಿದ್ದರೆ ನಮ್ಮ ಎಲ್ಲ ಮುದ್ರೆಗಳು, ಅಂಗೈಯಲ್ಲಿರುವಂಥ ಎಲ್ಲ ಮುದ್ರೆಗಳು ಕೂಡ ನಿರಂತರವಾಗಿ ಕೆಲಸ ಮಾಡಿದಾಗ ಮಾತ್ರ ನಮ್ಮ ಎಲ್ಲ ನರಮಂಡಲಗಳು ಕೂಡ ಗಟ್ಟಿಯಾಗ್ತದೆ. ಆ ಗಟ್ಟಿಯಾದಂತಹ ನರಮಂಡಲಗಳು ಮುಂದೆ ನೀವು ಯೋಚಿಸಿದಂತೆ ಆ ಕೆಲಸವನ್ನು ನಿಮ್ಮ ಶರೀರ ಮಾಡಲಿಕ್ಕೆ ಸಾಧ್ಯ ಆಗ್ತದೆ. ಹಾಗಾಗಿ ನಿರಂತರವಾಗಿ ಹೊಡೆಯುವಂತಹ ಚಪ್ಪಾಳೆ, ಯಾಕೆಂದರೆ ಎಲ್ಲರಿಗೂ ಏಕಕಾಲದಲ್ಲಿ ಹೊಡಿಲಿಕ್ಕೆ ಆಗುವುದಿಲ್ಲ. ಆದರೆ ಕೇವಲ 3 ದಿವಸದಲ್ಲಿ ಬಹಳ ಚೆನ್ನಾಗಿ ನೀವು ಆ ಚಪ್ಪಾಳೆಯನ್ನು ಹೊಡೆದಿದ್ದೀರಿ. ನಿಮ್ಮ ಮೇಲೆ ಈ ಶಿಬಿರ ಎಷ್ಟು ಪ್ರಭಾವವನ್ನು ಬೀರಿದೆ ಅಂತೇಳುವಂಥದ್ದು ನಾವು 3 ದಿವಸದಲ್ಲಿ ತಿಳ್ಕೊಳ್ಳಿಕ್ಕೆ ಸಾಧ್ಯ ಆಗಿದೆ. ಬೆಳಗಿನಿಂದ ಸಾಯಂಕಾಲದವರೆಗೆ ವಿವಿಧ ಚಟುವಟಿಕೆಗಳು ಇಲ್ಲಿ ನಡೀತಾ ಇರ್ತದೆ. ಆ ಎಲ್ಲ ಚಟುವಟಿಕೆಗಳಲ್ಲಿ ನೀವು ಸಕ್ರಿಯವಾಗಿ ನಿಮ್ಮನ್ನು ತೊಡಗಿಸಿಕೊಂಡ್ರೆ ಕೇವಲ 8 ದಿವಸದಲ್ಲಿಯೇ ಮಾನಸಿಕವಾಗಿ ಮಾತ್ರ ಅಲ್ಲ, ದೈಹಿಕವಾಗಿಯೂ ಮತ್ತು ಇಡೀ ಸಮಾಜದಲ್ಲಿ ಗುರುತಿಸಲ್ಪಡುವಂತಹ ವ್ಯಕ್ತಿ ಮತ್ತೆ ಇಡೀ ಸಮಾಜ ನಿಮ್ಮನ್ನು ಗೌರವದಿಂದ ನೋಡುವಂತಹ ಸ್ಥಿತಿಗೆ ನೀವು ಬರಲಿಕ್ಕೆ ಸಾಧ್ಯ ಆಗ್ತದೆ. ಯಾವಾಗ ಅಂತೇಳಿದರೆ ನಿಮ್ಮನ್ನು ನೀವು ತೊಡಗಿಸಿಕೊಳ್ಳುವುದರಲ್ಲಿ ಮಾತ್ರ ಅಡಗಿದೆ. ನಾನು ಯಾರೋ ಇನ್ನೊಬ್ಬರಿಗಾಗಿ ಬಂದಿದ್ದೇನೆ, ಯಾರೋ ನನ್ನನ್ನು ಎಳ್ಕೊಂಡು ಬಂದರು, ನಮ್ಮ ನೆರೆ ಮನೆಯವೇ ಎಳ್ಕೊಂಡು ಬಂದ, ಬೇರೆ ಬೇರೆ ಕಾರಣಗಳಿರ್ತವೆ. ಆದರೆ ಬಹುತೇಕ ಮಂದಿ ಸ್ವಇಚ್ಛೆಯಿಂದಲೇ ಬಂದಿರ್ಬೋದು. ಆದರೆ ಎಲ್ಲದಕ್ಕೂ ಕೂಡ ಅಂತಿಮ ಏನು ಅಂತೇಳಿದರೆ ನಿಮ್ಮ ಬದುಕಿಗೆ ನೀವೇ ಕಾರಣಕರ್ತರು. ಕರ್ಕೊಂಡು ಬಂದವ ನಿಮಗೆ ಉಪಕಾರ ಮಾಡಿರ್ಬೋದು, ಆ ಸ್ಮರಣೆ ನಿಮ್ಮಲ್ಲಿ ಇರಬೇಕು. ಆದರೆ ನಿರಂತರವಾಗಿ ನಿಮ್ಮನ್ನು ಕೈ ಹಿಡಿದು ನಡೆಸಿಕೊಂಡು ಹೋಗುವಂಥ ಕೆಲಸ ಅವರು ಮಾಡುವುದಿಲ್ಲ, ಮಾಡಲಿಕ್ಕೆ ಆಗುವುದಿಲ್ಲ. ಅವರಿಗೆ ಸಾಕಷ್ಟು ಅವರದೇ ಕೆಲಸಗಳು ಸಾಕಷ್ಟಿವೆ. ಇಂತಹ ಸಂದರ್ಭದಲ್ಲಿ ನಿಮ್ಮ ಬದುಕನ್ನು ರೂಪಿಸುವವರು ನೀವೇ ಆಗಿರಬೇಕು ಅನ್ನುವ ಕಾರಣಕ್ಕಾಗಿ ಶಿಬಿರದಲ್ಲಿ ನಡೆಯುವಂತಹ ಎಲ್ಲ ಚಟುವಟಿಕೆಗಳನ್ನು ಕೂಡ ನೀವು ಚಾಚು ತಪ್ಪದೆ ಪಾಲಿಸಬೇಕಾಗ್ತದೆ. ಮಾತೃ ಹೃದಯಾಗಿರುವಂತಹ ನೇತ್ರಾವತಿ ಅಮ್ಮನವರು ಅವರು ಹೆತ್ತಿರುವ ಮಕ್ಕಳು ನೀವು ಆಗಿಲ್ಲದೆ ಇರಬಹುದು, ಇವತ್ತು ಮಾತೃ ವಾತ್ಸಲ್ಯವನ್ನು ಅವರು ಕೊಡ್ತಾರೆ. ಯಾವ ಕಾರಣಕ್ಕಾಗಿ ಕೊಡ್ತಾರೆ ಅಂತೇಳಿದರೆ ನಮ್ಮ ನೆರೆಮನೆಯವರು, ನಮ್ಮ ಬಂಧುಗಳು, ನಮ್ಮ ಊರಿನವರು, ನಮಗೆ ಬೇಕಾದಂಥವರು ಎಲ್ಲರೂ ಕೂಡ ನಮ್ಮ ಹಾಗೇ ಮನುಷ್ಯರಾಗಿದ್ದವಂಥವರು ಮುಂದೆ ಒಳ್ಳೆಯ ಮನುಷ್ಯರಾಗಿ ಬಾಳಬೇಕು ಅನ್ನುವಂತಹ ಒಂದೇ ಒಂದು ಉತ್ಕಟ ಬಯಕೆದಿಂದ ಮಾತ್ರ ಅವರು ಆ ಮಾತೃಸ್ಥಾನವನ್ನು ತುಂಬುತ್ತಾರೆ. ಬಹುಶಃ ತನ್ನ ತಾಯಿಯೂ ಕೂಡ ತಮ್ಮ ಮಕ್ಕಳನ್ನು ಅಷ್ಟು ಚೆನ್ನಾಗಿ ನೋಡೋದಿಲ್ಲ. ಯಾಕೆಂದರೆ ತಾಯಿಗೂ ಪುರುಸೊತ್ತಿಲ್ಲ. ತಾಯಿಗೆ ಪ್ರೀತಿ ಇರ್ತದೆ, ಕಾಳಜಿ ಇರ್ತದೆ, ನನ್ನ ಮಕ್ಕಳು ಚೆನ್ನಾಗಿರಬೇಕು ಅನ್ನುವಂಥ ಭಾವನೆ ಇರ್ತದೆ. ಆದರೆ ಆ ತಾಯಿಗೆ ಪುರುಸೊತ್ತು ಇರುವುದಿಲ್ಲ. ತಾಯಿಗೆ ತನ್ನದೇ ಆದಂತಹ ಕೆಲಸಗಳಿರ್ತವೆ. ಆದರೆ ತನ್ನ ಮಕ್ಕಳನ್ನು, ತನ್ನ ಮನೆಯವರನ್ನು ಬಿಟ್ಟುಕೊಂಡು ಈ ಊರಿಗೆ ಬಂದು ಇಲ್ಲಿ ಆ ತಾಯಿಯ ಸ್ಥಾನವನ್ನು ತುಂಬುವಂಥ ಕೆಲಸವನ್ನು ನೇತ್ರಾವತಿ ಅಮ್ಮನವರು ಮಾಡ್ತಾ ಇದ್ದಾರೆ.
ಅವನು ಸಲ್ಲಿಸುವಂತಹ ಸೇವೆಗೆ ಒಂದು ಚೂರು ಕೂಡ ಚ್ಯುತಿಯಾಗದ ರೀತಿಯಲ್ಲಿ ನೀವು ನಡ್ಕೊಂಡದ್ದೇ ಆದರೆ ಇವತ್ತು ತಾಲೂಕು ಅಧ್ಯಕ್ಷರು ಮತ್ತು ವ್ಯವಸ್ಥಾಪನಾ ಸಮಿತಿಯವರು ಏನು ಇಷ್ಟೊಂದು ಖರ್ಚು ಮಾಡಿಕೊಂಡು ಈ ಕಾರ್ಯಕ್ರಮವನ್ನು ಮಾಡ್ತಿರುವಾಗ ಅದು ಸಾರ್ಥಕ್ಯವನ್ನು ಪಡಿಬೇಕು ಅಂತೇಳಿದರೆ ನೀವೆಲ್ಲರೂ ಕೂಡ ಮದ್ಯವನ್ನು ಬಿಟ್ಟು ಮುಂದೆ ಉತ್ತಮ ನಾಗರಿಕರಾಗಿ ಬದುಕಿದಾಗ ಮಾತ್ರ ಇಷ್ಟೆಲ್ಲ ಹಣ ಖರ್ಚು ಮಾಡುವುದಕ್ಕೆ ಅದು ಒಂದು ನೀವು ಋಣವನ್ನು ತೀರಿಸಿದಂತೆ ಆಗ್ತದೆ. ಭಗವಂತ ಸ್ವರ್ಗದಲ್ಲೇ ಇದ್ದಾನೆ ಅಂತೇಳುವಂತಹ ಒಂದು ಕಲ್ಪನೆ ಇದೆ. ಇಲ್ಲ, ಭಗವಂತ ಎಲ್ಲಿದ್ದಾನೆ ಅಂತ ಹೇಳಿದರೆ, ಎಲ್ಲಿ ಸತ್ಕರ್ಮಗಳು ನಡೀತವೆಯೋ, ಎಲ್ಲಿ ಒಳ್ಳೆಯ ಕಾರ್ಯಕ್ರಮಗಳು ನಡೀತವೆಯೋ, ಎಲ್ಲಿ ಮನುಷ್ಯನಿಗಾಗಿ ಮನುಷ್ಯ ತನ್ನನ್ನು ತೊಡಗಿಸಿಕೊಂಡು ಸೇವೆಯನ್ನು ಸಲ್ಲಿಸ್ತಾರೋ ಅದನ್ನೇ ನಾವು ಹೇಳೋದು ಜನಸೇವೆಯೇ ಜನಾರ್ದನ ಸೇವೆ ಅಂತೇಳಿ. ಹಾಗೆ ಆ ಜನಸೇವೆಯನ್ನು ಮಾಡಿದಂತಹ ಜನಾರ್ದನರುಗಳು ಇಲ್ಲಿದ್ದಾರೆ. ಇವರು ಹೇಳಿದಂತೆ ನೀವು ನಡ್ಕೊಂಡದ್ದೇ ಆದರೆ ಅದು ಭಗವಂತನಿಗೆ ಕೂಡ ಅದು ತೃಪ್ತಿಯಾಗ್ತದೆ. ಆ ಭಗವಂತ ನಿಮ್ಮನ್ನು ಸರಿದಾರಿಗೆ ಕೊಂಡು ಹೋಗುವಂಥ ಕೆಲಸವನ್ನು ಮಾಡ್ತಾನೆ. ಸ್ನೇಹಿತರೆ, ಹೆಚ್ಚು ಮಾತನಾಡುವುದಿಲ್ಲ, ಯಾಕೆಂದರೆ ತುಂಬ ಜನ ಮಾತಾಡಲಿಕ್ಕಿದ್ದಾರೆ. ಹಾಗಾಗಿ ನೇರವಾಗಿ ನಾನು ಶಿಬಿರಕ್ಕೆ ಸಂಬಂಧಪಡದ ರೀತಿಯಲ್ಲಿ ನಿಮಗೆ ಮಾತ್ರ ತಿಳುವಳಿಕೆ ಕೊಡುವಂತಹ ರೀತಿಯಲ್ಲಿ, ಯಾಕೆಂದರೆ ಶಿಬಿರದ ಕಾರ್ಯಕ್ರಮಗಳು ಸಾಕಷ್ಟು ಇರ್ತವೆ. ನೀವಿದನ್ನು ಒಪ್ಪಿಕೊಳ್ಳಿ, ಅಪ್ಪಿಕೊಳ್ಳಿ, ಪ್ರೀತಿಸಿ, ಮತ್ತು ನಿಮ್ಮ ಹಾಗೇ ಯಾರಿದ್ದಾರೋ ನಿಮ್ಮ ಸ್ನೇಹಿತರು, ನಿಮಗೆ ಸಿಗದೇ ಇದ್ದವರು ಇನ್ನೆಷ್ಟು ಜನ ಇದ್ದಾರೋ ಅವರನ್ನೆಲ್ಲ ಮತ್ತೆ ಸೇರಿಸಿ ನಿಮ್ಮ ಋಣವನ್ನು ತೀರಿಸುವಂಥ ಕೆಲಸ ನಿಮ್ಮಿಂದ ಆಗಲಿ ಅಂತ ಹೇಳಿಕೊಂಡು ನನ್ನನ್ನು ಇಲ್ಲಿ ಕರೆಸಿ 4 ಮಾತನಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂಥ ವ್ಯವಸ್ಥಾಪನಾ ಸಮಿತಿಯವರಿಗೂ ಮತ್ತು ಇಲ್ಲಿ ಸೇರಿದಂಥ ಸಮಸ್ತರಿಗೆ ವಂದಿಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ. 1843ನೇ ಮಧ್ಯವರ್ಜನ ಶಿಬಿರದಲ್ಲಿ ಭಾಗವಹಿಸಿ ನೆಲೆಯೂರಿನಂಚಿನ ಮಾತ ದೈವ ದೇವರಿನ ಆಶೀರ್ವಾದ ಬೇಡೊಂದು ಅಂಚನೆ ಧರ್ಮಸ್ಥಳದ ಮಂಜುನಾಥ ಸ್ವಾಮಿ ಅಣ್ಣಪ್ಪ ಸ್ವಾಮಿನ ಪಾದಗೂ ತರತಗ್ಗಾದ ಅಡ್ಡಬೂರು ಒಂದು 1943 ಮಧ್ಯವರ್ಜನ ಶಿಬಿರಡ್ ಅನನ್ಯ ಜವಾಬ್ದಾರಿನ ಪುಗೆಲ್ಲದೀವೊಂದು ಈ ಒಂಜಿ ಮಧ್ಯವರ್ಜನ ಶಿಬಿರ ಕಾರ್ಯಕ್ರಮದ ವೇದಿಕೆಟ್ ಇಪ್ಪುನಂಚಿನ ಮಾತ ಗೌರವಾಣಿತಾರೆ. ಈ ಶಿಬಿರದ ಪ್ರಯೋಜನ ಪಡೆಯರ ಬತ್ತಿನಂಚಿನ ಮಾಚ ಶಿಬಿರ ಆಡ್ತಾರೆ. ದೇವರ ಮನುಷ್ಯಗೆ ಒಂಜಿ ಮೂಜಿ ಸರ್ತಿ ಎಡ್ಡೆರ ಅವಕಾಶ ಕೊರ್ಪೆರಿಗೆ 2 ಸರ್ತಿ ನಮ್ಮ ಇಲ್ಲಲ್ಲಕ್ಲನ ನಮ್ಮ ಕುಟುಂಬದನ ಅಥವಾ ನಮ್ಮ ವೈಯಕ್ತಿಕನ ದಾಯ್ತಾನ ಒಂಜಿ ವಿಷಯ ಅಂಕವು ತೋಜಿದಿ ಬರ್ಪುಚಿಗೆ ನಮ್ಮ ಮೂಜಿನ ಆಶೀರ್ವಾದ ಅಂತ ಪನ್ಪುನೋಯ್ತು ನಾವು ನಿಕ್ಲೇಗಿತ್ತೆ. ದೇವರು ಅವಕಾಶ ಮಂತು ಕೊಡ್ತಾರೆ ಒಂಜಿ ನೆಂಕ್ಲು ಪೂರ ಒಂಜಿ ನೆಪ ಮಾತ್ರ ದೇವರನ್ನ ಅನುಗ್ರಹ ಇಜ್ಜಿಂತನೂ ಒಂಜಿ ಇರೆಸನ ಬಂದಿರ ಸಾಧ್ಯ ಹೆಚ್ಚಿಗೆ ನಿಕ್ಲೇನು ಮುರಣಿ 2-3 ದಿನಕ್ಕೂ ತುಂಬು ಒಂಜಿ 10 ಜನ ವೈಯಕ್ತಿಕವಾದ ನಿಕ್ಲಾದೇ ಖುಷಿಟಿ ಬರ್ತಾರೆ. ಕೆಲವೊಂಜಿ ಒತ್ತಾಯದ ಮುಖಾಂತರ ಎಲ್ಲ ಬರ್ತಾರೆ. ಅಂಡ್ ಅವು ನಿಕ್ಲಿನ ಎಂಕ್ಲು ಏರ್ಲ ಈ ಕಮಿಟಿ ಅವಾರ್ಡ್ ಎಂಕ್ಲು ಏರ್ಲ ನೆಪ ಮಾತ್ರ ಬುಂಡ ಇಂದು ದೈವ ದೇವರ ಒಂಜಿ ಆಶೀರ್ವಾದ ಅಂದೇ ನಿಕ್ಲೇನೆತ್ತೊನ್ಲೆ ನಿಕ್ಲೆಗೆ ಇಂದು ಕಟ್ಟ ಕಡೆತ ಅವಕಾಶ ನಿಕ್ಲೆಗೆ ನನ್ನ ದುಂಬುಗು ನಿಕ್ಲ ಜೀವನಗ್ ಇಂದೊಂಜಿ ದೇವರನ್ನ ಕಟ್ಟ ಕಡೆತ ಅವಕಾಶ ಇಂದೊಂಜಿ ದುಂಬುದಕ್ಲೊಂಜಿ ಎಂಕ್ಲೆಗು ಪಾತ್ರನ ಮೂಜಿ ಸರ್ತಿ ಅವಕಾಶ ಕೊರ್ಪೆರಿಗೆ ಪ್ರತಿ ಒಂಜಿ ಕಾರ್ಯಕ್ರಮ ಮೂಜಿ ಸರ್ತಿಗೆ ಅವಕಾಶ ಕೊರ್ಪೆರಿಗೆ ನಮ್ಮ ಪಂಪ ಓ ರಡ್ಡಿನಿ ಸೈತ್ಯನ ಕೇಂದ್ರ ಮೂಜಿನೆಲ್ಲ ನನ್ನ ಕೇನ್ ಬಣದನ್ನ ಸುಮಾರು ಪಂಡೊಂದಿಪ್ಪ ಅಂಚ ಈ ಒಂಜಿ ಅವಕಾಶನ ನಮ್ಮ ಕಲೆಯೋಣರ ಬಲ್ಲಿ ಪಂಡದ ಪಂಡೊಂದು ಇತ್ತೆ ಎಂಕ್ಲ ಒಂಜಿ ಗ್ರೂಪುಡು ಒಂಜಿ ಕಾಣಿರ್ದು ಉಪ್ಪಿನಂಗರದ ಒಂಜಿ ಗ್ರೂಪುಡು ಇನ್ನಿತ ಪಾತ ಗ್ರೂಪ್ ದಾಖಲೆ ಒಂಜಿ ಬತ್ತನ ವೀಡಿಯೋ ಬಹುಶಃ ಇಟ್ಟು ಒಂಜಿ 2 ಜನ ಒಂಜಿ ನಮ್ಮವೇ ಈ ಮಧ್ಯ ಸೇವನೆ ಮಂತನಕ್ಲ ಒಂಜಿ ಗಲಾಟೆ ಒಂಜಿ 10 ಜನ ಆ ಸಹವಾಸ ಇತ್ತನಕ್ಲೆ ಐನ ತೂದ ತೆಲಿಪೇರು ಬುಂಡ ಎಂಕ್ಲೆ ನಂಚಿನಕ್ಲೆ ಮಾತ್ರ ಅವು ಭಾರಿ ಬೇಜಾರದ ವಿಷಯ ದಯಪಂಡ ಇಟ್ಟು ಒರ್ರಿ ಎನ್ನೊಂಜಿ ಕ್ಲಾಸ್ಮೇಟ್ನ ಮೆಗ್ಗಿ ಆಯ ಪ್ರಾಮಾಣಿಕವಾದಲ್ಲೇ ಅಕ್ಲಿ 2 ಜನಲೇ ಎಡ್ಡೆ ಒಂಜಿ ನೆಟ್ಟುಲ್ಲೇರು ಅಂಡ ಈ ವಿಡಿಯೋನು ತೂದಾಯಿನ ಕೂಡಲ ಆ ಇಲ್ಲಲ್ಲಕ್ಲ ಮನಸ್ಥಿತಿ ಎಂಚಾಪೊಂದು ಕೇಳಲೆ ನಮ್ಮ ಜೀವನಲ್ಲ ನೆಕ್ಸ್ಟ್ ಅಂಚಾರನೇ ಬಲ್ಲಿ ನಿಕ್ಲು ಓಲಾನ್ಲ ಮಧ್ಯ ನನಬುರ್ದು ಇಂದಿ ಎಂಕ್ಲೆಗೆ ಈ ವೇದಿಕೆ ಕುಣ್ಲಕ್ಲೆಲ್ಲ ಎಂಕ್ಲೊಂಜಿ ಎಲ್ಲಿಯ ಪಾಪ ಮೆತ್ತೊನ್ಲೆಕ್ಕ ನಿಕ್ಲು ಒರಿ ಪರಿಹಾರ ಉಂಡಲ್ಲ ಇಂದು ನೆನೆಪುದಿಲ್ಲ ಅಂಚನೆ ನಿಕ್ಲೇನೆ ಈತು ವರ್ಷ 25-30-40 ವರ್ಷ ಮುಟ್ಟ ಬಂಗ ಬತ್ತದು
ನಿಕ್ಲೇನೆ ಸಾಂಕ ನಂಚಿನ ನಿಕ್ಲ ಅಪ್ಪೆ ಅಮ್ಮಗೆ ನಿಕ್ಲೇನೆ ಸಾದಿ ತೂದು ಕಾತ ನಿಪುಣಂಚಿನ ನಿಕ್ಲ ಬೊಡೆದಿ ಜೊಕ್ಲೆಗೆ ಅಕ್ಲನ ಆ ಪ್ರೀತಿನ ಪಡೆಯೋಡನ್ ತಾಂಡ ನಿಕ್ಲು ಮುಲ್ತು ಎನ್ಮ ದಿನ ಪೋಯಿನ ಕೂಡಲೇ ನಿಕ್ಲು ಒಂದು ಎಡ್ಡೆ ಉದ್ಯೋಗ ಸಾಧಾರಣ ಒಂದು 25 ವರ್ಷಕ್ಕೂ ತುಂಬು ನಿರುದ್ಯೋಗ ಸಮಸ್ಯೆ ಇತ್ತು. ನಿರುದ್ಯೋಗ ಸಮಸ್ಯೆ ಎಂಕ್ಲೆ ಅಂಗಡಿಗೆ ಬೇಲೆಗೆ ಜನ ಬೋಡ ಅಂತ ಕೇಳೋದು ಇಂಚಿನ ದಿನ ಇತ್ತು. ಅಂಡ್ ಆ ದಿನ ಇನಿ ಇಜ್ಜಿ ನಿಕ್ಲು ಪರ್ಪಣ ಬುಡ್ದು ಓಲಾನ್ಲಿ ಎಂಕ್ಲು ಬೇಲೆ ಕೊರ್ಲೆ ಅಂತ ಪಂಡ ಇನ್ನಿತ್ತು ಒಂಜಾತು ಉದ್ಯೋಗಗಳು ಸೃಷ್ಟಿ ಆದುಂಡು ದಿನಕ್ಕೆ 500 ರೂಪಾಯಿದ ಕಡಿಮೆದ ಸಂಬಳದ ಒವೇ ಒಂಜಿ ಉದ್ಯೋಗಗಳು ನಿಕ್ಲು ಒಂಜಿ ಹೋಟೆಲ್ಗೆ ಹೋದಲ್ಲ ಎಂಕ್ಲೆಗೆ ಮೂಲು ನಾಚಿ ನಿಕ್ಲು ಈ ಶಿಬಿರ ಬುಡ್ದು ಪ್ರಾಮಾಣಿಕವಾದ ಬೇತೆ ಊರುಗಾನ್ಲ ಹೋದು ಪ್ರಾಮಾಣಿಕವಾದ ಬೆಲ್ಲೆ ಪಂಡೊಂದು ನಮಕ್ಕೆ ಮಾತೆರೆಗಿಲ್ಲ ದೈವದೇವರನ್ನ ಆಶೀರ್ವಾದ ಇಪ್ಪಡು ಅಂಚನೆ ಈ ಮಧ್ಯವರ್ಜನ ಶಿಬಿರಡು ನಿಕ್ಲು ಬತ್ತದು ಈ ಮೂಲು ಸೇರ್ನಂಚಿನ ಮಾತಿರಲ್ಲ ಮಧ್ಯ ಊಡಂತಂಡ ಅವೇ ಎಂಕ್ಲೆಗ್ ಈ ವೇದಿಕೆ ಕುಣ್ಲಾಕ್ಲೆಗ್ ಅತ್ತು ಈ ಧರ್ಮಸ್ಥಳ ಕಾವಂದೇರ್ನ ಈ ಒಂಜಿ ಶಿಬಿರದ ಯಶಸ್ಸುಗೂ ಪೂರಕಾವು ಪಂಪಣ ಒಂಜಿ ಪಾತ್ರೆನ ಪಂಡೊಂದು ವೇದಿಕೆಲೆಗ್ ಪ್ಲಾಡು ಒಂಜಿ ರಡ್ಡು ಪಾತ್ರೆ ಅವಕಾಶವನ್ನು ಅಂಚಿನ ಈ ಹಿರಿಯಾಕ್ಲ ಎದುರು ಎಂಕ್ಲೇನ್ ಒಂಜಿ ಕುಲ್ಲದ ಲೆಪಡಾದ ಅವಕಾಶ ಕೊನಂಚಿನ ಮಹೇಶ್ ಬೇರೆಗ್ಲ ವೈಯಕ್ತಿಕವಾದ ಅಭಿನಂದನೆ ಸಲ್ಸು ಮಾತ್ರೆಗ್ಲ ಒಂದಿಸೊಂದು ಅದು ತಪ್ಪಾದಿತ್ತು ನಂಡ ಮಾಪು ಮಲ್ಪೆನ್ ಪಂಡೊಂದು ರಡ್ಡು ಪಾತ್ರೆ ಮುಗಿತ ಜೈ ಹಿಂದ್ ಜೈ ಮಂಜು. ಇವತ್ತಿನ ಈ ಒಂದು ಓಂ ಶ್ರೀ ಮಂಜುನಾಥ ನಮಃ. ಧರ್ಮಸ್ಥಳದ ಮಂಜುನಾಥ ಸ್ವಾಮಿಯನ್ನು ಅನ್ನಪ್ಪ ಸ್ವಾಮಿಯನ್ನು ಮನಸಾರೆ ಪ್ರಾರ್ಥಿಸಿ ಸ್ಥಳದಾನಿ ಸಾನ್ನಿಧ್ಯ ಎಲ್ಲ ಶಕ್ತಿಗಳನ್ನು ಪ್ರಾರ್ಥಿಸಿ ಸಾವಿರಾರು ಕತ್ತಲು ತುಂಬಿದ ಕುಟುಂಬಗಳಿಗೆ ಬೆಳಕನ್ನು ನೀಡಿದಂತಹ ಧರ್ಮಾಧಿಕಾರಿಗಳು ಪರಮ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆಯವರ ಹಾಗೂ ಹೇಮಾವತಿ ಅಮ್ಮನವರ ಆಶೀರ್ವಾದವನ್ನು ಬೇಡಿಕೊಂಡು 1843ನೇ ಮಧ್ಯವರ್ಜನ ಶಿಬಿರದ ಪ್ರಥಮ ಗಣ್ಯರ ಮಾಹಿತಿ ಮಾರ್ಗದರ್ಶನ ಸಭೆಯಲ್ಲಿ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರಿಗೆ, ವೇದಿಕೆ ಮುಂಭಾಗದಲ್ಲಿರುವಂಥ ಎಲ್ಲ 76 ಮಂದಿ ಶಿಬಿರಾರ್ಥಿಗಳಿಗೆ ಮತ್ತು ಮನೆಯ ಸದಸ್ಯರಿಗೆ, ನಾಗರಿಕರಿಗೆ ಹಾಗೂ ಇಲ್ಲಿ ಎಲ್ಲ ಕಾರ್ಯಕರ್ತರನ್ನು ನಾನು ವಿಶೇಷವಾಗಿ ಗುರುತಿಸಿಕೊಂಡು ಇವತ್ತಿನ ಸಭೆಯಲ್ಲಿ ನನ್ನ ಹೆಸರಿಲ್ಲ, ನಾನು ನಮ್ಮ ಅಧ್ಯಕ್ಷರ ಜೊತೆ ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದೇನೆ. ಸುಮಾರು ಜನ ಮಾತಾಡಲಿಕ್ಕೆ ಈ ವೇದಿಕೆಯಲ್ಲಿ ಇದ್ದಾರೆ. ಅವರು ಈ ಶಿಬಿರಕ್ಕೆ ಭಾಳಷ್ಟು ಸಹಕಾರವನ್ನು ಕೊಟ್ಟಿದ್ದಾರೆ. ಒಬ್ಬ ಸಂಸ್ಥೆಯ ಕಾರ್ಯಕರ್ತನಾಗಿ ಒಂದೆರಡು ಮಾತುಗಳನ್ನು ತಮ್ಮ ಜೊತೆ ಆಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಿದ್ದಾರೆ. ಅವರನ್ನು ವಿಶೇಷವಾಗಿ ಅಭಿನಂದಿಸಿ, ಆತ್ಮೀಯರೇ, ಈಗಾಗಲೇ 2 ಜನ ಮಾತಾಡಿದರು. ಈ ಮದ್ಯಪಾನ ಅನ್ನುವಂಥದ್ದು ಒಂದು ರೀತಿಯಲ್ಲಿ ನಮಗೆ ಹೇಳ್ತಾರೆ ನಮ್ಮ ನಿಜ ಜೀವನದಲ್ಲಿ ಪಾಪ ಮತ್ತು ಪುಣ್ಯ ಅಂತ. ಎಡ್ಡೆ ಬೇಳೆ ಮಲ್ತಂದಾಂಡ ಆಯ್ ಸ್ವರ್ಗೋಗು ಪೋಪೆ, ಬೊಡ್ಚಾಂದ ಬೇಳೆ ಮಲ್ತಂದಾಂಡ ಆಯ್ ನರಕೋಗು ಪೋಪೆ ಅಂತ ಪನ್ಪಣಂಚಿತ್ತ ಒಂಜಿ ಪಾತೆರ ನಮ್ಮಡುಂಡು. ಇನಿ ನಮ್ಮ ಒಂಜಿ ರೀತಿಯ ಪಾಪ ಮಲ್ತನಕ್ಲಿಂದ ಎಂಕ ಆಲೋಚನೆ ಆಪಣದು. ಏನು ಪಂಡ ನಮಕ್ ಬೊಡೈಲೆಕ್ಕ ಇಲ್ಲಡು ಅಪ್ಪಮ್ಮೆ ಪಂಡದು ಕೊಡ್ತೇರು. ಪುಟ್ಟುನಾಗ ಏರೆಗ್ಲ ಈ ಹಾಳಾವಡು ಮಗ ಈ ಪರೋಡು ಮಗ ಅಂದು ಏರ್ಲ ಪಂಡದು ಕೊಡ್ತಿದ್ಯಾರು ನಮ್ಮ ಅಪ್ಪಮ್ಮೆ. ಅಂಡ ಬನ್ನಾಗ ನಮ್ಮ ಆ ಸಾದಿಗೆ ಬತ್ತ ನಮ್ಮ ಮಲ್ಪಣಂಚಿತ್ತ ಕೆಲಸ ಇನಿ ಏರೆಗ್ಲ ಬೊರ್ಚಂದ ಕೆಲಸ, ಸಮಾಜೋಡು ನಮ್ಮನ್ನು ಏರೆಲ್ಲ ಪ್ರೀತಿ ಮಲ್ಪಂದ ಕೆಲಸ ಒಂಜಿ ಪಾತೆರ ಉಂಡು. ನಾಯಿ ಮೂಸನ್ನ ಜನ್ಮ ನಮ್ಮ ಪರ್ಪುಣಕಲ್ನ ಜನ್ಮ ಅಂದು ಪಂಡ ಒಂಜಿ ಪರ್ಪುಣಂಚಿತ್ತ ವ್ಯಕ್ತಿನ ಮದ್ಯಪಾನ ಮಲ್ಪಣಂಚಿತ್ತ ವ್ಯಕ್ತಿ ಆಯ್ತ ಪಾತೆರುವೆ ಅಪ್ಪೆ ಏರು ಅಮ್ಮೆ ಏರು ತಗೆ ತಂಗಡಿ ಏರು ಅಥವಾ ಆನೊಟ್ಟಿಗೆ ಇತ್ತನಂಚಿತ್ತ ಪರಿಸರದಕ್ಲಿ ಏರು ಆನ ಫ್ರೆಂಡ್ ಅಥವಾ ಆನ ದೋಸ್ತಿಯರ್ಲು ಏರು ಅಂತ ಪನ್ಪಣಂಚಿತ್ತ ಗೊತ್ತಾವನ್ನ ಪರಿಸ್ಥಿತಿಗೆ ನಮ್ಮ ಮನಸ್ಸನ್ನು ದೆತೊಂದು ಪೋಪಣಂಚಿತ್ತ ಒಂಜಿ ದರಿದ್ರ ಶಕ್ತಿಯೇ ಅವು ಮದ್ಯಪಾನ ಅಥವಾ ಇನ್ನು ಪರ್ಪಣಂಚಿತ್ತ ಒಂಜಿ ವ್ಯವಸ್ಥೆ. ಅಂಚಾದು ನಿಕ್ಲು ಪುಣ್ಯವಂತರಿದ್ದೇನೆ ಪಂಡೇರು ನಮ್ಮ ಮಾತೆರ್ಲ ಪುಣ್ಯವಂತರು ಎಂದು ದಯಂದು ಪಂಡ ನಿಖಿಲ್ನ ಅಪ್ಪೆ ಅಮ್ಮನ ಪ್ರಾರ್ಥನೆ, ನಿಖಿಲ್ ಮದಿಮೆ ಆದಿತ್ತನ್ನ ನಿಖಿಲ್ನ ಬುಡದಿ ಜೋಕಲ್ನ ಪ್ರಾರ್ಥನೆ, ನಿಖಿಲ್ನ ಸಗೆತಂಗಡಿನ ಪ್ರಾರ್ಥನೆ, ನಿಖಿಲ್ನ ಮೆಗ್ಗಿಪಲೆಯನ ಪ್ರಾರ್ಥನೆ ಖಂಡಿತವಾದ ಮಂಜುನಾಥ ಸ್ವಾಮಿಗೂ ಅನ್ನಪ್ಪ ಸ್ವಾಮಿಗೂ ಮೂಲು ನಮ್ಮ ನಂಚದ ಮಾತ ಶಕ್ತಿಲೆಗೆ ಕೇಂದ್ರಂಡು ಎಂದು ಎನ್ನ ಒಂಜಿ ನಂಬಿಕೆ. ದಯಂದು ಪಂಡ ನಿಖಿಲ್ ಏತೋ ಜನ ಉಳ್ಳೇರು ನಮ್ಮ ಸಮಾಜದ ಪರ್ಪಣಕ್ಲು ಇತ ನಿಕ್ಲಿಗೆ ತೂಣುಂದಾಂಡ ನಿಕ್ಲಿಗೆ ನೆನಪಾವು ನಿಕ್ಲ ಒಟ್ಟಿಗೆ ಜೊತೆಗೆ ಪರ್ತನಕ್ಲು ಸುಮಾರು ಜನ ಉಳ್ಳೇರು. ನಿಕ್ಲಿಗೆ ದೆತ್ತು ಕೊರನಕ್ಲು ಉಳ್ಳೇರು, ನಿಕ್ಲನ ಈ ಸಾದಿಗೆ ಕೊಣತನಕ್ಲು ಉಳ್ಳೇರು. ಮುಕ್ಲನ್ನು ಪೂರ ನಿಕ್ಲ ಆಲೋಚನೆ ಮಲ್ಪಲೆ ದಾ ಯಾಕ್ಲಿಗೆ ಬತ್ತಿಜೇರು ಏತು ಜನ ಉಳ್ಳೇರು. ಏತೋ ಜನನು ಒಯ್ತೊಂದು ಬರ್ರ ಪ್ರಯತ್ನ ಮಲ್ತೇವೆ. ಸುಮಾರು 150 ಜನನು ಸೇರ್ಸ ಹೊಡಬಂಡದು ಪ್ರಯತ್ನ ಮಲ್ತೇರು. 75 ಜನ ಮಾತ್ರ ಒರಿನ ಅಂಚಾದು ಒಂದೊಂದು ನಮ್ಮ ಜೀವನದ ಒಂದು ಯೋಗ ಒಂಜಿ ಭಾಗ್ಯ. ಅಂಚ ಹಿಡ್ದಾರು ನಮ್ಮ ದಾದ ಚಿಂತನೆ ಮಲ್ಪೊಡು ಪಂಡ ಮೇರು ಪಣ್ಣೊಂದಿತ್ತೇರು ವಾರು ಎಲ್ಲೆಲ್ಲೇ ಪ್ರಯದಕ್ಲು ಉಳ್ಳೇರು ಸರ್ ಅಂದು. ನಿಜವಾದ ಎಲ್ಲೆಲ್ಲೇ ಪ್ರಯದಕ್ಲೇ ಇತ್ತೆ ಪರ್ಪಣ ಜಾಸ್ತಿ. ಒಂಜಿ ಕಾಲ ಇತ್ತನಿಗೆ ಬೈರಾಸ ಮುಚ್ಚೊಂದು ಗಡಂಗಿಡ್ಬೋದು ಒಂಜಿ ಅಜಿಪ್ಪ ಪಾಡ್ನಂಚಂತ ಹಿರಿಯರು ಇತ್ತೇರು ನಮಗೆ ಗೊತ್ತುಂಡ ನಿಕ್ಲಿಗೆ. ಇಂಚ ಒಂಜಿ ಮೋನೆಗೆ ಇಂಚ ಅಡ್ಡ ಬತ್ತದು ಒಂಜಿ ಗ್ಲಾಸ್ಡ್ ಪರ್ಪುಣಂಚಿತ್ತ ಒಂಜಿ ಕಾಲ ಇತ್ತಂಡು. ಆಂಡ ಇನಿ ನಮ್ಮ ಹಣೆ ಬರದಾದಾತನಂದು ಪಂಡ
ನಮ್ಮನ ಈ ಸಾಮಾಜಿಕ ವ್ಯವಹಾರಗಳು ನಮ್ಮನ ಮೊಬೈಲ್ ಈ ವೈಜ್ಞಾನಿಕ ಮುಂದುವರಿ ನಡೆದವರ ನಮ್ಮ ದೇಶದ ಸಂಸ್ಕೃತಿ ನಮ್ಮ ಹಾಳ್ಮಲ್ತು ನಡೆದವರ ಬೇತೆ ಬೇತೆ ರೀತಿಯ ಪ್ರಭಾವಗಳಾದವರ ನಮ್ಮ ಇನಿ ಅಮ್ಮೆ ಮಗೆ ಮೆಗ್ಗಿ ಫಲೆ ಒಟ್ಟುಗು ಪಾಡ್ನಂಚಿನ ಪರಿಸ್ಥಿತಿ ಇನಿ ಬತ್ತದನ್ನು ಒಂದು ನಮ್ಮ ಹಣೆ ಬರ ಒಂದು ಪ್ರಾರಬ್ಧ ಅಂಚಾದ ಒಂದು ಎಡ್ಡೆ ವಿಷಯ ಅತ್ತು ಏಪಲ ಇನ್ನು ನೀವುಕ್ಲೆ ಗೊತ್ತುಂಡು ನಮ್ಮ ಭೂಮಿಡು ಇಂಚಿನ ಮಾತ ಪ್ರಕೃತಿ ವಿಕೋಪದಾಯ ಆಪುಣೊಂದು ಬಂಡ ಪ್ರಳಯ ಅಂತ ಪನ್ಪೆರ್ನೆಕ್ ಪ್ರಳಯ ಅಂದ್ ಲಯ ತಪ್ಪಣಗ ಪ್ರಳಯ ಆಪುಣಿಗೆ ಲಯ ತತ್ತನಂಡ ಪ್ರಳಯ ಅಂದ್ ನಮ್ಮ ಒಂಜಿ ಪದ್ಯ ಪಂಡಗಿನ ಒಂಜಿ ಸುಶ್ರಾವ್ಯವಾದ ಒಂಜಿ ಪೊಣ್ಣು ಪದ್ಯ ಪಂಡ್ಯಾರು ದೇವರನ್ನ ಪ್ರಾರ್ಥನೆ ಪಂಡ್ಯಾರು ಏತು ಬೊರ್ಲಿತ್ತನತ ಐಟು ಒಂಜಿ ವೇಳೆ ಲಯ ತತ್ತಣನಾಂಡ ಐನು ಕೇನರು ನಮಕ್ ಸಾಧ್ಯಜಿ ಅಂಚನೆ ನಮ್ಮ ಈಶ್ವರ ದೇವರು ಮಂಜುನಾಥ ಸ್ವಾಮಿ ಇನಿ ಲಯಕರ್ತೆ ನಮ್ಮ ಇಡೀ ದೇಶನ ಅಥವಾ ನಮ್ಮ ಪ್ರಪಂಚನ ಬ್ಯಾಲೆನ್ಸ್ ಮಲ್ಪಣಂಚಿತ್ತ ಒಂಜಿ ದೇವರು ಅವು ಈಶ್ವರ ದೇವರು ಆ ಲಯ ತತ್ತಣನಾಂಡ ಇನಿ ಪ್ರಳಯ ಆಪುಂಡು ನಿಕ್ಲು ವಯನಾಡು ತುಯ್ಯಾರು ಮುರಣಿ ಕುಮಟ ಇಂಚಿ ಉತ್ತರ ಕನ್ನಡ ತುಯ್ಯಾರು ಇಂಚ ಆತಂಡು ನಾನು ಎಲ್ಲ ನಮ್ಮ ಜಿಲ್ಲೆಗಳ ಅಥವಾ ನಮ್ಮ ಊರುಗಳ ಬರು ದಾಯ ಬರ್ಪುಣೊಂದು ಪಂಡ ಅನ್ಯಾಯಲು ಜಾಸ್ತಿ ಆನಾಗ ಕಲಿಯುಗೋಡು ಒಂಜಿ ವಿಶೇಷತೆ ಉಂಡು ಕಲಿಯುಗೋಡು ರಾಕ್ಷಸದ ಬೇತೆ ಅಥವಾ ದೇವರ ಬೇತೆ ದೇವತೆಲು ಬೇತೆ ಅಂತ ಇಜ್ಜ ಕಲಿಯುಗೋಡು ದೇವರಿಲ್ಲ ರಾಕ್ಷಸರಿಲ್ಲ ಒಂಜೇ ಮನುಷ್ಯ ಇಪ್ಪಣ ಅದೇ ನೋಡಿ ನೀವು ಗೊತ್ತುಂಡು ಎಲ್ಲಿಯ ಜೋಕ್ಲನ್ನು ಅತ್ಯಾಚಾರ ಮಲ್ಪಣ ಅಂಚಿತ್ನ ಇಪ್ಪು ಇನಿ ಬೇತೆ ಬೇತೆ ರೀತಿಯ ಅನಾಚಾರ ಮಲ್ಪಣ ಅಂಚಿತ್ನ ಇಪ್ಪು ಅನ್ಯಾಯ ಮೋಸ ಮಲ್ಪಣ ಅಂಚಿತ್ನ ಇಪ್ಪು ಅಥವಾ ಇನ್ನು ಬೇತೆ ಬೇತೆ ರೀತಿಯ ಜನಕ್ಕಳಿಗೆ ಉಪದ್ರ ಮಲ್ಪಣ ಅಂಚಿತ್ನ ಇಪ್ಪು ಒಂದು ಪೂರ ಮನುಷ್ಯರೇ ಮಲ್ಪಣ ಅಂಚಾದರ ನೆಟ್ಟು ರಕ್ಕಸೆರು ನೆಟ್ಟು ದೇವತೆಯಲ್ಲಿ ಮನ್ಪಣ ಅಂಚಿನ ಭೇದೇಜಿ ಆ ಮನುಷ್ಯನೊಡನೆ ರಾಕ್ಷಸ ಗುಣ ಉಂಡು ಮನ್ಪಣವು ಅವು ಕಲಿಯುಗದ ವಿಶೇಷತೆ ಐಕ್ ಇನಿ ನಮ್ಮ ಇಂಚಿನ ಮಾತ ಸಮಸ್ಯೆಗಳನ್ನು ಎದುರಿಸಬ ಇವು ಇನಿ ನಮ್ಮ ಒಂಜಿ ಸಮಾಜದ ಬಗ್ಗೆ ಒಂಜಿ ಚಿಂತನೆ ಮಲ್ತಂದಾಂಡ ಅಥವಾ ಒಂಜಿ ಅಂಕಿಅಂಶವನ್ನು ಚಿಂತನೆ ಮಲ್ತಂದಾಂಡ ಇನಿ ಆಪಣಂಚಿತ್ನ ರೇಪುಲು ಅಥವಾ ಒರಿಯನ್ ಕೆರ್ಪುಣ ಮರ್ಡರ್ಲು ಅಥವಾ ಕಳ್ಳತನ ಸುಲಿಗೆ ದರೋಡೆ ಆಕ್ಸಿಡೆಂಟ್ಲು ಅಥವಾ ಏನು ಒಂದು ಪೇರು ಈ ಬೈಕ್ ಅಥವಾ ವಾಹನ ದುರ್ಘಟನೆಲು ಪೂರ ಐನ ಅಧ್ಯಯನ ಮಲ್ತಿರುಂದಾಂಡ 100 ಘಟನೆಲು ಆಂಡದಾಂಡ ಐಟೊಂಜಿ 90 ಘಟನೆಲು ಪರ್ದೆ ಆಯ್ನ ಹತ್ರ ಬಂಡುಂದಾಂಡ ಅವು ಬೇತೆ ಅಚಾತುರ್ಯೋಡ ಆಯ್ನತ್ತು ಅಂಚಾದು ಈ ಒಂಜಿ ಮದ್ಯಪಾನ ಪನ್ಪಣಂಚಿತ್ ನಾವು ನಮ್ಮನ ಕೂಜಾಲಡ್ದು ನಮ್ಮನ ಕಾರದ ಕೊಂಬರ ಬೆರಲು ಮುಟ್ಟ ಇಪ್ಪು ನಂಚಿತ್ನ ಪ್ರತಿ ಒಂಜಿ ದೇಹದ ವಸ್ತುನು ನಮಕ್ ಗೊತ್ತಿಜ್ಜನ್ ಲೆಕ್ಕ ಹಾಳು ಮಲ್ಪಣ ಅಂಚಿತ್ತ ಒಂಜಿ ದರಿದ್ರವಾಯಿನ ಅಂಚಿತ್ತ ಒಂಜಿ ಪಾನೀಯ ಐನು ನಮ್ಮ ಕುಶಿಕ್ಲ ಪರ್ಪ ಬೇಜಾರಾಂಡ್ಲ ಪರ್ಪ ಒಂಜಿ ಬಾರಿ ಸಂತೋಷ ಬಾರಿ ಖುಷಿತ ಪಾತ್ರ ಅಂಜಿನ ಮಂಡ ಕ್ರಿಕೆಟ್ ಸೋತುರ್ಲ ಪರ್ಪ ಕ್ರಿಕೆಟ್ ಗೆಂದಿನ ಕುಶಿಕ್ಲ ಪರ್ಪ ಸೋತುಂಡ ಬೇಜಾರೋಡು ಪರ್ಪ ನಮಕ್ ಒಟ್ಟಾರೆ ಒಂಜಿ ಕಾರಣ ಬೋಡು ಪರ್ರ ಒಂಜಿ ಡಾಕ್ಟರ್ ಒಂಜಿ ಮೆಡಿಕಲ್ಲ ಬುಕ್ಕ ಒಂಜಿ ಚಾದ ಅಂಗಡಿಲ ಕೈತಲ್ ಉಂಡಿಗೆ ಚಾದ ಅಂಗಡಿಯಾಗ ತರಬೇನೆನಾಗ ಅಯ್ಯಪ್ಪ ಒಪ್ಪುನ ಮೆಡಿಕಲ್ ಒಂಜಿ ತರಬೇನೆದ ಮಾತ್ರೆ ಕೊರ್ಲೆ ಎಂದು ಅರ್ಥಾಂಡ ನಿದ್ರೆ ಮಲ್ಪೊಡ್ಚನ್ನ ಇದು ಎಂಕಲ್ಲ ಗೊರಕೆ ಮಾಡೋಡು ಅವನಿಗೆ ನಿದ್ರೆ ಮಲ್ತಂಡ ಪಾಪ ಒನಸು ಮಲ್ತಾರತ್ತ ಅಂಚಂದ್ರೆ ನಿದ್ರೆ ಬರ್ಪುಂಡು ಬೇತದಲ್ಲ ಮಂಡೆ ಹೆಚ್ಚೆಜ್ಜಿ ತೊಂದರೆ ಅಜ್ಜಿ ನಿದ್ರೆ ಮಲ್ತನಲ್ಲ ಕೇನೊಂದಿಪ್ಪಲೆ ಅವ ಬಿಟ್ಟು ಓಕೆ ಈ ಏರು ಮೆಡಿಕಲ್ದ ತರಬೇನೆನಾಗ ಆಯ ಚಾ ಪರ್ರ ಬರ್ಪುಣಗೆ ಅಂಜಂಡ ಅಕಲ್ನ ಮಂಡೆ ಬೆಚ್ಚ ಅಕಲ್ನ ತರಬೇನೆ ಓಲ ಆತನಂದು ಮಂಡ ಆಗ ಮಾತ್ರೆಡು ಸುಖ ತಿಕ್ಕೊಂಡು ಇಂಬ್ಯಾಗ ಚಾಡ ಸುಖ ತಿಕ್ಕೊಂಡು ನಿಜವಾದ ತರಬೇನೆ ಒಯ್ಕಾತ್ರ ಅಂತ ಅಕಲ್ ನಾಡ್ರ ಪೋತುಜರು ಒಂದು ನಮ್ಮ ಪರಿಸ್ಥಿತಿ ಆತನಿತ್ತೆ ಅಂಚೆದರ ನಮ್ಮ ಮಾತಿರ್ಲ ನಮ್ಮ ದಾಯ ಪರ್ರ ಸುರು ಮಲ್ತ ಐನು ನಮ್ಮ ದೇವಿ ಪ್ರಸಾದ್ಯರು ಅಮ್ಮ ನೇತ್ರಮ್ಮ ನಮ್ಮ ಸಮಿತಿ ದಕ್ಲು ನಿಗಲ್ ದಾಯ ಪರ್ರ ಸುರು ಮಲ್ತಾರೆ ನಿಗಲ್ದ ಕೇನ್ ಬೇರು ಸತ್ಯ ಪನ್ಲೆ ಏತು ಬರ್ತಾರೆ ದಾಯ ಪರ್ತಾರೆ ಪರಿಯುಕ ದಾದ ಆತಂಡು ನಿಗಲ ದೇಹ ಹೆಂಚಿನ ಆತಂಡು ಪನ್ಪಣ ನಾವು ಒಂಜಿ ಕಾಯಿಲೆ ಪನ್ಪುಣಿಗೆ ಒಂಜಿ ಕಾಯಿಲೆ ನಿಖಲೆಲ್ಲ ಕೆರ್ಪೇನೆ ನಿಖಲ ಇಲ್ಲದಕ್ಲೆಲ್ಲ ಕೆರ್ಪೆ ಅಂದು ಅರ್ಥಾಡ ಉಂದುಲೊಂಜಿ ಕಾಯಿಲೆ ನೆನಪು ದಿವಲ್ಲೆ ನಿಖಲು ಮಾತ್ರ ಸೈಪುರತ್ತು ಪರ್ದು ಪಂಡ ನಿಖಲು ಬಂಡ ಪರ್ಪುಣಕ್ಲು ನನ್ನ ನಿಖಲತ್ತು ನನ್ನ ನೆಕ್ಸ್ಟ್ ಪರ್ಪುಣಕ್ಲು ನಿಖಲ್ನ ಜೊತೆಗೆ ನಿಖಲು ಇಡೀ ಸಂಸಾರ ಸೈತು ಒಪ್ಪುಡು ಎಂಚ ಸೈತು ಒಪ್ಪುಣದು ಮಂಡ ಆಲೋಚನೆ ಮಲ್ಪಲೆ ಒಂಜಿ ಕಾಯಿಲೆ ಪನ್ಪುಣು ಎಂಚ ಮಲ್ಪುಣದು ಮಂಡ ನಿಖಲು ಉದಾಹರಣೆ ಕ್ಯಾನ್ಸರ್ ಬತ್ತಂಡು ಅವು ಆ ಕಾಯಿಲೆ ಆನ್ಲ ಕೆರ್ಪುಂಡು ಕಾಯಿಲೆಗೆ ಖರ್ಚು ಮಲ್ತನಂಚಿನ ಕುಟುಂಬದಕ್ಲನ್ನು ಪೂರ ಕೆರ್ಪುಂಡು ದೇದ ಮಂಡ ಆಗ್ಲಿ ಇತ್ತಿನ ಜಾಗ ಬಂಗಾರ ಕರಿಮನಿ ಪೂರ ಮರ್ದು ಕ್ಯಾನ್ಸರ್ಗೆ ಮರ್ದು ಮಲ್ಪೇರು ಅವೇ ರೀತಿ ನಮ್ಮ ಈ ದುಶ್ಚಟ ಅಥವಾ ಮದ್ಯಪಾನ ಒಂದು ಪ್ರಪಂಚದ ಅತ್ಯಂತ ಭೀಕರ ಕಾಯಿಲೆಡು ಒಂಜಿ ಕಾಯಿಲೆನೇ ಈ ಮದ್ಯಪಾನ ವಿಶ್ವ ಆರೋಗ್ಯ ಸಂಸ್ಥೆ ಪಂತಂಡು ಭೀಕರ ಕಾಯಿಲೆ ಕ್ಯಾನ್ಸರ್ ಬ್ರೈನ್ ಹೆಮರೇಜ್ ಹಾರ್ಟ್ ಅಟ್ಯಾಕ್ ಇಂಚಿನ ಪೂರ ಭಾರಿ ಭೀಕರ ಕಾಯಿಲೆದ ಒಂಜಿ ಕಾಯಿಲೆ ಈ ಮದ್ಯಪಾನಿಲು ಅಥವಾ ಪರ್ಪುಣಂಚಿತ್ನಕ್ಲು ಒಂಜಿ ಕಾಯಿಲೆಗೆ ತುತ್ತಾಪೇರಂದು ಲೆಕ್ಕ ಅಂಚಾದು ನಿಖಲು ಮಾತ್ರ ನೆಟ್ಟು ಕಷ್ಟಪಡ್ಪಣತ್ತು ನಿಖಲೆ ಗೊತ್ತಿಪ್ಪುಜಿ ಪರ್ನಾಗ ಗೊತ್ತಾಪುಜಿ ಏರ್ನ ಬಾಕಿಲುಂದು ಎನ್ನನೇ ಬಾಕಿಲೋ ಇಲ್ಲ ಬಾಕಿಲೋ ಅಥವಾ ನನೊಂಜಿ ಏರೇನ ಇಲ್ಲ ಬಾಕಿಲೋ ಎನ್ನ ಅಮ್ಮೆನೋ ಅಥವಾ ಎನ್ನ ಮೆಗ್ಗೆನೋ ಎನ್ನ ಮಗಳ ಕೈತಲ್ದಿಲ್ಲದಲ್ಲಂದು ಗೊತ್ತಾವಂದ ಪರಿಸ್ಥಿತಿ ಆತು ಪರ್ಪಣಕ್ಲು ನಮ್ಮ ಉಲ್ಲ ಅಂಚಾದು ನಮಕೊಂದೊಂಜಿ ಭಾಳ ಭೀಕರವಾಯಿನ ಕಾಯಿಲೆ ಈ ಕಾಯಿಲೆ ನಿಖಲೆಲ್ಲ ಕೆರ್ಪುಂಡು ಅಣ್ಣನಕ್ಲೆ ನಿಖಲ್ನ ಎಲ್ಲ ಪುರುಬಾಲೆಲ್ಲ ಕೆರ್ಪುಂಡು
ನಿಖಿಲ ಬುಡದಿಲ್ನ ಕೆರ್ಪುಂಡು ನಿಖಿಲ ಸಂಸಾರನ ಕೆರ್ಪುಂಡು ಇಡೀ ಸಮಾಜನು ನಿಖಿಲಿಗೆ ಒವ್ವೇ ರೀತಿಯ ಗೌರವ ಇಜ್ಜನ ಲೆಕ್ಕ ಮಲ್ಪರ ನೆನಪಿಡ್ತೀವಲ್ಲೇ ಜೋಕುಲು ಇತ್ತನ ಅಪ್ಪಮ್ಮೆ ನಿಖಿಲು ಇತ್ತರ್ನಾಡ ಏರೆಗೆ ಜೋಕುಲು ಉಂಡು ಏರೆ ಮದಿಮೆ ಆತಂಡ ನಿಖಿಲು ಒಂಜಿ ಎಂಕ್ ಸತ್ಯ ಪನಡು ನಿಖಿಲು ಪರ್ನಗ ನಿಖಿಲ್ನ ಜಕ್ಕೆಲ್ಡೆ ನಿಖಿಲ್ನ ಜೋಕುಲು ಕುಲ್ಲೋನ ಕುಲ್ಲೋದನ ನಿಜ ರೈತೊರ್ತುಗು ನಿಖಿಲ್ ಪರ್ದಿಪ್ಪುನಗ ನಿಖಿಲ್ನ ಜೋಕುಲು ನಿಖಿಲ ಜಕ್ಕೆಲ್ಡು ಕುಲ್ಲುಬನ ಒಲ್ಲ ಒತ್ತೆರಡು ಕುಲ್ಲುಬ ಬುಕ್ಕ ಸೀದ ಬಲಿಪುಬ ದಯದ ಬಂಡ ಪ್ರಪಂಚೋಡು ಪರ್ಪುಣಂಚಿತ್ನ ಅಮ್ಮನೆ ಪರ್ಪುಣಂಚಿತ್ನ ಅಪ್ಪೆನೆ ಅಥವಾ ದುಶ್ಚಟ ಮಲ್ಪುಣಂಚಿತ್ನ ಅಪ್ಪೆಮ್ಮನೆ ಪ್ರೀತಿ ಸಬ್ನಂಚಿನ ಜೋಕುಲಿಜ್ಜೋ ದೇಂದ ಬಂಡ ಅವು ಸರಿ ಇಚ್ಚಿಂದ ಜೋಕ್ಲೆ ಗೊತ್ತಾಪಣ ನಮಕು ಗೊತ್ತಾನಾಗ ಪೊರ್ತಾಪುಂಡು ಗೊತ್ತಾನಾಗ ಪೊರ್ತಾತನಿತ್ತೆ ಆಂಡ ಪೊರ್ತು ಕಂತದಿಜಿ ನಮ್ಮತ್ತೆ ಮಧ್ಯಾಹ್ನಡುಲ್ಲೋ ಅಂಚಾದ್ರೆ ನನ್ನ ಮಧ್ಯಾಹ್ನದ ಬಯ್ಯ ಮುಟ್ಟ ಜೀವನ ಮಲ್ಪನ ಶಕ್ತಿ ನಮಗೆ ಈ 1943 ಮಧ್ಯ ವರ್ಜನ ಶಿಬಿರ ನಿಕ್ಲೆ ಕೊರ್ತುಂಡು ಜಾಸ್ತಿ ಪಾತ್ಯರುಜಿಯೇನು ನೆನಪುದಿಲೆ ನಮ್ಮ ಬುಡೇದಿ ಎಂಕಲ ಮದಿಮೆ ಆತಂದ್ರೆ ನೆಟ್ಟಲೊಂದು ಸಾಧಾರಣ ಒಂದು 70 ಭಾಗ ಜನಕ್ಲೆ ಮದಿಮೆ ಆತು ಒವೋ ಒಂಜಿ ಊರುದ ಪೊಣ್ಣು ಒವೋ ಒಂಜಿ ಇಲ್ಲಡ ಪುಟ್ಟುನಂಚಿತ್ತ ಪೊಣ್ಣು 18 ವರ್ಷ ಅಪ್ಪಮ್ಮನ ಜೊತೆಗೆ ಇತ್ತದು ಮಾತಾರೀತಿದ ಮಮಕಾರಡು ಪ್ರೀತಿಡು ಬುಳೈನಂಚಿತ್ನ ಒಂಜಿ ಪೊಣ್ಣನೆ ಮದಿಮೆ ಪನ್ಪಣಂಚಿತ್ತ ಒಂಜಿ ಬಂಧನಡು ಐಕ್ ತಿಕ್ಕಾದು ನವನ ಇಲ್ಲಡೆ ಕೊಣತ್ತು ಬುಡುಪೇರು ಅತ್ತ ಆ ಪೊಣ್ಣು ನಮ್ಮ ಇಲ್ಲಡು ಆಯೆ ಕಣ್ಣಣಿ ಪರ್ಪೆನೋ ಅಥವಾ ಆಯೆ ಎಂಚಿನ ಬುದ್ಧಿದಾಯನ ಒಂದು ಗೊತ್ತಿಜ್ಜಿಲ್ಲಲ್ಲ ಆಳು ನಮ್ಮ ಜೊತೆ ಬತ್ತದ ಜೀವನ ಮಲ್ಪೋಲು ನೆಕ್ ಮದಿಮೆ ಅಂದು ಪನ್ಪೇರು ಕೊಂಚ ಬಂಧನ ಅಂದು ಪನ್ಪೇರು ಅಂಚಿತ್ನ ಒಂಜಿ ಜೀವನ ಅಡು ನಮ್ಮ ಬುಡೇದಿಯರ್ಲು ಅಥವಾ ನಮ್ಮ ಇಲ್ಲದ ನಮ್ಮ ಅಪ್ಪೆಲ ಆದಿಪ್ಪುದು ಏನು ನಮ್ಮ ಅಮ್ಮೆರು ಮದಿಮೆ ಆಯ್ನಲ್ಲ ನಮ್ಮ ಅಪ್ಪೆ ಆ ಅಪ್ಪೆಲ ಅವೇ ರೀತಿ ಬತ್ತದ ನಮ್ಮೊಟ್ಟಿಗೆ ಜೀವನ ಮಲ್ಪುಡ ಅಂಚಾದು ಒವ್ವೇ ರೀತಿದ ಗುರ್ತಾರ್ಥ ಇಜ್ಜಂದಂಚಿನ ಒಂಜಿ ಪೊಂಜವು ನಮ್ಮ ಜೀವನಗೂ ಬೋಡಾದು ನೆನಪಿದೀವಲ್ಲೇ ಎಲ್ಲ ನಿಕ್ಲಿದ್ದು ಆಯ್ತಲ್ಲ ಆರೋಗ್ಯಡು ಹೆಚ್ಚು ಕಮ್ಮಿ ಆದು ನಮ್ಮನ ಕೈಕಾರ ಕುರಿಯಿಂದಾಂಡ ಇಡೀ ಇಲ್ಲೇ ವಾಸನೆ ಬತ್ತಿಂದಾಂಡ ಜೋಕುಲು ಮುಟ್ಟ ಬರ್ಪುಜ ನಮ್ಮ ಬುಡೇದಿಯರ್ಲು ಮಾತ್ರ ಮುಟ್ಟ ಬರ್ಪಣ ಐಕೆ ಬುಡೇದಿಯರ್ಲೆಗೆ ನಮ್ಮ ರಡ್ಡನೆ ಅಪ್ಪೆ ನಮ್ಮ ಬುಡೇದಿಯಿಂದ ಬನ್ಪಣ ನೆನಪುದಿಲೆ ಐಕೋಸ್ಕರ ಆ ಬುಡೇದಿನ ಕಣ್ಣುಡು ಕಣ ನೀರು ಕೊಂಡ್ರ ಬಲ್ಲಿ ನಿಕ್ಲು ಬುಡದಿನ ಕಣ್ಣುಡು ಅಥವಾ ಪೊಂಜವೆನಕಲ್ನ ಕಣ್ಣುಡು ಕಣ ನೀರು ಕೊಣತ್ತನು ನಾಂಡ ನಮನ ಭೂಮಿ ಭಾರತ ಕಂಡ ಭಾರತ ದೇಶ ಎಡ್ಡಾಪುಜಿ ಎಂದು ಬನ್ಪೇರು ಅಂಚ ಇದಾರ ದಯದಿಡ್ದು ನಿಕ್ಲೆ ಪೊಣ್ಣು ಜೋಕುಳುಲ್ಲ ಆನು ಜೋಕುಳುಲ್ಲ ನಿಕ್ಲು ನನಡ್ದು ದುಂಬು ಇನ್ನು ಕೇವಲ ನಿಕ್ಲಿಗೆ ಮೂಜಿ ದಿನ ಮಾತ್ರ ಆತನ ನಿಕ್ಲೆ ಪಂಡ ಜಾಸ್ತಿ ಆವುಂದು ಆಂಡಲ ನಿಕ್ಲೆ ಪನ್ಪಣ ಅನಿವಾರ್ಯತೆ ಉಂಡು ಈ ಮೂಜಿ ದಿನ ನಿಕ್ಲು ಇನ್ನು ಆತಂಡು ನನ್ನ ಒಂಜಾತ್ 5 ದಿನ ನಿಕ್ಲು ಎಂಕ್ಲ ಈ ಒಂಜಿ ಶಿಬಿರ ಡುಲ್ಲರು ನಿಕ್ಲೆ ನಾನು ಭಾರಿ ಬದಲಾವಣೆದ ಕೆಲವು ಪಾತ್ರೆಗಳು ತಿಕ್ಕುಬ ನಿಕ್ಲು ಬುಕ್ಕ ಇಲ್ಲಡೆ ಪೋನಾಗ ಅವೇ ಬುಡೇದಿ ಅವೇ ಇಲ್ಲಿ ಅವೇ ಜೋಕುಲು ಅವೇ ಸಂಸಾರ ಅವೇ ಫ್ರೆಂಡ್ ಅವೇ ನಿಕ್ಲೆಗೆ ಪರ್ಪಾಯಿನಾಯೆ ಅವೇ ನಿಕ್ಲೆನ ಮೋಸ ಮಲ್ತನಾಯೆ ಅವೇ ನಿಕ್ಲೆಗೆ ಬಡ್ಚಾಂದ ಪನ್ನಾಯೆ ನಿಕ್ಲೆಗೆ ಇಪ್ಪುಣ ಬದಲಾದ ಪೋಪುಣ ಏರಂದು ಪಂಡ ನಿಕ್ಲು 75 ಜನ ಮಾತ್ರ ಆ ಜಾಗ ಬದಲಾವಣೆ ಆತಿಜಿ ಅಂಚೆ ಅದರ ಈ ಬದಲಾವಣೆಗೆ ಸಾಧ್ಯತೆ ಈ ಒಂಜಿ ಮಧ್ಯವರ್ಜನ ಶಿಬಿರ ಧರ್ಮಸ್ಥಳದ ಪೂಜ್ಯರ ನಿಕ್ಲೆ ಪೋಲ ಒಂಜಿ ಫೋಟೋ ದೀದು ನಮಸ್ಕಾರ ಮಲ್ಪೋಡು ಪೂಜ್ಯ ಕಾವಂದೆರನೆ ದೇಂದು ಬಂಡ ಆರ್ನ ಇಲ್ಲಡಿ ಏರ್ಲ ಪರ್ಪುಜಿಯರು ಓ ನೆಟ್ಟು ಈತು ಜನ ಕುಲ್ನಕ್ಲ ಇಲ್ಲಡಿ ಏರ್ಲ ಪರ್ಪುಜಿಯರು ಆಕ್ಲಿ ಏರ್ಲ ಪರ್ಪುಣಕ್ಲತ್ತು ಅಂಚಂಡ ಮುಕ್ಲಿಗೆ ದಾಯ್ತ ಬೇಲೆ ಮುಕ್ಲು ದಾಯ ಬತ್ತದೇರು ಪನ್ಪಣ ಚಿತ್ತ ಚಿಂತನೆನು ಪ್ರಶ್ನೆನು ಪ್ರತಿ ದಿನ ಪ್ರತಿ ಕ್ಷಣ ಪಾಡ್ಲೆ ಆ ಅಮ್ಮ ಆ ದೇವಿ ಪ್ರಸಾದ್ಯರು ಅಡುಗೆ ಮಲ್ಪಣಕ್ಲು ನಿಕ್ಲೆ ಮಲ್ಪಣ ಸೇವೆ ಒನಸು ಏತು ಪೊರ್ಲುದ ಸೇವೆ ಇನ್ನು ನಿಕ್ಲು ಇಲ್ಲಡು ಇಂಚಿನ ಸೇವೆ ದೆತ್ತೊಂದರ ಇಜ್ಜರ ಗೊತ್ತು ಜಾಂಡ ನಿಕ್ಲೆನು ಕಾರು ಕೈತ ಸೇವೆಯನ್ನು ಮಲ್ಪಣಂಚಿತ್ನ ಕಾರ್ಯಕರ್ತೆಯರು ಯೋಜನೆದ ಕಾರ್ಯಕರ್ತೆಯರು ನಮ್ಮ ನವಜೀವನದಕ್ಕಲು ಸ್ವಯಂ ಸೇವಕರ ಮೂಲ ನಿಕ್ಲ 24 ಗಂಟೆ ಸೇವೆ ಮಲ್ಪೇರು ದಯೆಂದು ಪಂಡ ಅಕಲು ಒಂಜಿ ಕಾಲೋಡ ಅಂಚ ಆದಿಪ್ಪೇರು ನಮ್ಮ ಗಣ್ಯರು ಇಂಚಿದ್ನ ಒಂಜಾತು ಎಡ್ಡೆ ಕೆಲಸವನ್ನು ಮಲ್ಪಣಾಗ ಅಕಲಿಗೆ ನೆಟ್ಟು ಸಂತೋಷ ತಿಕ್ಕದಂಡು ಒಂಜಿ ಇಲ್ಲಿ ಎಡ್ಡೆ ಆನದಾಂಡ ಎಂಕೊಂಜಿ ರೀತಿ ಎನ್ನ ಜೋಕ್ಲೆಗೆ ಎಡ್ಡಾವು ಪನ್ಪಣಚಿನ ನಂಬಿಕೆಡು ಅಕಲಿಗೆ ಎಂಚಿನ ಕೊರ್ರ ಸಾಧ್ಯತೆ ಉಂಡ ಐನು ಕೊರ್ದು ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪರ ನಿಕ್ಲು ಟೂಲ್ಲೇರು ಅಂಚಾಯದಾರ ನೆನಪುದಿಲೆ ಈ ಮೋಸ ನಿಕ್ಲು ಒಲ್ಲ ಮಲ್ತಾರಂದಾಂಡ ಆ ಶಾಪ ನಿಕ್ಲನ್ನು ಖಂಡಿತ ಬಿಡ್ರ ಸಾಧ್ಯ ಇಜ್ಜಿ ನೆನಪುದೀವಲ್ಲೇ ಒಂಜಿ ವೇಳೆ ಈ ಶಿಬಿರಡು ಸೇರ್ದು ಈತ ಮಾತ ನಿಕ್ಲು ಎಂಕಲೊಟ್ಟಿಗೆ ಸೇರೊಂದು ಈ ಶಿಬಿರಡು ಪೂರ ಲಾಭವನ್ನು ಪಡೆಯೊಂದು ಮಾತ ದೇವರಿಗೆ ಕೈ ಮುಗಿದ್ದು ಪ್ರತಿದಿನ ನಾಮ ಪಾಡ್ದು ನಮಸ್ಕಾರ ಮಲ್ತದು ಕಾರ್ ಪತ್ತದು ನಿಕ್ಲು ಪೋದು ಕೂಡ ಆ ಜೀವನಗೂ ಪಾಯರ್ನಾಂಡ ನಿಕ್ಲೆಗೆ ವಾ ಭಗವಂತೆಲ್ಲ ಕ್ಷಮೆ ಮಲ್ಪಂದ ನಂಚಿನ ತಪ್ಪುನು ಮಲ್ತಲಕ್ಕ ನಿಕ್ಲು ಆಪಾರು ಐನ ಹಿಡ್ದಾವರ ನಿಕ್ಲು ಎಂಚಿನ ಮಲ್ಪಡೊಂದು ಬಂಡ ಇನ್ನಿಡ್ದು ಬುಕ್ಕ ನಿಕ್ಲ ಜೀವನದ ಒಂಜಿ ವ್ಯವಸ್ಥೆಯನ್ನು ಬದಲಾವಣೆ ಮಲ್ತೊಂದು ಕುಟುಂಬನು ಪ್ರೀತಿ ಮಲ್ಪರ ಕಲ್ಪಲೆ ನಿಕ್ಲು ಇತೊರ್ತಿಗೂ ಬುಡದಿಗೆ ಏತು ಜೋರು ಮಲ್ತದಾರ ಐನು ಪೂರ ಆಳು ಕ್ಷಮೆ ಮಲ್ಪೋಲು ದೇಂದು ಬಂಡ ಎಂಚರಣೆ ಕಂಡನಿ ಎಂಚರಣೆ ಮಲ್ಪಾಡು ಆಳು ಒರ ನಿಕ್ಕಿಂದ ಮಾರೈದಿಯನ್ನು ಮಲ್ತನ ಪೂರ ತಪ್ಪಂಡಿ ಬೇಜಾರ ಮಲ್ಪೋರ್ಚಿಂದು ಬಂಡ ಎಂಚರಣೆ ಪೊಂಜವನ ಮನಸ್ಸು ಕರಗುಂಡು ಅಂಚದರ ಆ
ಕ್ಷಮೆನ ನಿಖಲ ಬುಡೇದಿರ ಕೇಳ್ನೆ, ಜೋಕಲಡ ಕೇಳ್ನೆ, ಅಪ್ಪಮ್ಮಡ ಕೇಳ್ನೆ, ನಿಖಲ ಅಣ್ಣನಗಳ ಕೇಳ್ನೆ, ಕುಟುಂಬದ ಕಳ್ಳ ಕೇಳ್ನೆ, ಎಡ್ಡೆಡ್ಡೆ ಕಾರ್ಯಕ್ರಮಗೂ ಪೋಲೆ, ಆರೋಗ್ಯದ ಬಗ್ಗೆ ಹೆಚ್ಚಿನ ಜವಾಬ್ದಾರಿ ವಹಿಸಲೆ, ತಿನ್ನಗ ಪರ್ನಗ ಜಾಗ್ರತೆ ಮಲ್ಪಲೆ, ನಿಖಲಿಗೆ ಬೊಂಡೋಡು ಭಾರತ ಗೊರ್ಪಣೆ, ನಾನೊಂದು ಬಾಟ್ಲಿಡ್ ಭಾರತ ಗೊರ್ಪಣೆ ಪೂರ ಬರ್ಪೇರು, ನಿಖಲ ಎಡ್ಡಾನಗ ಏರೆಗ್ಲ ಇನಿ ಕಲಿಯುಗೋಡು ನಿಖಲ ಎಡ್ಡೆ ಇರ್ನಾಡ ಖುಷಿ ಪಟ್ಟನಕ್ಲು ನಿಖಲ ಬುಡೇದಿ ಜೋಕ್ಲು ಮಾತ್ರ ಬಂದೊಂದಾಡ ಕೈತಲ್ದಾಯ್ ಆಯ್ ಪರ್ನಗನೇ ಆ ಒಂದಿತ್ತು ಆಯ್ ಕೆಲಸ ಬರಂತಿ ಇತ್ತೆ ಬಾರಿ ಮಲ್ಲ ಜನ ಅತ್ತೆ ಅಂತ ಪನ್ಪಂಚಿನ ಪರಿಸ್ಥಿತಿ ನಮಗೆ ಬರ್ಪಂಡು ಐನೋಡ್ದಾರ ನಿಖಲು ಬದಲಾವಣೆ ಆದು ನಿಖಲ ಸಂಸಾರಗೂ ಬಾರಿ ಮಲ್ಲ ಒಂಜಿ ಶಕ್ತಿ ಆವಡು, ನಿಖಲ ಜೋಕ್ಲಿಗೆ ನಿಖಲು ಹೀರೋ ಆವಡು, ನಿಖಲ ಬುಡೇದಿಗೆ ನಿಖಲು ದೇವೇರ ಆವಡು, ನಿಖಲ ಅಪ್ಪೆಮ್ಮಗೆ ನಿಖಲು ಬಾರಿ ಪೊರ್ಲುದ ಮಗೆ ಆವಡು ಅಂಚಿನ ಕೆಲಸವನ್ನು ನಿಖಲು ಮಲ್ಪೋಡು. ಈ ಶಿಬಿರ ನಿಖಲಿಗೆ ಬಾರಿ ಮಲ್ಲ ಆಶೀರ್ವಾದ ಕೊರ್ಪುಂಡು. 24 ಗಂಟೆ 24x8 ಎನ್ಮ ದಿನ ದೇವರನ್ನ ಸಾನ್ನಿಧ್ಯಡು ನಂದಾದೀಪ ಪೊತ್ತುಂಡು, ಮುರಾಣಿ ಪೊತ್ತೈನ ನಂದಾದೀಪ ದೇವರನ್ನ ಸಾನ್ನಿಧ್ಯಡು ಪೊತ್ತುಂಡು. ಆ ದೀಪನು ತೂದು ಲಕ್ಕಲೆ, ದೀಪನು ತೂದು ಜಪ್ಪುಲೆ ಅಪನ ನಿಖಲ ಆ ದೀಪದ ಶಕ್ತಿ ಭಗವಂತನ ಶಕ್ತಿಯೇ ದೀಪದ ಶಕ್ತಿ. ಆ ದೀಪದ ಶಕ್ತಿ ನಮ್ಮ ಇಲ್ಲಾಡ್ಬೋದು ಬೋಡಾಯನಂಚಿನ ಬದಲಾವಣೆ ಮಲ್ಪರ ಸಾಧ್ಯ ಆಪಡು. ಅಂಚಾದ ನಿಖಲು ಮಾತಿರ್ಲ ದೇವಿ ಪ್ರಸಾದ್ಯರು ಮೂಲ ಪಂಡಿತ ಕೊರ್ನಂಚಿನ ಮಾತೇರು ನಿಖಲು ಕೇಳಲೆ. ನಮ್ಮ ತಾಲೂಕುದ ಅಧ್ಯಕ್ಷರು ಭಾರಿ ನೆಕ್ ಕಷ್ಟಪಡೊಂದುಲ್ಲೇರು. ನಮ್ಮ ಕಡಬ ತಾಲೂಕುದ ಜನಜಾಗೃತಿ ವೇದಿಕೆದ ಅಧ್ಯಕ್ಷರು ನೆಕ್ ಸಮಿತಿ ದಕ್ಲು ಉಳ್ಳೇರು ಮಾತ್ರ ಜನ ನಿಕ್ಲ ಸೇವೆನ ಮಲ್ಪರ ಉಳ್ಳೇರು. ಅಂಚರ್ದು ಈ ಸೇವೆನ ಏರ್ಲ ಮರ ಪುಡುಚಿ ಕಲಿಗೋಡ ಒಂಜಿ ಪಾತೆರ ಉಂಡು ನಮಕು ಉಪಕಾರ ಮಲ್ತನಾಗ ನಮ್ಮ ಕನಸಿಡ್ಲ ಅನ್ಯಾಯ ಗ್ರೇಪರ ಬಲ್ಲಿಗೆ ಅನ್ಯಾಯ ಮಲ್ಪನ ಬಿಡ್ಲೆ ಅನ್ಯಾಯ ಗ್ರಾಯ್ಪರಳ ಬಲ್ಲಿ ಇಂದ ಒಂಜಿ ಪಾತೆರ ಉಂಡು. ಅಂಚಾದ ನಮ್ಮ ಏರೆಗ್ಲ ಅನ್ಯಾಯ ಗ್ರಾಯ್ಪನ ಬುಡ್ಚಿ ನಮಗೆ ಎಡ್ಡೆ ಮಲ್ತದೇರು ಅಗ್ಲನ ದಿನನಿತ್ಯ ನೆನೆತ್ತದು ನಮ್ಮ ಜೀವನ ಸುರು ಮುಂದುವರಿಸಗ ಅಂತ ಪಂಡೊಂದು ಮಾತೆರೆಗ್ಲ ಮಂಜುನಾಥ ಸ್ವಾಮಿನ ಆಶೀರ್ವಾದ, ವಿಷಕಂಠೆ ಮಂಜುನಾಥ ಸ್ವಾಮಿನ ಆಶೀರ್ವಾದ ಇಪ್ಪಡು ಸಾನ್ನಿಧ್ಯೋಡು ಮಾತ ನೆಲೆಯಾಯಿನಂಚಿನ ಮಾತ ಶಕ್ತಿಲ್ನ ಮಹಾಗಣಪತಿ ದೇವರು ನಮಗೆ ಮಾತೆರೆಗ್ಲ ಎಡ್ಡೆ ಸದ್ಬುದ್ಧಿನ ಕೊರಡು. ನಮ್ಮ ಈ ಕೆಲಸ ಮಲ್ಪಂಚಿನ ಮಾತೆರೆಗ್ಲ ಈ ಧರ್ಮಸ್ಥಳದ ಕೆಲಸ ಮಲ್ಪಂಚಿನ ಮಾತೆರೆಗ್ಲ ನನಾತ್ ಸೇವೆ ಮಲ್ಪಂಚಿನ ಶಕ್ತಿ ಕೊರಡು. ಈಗ ಮಲ್ಪಂಚಿನ ಮಾತ ಸ್ವಯಂ ಸೇವಕರಿಗೆ ಎಡ್ಡೆ ಜೀವನ ಮಲ್ಪನ ಶಕ್ತಿ ಕೊರಡು. 70 ಜನತ ಜೀವನ ಬಾರಿ ಪೊರ್ಲುಡ ಆವಡೊಂದು ಪ್ರಾರ್ಥನೆ ಮಲ್ತೊಂದು ಭಗವಂತನ ಪ್ರಾರ್ಥನೆ ಮಲ್ತೊಂದು ಎನ್ನ ರಡ್ಡ ಪಾತ್ರ ಮುಗಿಪು. ನಮಸ್ಕಾರ. ಏರ್ಲ ಪಾತ್ರೆ ಹೊಡ್ಚಿ ಬೊಕ್ಕ ನಿದ್ರೆ ಮಲ್ಪೊಡ್ಚಿ ಗಟ್ಟಿ ಮನಸ್ಸು ಕೊಲ್ಲೆ. ಓಕೆನಾ? ಸರಿ. ಮಹಾಗಣಪತಿನ ಪ್ರಾರ್ಥನೆ ಮಲ್ತಂತು ಮಂಜುನಾಥ ಸ್ವಾಮಿಗೆ ಅಡ್ಡ ಬೋರಂತು ಕಾವಂತೇರ್ನ ಆಶೀರ್ವಾದ ಪಡೆಯುವಂತು 1843 ಜನ ಮಧ್ಯವರ್ಜನ ಶಿಬಿರತ ಈ ವೇದಿಕೆ ಉಪ್ಪುನಂಚಿನ ಮಾತ ಹಿರಿಯರೇ ವೇದಿಕೆತ ದುಂಬುಡುಪ್ಪುನಂಚಿನ ಮಾತ ಶಿಬಿರಾಡ್ತಲೆ ಅಪ್ಪೆನಕಲೆ ಸೇರ್ನಂಚಿನ ಮಾತ ಬಂದಲೆ 2 ಜನ ಪಾತೆರಿಯರು ಪಂಡೇರು ಮಾತ ಇಂಚಿಂಚ ಎಂಚೆಪ್ಪುಣು ಎಂಚಾಪುಣು ಅಂದು ಮುರಣಿ ಮಹೇಶನ್ನೇ ನನ್ನ ಕಾರ್ಯಕ್ರಮಗಳು ಎತ್ತಿತ್ತೇರು ಇರು ಮಧ್ಯವರ್ಜನ ಶಿಬಿರತ ಕಾರ್ಯಕ್ರಮಕ್ಕೆ ಒಂಜಿ ವೇದಿಕೆಗೆ ಬರೋಡು ಒಂದು ಏನಾರಿಗೆ ತಮಾಷೆಗೆ ಬಂಡೆ ಅನ್ನ ಯಾನು ಪಾಡುನೈ ಯಾನದಾಯಿ ಬರೋಡು ಒಂದು ಎಲ್ಲ ಪರ್ಪುನೈ ಏನು ಬರ್ತದೆ ಮಾಯಿಗೆ ಕೊರಿಯರ ಅಪ್ಪನ ಅಂದು ಮಹೇಶನಟ ತಮಾಷೆ ಮಲ್ತೆ ಇನ್ನು ದಾಯ ಪಂಡ 1843 ಶಿಬಿರಗಳು ಧರ್ಮಸ್ಥಳ ಕ್ಷೇತ್ರದ ವತಿರ್ತ ಊರು ತಗಲ ಸಹಕಾರ ಆತಂಡ ಸುಮಾರು 25-30 ಸಾವಿರ ಜನ ಅದಪ್ಪು ಈ ಶಿಬಿರತ ಲಾಭ ಪಡೆಯೋಣ್ಣಗಳು 1.5 ಲಕ್ಷ ಚಿಲ್ಲರೆ ಜನ ದಿನ ಲಾಭ ಪಡೆಯುವಂತೀರ. ನಮ್ಮ ತೂದೀಪ ಶಿಬಿರತ ನಂಕಿತ ಮೂಲ ನಮ್ಮ 70 ಜನ ಉಳ್ಳಂದು ಪಂಡೇರು ದೆಕ್ಕ ವ್ಯವಸ್ಥೆ ಮಲ್ಪುನಂಚಿನ ಒಂದು 8 ಜನ ಜವನೇರು ಪ್ರಾಯ ತಕ್ಕಲು ಮಾತೆರ್ಲುಳ್ಳೇರು ನಿಖಲು ಅಕಲ್ ಟಕೇಲ್ನೆ ಅಕಲು ಪನ್ಪೇರು ಐಟು ಪೂರ ಹೆಚ್ಚಿನ ಅಕಲು ಮಧ್ಯವರ್ಜನ ಶಿಬಿರಾಟ ಬರ್ತದೆ ಬುಡ್ನಕಲು ಉಪ್ಪುನಕಲು ಅಕಲ್ನ ಅನುಭವನು ಅಕಲು ಪನ್ಪೇರು ಎಂಚೆತ್ತೋ ಎಂಚಾಯೋ ಇತ್ತೆ ಎಂಚೋಲ್ಲ ಅಂದ ಇತ್ತದ ಸಮಾಜ ಎಂಚಾತನ ಬಂಡ ಪರ್ಪುನವೇ ಒಂಜಿ ಸ್ಟೈಲ್ ಒಂಜಿ ಪಾರ್ಟಿ ಆವಡು ಅವು ಇಲ್ಲೋ ಕೇಳ್ತಾ ಪಾರ್ಟಿ ಆವಡು ಐಟ ಪಾರ್ಟಿ ಮದಿಮೆ ಆಡು ಪಾರ್ಟಿ ಸೈತನ ಬೊಜ್ಜ ಆಡು ಪಾರ್ಟಿ ಒವ್ವೇ ಕಾರ್ಯಕ್ರಮ ಸತ್ಯನಾರಾಯಣ ಪೂಜೆ ಮಧ್ಯಾಹ್ನ ಗಂಟೆ ಕತ್ತಲಿಗೆ ಪಾರ್ಟಿ ಇತ್ತೆ ಪಾರ್ಟಿ ಬಂದ್ಬಿಡ ಒಂಜಿ ಸ್ಟೈಲ್ ಮೊರಾಣಿ ಇಂಚು ಒಂಜಿ ಕಾರ್ಯಕ್ರಮ ಬೋದಿತ್ತಾನ ಭಾರಿ ಬೇಜಾರದ ಸಂಗತಿ ಕಾರ್ಯಕ್ರಮ ಒಂಜಿ 150 ಜನ ಸೇರ್ತಿತ್ತಂಡು
ಮಾತೆರ್ಲ ಕುಪ್ಪಿದೆ ತಂದು ಪರೊಂದಿತ್ತೇರು ಆ ಇಲ್ಲದ ಒಂಜಿ ಹುಡುಗಿ ಆ 10ನೇ ಕ್ಲಾಸ್ ఆయన ಫ್ರೆಂಡ್ಸ್ ನಕ್ಲು ಬತ್ತಿತ್ತೇರು ಒಂಜಿ 7 ಜನ ಫ್ರೆಂಡ್ಸ್ ನಕ್ಲು ಬತ್ತಿತ್ತೇರು ಆ 7 ಜನಲ ಎದುರು ಬರ್ಜೇರು ಮುಕ್ಕಳು ಪೂರ ಪಿದಾಯಿ ಪೋತು ಪಿರಾವುಟು ಪರವಂತುಲ್ಲೇರು ಏನು ದಾದವ ಒಂಜಿ ನಿಮಿತ್ತಾಗ ಬೆತ್ತಡಿ ಪೋಯಿನಾಯಿ ಆ ಪಿರಾವುಗೆ ಪೋತು ತೂನಕ ಜೋಕುಲು ಪರವಂತುಲ್ಲೇರು ಇಂಕು ತೂತ ಆಶ್ಚರ್ಯ ಅಂಡ ಇನಿ ಎಸಲ್ಸಿದ ಜೋಕುಲ್ಲ ಪರ್ಪುನಾಡೆ ಮುಟ್ಟ ಎತ್ತತ ಅಂಡ ಸಮಾಜ ಓಡೆ ಮುಟ್ಟ ಹಾಲಾತನು ಮನ್ಪುಡಿಗೆ ಒಂದು ಎಲ್ಲಿಯ ಉದಾಹರಣೆ ಏನಕ್ಕೆ ನಂಬೇರಟ ದಟಿಪ್ಪುಣಗಳು ಪೂರ ಎಲ್ಲ ಪ್ರಾಯತಕ್ಕಳು ಪೂರ ಒಳ್ಳೇರು ಅಂದು ಆ 10ನೇ ಕ್ಲಾಸ್ ತಗಲೇ ಪರ್ಪೇರ ಪಂಡ ನನ್ನ ದುಂಬುತ ಸಮಾಜ ನಮ್ಮ ಜೋಕುಲು ಮಲ್ಯಾಣಗೆ ಆಪುನಂಚಿನ ಸಮಾಜದ ಸ್ಥಿತಿ ಎಂಚೆಪ್ಪು ಇತ್ತೆತ ಸಮಾಜನು ತಿದ್ದೊಡು ಬಣ್ಣ ಇಂಚಿನ ಶಿಬಿರಲು ಅಗತ್ಯ ಉಂಡು ಒಂದು ಉದಾಹರಣೆ ಬಂದ್ಬಿಡ ದಯವಂಡ ನಮ್ಮ ಪನ್ನೇನ ಸತ್ಯನೇ ಬನ್ನೋಡು 18 ವರ್ಷಕ್ಕೂ ತುಂಬು ಎಲ್ಲ ಬಿಯರ್ ಬರ್ನೆ ಎಲ್ಲ ಬರ್ತಾ ಬಿಯರ್ ಒವೇ ಕಾರಣಕ್ಕೆ ಒಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಆದಿತ್ತಂಡು ಒಂಜಿ IPS ಮುಕ್ಕಳು ಪೂರ ಸೇರಿನಂಚು ಒಂಜಿ ಪಾರ್ಟಿ ಇತ್ತಂಡು ಎಲ್ಲ ಪೋದಿತ್ತ ಪೋತು ಕುಳ್ಳುದಿಂಚನೆ ಪೂರ ಆತನಗ ಮಾತೆರ್ಲ ಪಾಡ್ಯರು ಒಂಜಿ 10 ಜನ ಇಟ್ಟು ಪರ್ಪುನಗಲು ಇಜ್ಜಾಂಡು ಅವೇ ಒಂಜಿ ಸ್ಟೈಲ್ ಆ ಪರ್ಪುಣವೇ ಒಂಜಿ ಪೆಗ್ ಪರ್ಪುಣವೇ ಒಂಜಿ ಸ್ಟೈಲ್ ಪೂರ ಪರಿಯರು ಕೊನೆಗೆ ಕಾರ್ಯಕ್ರಮ ಮುಗಿತದ ಆತ ಬಣ್ಣಗೆ ಒಂಜಿ ಹಿರಿಯರು ಸುಮಾರು ಒಂಜಿ 25 ವರ್ಷ ಡ್ಯೂಟಿ ಇಟ್ಟಿತ್ತು 22 ವರ್ಷ 21 ವರ್ಷ ತಿಪ್ಪರೇಗ ಆರು ಏನನ್ನ ಪಿದಾಯಿಲೆತ್ತೀರು ಆರು ಬಂಡೇರು ಸರ್ ಇರು ಬಿಯರ್ಲ ನಾನ ಪರಿಹಾರ ಬಳ್ಳಿ ಆ ಪೊಸಿಷನ್ ಹಿಡುಪುನಾಗ ಪರ್ಪುನವು ಸರಿ ಆಯ್ತು ಸರ್ ಅಂದು ಏಪ 18 ವರ್ಷಕ್ಕೂ ದುಂಬು ಆವು ಸರ್ ಈ ನೀರು ತಕ್ಕ ನಾನು ಇಜ್ಜಿ ಸರ್ ಅದು ಬಂಡಾನೆ ಆ ನೀರ್ತು ಇನ್ನಕ್ಕೆ 18 ವರ್ಷ ಕರೀಂಡು ಆ ನೀರ್ತು ಇನಿ ಮುಟ್ಟ ಒವೇ ಥರತ ಮದ್ಯಪಾನ ಆವಡು ದೆತ್ತೊನ್ನೋ ಇಪ್ಪಂದು ಅವು ನಮ್ಮ ಮನಸ್ಸು ನಂಗೆ ಮಾತೆರೆಗಳ ದೆಟ್ಟಿತ್ತಿನ ಬತ್ತನಂಚಿನ ಶಿಬಿರ ಆಡ್ತಿಲೇಗ ನಮ್ಮ ಇಲ್ಲಾಳು ಅಪ್ಪೆ ಪಂಡು ತುಪ್ಪೇರು ಅಮ್ಮೆ ಪಂಡು ತುಪ್ಪೇರು ಅಕ್ಕನಗಲು ಪಂಡ್ತೇರು ಮೆಗ್ಗೆನಗಲು ಬಂತೇರು ಜೋಕುಲು ಪಂಡು ತುಪ್ಪೇರು ಸಮ್ಮಲ್ ನಗಲು ಪಂಡು ತುಪ್ಪೇರು ಬುಡೇತಿನ ಅಮ್ಮ ಪಂಡು ತುಪ್ಪೇರು ಬುಡೇತಿನ ಅಪ್ಪ ಪಂಡು ತುಪ್ಪೇರು ಮಾತೆರಲ ಪಂಡು ತುಪ್ಪೇರು ಆ ಇನಿ ಎಲ್ಲೆಡ್ತಕ್ಕ ಪರಪೂಜಿಯಾನ ಅಂದು ನಮ್ಮ ಪನ್ಪುಣದಾಯ್ತಾ ಪನ್ಪುಣ ಐತೆ ಎಲ್ಲೆಡ್ತಕ್ಕ ಪರಪೂಜಿ ಅಂದು ನಮ್ಮ ಮನಸ್ಸು ದೃಢ ಇಜ್ಜಿ ನಂಗೊಂದು ದೃಢ ಆಯ್ನ ಮನಸ್ಸು ಬೋಡು ಆ ಮನಸ್ಸಿತ್ತನ ಮಾತ್ರ ಬುಡಿಯರ ಸಾಧ್ಯತೆ ಉಂಡು ದಯಲು ಪಂಡ ನಮ್ಮ ಪರೊಂದು ಪುನಗ ದೊಡ್ಡ ಸುಮಾರು ಜನ ಗುರ್ತದಕ್ಕುಳ್ಳೇರು ಪರೊಂದು ಪುನಗ ನಮ್ಮ ಇಲ್ಲಲು ನಮ್ಮನ್ನು ಎಂಚ ತೂಪೇರು ಇಲ್ಲಲು ಒಂಜಿ ತೂಪುನು ನಮ್ಮ ಅಕ್ಕಪಕ್ಕದಗಳು ಎಂಚ ತೂಪೇರು ನಮ್ಮ ಊರ್ದಾಗಲು ಎಂಚ ತೂಪೇರು ನಮ್ಮ ಹೊಲ ಪೋಂಡ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋಂಡ ನಮ್ಮನ್ನು ಎಂಚ ಪನ್ಪೇರು ಕುಡ್ಚೆಲೆ ಬತ್ತೆಯ ನಮ್ಮನ್ನು ಪನ್ಪುಡಂಚನೆ ಆ ಪೋಡ ಈತೆ ಪರಾಡು ಆ್ಯಂಡ್ ಪನ್ಪುಡಂಚನ ಈ ಕುಡ್ಚೆಲೆ ಬತ್ತೆ ಅಂದು ಇಂಚಿನ ಸ್ಥಿತಿ ಉಂಡು ದೆನ್ನ ಬದಲಾವಣೆ ಮಲ್ಪೊಡು ನಂಕ ಪೋಂಡ ನಂಕಲ ಗೌರವ ತೆಕ್ಕೊಡು ನಂಕಲ ಸ್ವಾಭಿಮಾನ ಉಂಡು ನಂಕಲ ಒವೇ ಒಂಜಿ ಕಾರ್ಯಕ್ರಮ ಪೋಂಡ ಏನು ಪರ್ಪುಜಿ ಏನಿತ್ತೆ ಪರ್ಪುಡೇನು ಬಿಡ್ತೆ ಇಂಕ ಆತ್ಮವಿಶ್ವಾಸ ಬೋಡು ಆ ಆತ್ಮವಿಶ್ವಾಸ ಬುಳೆವರೆಗೋಸ್ಕರ ನಮ್ಮ ಇಂಚಿನ ಶಿಬಿರನ ಮಲ್ಪುಣ ನಮ್ಮ ಮನಸ್ಸು ದೃಢ ಮಲ್ಪೊಡು ನಮ್ಮ ದುಂಬುಗು ನಮ್ಮ ಜೋಕುಳು ಬೋಡು ನಮ್ಮ ದಾದಾತ ಬಂಡ ನಮ್ಮನ್ನು ತೂತು ನಮ್ಮ ಜೋಕುಲು ಕಲ್ಪಪ ಏನು ಪಂಡತೆ ಕಡೆ 10ನೇ ಕ್ಲಾಸ್ದಾಗ ಪರೋಡನ್ನ ಏನು ಅಪ್ಪಲ ಪರೋಂತುಳ್ಳೇರು ನಮ್ಮನ್ನು ತೂತು ಅಪ್ಪ ಬರ್ತೇರು ಅಂಚ ನಾನು ಎಂಕಲ ಇನ್ನು ಟೇಸ್ಟ್ ದಾಯ್ತಂದು ತೂಕ ಅಂದು ಜೋಕುಲ್ಲ ಸುರ್ಮ ಅಲ್ವ ಆತನ ನಂಕ ಪ್ರಾಯ ಆಪುನು ನಮ್ಮ ಬನ್ಪ ಈ ದಾಯ ಮಾರ್ಯ ಪರ್ಪ ಅಂದು ನಮ್ಮ ಬನ್ಪ ಈ ದಾಯ ಮಾರ್ಯ ಪರ್ಪ ಅಂದು ಆತನ ನಂಕ ಬನ್ಪುನ ಅಂಚಿನ ಯೋಗ್ಯತೆಲೆ ಪೂಜಿ ಆ ಸಂಸ್ಕಾರಲ ಇಜ್ಜಿನ ಮಠ ದೇವನ ನಮ್ಮನೆ ಪರತ ನಮ್ಮ ಮಗಕ್ಕ ಕಲ್ಪದ್ರ ನಮ್ಮ ಆ ಜೋಕಲೆ ಬನ್ಪುಣ ಯೋಗ್ಯತೆ ನಂಗೆ ಇಜ್ಜಂದು ಇಪ್ಪುಂಡು ಈ ಪರವಡ್ಚಿಂದ ಬನ್ಯಾರ ಆಯ ಪನ್ಪೆ ಈರೇ ಕಲ್ಪತನಪ್ಪ ಎಂಕ ಅಂದು ನಮ್ಮ ಜೋಕುಲ್ನ ಭವಿಷ್ಯಕ್ಕೋಸ್ಕರ ನಮ್ಮ ಸಮಾಜದ ಭವಿಷ್ಯಕ್ಕೋಸ್ಕರ ನಮ್ಮ ಪರ್ಪಣೆಯನ್ನು ಬಿಡೋಡು ಒಂದು ನಮ್ಮ ದೃಢ ನಿರ್ಧಾರ ಮಲ್ಪೊಡು ಅಂಚನ ಮಾತ್ರ ಬುಡುಪುಣೋ ಸಾಧ್ಯ ನಿಕ್ಲೆ ಮೂಲು ಆಜೆ ಪಡ್ಪವುಜೇರು ಈ ಜನ ನಿಕ್ಲೆ ಮರ್ದು ಕೊರ್ಪುಜೇರು
ಕೆಲದಗಳು ಸುಮಾರು ಶಿಬಿರಾಗ ಪೋತೆ ಅಲ್ಲೂ ಪೋಂಡು ಇಂಜೆಕ್ಷನ್ ಕೊರ್ಪೇರಿಯಾ ಪರ್ಪುಣೆಗೆ ಇಂಜೆಕ್ಷನ್ ಕೊರ್ಪೇರಿಯಾ ಅಲ್ಲೂ ಆಜೆ ಪಡ್ಪವೇರಿಯಾ ಓಲೇಜಿ ನಮ್ಮ ಮನಸ್ಸನ್ನು ಬದಲಾವಣೆ ಮಲ್ಪುಣಂಚಿನ ಶಕ್ತಿ ಪುಣ ಈ ಮಂಜುನಾಥಗೆ ಈ ಶಿಬಿರಾಗ ಅದಕ್ಕೋಸ್ಕರ ನಮ್ಮ ಮಾತೆಲ್ಲ ದೃಢ ನಿರ್ಧಾರ ಮಾಡ್ತದೆ ಇನ್ನೇ ನಮ್ಮ ಶಿಬಿರ ಮುಗೀತದೆ ಪೋಪ ಊರಿಗೂ ಪೋತ ಐಸತ್ತಕ್ಕೆ ನಮ್ಮನ್ನೊಂದು ಥರ ತೂಪುನಗ್ಳುಳ್ಳೇರು ನಮ್ಮ ಒಟ್ಟಿಗಿತ್ತನಾಗಲೇ ನಮ್ಮನ್ನೊಂದು ಥರ ಮುರಾಣಿ ಇರ್ತಕ್ಕ ಪರ್ಪಣೆಯನ್ನು ಬಿಡ್ತೆಯಾ ಆಂಡಲ ಟೆಸ್ಟ್ ಮಾಡುವೇರು ಏನು ಕಣ್ಣಾರೆ ತೂಯಿನಂಚಿನೋ ಶಿಬಿರಾಗ ಪೋತು 15 ದಿನ ಮುಟ್ಟ ನಮ್ಮ ಭಾರಿ ಜೋಸು ಟಿಪ್ಪು ಓ ಶಿಬಿರ ತಗೊಂಡು ಅವೇ ಮಂಡೆ ಟಿಪ್ಪುಂಡು 15 ದಿನ ಕರಿಂಡು 1 ತಿಂಗಳು ಕರಿಂಡು ಕರಿಬೆಟ್ಟಿಗೆ ನಮ್ಮ ದುಂಬುದ ಗಿರಾಕಿಲು ಉಳ್ಳೋ ಪರ್ಪುಣ ಗಿರಾಕಿಲು ಅಪೂರ ಸೇರ್ಪ ಒಂತದೇ ತೊನಿ ದಾಲಾಪೂಜಿ ಈ ಬಿಯರದೇ ತೊನಿ ಜನ ವೈನದೇ ತೊನು ದಾಲಾಪೂಜಿಂದು ಶುರು ಆಪಣ ಅಲ್ತ ಅದಕ್ಕೆ ನಮ್ಮ ನಿರ್ಧಾರ ಮಲ್ತದ ಒಂಜು ಸರಿ ನಮ್ಮ ಸಮಾಜದ ಒಂಜಿ ಏಳಿಗೆಗೆ ನಮ್ಮ ಸಮಾಜದ ಸ್ವಾಸ್ಥ್ಯಗೂ ನಮ್ಮ ಗಟ್ಟಿ ಉಳ್ಳ ಪಣ್ಪುಣ ನಿರ್ಧಾರ ಮಲ್ತದ ಬತ್ತನ ಮಂಡ ಮಾತ್ರ ನಂಗೆ ಶಿಬಿರ ಸಾರ್ಥಕ ಆಪುಂಡು ಅದಕ್ಕೋಸ್ಕರ ಬಂದುಲೆ ದಯದೀತ್ ನಮ್ಮ 70 ಜನಲ ಪೋತು ಒವೇ ಕಾರಣಗೂ ನಮ್ಮ ಮುಟ್ಟುಜೋ ನನ್ನ ದುಂಬುಗೂ ನಮ್ಮ ಜೀವನ ಎಡ್ಡೆ ಜೀವನ ಆವೋಡು ಪನ್ಪುಣ ದೃಢ ನಿರ್ಧಾರದೆ ತಂದು ಮಾತಿರಲ ನನ್ನ ದುಂಬುದ ಜೀವನ ನಿಖಲ ಎಡ್ಡೆ ಆವಡು ಆ ಮಂಜುನಾಥ ಸ್ವಾಮಿ ನಿಖಲ ಆರಾಧನೆ ಮಲ್ಪುಣಂಚಿನ ದೇವರೇ ನಿಖಲೆಗೆ ಆ ಶಕ್ತಿನ ಕೊರಡು ಆ ಮಲ್ಪುಣಂಚಿನ ಬೇಲೆಟ್ ನಿಖಲೆಗೆ ಶ್ರದ್ಧೆ ಭಕ್ತಿ ಉಪ್ಪಡು ಇನ್ನರ್ಥಾತ್ ಸಮಾಜದ ಎಡ್ಡೆ ಸಮಾಜ ನಿರ್ಮಾಣ ಅಂಡಿಗೆ ನಮ್ಮ ಇಲ್ಲು ಎಡ್ಡೆ ಅಂಡಿಗೆ ಆ ಕುಟುಂಬಟ್ಟು ಇತ್ತನಂಚಿನ ಇತರಾಸಿ ಇತ್ತನಂಚಿನ ಏರು ಪರ್ಪಾಯನ ಮನ್ಪುಣಂಚಿನ ಪುದರ್ ಇತ್ತನ ದೆತ್ತದು ಎಡ್ಡೆ ಇಲ್ಲಿಗೆ ಆ ಸಂಸ್ಕಾರಯುಂತ ಇಲ್ಲಿಗೆ ನಮ್ಮ ಜೋಕುಳಿಗೆಲ್ಲ ಅಂಚಿನ ಸಂಸ್ಕಾರ ಕೊರ್ಪುಣಂಚಿನ ಜನ ನಮಾತ್ ಪೋಯಿ ಮನ್ಪುಣ ಒಂಜಿ ವಿಷಯನ ಪಂಡಂತು ಎಂಗೆ ಪಾತೆರ ಅವಕಾಶ ಕೊರ್ನಂಚಿನ ಮಾತೆರೆಗಳ ಒಂದಿಸವಂತು ಎನ್ನ ರಡ್ಡು ಪಾತೆರಂತಪೆ ನಮಸ್ಕಾರ 843ನೇ ಮಧ್ಯವರ್ಧನ ಶಿಬಿರದಲ್ಲಿ ಭಾಗವಹಿಸಿ ತಮ್ಮ ವೈಯಕ್ತಿಕ ಜೀವನದ ಅನುಭವವನ್ನು ಹಂಚಿಕೊಂಡು ಶಿಬಿರಾರ್ಥಿಗಳಿಗೆ ಬಹಳ ಒಳ್ಳೆಯ ಸಂದೇಶವನ್ನು ನೀಡಿ ಶುಭ ಹಾರೈಕೆ ಮಾಡಿದಂತಹ ಲಕ್ಷ್ಮಣ್ ಗೌಡ ಕರನ್ಲಾಜ್ ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಗೌರವಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಇದೀಗ ಸುರೇಶ್ ಮರಡ್ಕ ಅಧ್ಯಕ್ಷರು ಪ್ರಗತಿ ಬಂಧು ಸ್ವಸಹಾಯ ಸಂಘ ಒಕ್ಕೂಟ ಸುಳ್ಯ ಇವರು ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಾಡಬೇಕಾಗಿ ಸರ್ ತಮ್ಮಲ್ಲಿ ವಿನಂತಿ. 1843ನೇ ಮಧ್ಯವರ್ಜನ ಶಿಬಿರದ ಈ ಒಂದು ಘನ ವೇದಿಕೆಯಲ್ಲಿರುವಂಥ ನಮ್ಮೆಲ್ಲ ಹಿರಿಯರೇ, ವೇದಿಕೆಯ ಮುಂಭಾಗದಲ್ಲಿರುವಂತಹ ಇವತ್ತಿನ ಈ ಕಾರ್ಯಕ್ರಮದ ಮುಖ್ಯ ಕಾರಣಕರ್ತರು ಮತ್ತು ಕಾರಣೀಭೂತರು ಆದಂಥ ನಮ್ಮೆಲ್ಲ ಶಿಬಿರಾರ್ಥಿ ಬಂಧುಗಳೇ, ಎಲ್ಲ ನಮ್ಮ ಈ ಇಲ್ಲಿಯ ಸಂಘಟಕದ ಅನ್ಯಾನ್ಯ ಜವಾಬ್ದಾರಿಯುತ ಸಂಘಟಕರೇ, ಬಾರಿ ಸೋಕುಡು ಪಾತೇರಿ ಎಂಕ್ಲನ ಯೋಜನಾಧಿಕಾರಿಲ ಲಕ್ಷ್ಮಣಣ್ಣ ಬರ ಎಂಕ್ಲ ಬರ ಪಾತ್ರ ಇಜ್ಜಿ ಅಲ್ಲ ಕಾರ್ಯಕ್ರಮದ ಬಗ್ಗೆ ನಮ್ಮ ಸುಮಾರು ಒಂದು 4-5 ವರ್ಷಡು ಒಂಜಿ 5 ಶಿಬಿರ ಪಾಯ ಒಂಜಿ ಶಿಬಿರನ ಎಂಕ್ಲ ಕಂಡಕ್ಟ್ ಮಾಡ್ತಾ ಎಂಕ್ಲ ಅವರುಡು ಮಲ್ಲ ಶಿಬಿರ ಈ 5 ಶಿಬಿರಡು 4 ಶಿಬಿರಡ್ಲ ಶಿಬಿರಾಧಿಕಾರಿ ಎತ್ತನ ನಮ್ಮನ ದೇವಿಪ್ರಸಾದ್ ಸರ್ ಅಂಜನೆ ನೇತ್ರಕ್ಕ ನಿಖಲ್ನ ಅದೃಷ್ಟಪ್ಪ ನೋಡು ದಯಬಂಡ ದೇವಿಪ್ರಸಾದರ್ ಇತ್ತಿನ ಅಂಚಿನ ಮಗ ನೇತ್ರಕ್ಕೆ ಇತ್ತಿನ 2 ಜನ ಇತ್ತಿನ ಅಂಚಿನ ಶಿಬಿರ ಸಕ್ಸಸ್ ಅವು ಐಟ್ ಫೈಲ್ ಅನ್ಪಣ ಹೆಚ್ಚು ನಮಕಲ ಯೋಗಲ ಯೋಗ್ಯತೆಲ್ಲ 2 ಇತ್ತಿನ ಮಾತ್ರ ಇಂಚ ಈ ಕಾರ್ಯಕ್ರಮ ಭಾಗವಹಿಸರ ನಮಗೆ ಅವಕಾಶ ಆಪನಿಗೆ ನಮ್ಮನ್ನು ಬರೋ ಶಿಬಿರಗೆ ಒತ್ತಾಯ ಬತ್ತನಕಲ್ಲ ಉಪೇರು ಅಥವಾ ನಮ್ಮ ಸ್ವಯಂ ಪ್ರೇರಿತ ಅದು ಬತ್ತನಕಲ್ಲ ಉಪ ನಮ್ಮ ಪರ್ದು ಬಸ್ ಸ್ಟ್ಯಾಂಡ್ ಜತ್ತನ್ಲ ನಂಗೆ ನಾಚಿಕೆ ಹೆಚ್ಚಿ ಹೋಟೆಲ್ಡೆ ಕಕ್ಕಂಡೆಲ್ಲ ಬೇಜಾರಿಚ್ಚಿ ಅಂಡ ಶಿಬಿರ ಪೋಪುನ ಭಾರಿ ಮರ್ಯಾದೆ ಪ್ರಶ್ನೆ ಅವು ಶಿಬಿರಡು ಪೂರ ಪೋದು ಬಿಡುಪುಣಂಚಿನ ಅಂಚಿನ ಆತಮಲ್ಲ ಕುಡಿಕೆ ತಂದು ನಮ್ಮ ಒಂಜಿ ಮಾನಸಿಕತೆ ಸಾಮಾನ್ಯವಾಯಿನಂಚಿನ ಪರ್ಪುನಗಳೇ ಉಪ್ಪುನ್ ತೆಂದೆಡು ಮಾತೆಲ್ಲ ಭಾರಿ ಮಲ್ಲ ವ್ಯಸನ ಮುಕ್ತ ಒಂದು ಇತ್ತಿನಕ್ಲಿಂದ ಪಂಡ್ರೆ ಆಪುಜಿ ದಯವಂಡ ನಮ್ಮ ಒಂಚೂರು ನಮ್ಮನ ಹವ್ಯಾಸದ ಪರ್ಪನಕ್ಲೆ ಇಪ್ಪ ಕೆಲವು ನಮ್ಮ ಪರ್ಪ ಅಂಡ್ ಏಪ ನಮ್ಮನು ಸಾರಾಯಿ ಪರ್ರ ಸುರು ಆಪುಂಡ ಅವು ಡೇಂಜರ್ ನಮ್ಮ ಪರ್ಪನಂಚಿನ ಕೆಲವು ಅಪರೂಪತೆ ಇಡೀ ಮರಣಿಯಾನು ಯೋಜನಾಧಿಕಾರಿ ಪಾತ್ರ ನಂಜು ಪಂಡ ಇಡೀ ಸಮಾಜಡು ಪರ್ಪನಕ್ಲಿಂದ ಮಾತ್ರ ಒಂತಾರ ನಮ್ಮದು ಬಲ್ಲಿ ಹವ್ಯಾಸ ಪರ್ಪನಕ್ಲು ಕೆಲವು ಉಪ್ಪೇರು ವಾರವಾರ ಪರ್ಪನಕ್ಲು ಉಪ್ಪೇರು ಅತಂಡ ಒಂಜಿ ಫ್ರೆಂಡ್ಸ್ನಕ್ಲು ನೋಡಿ ಸೇರಿದ ಪರ್ಪನಕ್ಲು ಉಪ್ಪೇರು
ಏಪ ಅವು ಮಿತಿ ಮೀರಿಂಡ ಅಪ್ಪಗ ನಮ್ಮನ ಅವು ಪರ್ರಸುರ ಆಪನ್ ಅವು ನಮ್ಮನ ಪರಿಸ್ಥಿತಿನ ಅಸಮತೋಲನ ಕೊನಪರಂಜಿನ ವ್ಯವಸ್ಥೆ ಆಪನ್ ಇಡೀ ಒಂಜು ವಾರ ಹಿಡಿದು ನಮಕ್ ಪಂಡದ ಮೂಲ ಮಾತ ಪನ್ಪೇರು ದೇವಿಪ್ರಸಾದರು ನಮ್ಮ ತಾಟಿ ಬಟ್ಟಾಯರು ನಿಕ್ಲೆ ಮರದ ಕೊರಪಾಯರು ಏರೆಗಿಲ್ಲ ಪರ್ರೆ ಬಿಟ್ರೆ ಮರದ ಕೊರ್ನತ್ ನಿಕ್ಲ ಆರೋಗ್ಯಕ್ಕೆ ಮಾತ್ರ ಮರದ ಕೊರ್ನಿ ನಿಕ್ಲೆ BPದ ಏರುಪೇರು ಎತ್ತಂಡ ನಿಕ್ಲೆ ಬಡವದ ವ್ಯತ್ಯಾಸ ಎತ್ತಂಡ ಅಂಚಿನೆಗೆ ಮಾತ್ರ ಮರದು ಅವ್ರು ಬಿಡ್ದು ನಿಕ್ಲೆ ಪರ್ಪಣ ಬಿಡ್ನೆಗೆ ಏರ್ಲ ಮಾತ್ರ ಕೊರ್ತಿಜೇರು ಮುಲ್ಪ ಇಂಜೆಕ್ಷನ್ಲ ಕೊರ್ಪಿಜೇರು ಅಂಡ್ ಆತು ಪೂರ ನಿಕ್ಲೆ ಪೂರ್ಲಕರು ತೂದು ಮುಲ್ಪದ ಸಂಘಟಕರು ಮಹೇಶಣ್ಣ ಅವಡು ಮುಲ್ತ ನಮ್ಮ ಈ ಶಿಬಿರದ ಅಧ್ಯಕ್ಷರ ಅವಡು ಅಕ್ಲು ಪೂರ ಸೇರ್ದು ಎರಡೆರಡನ ನಟ್ಟದು ಕಾಸ್ದೆ ಹತ್ತದ ನಿಕ್ಲೆಗೆ ಒಂಜಿ ವನಸ್ಸು ದಾಲ ತನಸಲ ಕಮ್ಮಿ ಉಂಡ ಬಡಾನದ ಬಂಜಾರ ಕೊರ್ಪಿಜಾರ ನಮ್ಮ ಇಲ್ಲಾಡ್ಲ ತಿಂತಿಪ್ಪಾಯ ಇಲ್ಲಾಡು ಬೊಡ್ಚಿ ನಂಗೆ ತಿನ್ರದೆ ಅಂಡ ಮುಲ್ಪ ಊಲ ಕಮ್ಮಿ ಅಂತ ಲೆಕ್ಕ ನಿಕ್ಲೆ ತೋತೀರು ಸರಿಯಾದ ಟೈಮಿಗೆ ಜಪ್ಪಾವೇರು ಬ್ರಾಹ್ಮಿ ಮುಹೂರ್ತದಲ್ಲಿ ಲಕ್ಕಾವೇರು ಇದು ಪೂರ ಆದಲ ಎಲ್ಲ ಪೋಯಿ ಬುಕ್ಕ ನಮ್ಮ ಅನುಷ್ಠಾನ ಕನ ಇಜ್ಜಿನಂಡ ಮಲ್ತಿನ ಪೂರ ವ್ಯರ್ಥಾಪುಂಡು ದುಂಬು ಈ ರಾತ್ರಿ ಶಾಲೆ ಇತ್ತನಿಗೆ ರಾತ್ರಿ ಶಾಲೆ ಹಿರಿಯರ ಶಾಲೆ ಅಂದಿತ್ತನತ ಅಪ್ಪಗ ಇಟ್ಟು ಮಾತೆಲ್ಲ ಬೇಲೆ ಪಪ್ಪನಕ್ಲು ಪ್ರಾಯದಕ್ಲೆಗೆ ಕನಿಷ್ಠ ಅವರಿಗೆ ಸಿಗ್ನೇಚರ್ ಪಾಡ್ರಿಗೆ ಬರೋಡು ಅನ್ಪಣದ ದೃಷ್ಟಿಡು ಈ ವಯಸ್ಕರ ಶಿಕ್ಷಣ ಮಾಡ್ತೀನಿ ಸರ್ಕಾರ ಈ ರಾತ್ರಿ ಶಾಲೆ ಪೋನಾಗ ಮಾತೆಲ್ಲ ಬತ್ತ ಒಂಜಿ ಇಲ್ಲಾಡು ಸೇರು ನಿಜ ನಲ್ಪಾಡು ಬರ್ಪೇರು ಅಡಿ ಬರ್ಪೇರು ಮಗಳು ಏರು ಅಪ್ಪ ವಯಸ್ಕರ ಶಿಕ್ಷಣ ಮಲ್ಪನ ಕ್ಲಾಸ್ ತೆಪ್ಪನ ಕ್ಲಿಯರ್ ಅಂಡಿಪ್ಪೇರು ಬಾಗಡು ಬರ್ಪೇರು ಪಂಡು ಕೊಂಡದು ಲೆಕ್ಕಾಚಾರ ಅಂಚ ಮಲ್ಪನು ಅಕ್ಷರ ಬರೆಪನಂಚ ಓದು ನೆಂಚ ಸೈ ಪಾಡು ನೆಂಚ ಅಂದ್ರೆ ಪೂರ ಕಲ್ಪದ ಒಂಜಿ ಸಾಯಿ ಬೇರೆ ಎತ್ತೀರಿ ಯಾರು ಏಡ್ದ ಬೇರೆದಾರು ಕತೆ ಏಡ್ದ ಬೇರೆದ ಸಾಯಿ ಬೇರು ಆರ್ಲ ಈ ಕ್ಲಾಸಿಗೆ ಬರೋದು ಇತ್ತೇರು ಆದ್ರೆ ಲೆಕ್ಕಾಚಾರ ಪೂರ ಬಾಯಿ ಲೆಕ್ಕಾಚಾರ ಐತೆ ನಾನು ಈ 150 ಸೇರ್ಸಂಡ ಏತು ಅನ್ಪಣ ಹೇಳ್ತಾರೆ ಡಿಜನ್ ಐನು ಪೂರ ವಯಸ್ಕರ ಶಿಕ್ಷಣ ಕಲ್ತೇರು ಕಲ್ತದಾದ ಇನ್ನೊಂದು ಪರಿಶೀಲನೆ ಮಲ್ಪಾರ ಒಂಜಿ ಅಧಿಕಾರಿ ವರ್ಗ ಬರ್ರಂಡು ಬುಕ ಒಂಜಿ ವರ್ಷ ಕರಿಬೇಕ ಅಂಚ ಮುಗ್ಲು ಮಾತೆಲ್ಲ ಕುಲ್ಲದು ಮಾಂತೆರಡ್ಲ ಲೆಕ್ಕಾಚಾರ ಏರೆಗೆ ಉದ್ದೇಶಕ್ಕಾಗ್ಲು ಬತ್ತಾರ ಸಾಯ್ಬರ ಮಾಡಿ ಹೆಂಗೆ ಲೆಕ್ಕಾಚಾರ ಹೆಂಗೆ ಗೊತ್ತಿಜಾಣ ಲೆಕ್ಕ ಮಲ್ಪಾರ ಎನ್ನ ಮಗಟ ಬನ್ಪುನು ಜನ ಫುಲ್ಲಿಡ ಬನ್ಪುನು ಐಕೇನು ಲೆಕ್ಕ ಹೆಂಗೆ ಬರೋಡು ಐಕೋಸ್ಕರ ಏನು ಬತ್ತೀನಿ ಪಂಡೇರು ಅಂಚ ಆರನ ಕುಲ್ಲದು ಕೇಂದ್ರ ಸರಿಯಪ್ಪ ಅಪ್ಪ ಈರೆಗೆ ಈತನೇಡ ಮಲ್ತನೆ ಲೆಕ್ಕಾಚಾರ ಕಲ್ತಾರತ 150 ಸೇರ್ಸಂಡ ಆಯ್ತು 200 150 140 ಸೇರ್ಂಡ ಆಯ್ತು 320 ಪೂರ ಕರೆಕ್ಟ್ ಪನ ಒಂದು ಪೋಯರು ಈರ್ನ ಉದ್ಯೋಗ ಎಂಚಿನಾಗೆ ಇನ್ನ ಉದ್ಯೋಗ 7 ಬೇರ ಅಪ್ಪ 7 ದಿವಸಕ್ಕೆ ಬನ್ನ ವರ್ಕ ಒಂಜಿ 7ಗೆ 250 ರೂಪಾಯಿ ಒಂಜಿ 7ಗೆ 250 ರೂಪಾಯಿ ಪದ್ರಾಡಿ 7ಗೆ ಏತಾಪನ್ ಸಾಹೇಬರ ಆಲೋಚನೆ ಮಾಡ್ತೀರಿ ಒಂಜಿ 7ಗೆ 250 ಪದ್ರಾಡಿ 7ಗೆ ಇಂಚ ಮಾಡಿ ಅವು 7 ತೂತಾವಡು ಬಂಡರಿಗೆ ಏತು ಕಲ್ತನ್ಲ ಎನ್ನ ವ್ಯವಹಾರಕ್ಕೆ ಬಂದಾಗ ಎನ್ನ ಸ್ವಂತ ವಿಷಯ ಬಂದಾಗ ಯಾನು ಈ ಪಣ್ಣನಿಗೆ ಏನಾರ ಜೀವನ ನಾವು ಈ ಉದ್ದೇಶ ಅಂಚ ಮೇರೆ ಏತು ಪಂಡದ ಕೋರನ್ಲ ಪರ್ಣ ಬರಲಿ ಬಂತೇರು ಪರ್ಣ ಹಾಲದ್ಲ ಬಂತೇರು ಯಾನು ಮಾತ್ರ ತೋಡತ್ತೆ ಆ ಥರದ ಕ್ಲಾಸ್ ಮುಲ್ದೆ ತಂಡ ಬರಲಿ ನಮ್ಮ ಎನ್ಮ ದಿನಟ್ಟು ಈ ನಿಗ್ಲೆ ಎಲ್ಲ ಒಂಜಿ ಮೂಜಿ ದಿನಟ್ಟು ಈ ಆವರಣ ಒಂಜಿ ಬುಡ್ದು ನಿಗ್ಲೆ ಏರೇ ಬಲಿಪುನಗ್ಲೆ ಬಲಿಪೋಲಿನಿ ಪೋಪುನಗ್ಲೆ ಪೋಲಿ ಏರ್ಲ ಹೋಪು ಜಾರತ ದಯ ಪೋಪು ಜಾರ ಬಂದು ನಮ್ಮ ಸರಿ ಅವಡು ಅನ್ಪಡ ನಿಗ್ಲೆ ಪೂರ ಉಂಡು ದಯಮಂಡು ಆ ಥರದ ಇಟ್ಟು ಬತ್ತನಂಚಿ ನಮ್ಮರಂದು ಬಕ್ಕ ವೇದಿಕೆ ಎತೋ ಜನ ಗಣ್ಯರು ಬತ್ತ ಅಕ್ಲ ಮಾಹಿತಿ ಕೊರಿಯರು ಅಕ್ಕಲ ಕಷ್ಟನು ಅಕ್ಲ ಬತ್ತಿನ ಬೇನೇನು ನಮ್ಮ ಬರ ಈ ಥರ ಬೆಳೆನಕ್ಲು ನಮ್ಮ ಬರ ಏರ್ಲ ಸುಖ ಸಂಪತ್ತದ ಬೆಳೆನಕ್ಲು ಏರ್ಲ ಇದ್ದಾರೆ ವೇದಿಕೆ ಗುಳ್ನಕ್ಲು ಲಕ್ಷ್ಮಣ್ಣ ಬರಲಿ ಬರೀ ಯಾರು ಬಿಡಿ ಎಂಗ್ಲ ಪೂರ ಭಾರಿ ಕಷ್ಟಡು ಬೇತೆ ನಮ್ಮ ನೋಡಿ ಬೇನೆ ತಿಂದದ್ದು ಬತ್ತಿನಕ್ಲು ಒಂಜಿ ಮೂಜಿ ತಿಂಗಳು ಮುಟ್ಟ ಯಾನ್ ನನ್ನ ಸ್ವಂತ ಪನೋಡ್ದನ್ನ ಮೂಜಿ ತಿಂಗಳು ಮುಟ್ಟ ರೂಮ್ ಇಜ್ಜಂತೆ ರೈಲ್ವೆ ಸ್ಟೇಷನ್ ಜತ್ತದು ಅವಲೆ ಮೀದು ಅವಲೆ ಡ್ರೆಸ್ ನುಂಗಾದು ಏನು ಇತ್ತನ ಬಾಂಬೆಡು ಪುರಪ್ಪನಾಗ ಈ ಆಂಡ ನಮಗೂ ಹಠ ಇತ್ತನು ಆ ಕಾರಣ ಗಂಡ ನಮಗೊಂದು ಏಮ್ ದೀಪ ಒಂದು ಗುರಿ ಇಪ್ಪುಂಡು ಆ ಗುರಿದು ನಮ್ಮನ್ನು ಸಾಧಿಸಾವಡಿತ್ತು ಇನ್ನೊಂದಿಗ್ಲ ಒಂದು ಗುರಿ ದೀವ ನೋಡು ಯಾ ದುಂಬಗಿಂಚ ವ್ಯವಹಾರ ನಮ್ಮನ್ನು ಬೇಲೆ ಓಲಾದುಪು ಬೇಲೆ ಅತ್ತ ನಂಗೆ ಮುಖ್ಯ ಮಲ್ಪನ ಬೇಲೆ ನಮ್ಮ ನಿಯತ್ತಡು ಮಲ್ತಂಡ ಮನುಷ್ಯದ ಪುಟ್ನ ಸಹಜ ಸೈಪುನ್ಲ ಉಂಡು ಮನುಷ್ಯ ಪುಟ್ಟುವೆ ಸೈಪೆ ಆಯ್ತ ನಡುಟುಲ್ಲತ್ತ ಆ ಜೀವನ ಹೆಂಚುಂಡು ಬನ್ನದ ಮಿತ್ತು ನಮ್ಮನ ಜನಕ್ಕೂ ನಮಗೆ ಮಾನದಂಡದ ಒಂದು ಗೌರವ ಕೊರ್ಪುನಿ ಒಂಜಿ ನಾವು ಪನ್ಪ ಸಾಮಾನ್ಯ ಪನ್ಪ ಹೆಂಗೆ ಭಾರಿ ಗೌರವದೆಲ್ಲ ಕಮ್ಮಿಜ್ಜಿ ಹೆಂಗೆ ಏನಾನು ಮಾತೆಲ್ಲ ಭಾರಿ ಏನ ಪಾತ್ರೆ ಬರೋ ಕೇನುವೇರು ದಾಯಕೇನುವೇರು ಉಂಡು ಅವರ ಪಾತ್ರೆದು ಪವಾಡದು ಮಾತ್ರ ಕೇನು ನಿಕ್ಲು ಆ ಪಾತ್ರೆ ಖುಷಿ ಇತ್ತದ ಕೇನ್ನತ್ತು ಕೆಲ ಪನ್ಪೇರು ಆ ಮಾಸ್ಟ್ರ್ ಭಾರಿ ಎಡ್ಡೆ ಮಾಸ್ಟರ್ ಅವ್ರು ಪರ್ಜಂಡ ಐ ಕಾಂಡೆ ಪರ್ಪೆ ಬಯ್ಯ ಮುಟ್ಟ ಪರ್ಪನೆ ಆ ಮಾಸ್ಟರ್ ಜೀವಮಾನಡು ಶಾಲೆ ಪೋನಾಗಲ್ಲ ಪರ್ಪೆ ಶಾಲೆ ಬುಡ್ದುಲ್ಲ ಪರ್ಪು ಅಂಚಿನ ಮಾಸ್ಟ್ರನ ಆಯ್ ಏತ್ತ ಎಡ್ಡೆತ್ತದ ಗೌರವ ಅಂಚೆ ಎಂಕಲಲ್ಲಿ ಒಂದು ಮಾಸ್ಟರ್ ಅಂಚೆನೆ ಇತ್ತಾರೆ ಅವ್ರು ಖುಷಿ ಪುದರ್ ಪನ್ಪಿಚ್ಚಿ ಒಂದು ಮಾಸ್ಟರ್ ಇತ್ತಾರೆ ಆರಲ್ಲ ಅಂಚೆನೆ ಭಾರಿ ಎಡ್ಡೆ ವಿದ್ವಾಂಸ ಯಾರು ಕನ್ನಡ ಪಂಡಿತ ಅಂದ್ರೆ ಪನ್ಪನು
ಏಪಾರು ಪರ್ಮನೆಂಟ್ ಆದ ಶಾಲೆಗೆ ಬತ್ತಾರ ಐದು ದುಕಾರ ಪರ್ಪನು ಅಂತ ಅದೀಯರು ನಿರಂತರ ಪರ್ಪನು ವಾರಡು ಒಂಜಿ ದಿನ ಅವಲಂಡ ಪಾರಂದ ಇತ್ತಿಂದ ಭಾಗ್ಯ ಸೋಮವಾರ ಅಪ್ಪ ಜನಕ್ಕಳು ಮಲ್ಪನ ಪರ್ಜಂಡ ಮಾಸ್ಟರ್ ಭಾರಿ ಎಡ್ಡೆ ಮಾಸ್ಟರ್ ವೆಡ್ಡೆ ಮಾಸ್ಟರ್ ಲಾಸ್ಟ್ ಕೆರೆಕ್ಕೆ ಬರುತ್ತೆ ಸೈತೇರು ನಿರಂತರ ಏಪಲಾಯ ಪರ್ಪನ ಬುಡ್ಪುಜಿ ಪರ್ನ ಬುಡ್ನ ಮಾತ್ರ ಜನ ಎಡ್ಡೆ ಅಂಚಿನ ಜನ ನಮ್ಮ ಯಾರು ಈ ನಿಗಳು ಒಂಜಿ ತೆಗಡೆ ಪಂಡೇರು ಲಕ್ಷ್ಮಣ ಪಂಡ ನಿಗಳು ಪೋಯಿ ಕನಿಗನು ಬೇತೆ ಬೇತೆ ದೃಷ್ಟಿ ತೂಪನಾಗ್ಲು ಉಪ್ಪೇರು ನಾನು ಆಯ್ ಬನ್ನಾಗ ವಿಚಿತ್ರ ರೀತಿಯಲ್ಲಿ ತೂಪೇರು ಶಿಬಿರ ಪೋಯಿನಾಯನ್ ತುಚ್ಛ ಭಾವನೆ ತೂಪನಾಗ್ಲೇ ಇಪ್ಪೇರು ಆ ಶಿಬಿರ ಪೋಯಿನಾಯನ್ ಆತನಡೆ ಕೆಲವದಾಗಲಿ ನಮ್ಮ ಪರ್ಪಣ ಗೊತ್ತಿಜಾಂದನಲ್ಲ ಇಪ್ಪೇರು ಅಂಡ ನಿಕ್ಲ ಇನ್ನು ಗೌರವ ಆದಿತ್ತು ಅನ್ಲಿ ಈ ಶಿಬಿರ ಪನ್ಪನ ಇನ್ನೊಂಜಿ ಗ್ರ್ಯಾಜುಯೇಷನ್ ಯಾನಿ ಒಂಜಿ ಮುಲ್ಪ ಪದವಿ ಪಡೆದು ಪೋಯಿ ನಾನು ನಿಕ್ಲ ತಡೆಟ್ಪಾಡು ನಿಕ್ಲ ಒಂಜಿ ಅದ್ಭುತವಾಯಿನಂಚಿನ ನಿಕ್ಲ ಬದಲಾವಣೆ ಜೀವನ ಡಾಪುಂಡು ನಿಕ್ಲ ಒಂಜಿ ನಿಕ್ಲೇನು ದಮ್ಮೋಡು ನಮ್ಮನ ಆತ್ಮನ ನಮ್ಮ ಫಸ್ಟ್ ನಮ್ಮ ಗೌರವ ಕೊರಲೆ ಐನು ಭಕ್ತಿಡು ನಂಬಲೆ ಎರಡನೇದಾತು ಮಂಜುನಾಥ ಸ್ವಾಮಿನ ನಿಕ್ಲ ನೆನತೊನ್ಲೆ ನಿಕ್ಲೆ ವಾ ಕಷ್ಟಲ ಬರ್ಪುಜಿ ನಿಕ್ಲ ಮಲ್ತನ ಪ್ರತಿ ಬೇಲೆಲ್ಲ ಸಕ್ಸಸ್ ಆಪುಂಡು ಈ ಇಡೀ ಒಂಜಿ ಊರು ಡಾವಡು ನಿಕ್ಲ ಬಾಗಡಾವಡು ನಿಕ್ಲ ಗೌರವ ದಿಕ್ಕನೊಂಜಿನ ವ್ಯವಸ್ಥೆ ಆಪುಂಡು ಎಷ್ಟೋ ಜನ ಇನಿ ಮಧ್ಯವರ್ಜನ ಶಿಬಿರ ಬತ್ತದು ಬುಡ್ದು ಇನ್ನು ಒಂಜಿ ಗೌರವಯುತ ಸ್ಥಾನ ಮಾನವರ ಪೋಯ್ನಕ್ಲು ಉಳ್ಳದು ಜೋಕ್ಲೆ ಮದ್ಮೆ ಮಲ್ತನಕ್ಲು ಕೋಟಿಗಟ್ಲದು ಇಲ್ಲು ಕಟ್ನಕ್ಲು ವ್ಯವಹಾರ ಮಲ್ತನಕ್ಲು ಬೇರೆ ಮಲ್ತನಕ್ಲು ಇನ್ನೇ ನಮ್ಮನಲ್ಲಿ ಮೂಲ ಶಿಬಿರಾರ್ದಿಕ್ಲು ನಿಕ್ಲು ಬೇಲೆ ನಿಮಗೆ ನಿಕ್ಲೆ ಚಾಕರಿ ಬತ್ತನಕ್ಲು ಮಸ್ತ್ ಜನ ಕೇಳಿ ಅನುಭವಕ್ಕೆ ಏನ್ಲಿ ಅಕ್ಲೆದಾಲ ಗತಿಗಿಟ್ಟದ ಬತ್ತನತ್ತಕ್ಲು ವನಸು ಬಡ್ದ ಬತ್ತನ ಅಕ್ಲತ್ತು ಅಕ್ಕಲ್ ಲೆಕ್ಕನೆ ನಿಕ್ಲೆಲ್ಲ ಒಂಜಿ ಸಾದಿಗೆ ಕೊನೋಡು ಮನಪನ ಒಂಜಿ ದೃಷ್ಟಿ ನೀನು ಬೈದೇರು ಐದಾರ ನಿಕ್ಲೆ ಪೂರ ಶ್ರೀ ಮಂಜುನಾಥ ಸ್ವಾಮಿ ಮತ್ತು ಮಹಾಗಣಪತಿ ದೇವರು ನಿಕ್ಲೆ ಒಂಜಿ ನಿಕ್ಲೆಗೆ ದುಂಬಗ ನಿಕ್ಲೆ ನಿಕ್ಲೆ ಕುಟುಂಬಗಳು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಡ್ನ ಪ್ರಾರ್ಥನೆ ಮಲ್ತಂದು ಈ ಒಂದು ಕಾರ್ಯಕ್ರಮ ನಂಗೆ ಪಾತ್ರ ಅವಕಾಶ ಮಂಚಿನ ಈ ಲೇಸಡಿತ್ತಿನ ಮಾತ ಗಣ್ಯರಿಗೆ ಈ ಸಂಘಟಕರಿಗೆ ಏನು ವಿನಮ್ರವಾದ ತರೆತಗ್ಗ ನನ್ನ ಪಾತ್ರವಂತ ಜೈ ಹಿಂದ್. ಸ್ವಸ್ಥ ಸಮಾಜದಲ್ಲಿ ಒಳ್ಳೆಯ ನಾಗರಿಕ ಪ್ರಜೆಗಳಾಗಿ ಮೂಡಿಬಂದು ಒಂದು ನಿಮಿಷ ಬುಧರಿಂಚ ಒಂದು ನಿಮಿಷ ಬುಧರಿಂಚ ಬುಧರಿಂಚ ಮಹೇಶನಿಂಚ ಸತ್ಯ ಶಿಬಿರಾರ್ಥಿ ಇಂಚಿಕೆಯಲ್ಲೇ ತಿಂಡಿ ಯಾವೊಂದುಂಡು ಅಮಸರ ಅಲ್ಪೊಡ್ಚಿ ಓಕೆನಾ. ಶಿಬಿರಾರ್ಥಿ ಮಿತ್ರರೇ, ಈ ಊರದ ಮಾತ ಬಂದುಲೆ ಇನಿ ಪುಂಚಪಾಡಿಡು 1843 ಮಧ್ಯವರ್ಜನ ಶಿಬಿರ ಭಾರಿ ಪೊರ್ಲುಟು ನಡತೊಂದುಂಡು. 2 ದಿನ ದುಂಬು ಸುರುತಾನಿ ಕೊಡ್ಲ ಈಡೆಗೆ ಬತ್ತತೆ ತೂತೆ ನಿಗ್ಲೇನು ಬರೋ ತುಯ್ಯೆ ಆಂಡ ಇನಿ ತೂನಾಗ ಮಸ್ತ್ ಬದಲಾವಣೆ ತೋಜೊಂದುಂಡು. ಮಾತ ಜನಕುಲೆನ ಮೋನೆಟೊಂಜಿ ತೆಲಿಗಿದ ಮೋನೆ ಗೆಲುವು ತೋಜೊಂದುಂಡು. ಬಹುಶಃ ಐಕೆ ಕಾರಣ ಇಂಚಿನ ಒಂಜಿ ಪೊರ್ಲುದ ಊರುಟು ಪುಂಚಪಾಡಿ ಪನ್ಪನ ಊರುಟು ಈ ಶಿಬಿರ ನಡತೊಂದಿತ್ತು ನಡ್ತಾತ್ ಮುಲ್ಪ ಸುಮಾರು ಜನ ಒಂಜಿ ವಿಶಾಲ ಮನೋಭಾವ ಇಂಚಿನ ಬಾರಿ ಒಂಜಿ ಎಡ್ಡ ಜನಕುಲು ಈ ಒಂಜಿ ಶಿಬಿರನು ಆಯೋಜನೆ ಮಲ್ತಿದ್ದೀರಿ. ಈ ಶಿಬಿರದ ಗೌರವಾಧ್ಯಕ್ಷ ಗಿರೀಶಂಗ ಸುಲಾದಿಪು ಹೆಚ್ಚಿನ ಮಧ್ಯವರ್ಜನ ಅಖಿಲ ಕರ್ನಾಟಕ ಜನಜಾಗೃತಿ ವೇದಿಕೆ ಅಧ್ಯಕ್ಷರಂಚಿನ ಮಹೇಶ್ ಅಣ್ಣನಂಚಿನಗಳು ಅವತ್ತಂದೆ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾದಿಪ್ಪು ಬೊಕ ಅವೇತ ಜನ ಪದಾಧಿಕಾರಿಗಳು ಈ ಒಂಜಿ ಶಿಬಿರ ಎಡ್ಡೆ ಪೊರ್ಲುಡು ನಡಪೋಡು ಬಂಡತೆ ಕರಿನ ಒಂಜಿ ತಿಂಗಳೊಡ್ತಲ ಮಿತ್ತು ರಾತ್ರ ಪೆಗಲೆ ಬೆಂದದ್ದು ಈ ಒಂಜಿ ಶಿಬಿರನು ಆಯೋಜನೆ ಮಲ್ತಿದ್ದೀರಿ. ಇನಿ 76 ಜನ ಈ ಒಂಜಿ ಶಿಬಿರಗೂ ಸೇರಿದ್ದಾರೆ. ಅಂಡ ಕೆಲವರು ಜನ ಸ್ವಯಂ ಇಚ್ಛೆಡು ಬತ್ತದಿಪ್ಪಾರು, ಇದನ್ನ ಕೆಲವರು ಒತ್ತಾಯಪೂರ್ವಕತೆ ಮೂಲು ಬತ್ತದಿಪ್ಪಾರು. ಆಂಡ ಇನ್ನಿ ನಿಖಿಲು ಪುಣ್ಯವಂತರು ಎಂದು ಎನ್ನಿಪ್ಪೆ ದಯಪಂಡ ನಿಖಿಲೆ ಒಂಜಿ ಬದಲಾವಣೆ ಆಪುಣಂಚಿನ ಒಂಜಿ ಯೋಗ ಪಂಡೇರಿ ಯೋಗಲ ಬಾಗಿಲ ಬೋರ್ಡ್ ಆ ಯೋಗ ನಿಖಿಲೆ ಇನಿ ಕೂಡ್ದು ಬತ್ತಂಡು ಇಜ್ಜಿ ಇತ್ತಿನ ನಿಖಿಲು ದುಂಬುದಲಕೊನೆ ಒಂಜಿ ಪರ್ಪುಣ ಜೀವನ ಪಂಡ ನರಕದ ಜೀವನ ಅಂದು
ಎನ್ನ ಒಂಜಿ ಭಾವನೆ ದಯಪಂಡ ಪರ್ಪಣಾಗ್ಲೇನು ಅವೇತ ಜನನು ತೂತೆ ನಿಖಲು ಕೂಡ ಅನುಭವಿಸದಿಪ್ಪರು ಆ ನರಕದ ಜೀವನ ನೌಕು ಏರೆಗಳ ಬರಿಯರ ಬೆಳ್ಳಿ ಆ ನರಕದ ಜೀವನ ಬಿಡುತ್ತು ನಿಖಲು ಇನಿ ಒಂಜಿ ಸ್ವರ್ಗದ ಬಾಗಿಲು ನಿಖಲೆ ಓಪನ್ ಮಲ್ತದೇರೆಂದು ಏನೇನು ಸ್ವರ್ಗವಂಡ ಸೈತನ್ಯದ ಗೊತ್ತಿಕ್ಕನದ್ದು ನಮ್ಮ ಜೋಡಿಪ್ಪನವನೇ ಸ್ವರ್ಗದ ಅನುಭವವನ್ನು ನಾವು ಪಡೆಯಲಿ ಈ ಪರ್ಪಣೆ ಪರೊಂದು ಇತ್ತನ ನಮಗೆ ಏಪಲ ನಮ್ಮ ಸ್ವರ್ಗವನ್ನು ಹೆಂಚಿನೆಂದು ನಾವು ಗೊತ್ತಾವಂದು ಬೊಕ್ಕೊಂಜಿ ಬಂಡ ಇನಿ ನಿಖಲೆ ಶಿಬಿರಾಧಿಕಾರಿ ಆತ ದೇವಿ ಪ್ರಸಾದ್ ಸರ್ ಉಳ್ಳೇರು ನಿಖಲು ಬಾರಿ ಒಂಜಿ ಪುಣ್ಯವಂತೇರು ದಯಬಂಡ ಕರ್ನ ವರ್ಷ ಕಾಣಿಯೂರುಡು ಮುಲ್ತ ಕೈತಲ್ದ ಕಾಣಿಯೂರುಟು 1700 ದಿನ ಶಿಬಿರ ಆಯೋಜನೆ ಆದಿತ್ತಂಡು ಇಂದು ನಮ್ಮ ಮಹೇಶ್ ಅಣ್ಣ ಆದಿಪ್ಪು ಜನ ಸುಮಾರು ಜನ ವ್ಯವಸ್ಥಾಪನಾ ಸಮಿತಿ ಕೆಲಸ ಮಲ್ತದೆ ಬಾರಿ ಒಂಜಿ ಪೊರ್ಲುದ ಶಿಬಿರ ಅಲ್ಪಲ ನಡತಂಡು 24 ಜನ ನಿಖಲ ಲಂಚನೆ ಶಿಬಿರಾರ್ಥಿಯಲ್ಲಿ ಇತ್ತತೆ ಒಂಜಿ ಯಶಸ್ವಿ ಶಿಬಿರ ಆತ ಮೂಡ್ದು ಬತ್ತಿತ್ತಂಡು ಐಟ್ ಅವೇತ ಜನ ಮಧ್ಯ ಬುಡುದು ಹೊತ್ತಿನಾಗಲು ಮುರಣಿ ಸುರುತಾನೆ ಸುಮಾರು ಜನ ಇಡೇ ಬತ್ತಿದ್ದೀರು ಅಕ್ಲಡೆ ಅಭಿಪ್ರಾಯ ಪಾತಿ ಹೆಂಚೊಲ್ಲರು ಎಂಕ್ಲ ಆಯ್ತ ಪರ್ಪಣೆ ಬಿಡುದು ಬಾರಿ ಎಡ್ಡ ಆತ ಪೊರ್ಲುದ ಜೀವನ ನಡತಂದುಲ್ಲೋ ಉಪರ ಪಂಡಿರು ಕೋಡೆಲ ಒಂಜಿ ಈ ಶಿಬಿರ ಆಯೋಜನೆ 2-3 ದಿನ ದಿಂಚಿ ಕೊಂಚ ಜನ ಕಾಲ್ ಮಲ್ತುಂಡು ಆರು ಪ್ರತಿ ಒಂಜಿ ವರ್ಷ ಕೊಂಚ ಪ್ರತಿ ತಿಂಗಳು ಕಾಲ್ ಮಲ್ತುಳ್ಳೇರು ಬಂಟೋಳ ತಾರೆ ಕಾಣಿರ್ತ ಶಿಬಿರ 1 ವರ್ಷ ಅಂಡ ಆರು ಬಿಡುತ್ತು ಪರ್ಪಣೆ ಬಿಡುತ್ತು ಎಂಚುಂಡು ಶಿಬಿರ 7 ಜನ ಉಳ್ಳೇರು ಪುರ ಕೇಳದುಳ್ಳೇರು ಆರು ಮುರಾಣಿ ಪರ್ಪಣೆ ಬಿಡುತ್ತು 1 ವರ್ಷ ಆಗಿ ಕೂಡಲೇ ಹೆಂಗೆ ಫೋನ್ ಅಲ್ತೊಂಡು ಏನ ಇರ ಗೂಗಲ್ ಪೇ ಮಲ್ಪೆ ಒಂಜಿ ಎನ್ನಲೆ ಕೊಡು ಒಂಜಿ ಭಜನೆ ಮಲ್ಪೋಡು ನಿಕ್ಲ ಭಜನೆ ಒಂದೆರಡು ಭಜನೆ ಮಲ್ಪೋಡು ಭಜನೆ ಮಲ್ಪದೆ ಪ್ರಸಾದ ಹೆಂಗೆ ಬತ್ತು ದೆತ್ತೋನಿಯಾರ ಅಪ್ಪಾಜಿ ದೂರೋಡುಲ್ಲೆ ಅಂಡ ಇನ್ನ ಪುದರ್ ಹೆಂಗೆ ಪರ್ಪಣೆ ಬಿಡುತ್ತೆ ಏನು ಬಾರಿ ಎಡ್ಡ ಆತ ಬೊಕ್ಕ ಪರ್ಪಣೆ ಬಿಡುತ್ತು 1 ವರ್ಷ ಆಗಿಲ್ಲ ಕೂಡ ಆರು ಬೋತು ಧರ್ಮಸ್ಥಳಕ್ಕೆ ಬೋತು ಕಾವಂದೇರಿನ ಆಶೀರ್ವಾದ ಪಡುತ್ತೆ ಆರಡ ಪೊರ್ಲುಡು ಪಾತೆ ಇರುತ್ತೆ ಆರು ಬತ್ತದೇರು ಇನ್ನು ಕೋಡೆಲ್ಲ ಕಾಲ್ ಅಂತೊಂಡಿರು ಇಂಚೊಂಡು ಶಿಬಿರ 7 ಜನ ಉಳ್ಳೇರು ಎನ್ನ ಲೆಕ್ಕದ ಆಗ್ಲಿಕ್ಕೆ ಒಂಜಿ ಹೋಳಿಗೆದ ವ್ಯವಸ್ಥೆ ಮಲ್ಪೊಳ್ಳಿ ಬಂಡ ಎಲ್ಲಂಜಿ 28 ತಾರೀಕು ತಾಂಡಿ ನಿಕ್ಲಿಗೆ ಒಂಜಿ ಹೋಳಿಗೆದ ವ್ಯವಸ್ಥೆ ಮಲ್ಪ ಆರು ಬರಿಯಾರು ಬರ್ಪ್ಯಾಂಡರು ಹೆಂಗೆ ಪುರ್ಸೋತಿಜಿ ಬರಿಯಾರ ಇಜ್ಜಿಂದ ಆರು ಅಡಿಗೆದ ವ್ಯವಸ್ಥೆ ಬೇಲೆ ಮಲ್ಪುನಾರು 28 ತಾರೀಕು ತಾನೆ ಆರ್ಲ ಬರಿಯಾರು ಉಳ್ಳೇರು ಮಂಡ ಆತು ಆರು ಒಂಜಿ ಖುಷಿ ಆತಂಡು ಅಂಚನೆ ನಿಖಿಲ್ಲ ಪರ್ಪಣೆ ಬಿಡುತ್ತು ಪೊರ್ಲುತ ಜೀವನ ಮಲ್ಪಡು ಆರ್ನ ಲೆಕ್ಕೊಂಡೆ ಅಂಚಿನ ಜನಕ್ಕಳು ಸುಮಾರು ಜನ ಉಳ್ಳೇರು ಶಿಬಿರ ಪಂಡಿ ಕೂಡಲೇ ಕೆಲವುದಾಗಲೇ ಈತ ಸುಮಾರು ಜನ ಪಂಡ ಕೀಲಾರಿ ಮೇರ್ಪುಂಡು ಶಿಬಿರ ಪೋಯಿನ ನಿಕ್ಲೇನೆ ಸಮಾಜ ಒಂಚೂರು ಬೇತೆ ಭಾವನೆ ಹಿಡಿತು ಕೆಲವು ತೂಪೇருந்து ಪಂಡ ನಿಜವಾದ ನಿಕ್ಲೆ ಅಂಚಿನ ಭಾವನೆ ಬೋಡ್ಚಿ ಶಿಬಿರ ಪೋಯಿನಗ್ಲಿ ನಿಕ್ಲೆಗೆ ಎತ್ತರದ ಸ್ಥಾನ ಉಂಟು ನಿಕ್ಲೆ ಶಿಬಿರ ಪೋಯ್ತು ಪರ್ಪಣೆ ಬುಡುಡು ಮಾತ್ರ ಪರ್ಪಣೆ ಬುಡಿಚಿಂದ ಈ ಶಿಬಿರ ಪೋಯಿ ಕೂಡ ಪರಿಹರಿಸರು ಅಂತ ಪಂಡದ ನಿಕ್ಲೇನೆ ಹೀಯಲಿ ಸಪ್ನಾಗ್ಲೇ ಉಳ್ಳೇನ ಐಕೆ ನಿಕ್ಲೆ ಪರ್ಪಣೆ 100% ಪರ್ಪಣೆ ಬುಡುಡು ನೂತ ಹೋಲ್ಲ ನಿಕ್ಲೆ ಏರು ಒತ್ತಾಯ ಮಾಡ್ತಿಲ್ಲ ನಿಕ್ಲೆ ಪರಿಹರಣೆ ಬಳ್ಳಿ ಅಂಚೇತನ ಮಾತ್ರ ನಿಕ್ಲೇನ ಬದುಕಲೇ ಡಬ್ನು ನಿಕ್ಲೆ ಗೌರವದ ಸ್ಥಾನಲ್ಲ ತಿಕ್ಕೊಂಡು ನಿಕ್ಲೆ ಇಲ್ಲಲ್ಲ ನಿಕ್ಲೆ ಇಲ್ಲಲ್ಲ ಅಪ್ಪ ಅಮ್ಮ ಇಪ್ಪು ಈಜಿನ ಮೆಗ್ದಿನಾಗಲಿ ಅಕ್ಕನಾಗ್ಲಿಪ್ಪೇರು ಈಜಿನ ಮದಿಮೇನಾಗ್ಲ ಬಿಡಿದಿ ಹೋಗ್ಲಿಪ್ಪು ನಿಕ್ಲೇಟ ಬಾರಿ ಒಂಜಿ ಪೊರ್ಲುಟು ಬಾರಿ ಒಂಜಿ ಶೋಕು ನಿಕ್ಲೇಟ ಪಾತೇರು ಈಜಿನ ಪರ್ಪಣಾಗ್ಲಂದ್ರೆ ಪರ್ಪಣ ಆರು ಬತ್ತೇರು ಪರೊಂದು ಬತ್ತೇರು ಪಂಡ ನಿಕ್ಲೆ ಊರುಟ್ಲ ಕುರ್ಚಿಯಲ್ಲೇ ಪನ್ಪುಣ ನಿಕ್ಲೇಂದ ಹತ್ತು ಪಂಡೇನು ಅಂತ ಪರ್ಪಣಾಗ್ಲೇ ಅನ್ಬ ಕುರ್ಚಿಯಲ್ಲೇಂದೇ ಪನ್ಪುಣ ಆ ಒಂಜಿ ಪುದಾರು ಬರಿಯಾರಲ್ಲಿ ನಿಕ್ಲೆಗೆ ಇದೆ ನಿಕ್ಲೆ ಒಂಜಿ ಹೀಯಲಿ ಸನ ನಿಕ್ಲೆಕ್ಲ ಪೊಕ್ಕಡೆ ಉಪ್ಪು ಆಂಡ ನಿಕ್ಲೇನ ಆ ಪರ್ಪಣ ಇಂದು ನಿಕ್ಲೇನ ಬುಡ್ಪುಜಿ ಐಕೊಂಜಿ ಇಂದು ಮುಳೊಂಜಿ ಇನಿ ಯೋಗ ಕುಡ್ದು ಬತ್ತನಂದು ಪವನುಲಿ ದಾಂಡ ನಿಕ್ಲೆ ಪರಿಹಾರ ಬುಡೋದು ಮನಸ್ಸು ಇತ್ತನಲ್ಲ ನಿಕ್ಲೆ ಒಂಜಿ ಐಕೊಂಜಿ ವೇದಿಕೆ ಅಂದು ತಿಕ್ಕದು ತಿಪ್ಪ ಅಂದು ಐಕೊ ಇನ್ನು ಒಂಜಿ ಸರಿಯಾದ ಒಂಜಿ ವೇದಿಕೆ ತಿಕ್ಕದಂಡೆ ಈ ಮಧ್ಯವರ್ಜನ ಶಿಬಿರ ಬಂಡ ನಿಕ್ಲೆ ಶಿಬಿರ ಅದು ಒಂದೊಂಜಿ ಮನ ಪರಿವರ್ತನೆ ಮಲ್ಪನ ಒಂಜಿ ಕಾರ್ಯಕ್ರಮ ಒಂದು ಬಣ್ಣಲಿ 7 ದಿನೊಟ್ಟು ನಿಕ್ಲೇನ ಮನ ಪರಿವರ್ತನೆ ಮಲ್ಪನ ಬೇತೆದಾಲ ಮಲ್ಪುಜೇರು ಎನ್ನ ನೆಟ್ಟು ಜೀವನ ಬಂದ್ಬಿಡ ಎನ್ನ ಅಪ್ಪಲ ದುಂಬು ಪರೊಂದಿತ್ತೇರು ಎನ್ನ ಅಪ್ಪ ಐತೆ ಇಜ್ಜೇರು ಅಂಡಲ ಆ 6 ಇಂಚಿನ ಶಿಬಿರ ಬೋದಿತ್ತೇರು ಏನು ಎಲ್ಲಿ ಪುಣಗ ಎಂಕಲ ಬಾರಿ ಒಂಜಿ ಪೊಕ್ಕಡ ಹೊಂದಿತ್ತಂಡೆ ಪಂಡ ಒಂಜಿ ಶಾಲೆ ಪೊಣಾಡು ಆ ಪರ್ವದು ಬರೊಂದಿತ್ತಂಡ ಎಂಕ್ ಪಾರ ಹೊಂದಿತ್ತಂಡೆ ಒಂಜಿ ಕಾರ್ಯಕ್ರಮ ಪಂಡ ಎಂಕ್ ಪೊಕ್ಕಡ ಹೊಂದಿತ್ತನೆ ಅಂಚನೆ ನಿಕ್ಲೆಗ್ಲ ಆಯ್ತು ನಿಕ್ಲೆ ಜೋಕ್ಲು ಇಪ್ಪರು ಇದನ್ನೆಲ್ಲ ಮೆಗ್ದಿನಾಗ್ಲ ಅಕ್ಕನಾಗ್ಲಿಪ್ಪರು ಅಕ್ಲೊಂಜಿ ಏತೊಂಜಿ ಪೊಕ್ಕಡೆ ಆದಿಪ್ಪು ನಿಕ್ಲೆ ಪರ್ಪಣೆ ತೂನಾಗ ಜನ ಸಾದಿರ್ ಬೂಡ್ತಾರೆ ಇಜ್ಜಾರ ನಂಗೆ ಗೊತ್ತುಜಿ ಅಂತೂ ಇಲ್ಲಡೆ ಬಣ್ಣಾಗ ಪರೊಂದು ಬಣ್ಣಾಗ ಅಕ್ಲೊಂಜಿ ಮನಸ್ಸಿಗೆ ಏತು ಬೇಜಾರಾದಿಪ್ಪು ಅಂದ್ರೆ ನಿಕ್ಲೊಂಜಿ ಎನ್ನಿಲ್ಲೇನು ಎಣ್ಣಿ ತಾನ್ಲ ನಿಕ್ಲು ಅಕ್ಲೆ ಬೋಡ ತಾನ್ಲ ನಿಕ್ಲು ಪರ್ಪಣೆ ಬಿಡುತ್ತು ಪೊರ್ಲು ತೊಂಜಿ ಎಡ್ಡ ಜೀವನ ಮಲ್ಪಡು ಅಂಡದು ಏನು ಪಂಡೊಂದು ಎನ್ನ ಪಾತ್ರ ನಾವು ಮುಗಿಸಬೇಕೇಂದು ಮಾತು ಧರ್ಮಸ್ಥಳಡು ನೆಲೆಯನೆಂಚಿನ ಸ್ವಾಮಿ ಮಂಜುನಾಥನ ದೇವರನೆಗ ಅಡ್ಡಬುರೊಂದು
ಅಂಚನೆ ದೆಯ್ಯ ಅಂಟಂಪನ ಆಶೀರ್ವಾದನು ಬೇಡಂತು ಕಾಮಂದರಿಗೆ ಮನಸಾರೆ ವಂದನೆ ಕಿದ್ದು ಕೊರೊಂದು ಈ ಗ್ರಾಮವು ಗ್ರಾಮಡು ನೆಲೆಯನಂಚಿನ ಆ ಮಹಾವಿಷ್ಣು ದೇವರನ್ನು ನೆನೆತ್ತೊಂದು ಅಂಜನೆ ಪದ್ಮಾಂಬಿಕಾ ಅಪ್ಪೆನ ನೆನೆತ್ತೊಂದು ಅಂಜನೆ ಈ ಊರೋಡು ನೆಲೆಯನಂಚಿನ ಧರ್ಮರಸು ಆ ಉಳ್ಳಾಕ್ಲೇನ ನೆನೆವರಿಕೆ ಮಲ್ತೊಂದು ಗ್ರಾಮ ದೆಯ್ಯನು ನೆನೆತ್ತೊಂದು ಯಾನು ಇಣಿದಾನೆ ಬಂಡ ದಾನೆ ಬಂಡ ಸಮಯಾವಕಾಶ ಬಾರಿ ಕಮ್ಮಿ ಉಂಡು ಬಂಡೇರಿ ಅವು ದಾನೆ ಏನು ಪಾತೆರ್ನ ದೇವರನ್ನ ನೆನವರಿಕೆ ಮಲ್ಪನ ಕಣೆ ಕಾರ್ಯ ಅನ್ನ ಒಂಚೂರು ನೆನಪಂಡ ಅನ್ನ ಎನ್ನ ಆವಡು ಆಂಡಲ ಯಾನು ವಿಶೇಷವಾದ ಪಾತೆರ್ನ ಹತ್ತು ಆಂಡಲ ಏನಿದಾನೆ ಬಂಡ ಈ ಒಂದು ಶಿಬಿರಗೆ ನಮ್ಮ ನಿಖಲ 70 ಜನ ಬತ್ತು ಸೇರೊಂದಾರ ದಾಯ ಬಂಡ ನಮಕ್ ದಾನ್ನ ಒಂಜಿ ಗಳಿಗೆಡು ದಾನ್ನ ಮನುಷ್ಯ ತಪ್ಪು ಮಾಲ್ಪುಣವು ಅವು ಸ್ವಾಭಾವಿಕ ಇನ್ನಿದಾನೆ ಪಂಡ ನಮ್ಮದು ಮನುಷ್ಯರದು ತಪ್ಪು ಬರ್ಪುಣವು ಸ್ವಾಭಾವಿಕ ಅಂಡಲ್ಲ ಅವು ಒಂಜಿ ವಿಷಗಳಿಗೆಡು ನಮ್ಮ ದಾನ್ನ ಸಾಧಿ ತತ್ತದು ಪೋಪ ನಿಖಲ ದಾನ್ನ ಒಂಜಿ ಸಂದರ್ಭಡು ಅಂಚಿನ ಒಂಜಿ ದುಶ್ಚಟಕು ನಿಗಲು ಬಲಿಯಾದ ಬಾಯರು ಆಂಡಲ ಆ ಒಂಜಿ ಇನಿ ಅಮೃತಗಳಿಗೆ ಬೆತ್ತೊಂದುಂಡು ಈ ಅಮೃತಗಳಿಗೆಡು ಎಂಕ್ಲ ಆ ದುಶ್ಚಟರ್ದು ನನ್ನ ಸನ್ನಡತೆಗೆ ಎಡ್ಡೆ ಒಂಜಿ ಸಾಧಿಗೆ ಎಂಕ್ಲು ಬರೋಡು ಈ ಬರೋಡು ನಂಡ ಈ ಶಿಬಿರದಂಚಿನ ಇಂಚಿನ ಒಂಜಿ ಶಿಬಿರ ಸೇರಿದು ಅಲ್ಪದ ಈ ಮಾರ್ಗದರ್ಶನ ಪಡೆಯೊಂದು ನನ್ನ ಮಿತ್ತಿಗೆ ಎಂಕ್ಲ ಪರ್ಪಣೆಯನ್ನು ಬಿಡೋದು ಎಂಕ್ಲ ಒಂಜಿ ಎಡ್ಡೆನ ಸಾಧಿಡು ಇಪ್ಪಡು ಎಡ್ಡೆನ ರಮಣೆಯಾದ ಬಾಳುಡು ಸಮಾಜಡು ಒಂಜಿ ವ್ಯಕ್ತಿಯಾದ ಎಂಕ್ಲ ಒಂಜಿ ಗಣ್ಯ ವ್ಯಕ್ತಿಯಾದ ಬದುಕೊಡು ಒಂಜಿ ಆಶದಿ ಒಂದು ನಿಗಲು ಬತ್ತಿದ್ದಾರೆ ನನ್ನ ಕೆಲ ಒಂಜಿ ಜನಕಲು ನನ್ನ ಎರಣ ಒತ್ತಾಯಗೋಸ್ಕರ ಬುಡದಿ ಜೋಕಲ್ನ ಒತ್ತಾಯಗ ಅತ್ತ ಅಪ್ಪಮ್ಮನ ಒತ್ತಾಯಗ ಅಥವಾ ಇನ್ನಿತರ ಊರ್ದಕಲ್ನ ಗಣ್ಯ ವ್ಯಕ್ತಿಲಿನ ಕೆಲ ಒಂಜಿ ವ್ಯಕ್ತಿಲೆ ಒತ್ತಾಯ ಮಾಡ್ತನಿಗೋಸ್ಕರ ಬತ್ತನಗಲ್ಲ ಇಪ್ಪು ಅವು ಬತ್ತಿತ್ತಲ್ಲ ಕೋಡೆ ಮುಟ್ಟ ಮಾತ್ರ ನಿಗಲು ಕೋಡೆದು ಸುಮಾರು ಬದಲಾವಣೆ ಆದಿಪ್ಪಾರು ಇನಿ ಕಾನಗ ನಿಗಲು ಎಂಕ್ಲ ಖಂಡಿತ ಪರ್ಪಣೆಯನ್ನು ಬುಡುಪ ಅನ್ಪಣ ದೃಢ ನಿರ್ಧಾರ ಮಲ್ತೊಂತು ಉಳ್ಳಾರೆಂದು ಮಣ್ತಿ ಯಾನ ಭಾವನ ಮಲ್ತೊಂತುಲ್ಲೆ ದಯ ಬಂಡ ನಮ್ಮ ಪರ್ಪಣೆಯನ್ನು ಬಿಡೋಡು ಅಂಡ ಐಕ ಇದಾಲ ಮರ್ದು ಮಾಯ ಅವು ಒಂದು ಯಂತ್ರ ತಂತ್ರ ಮಂತ್ರ ಬುಡೊಂದಿಜ್ಜಿ ದಯ ಬಂಡ ನಮ್ಮ ಮನಸ್ಸೇ ಪರ್ಪಣೆ ಒಂಜಿ ದೃಢ ನಿರ್ಧಾರ ಹೂವೇ ಒಂಜಿ ದುಶ್ಚಟನು ಬಿಡೋಡು ಅಂಟ್ಲ ನಮ್ಮ ನಿರ್ಧಾರ ಮಲ್ತಂಡನೆ ಅವು ಯಾನ ಖಂಡಿತ ನಾನು ಪರ್ಪಜಿ ಅನ್ಪಣ ಅಥವಾ ಯಾನ ನನ್ನ ಬೊಡ್ಚಂದನ ಆ ದುರಾಭ್ಯಾಸ ತಂಬಾಕು ಸೇವನೆ ಹೊಗೆಬತ್ತಿ ಸೇವನೆ ಬೀಡಿ ಸಿಗರೇಟ್ ಇತ್ಯಾದಿ ಇನ್ನು ಮೊತ್ತ ನಂಗೆ ಬುಡ್ಚಿ ನೋಡ್ಪುಣ ಒಂಜೆ ನಿರ್ಧಾರನ ನಮ್ಮ ಮನಸ್ತವಲ ಇದು ಇವಣ್ದಾಂಡ ಅವು ಖಂಡಿತ ನಂಗೆ ಬಿಡ್ತು ಬೋಪುಂಡು ಇಂದಕ್ಕೆ ದಾಲ ಸಂಶಯ ಇಜ್ಜಿ ದುಂಬರಿ ಒಂಜಿ ಒಂಜಿ ಮುನಿ ಸನ್ಯಾಸಿಲೆ ಒಂಜಿ ಉರುಡಿ ತೆರಿಗೆ ಕಾಡ್ದ ಬರಿಟ್ಟು ಪ್ರತಿ ಒಂಜಿ ವಿಚಾರ ಊರಿಗೂ ಕಷ್ಟ ಬತ್ತನಲ್ಲ ಆ ಸನ್ಯಾಸಿ ನೆರ್ಕಬೋದು ಎಂಕ್ಲೆ ಸ್ವಾಮಿ ಇಂಚಿನ ಕಷ್ಟ ಬತ್ತನು ಈರು ಪರಿಹಾರ ಮಲ್ತುಕೊರಡು ಎಂಕ್ಲೆ ಇಲ್ಲಲ್ಲ ಇಂಚಿನ ಕುಟುಂಬ ಒಂಜಿ ಕಲಾ ಬತ್ತೊಂದುಂಡು ಈರು ಬತ್ತದವ್ರಿ ಪರಿಹಾರ ಮಲ್ತುಕೊರಡು ಈರು ಎಂಕ್ಲೆ ಬುಳೆ ಭಾಗ್ಯನು ಹೆಚ್ಚಾದ ಕೊರಡು ದನ್ನ ಎಂಕ್ಲೆ ಹಾಲ ಒಂದುಂಡು ಬರ್ಸ ಬತ್ತಿಜಿ ಇಂಚಿನ ಪೂರ ಕಷ್ಟನು ಆರೆಡ ಬಂಡೊಂದುಳ್ಳರಿಗೆ ಇಪ್ಪುನ ಹೊರ್ತುಗು ಆರೈಕೆ ಪೂರ ಸಮಾಧಾನ ಮಲ್ತದ ಕಡಪಡೊಂದುಳ್ಳರಿಗೆ ಎಡ್ಡೆಡ್ಡೆ ಉತ್ತರನು ಕೊರತು ಕಾಪಾಡು ಅಕ್ಲೇನ ರಕ್ಷಣೆ ಮಲ್ತೊಂದು ಇತ್ತರಿಗೆ ಅಂಚಿನ ಒಂಜಿ ಮುನಿನ ಸನ್ಯಾಸಿಲ ಇರ್ಕ ಒರಿ ಎಡ್ಡನೆ ಪರ್ಪಣೆ ಪರೊಂದೇ ಪೋತಿತ್ತೆ ಆಣಿಲ್ಲ ಏನು ಸ್ವಾಮಿ ಎಂಕ ಈ ಪರ್ಪಣೆನ ಒಂಜಿ ಬುಡಿಯರಾಪುಜಿ ಯಾನು ಎಂಚದೆನ್ನು ಪರ್ಪಣೆ ಬಿಡ್ಪ ಪರ್ಪಣೆಗೆ ದಾನೆಡ್ಲ ಇರಟ ಮರ್ದುಂಡ ಅಂದು ಆ ಸನ್ಯಾಸಿಲೆಡ ಕೇಂಡೆಗೆ ಅಪ್ಪಗ ಎಲ್ಲೆ ಬಲ ಎಲ್ಲೆ ನಿಕ್ ಮರ್ದು ಗೊರ್ಪೆಂದು ಬಂಡೇರಿಗೆ ಅಂಚನೆ ಆಯೆ ಇಲ್ಲಡೆಗೆ ಪೋಯಗೆ ನಾನು ಮಣದನಿ ಬೋಳ್ಪು ಬೇಗನೆ ಲಕ್ಕದ ಪೋಯಗೆ ಪೊರ್ಲು ಬರೊಂದಲ ಪೋಯಗೆ ಪೋಪು ನಂಚಿನ ಪೊರ್ತುಡು ಆರೊಂಜಿ ಮಲ್ಲ ಮರಣ ಆಡರ್ಕದು ಪತ್ತೊಂದರಿಗೆ ಆಡರ್ಕದು ಪತ್ತೊಂದು ಏನನೊಂದು ಬುಡುಪುಜಿ ಇಂದು ಬೊಬ್ಬೆ ಹೊಡೊಂದುಲ್ಲರಿಗೆ ಹೊರ ಏನನ್ನು ಬುಡುಪಳೆ ಎಂದು ಎಲ್ಲ ಇಂಡಾಗ ಪರ್ಣ ಆಗಲ ಪರ್ಣವು ಬಿಡ್ತೇ ಬಂಡು ಎಲ್ಲ ಎಂಬೇರೆ ಒಂಜಿ ಮರಣ ಬತ್ತಂತು ಏನನ್ನು ಬಿಡ್ಲೆ ಏನನ್ನು ಬಿಡ್ಪಾದ ಕೊರಲೆ ಏನು ಬಣ್ಪೇರತ್ತ ಅಪ್ಪಾಗ ಈತ ಮಲ್ಲ ಜ್ಞಾನಿಲು ಈತ ಮಲ್ಲ ಬುದ್ಧಿವಂತರು ಇಂಬೇರೆ ಹೇಗೆ ದಾನಪ್ಪ ಇಂಚಿನ ಬುದ್ಧಿವತ್ತನ ಮಾಡ್ತು ಆ ಪರ್ಣ ಕೇಂಡೆಗೆ ಈ ಸ್ವಾಮಿ ಈರು ಮರಣ ಪತ್ತೊಂತು ಈರೆ ನಾನು ಆ ಮರಡ್ದೆ ನಾನು ಬುಡ್ಪಾದ ಕೊರಡು ಕೇಂಡೊಂದುಲ್ಲರತ್ತ ದಾಯಗಿ ಸ್ವಾಮಿ ಈರೆಗೆ ಇಂಚಿನ ಬುದ್ಧಿ ಈರೆಗೆ ಆತು ಬುದ್ಧಿವಂತೆ ಅದಿತ್ತಿನ ಈರು ಇಂಚಿನ ಒಂಜಿ ಎಲ್ಲೇ ಒಂಜಿ ಬುದ್ಧಿ ಈರಿನ ದಾನೆ ಕೆಟ್ಟದು ಬಂಡು ಕೇಂಡೆ ಅಪ್ಪಗ ಈರು ಆ ಮರಡ್ದು ಈರಿನ ಕೈನು ಇಂಚ ಪತ್ತನ ಕೈನು ಈರು ಬುಡ್ಲೆ ಎಂದು ಬಂಡೇರಿಗೆ ಪಂಡೆಗೆ ಇಂಬೆ ಆತನಗಾರು ತನ್ನ ಆತಗೆ ಆ ಕೈನು ಬುಡಿಯರಿಗೆ ಬುಡದಾಪನಾಗ ಈ ಮರ ಏನನ್ನು ಪತ್ತೊಂದು ಜತ್ತ ಯಾನೇ ಮರಣ ಪತ್ತೊಂದು ಇತ್ತನ ಅಂದು ಬಣ್ಪುಣ ಒಂಜಿ ಜ್ಞಾನ ಆರೈನು ಪಂಡ ತೋಜ್ಪಾಯರಿಗೆ ಅಪ್ಪಗ ಇಂಬ್ಯಾಗ ಅಪ್ಪ ಇಂಚನೆ ಈಲ ಪರ್ಪುಣೇನು ಈಯೇ ಪತ್ತೊಂದು ನತ್ತಂದೆ ಆ ಗಂಗಸರ ಬತ್ತದು ನೆನನು ಪತ್ತೊಂದು ನತ್ತು ಯಾನೇ ಈ ಗಂಗಸರನು ಪತ್ತೊಂದನ ಅಂದು ಬಣ್ಣದ ಆಗ ಆ ಜ್ಞಾನೋದಯ ಆಣಿಗೆ ಆ ಪರ್ಪುಣೇನು ಬುಡಿಯಗೆ ಇಂಚಿನ ಬೋರ ಆ ನಿರ್ಧಾರ ಮೈತನ ಮಾತ್ರ ನಂಗೆ ಅವು ಆ ಒಂಜಿ ಪರ್ಪುಣೇನು ಬುಡಿಬ್ಯಾರ ಸಾಧ್ಯ
ಉಂಡು ಇನಿ ಇತ್ತವು ಈಡೆ ಬತ್ತದು ನಿಗಲು ಸೇರಿದ ಅಂತಾರೆ ಇನ್ನು ಮಾತ್ರ ಹತ್ತು ಎಲ್ಲೆ ಮಾತ್ರ ಇನಿ ಇರ್ತವೆ ನಾನು ಇನಿಕ ಮೂಜಿ ನಾಡು ನಾನು ಇನಿ ದಿನ ಮಾತ್ರ ಹತ್ತು ನಾನು 5 ವರ್ಷ ಆಂಡಲ ಯಾನು ಪರ್ಪುಜಿ ಖಂಡಿತ ಅಂತ ಬಂದ್ಪಣ ಒಂಜಿ ದೃಢ ನಿರ್ಧಾರನು ನಿಗಲು ಮಲ್ತೊಂಡು ನಾಂಡ ಅವು ಖಂಡಿತ ಸಫಲ ಆಪುಂಡು ಈ ಒಂಜಿ ಶಿಬಿರ ಬತ್ತ ನಾವು ಸಾರ್ಥಕ ಆಪುಂಡು ಅಂತ ಬಂಡತೆ ಯಾನು ಪಣಪೆ ಅಂಚನೆ ಅಣ್ಣ ಇನಿ ದಾನೆ ಮಂಡ ನಿಕ್ಲೆಗ ಅಕ್ಕ ಒಂಜಿ ಕಾಲುಡು ದಾ ಇವು ಬೇತೆ ಬೇತೆ ಒಂಜಿ ಕಾರಣರ್ದಾತ ನಿಗಲಿ ಪರ್ಪಣೆಗೆ ಬಳಿಯಾದಿಪ್ಪಾರು ದಯ ಬಂಡ ಇಲ್ಲಲು ಪರ್ಪಣಗಳು ಅಪ್ಪೆ ಅಮ್ಮೆ ಪರ್ಪಣಗಳು ಅಥವಾ ತಿಜ್ಜಮ್ಮೆ ಎಲೆಮ್ಮೆ ಮಾಮು ಸಮ್ಮಲೆ ಇಂಚಿನಕ್ಲು ಪೂರ ಪರ್ಪಣಗಳು ಇತ್ತೇರು ನಿಗಲ ಇತ್ತ ಜೊತೆಟ್ಟು ಅಕ್ಳು ದೀಡ್ದು ಬೋಯ್ನ ಗ್ಲಾಸ್ ಇಟ್ಟಿತ್ತಂಡ ಅಥವಾ ಅಕ್ಳು ದೀಡ್ದು ಬೋಯ್ನ ಬಾಟ್ಲಿ ಇಡು ಒಂಚೂರು ಒರಿದಿತ್ತಂಡ ದಣ್ಣ ಐನು ಬರ್ದ ಅಭ್ಯಾಸ ಹಾಕೊಂಡು ಕೆಲವುದಕ್ಲು ಕೆಲವೊಂಜಿ ಸ್ನೇಹಿತರನ್ನ ಜೋಸಿಲೇನ ಒಟ್ಟಿಗೂ ಸೇರೊಂದು ಪರಿಹಾರ ಶುರು ಮಾಡ್ಪೇರು ಬೇತೆ ಬೇತೆ ಕಾರಣೋಡು ಪರಿಹಾರ ಶುರು ಮಾಡ್ಪೇರು ಒವ್ವೇ ಕಾರಣ ಇತ್ತಂಡ ಆ ಪರ್ಪಣೆಗೆ ನಮ್ಮ ಜೋಸ್ತಿ ಅಥವಾ ಅಪ್ಪೆ ಅಮ್ಮೆ ಏರು ಪರ್ಪಣೆ ನಂಡ್ಲ ಅವು ನಂಕಸ್ಲಾಗ ಇಜ್ಜಿ ನಮ್ಮ ಪರ್ಪುಜಿ ಮಲ್ಪಣ ಒಂಜಿ ದೃಢ ನಿರ್ಧಾರನು ಎಲ್ಲಿಯ ಫ್ರೈಡೇ ನಾಗ್ಲು ಮಲ್ತೊಂದಿತ್ತಾರಂಡ ಅವು ನಮ್ಮ ಜೀವನ ಸಾರ್ಥಕ ಆಪುಂಡು ಮಲ್ಪಣ ಏನ ಎನ್ನ ಜೀವನ ನಡೆ ಯಾನ ತೆರಿ ಉಂಟೆ ದಾಯ ಬಂಡ ಇನಿ ಮುಟ್ಟ ಎನ್ನ ಆಪ್ಪ ಮಿತ್ರರು ಅಥವಾ ಎನ್ನ ಮಲ್ಲ ಪರಿಚಯ ತಕ್ಕಳು 4 ಜನ ಮಾತ್ರ ಮುಲ್ಪ ವೇದಿಕೆಡು ಉಳ್ಳೇರು ಯಾನು ದಾಯ ಬಂಡ ಇನಿ 72 ವರ್ಷ ಉಂಡು ಇನಿ ಮುಟ್ಟ ಯಾನು ಈ ಕಳಿ ಗಂಗಸರಂದು ಬರ್ತೀಜಿ ಇನಿ ಇತ್ತೆ ಈ ಬ್ರಾಂಡಿ ವಿಸ್ಕಿ ಎಂಚೆ ನಾ ಮತ ಉಂಡು ದಾಯ ಬಂಡ ಅಪಗ ನಿಕ್ಲೆಗೆ ತೋಜು ಆರದಣ್ಣ ಪರ್ಪುಣ ಒಂಜಿ ಸಂಸಾರದ ರತ್ತು ಆರು ಪರ್ಪುಣ ಇತ್ತ ಸಮುದಾಯ ಬೇತೆ ಬೇತೆ ಜಾತಿ ಉಂಡು ಆರದಣ್ಣ ಪರ್ಪುಣ ರತ್ತಂದು ಎಲ್ಲ 10 ಇಲ್ಲಡೆ ಬೋಪುನಂಜನ ಒಂಜಿ ಊರದ ಗುರಿಕಾರಿ ಅವು ಈ ವೇದಿಕೆಡೆ ಗುಳ್ಳನಂಜನ ಲಕ್ಷ್ಮಣಗೌಡರು ಅಂಜನೆ ಲೋಕಯ್ಯರು ಅಂಜನೆ 3-4 ಜನ ಉಳ್ಳೇರು ಮುಕ್ಲೆ ಪೂರ ಗೊತ್ತುಂಡು 10 ಇಲ್ಲಡೆಗೆ ಪ್ರತಿದಿನ ಬೇತೆ ಬೇತೆ ಕಾರ್ಯಕ್ರಮ ಅವು ಭೂತಾದ ನಡಾವಳಿ ಇಪ್ಪು ಇನಿ ರಾತ್ರಿ ಹಿಡ್ದು ಬುಳ್ಪು ಮುಟ್ಟ ಆ ನಡಾವಳಿಡು ಉಂತದು ದೆಯ್ಯೋಟ ಆ ಪಾತೆರ್ನ ಒಂಚಿನ ಒಂಜಿ ಯೋಗಲ ಎಂಕ ಆ ದೇವರು ಕರುಣಿಸದಿರು ಆ ದೆಯ್ಯೋಲ ಎಂಕ ಅನುಗ್ರಹ ಮಾಡ್ತದೆ ಆ ಪ್ರಕಾರ ಆಂಡಲ ಯಾನು ಪಿದಾಡ್ದು ಬೋಣಗ ಬಳೆಯನ್ನ ಉಳಾಯಿ ಈರಾಗ ಒಂಜಿ ಬೇತೆನೆ ಏನು ಒಂಜಿ ಬಾಟ್ಲಿ ಕೊಂಡತ್ತದು ಬೀಜ ತಗೊಂಗ ಸರದಿಡ್ತೆ ಅಥವಾ ಫಾರಿನ್ದ ಎಂಚಿನ ಮತ ಉಂಡು ಎಂಕ ಆಯ್ತಾ ಪೂರ ಪುದಾರ್ ಗುತ್ತಿಜಿ ನಿಜವತ್ತು ಬ್ರಾಂಡಿ ಮತ ಬೇತೆ ಬೇತೆ ಪುದಾರ್ದ ಎಡ್ಡ ಬೇತೆ ದೂರ ಹೊಡೆದುಕೊಂಡು ಬಾರಿ ಮಲ್ಲ ರೇಟ್ ಉಂಡು ಬಳೆ ಏನು ಬಣ್ಣ ಲೆಪ್ಪರು ಲೆತ್ತಂಡ ಏನ ಉದೆತ್ತೊಂಡು ಜನ ಎಂಕ ದಾಲ ಬುಡ್ಚಿ ಎನ್ನ ಒಂಜಿ ಕರ್ತವ್ಯ ದಾನ ಎಂಕ ಅಂಚಿನ ಒಂಜಿ ಯೋಗ ಅಂಚಿನ ಒಂಜಿ ಭಾಗ್ಯನು ಆ ದೆಯ್ಯೋ ಕೊಡ್ತಾನೆ ಐಕ್ಕೋಸ್ಕರ ಯಾನು ಮಾತ್ರ ನಗ ಪ್ರತಿ ಇಲ್ಲಡೆಗಿಲ್ಲ ಯಾನು ಪೋಪೆ ಎಂದು ಮಾಡಿತು ಅವು ಎನ್ನ ಒಂಜಿ ಕರ್ತವ್ಯ ಎಂದು ಮಾಡಿದ ಇನ್ನು ಪೊರ್ಲುಡು ಯಾನು ಇನಿ ಮುಟ್ಟ ಮಲ್ತೊಂದುಳ್ಳೆ ಆಂಡ ಪರೊಂದು ಇಟ್ಪುಣದಾಂಡ ಯಾನು 10-20 ವರ್ಷದ್ದು ಇನಿ 5 ವರ್ಷ ಯಾನು ಆ ಊರುಡೆ ಬಂತು ಮದಿಮೆ ಮಂಗಲ ಸಾವು ಬೊಜ್ಜ ಬೊಕ್ಕ ನಡಾವಳಿ ಭೂತ ನೈವೇದ ಕೋಳ ಪೂರ ಯಾನು ಪೋಂದುಲ್ಲ ಇನ್ನು ಯಾನು ಪರಿತು ಮಲ್ಪನ ಕೆಲಸ ಅಂಡ ನಾನು ಏರ್ಲ ಲೆಪ್ಪಾಯಿರು ಇನಿ ದಾಯಿ ಬಂಡ ಯಾನು ಇಲ್ಲಡೆ ಬತ್ತದು ಲೆತ್ತೊಂದು ಪೋಪೇರು ಇನ್ನು ದಾಯಿ ಅಪ್ಪ ನಮ್ಮ ಎಡ್ಡ ಇತ್ತನೆ ದಾತು ಆ ದೆಯ್ಯದ ಸೇವೆನ ಆ ಮದಿಮೆದ ಒಂಜಿ ಕಾರ್ಯಕ್ರಮನ ಪೊರ್ಲುಡು ನಮ್ಮ ನಡಪುರ್ದು ಕೊರಡು ಆ ಮದಿಮೆ ಇನ್ನಿತ್ತ ದಾನೆ ಬಂಡ ಮುಲ್ಪ ಎಂತೂ ಅಂತೆಲ್ಲ ನಂಗೆ ಭಾರಿ ಬೇಜಾರಾಗ್ಬಿಡು ಆ ಮದಿಮೆ ಒಂದು ಸುಮಾರು ಜನ ಜವಣರು ಉಳ್ಳೇರು ಅಂತ ತೋಚುಂಡು ದುನಗಣೆ ಎಲ್ಪ ತಾಜೆಟ್ ಒಂಜಿ ಅರ್ಧ ಜನಲ ಅರ್ಧ ಜನ ಒಂದು ಪ್ರಾಯತಕ್ಲು ಭಾರಿ ಕಡಿಮೆ ಅಂತೂ ಎನ್ನಾರ್ದು ಪೂರ ನಿಕ್ಲ ಕೆರಿಯಾಗಲು ಯಾನು ಪಣಪನ ಐಡ್ತಾತ ನಿಕ್ಲೆಗೆ ಒಂಜಿ ದಯದ ಹಿಡ್ದು ಪಣಪೆ ದಯ ಬಂಡ ಇನಿಯೇ ಇತ್ತೇನೆ ನಿಕ್ಲ ಕೋಡೆ ಮುರಾಣಿಡ್ದೆ ಪಂಡೊಂದುಳ್ಳೇರು ಮಾರ್ಗದರ್ಶನ ನಿಕ್ಲೆಗೆ ಈ ಸಂಯೋಜಕರು ಕೊರೊಂದುಳ್ಳೇರು ಆ ಕೊರೊಂದು ಇತ್ತಂಡ್ಲ ಇತ್ತೆ ಯಾನು ಪಣಪೆ ದೇವರನ ದಯ ಆ ಮಂಜುನಾಥ ಸ್ವಾಮಿನ ಕೃಪೆಟ್ ನಿಗಲು ಇತ್ತೇನೆ ದೃಢ ನಿರ್ಧಾರ ಮಲ್ತೊಳ್ಳೆ ಯಾನು ಪರ್ಪಣೆ ಬಿಡ್ತೆ ಅಥವಾ ಯಾನು ಪರೊಂದು ಇದ್ದಿ ಏನು ಎಲ್ಲಿಡ್ದು ಒಳ ಎನ್ನ ಇಲ್ಲಲ್ಲ ಎಡೇನ ಪರ್ಪಣಗಳೇ ಇತ್ತೇರು ಯಾನು ಒಂಜಿ ಊರ್ದ ಗುರಿಕಾರೆ ಗೌಡೆ ಆಂಡ ಇನ್ನು ಇಲ್ಲಲ್ಲ ಪರ್ಪಣಗಳು ಇತ್ತೇರು ಎನ್ನ ಕೂಡು ಕುಟುಂಬ ಯಾನು ಇನೇ ಅಜಿಪೋರ್ತ ದುಂಬು ಯಾನು ಪುಟ್ಟನಾಗ ಎಂಕ್ಲ ಇಲ್ಲಲ್ಲ ಒಂಜಿ 2 ಜನ ಭಾರಿ ಪರತು ಬೂರೊಂದು ಅಲ್ಲಲ್ಲಿ ಬೂರ್ನಗಳು ಇತ್ತೇರು ಆಂಡ ಯಾನ್ಕ ಇನ್ನು ತೂತೆ ಎಂಕ ಅಪ್ಪಗಣೆ 7-8 ವರ್ಷ ಪ್ರಾಯಡೆ ಎಂಕ ಗೊತ್ತಾಂಡು ಇಂದು ಪರ್ಪಣ ಬೇಪಲ ಎಡ್ಡೆತ್ತು ಯಾನು ಪರಂಡ ಎಂಕ್ಲ ಮರ್ಯಾದೆ ಇದು ಯಾನ್ ನಾವು ಹೇಳಕ ಅಲ್ಲಿ ಬೂರುವೆ ಆ ನಾಯಿ ಬತ್ತದು ಎನ್ನ ಮೋರೆಣ್ಣೆ ಹಕ್ಕು 6ನ ಮೋರೆಣ್ಣೆ ಹಕ್ಕೊಂದಿತ್ತು ಎಂಕ್ಲನ ಇಲ್ಲಾರ್ದ ಎನ್ನ ಕುಟುಂಬದ ಒಂಜಿ ಸದಸ್ಯನೇ ಒಂಜಿ 2 ಜನ ಇತ್ತೇರು ಅಕಲ್ಲ ದನ್ನ ಬರೀ ಇಂಚನೆ ಬರ್ಪಣಂಚನ ಬರ್ತುಡು ಒಂಜಿ ಕಣಿಕೆ ಬುರ್ನಾರು ಅಲ್ಪನೆ ಮುಂಕು ಬಾಯಿಗೆ ನೀರು ಪೋತು ಆರು ಅಲ್ಪ ಪ್ರಾಣ ಬಿಡ್ತೇರು ಆರೇನು ತರ್ಕೊಂಡು ಇಲ್ಲಡೆ ಬತ್ತುಂಡು ಅಪಗಳ ಎಂಕ ಗೊತ್ತಾಂಡು ಈ ಪರ್ಪಣೆ ಇಡ್ತಾತು ಈ ಥರ ಆಪುಂಡು ಅಂದ್ಮಣ್ಪಣ ಎಂಕ ಅಪಗ ಕೇವಲ 10-12 ವರ್ಷ ಪ್ರಾಯ ಅಂಜನೆ ನನೋರಿ ಎನ್ನ ಕುಟುಂಬದಾರೆ ಎಂಕ್ಲ ಇಲ್ಲಲೇ ಒಂಜಿ ಕೂಡು ಕುಟುಂಬ ಎಂಕ್ಲ 10-25-30 ಜನ ಅಪಗದ ಕಾಲೋಡು ಇತ್ತ ಏನಿರ್ದು ಒಂಜಿ ಅಜಿಪ್ಪನ ಇಸ್ವೆ ಆ ಬರ್ತುಡು ಅಪಗ ಆರ್ಲಾವೆ ಲಿವರ್ ಮತ್ತು ಪೋತು ಎಂಚ ಎತ್ತು ಬರ್ಪೆದರು ಬಂಡ ರಾತ್ರಿ ಬಾಟ್ಲಿನ ತರೆದಮಿತ್ತು ಇಂಚ ದಿಡೊಂದು ಜತ್ತೊಂದಿತ್ತೇರು ಬೊಳ್ಪುಗಳು ಹಾಕದು ಆ ಬಾಟ್ಲಿನೇ ಇಂಚ ಪರೆದು ಆರು ಬುಕ್ಕ
ಮರದ ಕೆರವಪ್ಪ ದಾಯ ಬಂಡಾರೆ ಲಕ್ಕತ್ತು ನಡಪೆರದಿರುಜಿ ಕೈಕಾರ ವೈಬ್ರೇಷನ್ ಬರ್ಪುಂಡು ಇಂಚ ಒಂದು ಗ್ಲಾಸ್ ನೀರು ಬರೋಡಂದ ಅಂಡ ಅದೆನ್ನು ತುಂಬ ಬರೋಡಾನೆ ಆ ಒಂದು ಗ್ಲಾಸ್ ನೀರು ಬರೋಳು ಯಾರಿಗೆ ಆ ನಮ್ಮನೆ ಇತ್ತೇರು ಆರ್ಲ ಲಿವರ್ ಪುಂಡು ಬುಕ್ಕ ದಾನ್ನ ಮತ್ತು ಬೇತೆ ಬೇತೆ ಕಾಯಿಲೆ ಬತ್ತದು ಆರ ತೀರ್ಬೋಯರು ಅಂಚ ಪೂರ ಎಂಕ್ಲನವೇ ಫ್ಯಾಮಿಲಿ ಇಟ್ಟು ಅಂಚಿನ ಕತೆ ಆತನು ಅಂಚ ಅದು ಏನು ಇನಿ ಅದು 72 ವರ್ಷ ಅಂಡ ಯಾನು ಕಳಿ ಗಂಗಸರ ಅವಡು ಇತ್ತದ ಈ ಬಾರಡಿ ಇತ್ತು ನಮ್ಮಂತ ಬಣ್ಣ ಬಣ್ಣದ ಪರ್ಪುಣ ಉಂಡತ್ತ ಯಾನು ಬರ್ತೀಜಿ ಯಾನು ಖಂಡಿತ ಬರ್ತನೆಲ್ಲ ಇಜ್ಜಿ ನಾನು ಇಂಕ ಉಬಡೆಲ್ಲ ಹೊಡ್ಚಿ ಇನ್ನು 72 ಕರಿಂಡು ಅಂಚ ಅದು ಇಪ್ಪಣಗ ನಿಖಲ್ ಮಾತ ಇನಿ ಜಾವಣೆರೇ ಉಳ್ಳ ಸುಮಾರು ಜನ ಮದಿಮೆ ಬಹುಶಃ ಆತಿಜಿನ ತೋಜು ನಿಂಕದು ನಗಣೆ ನಾನೊಂಜಿ ನಿಖಿಲೆಗೆ ಪೊರ್ಲೋಡು ನಿಖಿಲ್ನ ಜೀವನ ಅಡ್ಡಾವಾಡು ಏನು ನಾನು ಜಾಸ್ತಿ ಪಾತಂಡೆ ಎಕಟೆ ಬಂಡೇರು ಕೈವಟ್ಟೆ ಬಂಡೇರು ಇಂಚ ಖಾಲಿ ಒಂತ ಹೊರ್ತು ಪಾತಿರ್ಲಿಂದ ಅಂಜಾದು ಇಪ್ಪಣಗ ಆ ದೆಯ್ಯೋ ದೇವರ ನಿಖಿಲೆನ ಎಡ್ಡೆ ಮಲ್ಪಡು ನಿಖಿಲೆ ಮದಿಮೆ ಒಂದು ನಿಖಿಲೆಗೆ ಎಡ್ಡೆ ಗೋಡಿರ್ದು ಪೊದು ತಿಕ್ಕದು ನಿಖಿಲೆ ಮದಿಮೆ ಆತು ಸಂಸಾರ ನಿಖಿಲ್ನ ಎಡ್ಡೆ ನಡಪಡು ನನ್ನ ಮದಿಮೆ ಆತು ಒಂಚೂರು ಪ್ರಾಯ ನಕ್ಲ ಉಳ್ಳೇರು ನಿಖಿಲ್ ನಾನು ಅಂಟ್ಲ ನಿಖಿಲ್ನ ಜೋಕ್ಲು ಹೋಗು ನಿಖಿಲ್ನ ಬಿಡೋದಿಗೆ ಎಡ್ಡೆ ಎಂಕ್ಲನ ಕಂಡನಿ ಎಡ್ಡೆ ಇತ್ತೆ ಆದ ಮಾಡಿದ ಆ ಬಿಡೈತಿ ಪುಂಜೋ ಪಂಡ್ರಾಡು ಅಂಜನೆ ಆ ಜೋಕುಳು ಎಂಕ್ಲಪ್ಪ ಎಡ್ಡೆ ಆದರು ಎಂಕ್ಲೇನು ಸಾಲೆ ಕಡ ಪುಡಿಯರು ಬೊಡೆನಾಥ ಎಂಕ್ಲ ತೊಂದರೆ ಇಜ್ಜಿ ಆನ್ ಪಣ್ಪಣ ಒಂಜಿ ಜೀವನನು ಪಣ್ಪಾದು ಕೊರ್ಲೆ ಅಂಚನ ಒಂಜಿ ಯೋಗನು ಭಾಗ್ಯನು ಪರಮಾತ್ಮ ಎನಗಿರಿಸಾಡು ದಾದನ ಆ ನಿಖಲು ಒಂಜಿ ಕಾಲೋಡು ಆ ವಿಷಗಳಿಗೆ ಬತ್ತನಪ್ಪ ಪುರ್ತುಡು ಎಂಕ್ಲ ಇಂಚಿನ ಒಂಜಿ ಕೆಲಸ ಚಟಕು ಬಳಿ ಬಿಡ್ತು ಇನ್ನು ಅಮೃತಗಳಿಗೆ ಬತ್ತುಂಡು ಈ ಅಮೃತಗಳಿಗೆಡು ಎಂಕ್ಲ ಆ ಚಟನು ಪೂರ ಬಿಡುತ್ತು ನನ್ನ ಸನ್ಮಾಗೋಡು ನಡಪ ಮಣಪನ ದೃಢ ನಿರ್ಧಾರನು ಮಲ್ತು ಜೀವಂತು ಸ್ವಾಮಿ ಮಂಜುನಾಥ ದೇವರನ್ನ ಆ ದೆಯ್ಯ ಅಣ್ಣಪ್ಪಣ್ಣ ನೆನೆತೊಂದು ಈ ಗ್ರಾಮಡು ಉಳ್ಳಾಕಲು ಅಂಜನೆ ರಾಜ್ಯಂದು ನೆಲಾಯನಂಜನ ಪುಣ್ಯಕ್ಷೇತ್ರ ಈ ಪುಂಚಪಾಡಿದ ಈ ಈ ಸವಣೂರದ ಪುಂಚಪಾಡಿ ಮಲ್ಪನಂಜನ ಈ ಊರು ಒಂದು ಪುಣ್ಯಕ್ಷೇತ್ರ ಮುಳ್ಪಳ ಯಾನದು ಕೆಲವು ಪಂಡ ಯಾನ ಬಾರಿಯಲ್ಲಿ ಪುಣ ಇತ್ತ ಪಂಡನಂಚೆ ಪಂಡತೆ ಏನು ಒಂದು ಅಜಿಪ್ಪು ಎಲ್ಪಲಿಸೋದು ದುಂಬದ ಕತೆ ಪಂಡೆ ಆ ಬರ್ತುಡು ಯಾನ ಈ ಊರಿಗೆ ಬತ್ತೊಂದಿತ್ತೆ ಆರು ತೂವೊಂದು ಉಳ್ಳೇರಿ ನಾನು ಈ ಬಾರಿ ಯಾನ ಏರಿಂದು ಅಂಚ ಬುಕ್ಕ 10 ರೂಪಾಯಿ ಎಕಡೆ ಒಂದು ತೆರಡ ಈ ಊರಿಗೆ ಯಾನು ಬತ್ತೊಂದು ಎಂಗೆ ಈ ಊರ್ದ ಬಾರಿ ಒಂಜಿ ಚಿರ ಪರಿಚಿತರು ಮಾಂಡ ಇನಿಮ ಇತ್ತನಕ್ಲೆ ಎಂಗೆ ಹೆಚ್ಚಾದ ಏರ್ಲ ಪರಿಚಯ ಇಜ್ಜಿ ದಿಂಜ ಪ್ರಾಯತಕ್ಲು ಮಾತ್ರ ಪರಿಚಯ ಅದಾಯ ಬಂಡ ಎಂಗೆ ಮುಳ್ಪಣೆ ಒಂಜಿ ಅರ್ಧ ಮೈಲ್ ಇಜ್ಜಿ ನಾನು ರಡ್ಡು ಬರ್ಲಂಗೆ ಮಿದ್ದು ಬಂಡ ಅಂಡು ಎಂಗೆ ಮುಳ್ಪ ಬಡನಕ್ಲು ಇತ್ತೇರು ಇತ್ತ ಮಾತ್ರ ಆಕಲು ಇಜ್ಜೇರು ಉಳ್ಳೇರು ಆಕಲ ಸಂಸಾರ ಉಳ್ಳೇರು ಅಂಡ ಅಂಚಾದ ಏನು ಈ ಊರಿಗೂ ಬತ್ತೊಂದು ಇತ್ತನ ಒಂಜಿ ವ್ಯಕ್ತಿ ಅಪ್ಪಗಳ ಮುಳ್ಪಳ ಬಾರಿ ಒಂಜಿ ಪರ್ಪುಣಾರೇ ಇತ್ತನ ಎಂಕ ಅವರು ಮಾಮಣ್ಣೆ ಅವಡು ಅಂಡ 6ನ ಜೊತೆಟ್ಲೆ ಏನು ಫೋನ್ ಮಾತ್ರ ಇತ್ತು ತಂದೆ ಆ ಎಲ್ಲಿ ಅವು ಜೋಕ್ಳು ಏನು 10 ವರ್ಷ 12 ವರ್ಷದ ಜೋಕ್ಳು ಆ ಜೋಕ್ಳು ಅಂದಂಡ್ಲ ಏನು 600 ಜೊತೆಡ್ ಬಂದಿತ್ತೆ 6 ಬೂರಿ ಅರಂಡ ಏನು ಕರೆ ಲಕ್ಕಳೆ ಯಾರು ತೂತು ಬುಕ್ಕಲ್ಲಡೆ ಬೋತು ಪಣಪೇದೆ ಮಾತ್ರ ಹೊರತು ಯಾನು ಬರ್ಪುಣ ಅಂಚೆ ಅಭ್ಯಾಸನೋ ಅಪಗಳ ಮಲ್ತೊಂದಿಜಿ ಅಂಚಾತ ನಂಬು ನಕ್ಲು ನಮ್ಮೊಳ್ಳೆ ಮಾರು ಇತ್ತೆ ಒಳ ಊರುಗೌಡ್ರು ಅವ್ರ ಮೇಲೆ ಪೋಪುಣಾರತ್ತ ಪರ್ತು ಎರಿಪು ನಿನ್ನಿಗಳು ನೆನಪಿರಲ್ಲ ಯಾವ ಆವಡ ತೊಂದರೆ ಇಜ್ಜಿ ಹೆಂಗೆ ಪ್ರಾಯಂಡು ಯಾನು ಪರ್ಪುಣ ಪಂಡ ಎಂಕದಲ್ಲ ಬೇಜಾರಜ್ಜಿ ಮುಳು ಗೊತ್ತಿತ್ತು ನಗಲಿ ಕೆಲವು ಮಾತ್ರ ಇಪ್ಪೇರು ಆವಡೆ ಅಂಚಾತ ಇಪ್ಪನಾಗ ನನ್ನ ವಿಶೇಷವಾದ ಯಾನು ಪಾತ್ರೆ ಅಂಡ ನಲ್ಲ ಮಸ್ತ್ ಜನ ಪಾತೇರಿಯರು ಉಳ್ಳರು ನಿಖಲೆ ದಯ ಮಾಡ್ತದೆ ದೇವರು ನಿಖಲೆ ಅಡ್ಡೆ ಮಲ್ಪಡು ಏನು ಇತ್ತೆ ತಾನೇ ಪ್ರಾರ್ಥನೆ ಮಾಡ್ತೇವೆ ವೇಲೆಕ ನಿಖಲ ಇಲ್ಲಾಳು ಪೋತಲ ನಿಖಲ ವೇಲೆಕ ನಿಖಲ ಧರ್ಮದ ಯುವಾದಿಲು ಇಲ್ಲಡೆ ನಿಖಲ ಅಪ್ಪೆ ಪಾಸನ ಮುರಿದಿನ ನೆಂತೊಂದು ನಿಖಲ ಆ ಪರ್ಪುಣೆಯನ್ನು ಖಂಡಿತ ಬಿಡುಪು ಅಂದು ಮಲ್ಪುಣ ನಿರ್ಧಾರವನ್ನು ಮಲ್ತೊಳ್ಳೆ ದುಮ್ಮು ನಿಖಲೆ ಅಡ್ಡಪ್ಪರು ಮಾತೇರಿಲ್ಲ ದೇವರ ಅಡ್ಡೆ ಮಲ್ಪಡೊಂದು ಕೈ ಮುಗಿದು ಕೆಂಡೊಂದು ಎನ್ನ ಈ ರಡ್ಡು ಪಾತೇರನು ಉಂತಪ್ಪೆ ಸ್ಥಳ ಸಾನ್ನಿಧ್ಯ ದೈವದೇವರಿನ ಮಾತ ಈ ಮಣ್ಣಿಗೆ ಸಂಬಂಧಪಟ್ಟ ದೈವದೇವರಿನ ಮಾತ ನೆನೆತೊಂದು ಕ್ಷೇತ್ರದ ಮಂಜುನಾಥ ದೇವರ ಅಂಚನೆ ಕಾವಂದೇರ್ನ ಪಾದು ಗಡ್ಡ ಬುರುಂದು ವೇದಿಕೆಡಿತ್ತನ ಮಲ್ಲ ಭಿನ್ನಾತಿಕೆದ ಗಣ್ಯರಿಗೆ ಮಾತ ಸೊಲ್ಮೆ ಸಂದ ಒಂದು ಶಿಬಿರಾರ್ಥಿಗಳು ನಿಕ್ಲು ಒಂಜಿ ಪ್ರಶ್ನೆಗೆ ನಿಕ್ಲು ಮಾತಾರ್ಲ ದೈವದೇವರ ನಂಬು ನಕ್ಲತ್ತ ನಿಕ್ಲು ಮಾತಾರ್ಲ ಏತು ಜನ ನಂಬಾರು ದೈವದೇವರನ್ನು ಮಾತಿರಲ್ಲ ದಾಯಕೆಯಿಂದ ಬಂದ ಬುಕ್ಕ ಇತ್ತು ಒಂದು 2 ನಿಮಿಷ ಪನ್ಪೆ ಅಂತ ದಿಂಜ ಪಾತಿರುಜಿ ದಯ ಬಂದ ಈ ಮಧ್ಯವರ್ಜನ ಶಿಬಿರ ಪಂಡ ನಮ್ಗೆ ದಾಯ ಬೋಡು ಪನ್ಪನೆ ಎಂಕ್ಲೈತೆ ಬತ್ತದ ಸೂನಾಗ ಭಾರಿ ವಿಶೇಷ ಆತಂದು ಯಾನು ಎನ್ನ ಅಮ್ಮೇರು ಆತಂಡ ಅಜ್ಜಿರು ದುಂಬು ಪರೊಂದಿತ್ತೀರಿ 5 ಬುಕ್ಕ ಪರ್ಪುಣಿನ ಮತ್ತು ಶಿಬಿರಗೆ ಪೋತಂದತ್ತು ಉಂತಾಯಿನ ಹಿಡ್ದು ಬುಕ್ಕ ಎನ್ನ ಅಮ್ಮೇರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಬತ್ತಂದು ದೈವ ಸಾನ್ನಿಧ್ಯಟು ಎಡ್ಡೆ ಬೇಲೆ ಮನ್ಪಂಚ ಯೋಗ ಭಾಗ್ಯ ಮತ ಬತ್ತಂದು ಅಂಚನೆ ಎಂಕ್ಲ ಧರ್ಮಸ್ಥಳ ಕ್ಷೇತ್ರುಡು ದೈವ ಅನ್ನಪ್ಪ ದೈವ ಕಟ್ಟುನಾರು ಅನ್ನು ಪರವರಿತ್ತೀರಿ ಎಂಕ್ಲ ಸಂಬಂಧ ಎನ್ನ ಭಾವನ ಎನ್ನ ಬಾವಾಗ ಅರ್ನ ಮಗಳೇನು ಕೊಡ್ತಾನೆ ಅಂಚೆ ಎಂಕ್ಲ ಬಿನ್ನೇರು 6 ದುಂಬು ಭಾರಿ ಪರೊಂದಿತ್ತೀರಿ ಏನಾಕ್ಲೊಟ್ಟಿಗೆ ದೇವಸ್ಥಾನಕ್ಕೆ ಪೂರ ಪೋವಂದಿತ್ತೆ ಭಾರಿ ಪರೊಂದಿತ್ತೇರು ಒಂದು ಸರ್ತಿ ಕಾವಂದಿರ್ಲಿ ಎತ್ತದ ಕೇಂದ್ರರಿಗೆ ಅನ್ನೋ ಈ ಇಂಚನೆ ಪುನಃ ಏನಂದು 5 ಬುಕ್ಕ ಪರ್ಪುನ ಹಿಡ್ದು ಬುಡ್ದು ಬುಕ್ಕ ಆ ಧರ್ಮ ನಡಾವಳಿ ಆಪನಂಚಿನ ಪೊರ್ತುಟು ಏತು ಅಕ್ಲೆಗೆ ಅರ್ನ ಬುಡೇದಿಗೆ ಕರಿಮನಿ ಬಂಗಾರ ಕುಳ್ಳೆರ ಇಲ್ಲು ಪೂರ ವ್ಯವಸ್ಥೆ ಕಾವಂದಿರು ಮಂತು ಕೊಡ್ತೀರಿ ದಯ ವಿಚಾರ ಪಂಡ ಈ ಸಮಾಜಟು ಆಯ ಸರಿ ಇಜ್ಜಿ MBA ಸರಿ ಇಜ್ಜಿ
ಪೂರ ಪನ್ಪುನ ಸರಿಜ್ಜಿ ಎಂದು ಮಾತೆಲ್ಲ ಪನ್ಪುನಾಗ್ಲಿ ನಿಕ್ಲೆಲ್ಲ ಐತೆ ಶಿಬಿರ ಹೋಗಿ ಬರ್ತಾರೆ ನಿಕ್ಲು ಮುಲ್ಪಾರ್ದ ಪೋಯಿ ಬುಕ್ಕ ಈ ಎಲು ಇಚ್ಚ ಅಂದಿನ 4,000 ಪನ್ಯರ ಇಪ್ಪೇರು ಆಂಡ ಪನ್ಪುನೆ ಎಂಚಲ ಪನ್ಪೆ ಆಂಡ ಕೇನುನೇ ಸರಿ ಬೋಡತ್ತ ಅಂಚ ಅದು ನನ್ನ ಮಿತ್ತಿಗೆ ಎಡ್ಡೆ ರೀತಿಯ ಜೀವನ ಮಲ್ಪಳೆ ಪನ್ಪುನಂಚ ಒಂಜೇ ಪಾತ್ರ ಪಂಡೊಂದು ದೈವ ದೇವರು ನಂಬುನಕ್ಲು ದಾಯಕೆ ಎಂದ ಪಂಡ ನಮ್ಮ ತುಳುನಾಡದ ಶಕ್ತಿ ಆರಾಧನೆ ಮನ್ಪುನ ಶಕ್ತಿಲು ಮಾತ ನಾಗದೇವರು ಜಾಗದ ಮಣ್ಣದ ನಾಗದೇವರು ದಿಂಜ ಪಾತ್ರೆಯಿಂದ ಹೊರ್ತು ಪೋಪುಂಡ ಒಂಜಿ ಒಂಜಿ ಸಂಚಾಲಟ್ಲ ಮಾತೆರ್ಲ ನಂಬುನ ನಾಗದೇವರು ಅಂಚನೆ ಕುಟುಂಬದ ಒಂಜಿ ದೈವ ಸಾನ್ನಿಧ್ಯ ಇಪ್ಪುಂಡು ಕುಟುಂಬಕ್ಕೆ ಒಂಜಿ ಮುಡಿಪು ಇಪ್ಪುಂಡು ಐನೇರ್ದು ಬುಕ್ಕ ಮೂಜೆ ನಾವು ಆತ ನಿಕ್ಲು ನಂಬೊಂದು ಬತ್ತನಂಚನಕ್ಕೆ ನಮ್ಮನ್ನು ಕೈ ತತ್ತದ ಪೋಯಿನಂಚನೆ ಹಿರಿಯ ಹಾಕ್ಲೆಗ್ ಸದ್ಗತಿ ಕಾರ್ಯ ಪುಂಡು ಹಿಡಿದು ಬುಕ್ಕ ವಾಕ್ ಬಿರಿಪುನ ಪಂಪುನಂಚಿನ ಒಂಜಿ ವಿಚಾರ ಬರ್ಪುಂಡು ದಾಯ ಪಂಡೆ ಪಂಡ ನಿಕ್ಲಿನಿ ಮಂಜುನಾಥ ದೇವರನ ಸಾನ್ನಿಧ್ಯ ಮಂಜುನಾಥ ದೇವರನ ಪುದರ ಪಂಡದು ನಿಕ್ಲು ಒಂಜಿ ವಾಕ್ಯ ಕೊರಿಯಾರು ಒಂಜಿ ಪಾತ್ರೆ ಉಂಟು ದೈವದ ಕಟ್ಟಡು ತಿರುಪತಿ ವೆಂಕಟರಮಣ ದೇವರ ಪನವು ಬುಡಯರಿಗೆ ಅವು ₹1 6 ಬುಡಯರು 7 ಜನ್ಮಗಳು ಬುಡಯರು ಮಂಜುನಾಥ ದೇವರು ವಾಕ್ಯ ಬುಡಯರಿಗೆ ಆ ಮಂಜುನಾಥ ದೇವರಿಗೆ ಒಂಜಿ ವಾಕ್ಯ ಪಂಡ ಅವು 7 ಜನ್ಮಗಳ ಬುಡಯರು ಅಂಚಾತ ಈ ಸನ್ನಿಧಾನಡು ಬತ್ತದು ಈ ಮಣ್ಣಡು ಬತ್ತದು ನಿಕ್ಕಲು ಶಿಬಿರ ಆರ್ತಿಲ ಬತ್ತದು ದೇವರನ ಪುದರ ಪಂಡದು ಎಡ್ಡೆ ಆಪ್ನಂಚ ಯೋಗ ಭಾಗ್ಯ ಬತ್ತದುಂಡು ಅತ್ತೆ ಎಡ್ಡಾಪ್ನ ಯೋಗ ಬರ್ತದೆ ಅಂಚಾದ ನಾನು ದಿಂಜ ಪಾತೆರುಜಿ ದೈವ ಸಾನ್ನಿಧ್ಯ ಏನೊಂಜಿ ಒಂಜಿ ವಿಚಾರ ಪನ್ಪನಿಕ್ಲೆ ದಿಂಜ ಪಾತೆರ್ನ ಅವಕಾಶಲೆಜ್ಜಿ ಯಾನು ಮಲ್ಲ ಭಾಷಣ ಮನ್ಪುನ ಹೇಳತ್ತು ದಯಪಂಡ ದೈವದ ಕುಡಿಯಾಯ್ತು ಮಸ್ತ್ ವಿಚಾರಗಳು ಬರ್ಪ ಮಸ್ತ್ ವಿಚಾರಗಳು ಈ ಪರ್ಪುನ ವಿಚಾರ ಮಸ್ತ್ ಸಮಸ್ಯೆలు ಬರ್ಪ ಅನೇಕ ಮಸ್ತ್ ಸಮಸ್ಯೆలు ಬರ್ಪ ಇಂಕ್ಲ ಧನಿಕುಲು ಲಕ್ಷ್ಮಣರ್ನ ಇಲ್ಲ ಯಾನೇ ಧರ್ಮದೇವಲೆ ಕಟ್ಟುನಾಯಿ ಮಸ್ತ್ ಅರ್ನ ಕುಟುಂಬದ ಬರ್ಪುಜಿ ಅಂಚಾದ ಈ ಸಮಸ್ಯೆలు ಮಸ್ತ್ ಬರ್ಪ ಪರ್ಪುನಾಗಲ ಸಮಸ್ಯೆ ಒಂಜಿ ದಿಕ್ಕಡ ದೈವದ ಸೇವೆ ಆಪನಂಚಿನ ಪುರ್ತುಡು ಕಂಡಾನಿಲ ಬುಡಿದಿಲ ಬತ್ತೇರು ದೈವ ಸಾನ್ನಿಧ್ಯಕ್ಕೂ ದೈವದ ಕುಡಿಯಡಿಕೆ ಬತ್ತೇರು ಕಂಡಾನಿ ಪರ್ಪುನೇನು ಶಿಬಿರಗೂ ಪೋತು ಪರ್ಪುನೇನು ಬುಡ್ದು ಮರಲು ಬರ್ತದೆ ಹಾಗೆ ಬುಡದಿ ಬತ್ತದು ದೈವಡಕೇನು ಅಲ್ಲ ಎಂಕ್ಲಿನ ವ್ಯವಸ್ಥೆ ಮಲ್ಪಲೆ ಎಂಕ್ಲೆಂಗಿದ್ದು ಆಂಡ ದೈವದಾದ ಪನ್ಪುಣ ಬಲ್ಲೆ ದೈವ ಆಗ ಪ್ರಸಾದ ಕೊರ್ವ್ಯರ ಸಾಧ್ಯ ಉಂಡಾ ಸಾಧ್ಯ ಇಜ್ಜಿ ದಯ ಪಣ್ಣ ಮಂಜುನಾಥ ದೇವರ ಪುದರ್ ಪಂಡದು ಆಯ ಪರ್ಪುನೇನು ಬಿಡ್ತ ಅಲ್ಲ ದೈವ ಆಗ ಪ್ರಸಾದ ಕೊರಿಯರ ಸಾಧ್ಯ ಇಜ್ಜಿ ಬುಡೆ ತಿನ್ಲೆತ್ತದು ಗುಟ್ಟುಡು ಪನ್ಪುಂಡಿಗೆ ನಿನ್ನ ತಾಲಿ ಉರಿಪ್ಪುನಂತಿನ ಒಂಜಿ ಪ್ರಸಾದ ನಿಕ್ಕು ಕೊರ್ಪೆ ಯಾನೊಂಜಿ ನಿಕ್ಲೆಗ್ ಒಂಜಿ ಎಂಕ್ ತೆರಿನ ಪನ್ನಾತಿ ಅಂದಿಂಜ ಪಾತೆರು ಅಂಚಾತ ನಿಕ್ಲೆಗ್ ಮಾತೆರೆಗ್ಲ ಮಂಜುನಾಥ ದೇವರನ ಅನುಗ್ರಹ ಇಪ್ಪಡು ನಿಕ್ಲು ಕುಟುಂಬಡು ಮಾತ ದೈವ ದೇವರ ನಂಬುನಕ್ಲು ನಿಕ್ಲಿ ಈ ಪುಂಚಪಾಡದ ಈ ಗಣಪತಿ ದೇವರನ ಕೊರಗಂಜಲ ಸಾನ್ನಿಧ್ಯೋಗ ಬತ್ತದು ನಿಕ್ಲೊಂಜಿ ಪ್ರಮಾಣ ಮಂತಲ ಕೈನಿ ಮಲ್ತದಾರು ಅಂಚಾದಿಪ್ಪು ನನ್ನ ಮಿತ್ತಿಗೆ ನಿಕ್ಲು ನಂಬೊಂದು ಬತ್ತನಂಚಿನ ದೈವ ದೇವರ್ಲ ಮಂಜುನಾಥ ದೇವರ್ಲ ಕಾವಂದಿರಲ್ಲ ನಿಕ್ಲೊಟ್ಟಿಗೆ ಇನಿ ಎಂಕ್ಲ ಬತ್ತದ ನಿಕ್ಲೆಗೆ ಬೋಧನೆ ಮುಲ್ಪ ಪಾಸ್ತೇರೋ ನಾನು ನಿಕ್ಲೆಗೆ ಮುಲ್ಪಾರ್ದ ಪೋಯಿ ಬುಕ್ಕ ಇಪ್ಪುನ ಏರು ನಿಕ್ಲು ನಂಬೊಂದು ಬತ್ತನಂಚಿನ ಕುಟುಂಬದ ದೈವಲ್ಲ ಮಂಜುನಾಥ ದೇವರ್ಲ ಇಡೀ ತುಳುನಾಡಿನ ಧರ್ಮ ಪರೀಕ್ಷೆ ಮಂತನಂಚಿನ ಅನ್ನಪ್ಪ ದೈವಲ್ಲ ನಿಕ್ಲ ಕುಟುಂಬದ ಸತ್ಯ ಅಲ್ಲ ನಿಕ್ಲನ್ನು ಒರಿಪುನಕ್ಲು ಹಾಕಲಿ ನಿಕ್ಲ ಇಡೀ ಕುಟುಂಬನ ಒರಿಪುನಕ್ಲು ಹಾಕಲಿ ಅಂಚಾದ ಈ ಮಣ್ಣು ಬರ್ತದೆ ನಿಕ್ಲು ಮಾತೆರೆಗ್ಲ ಎಡ್ಡೆ ಆವಾಡು ನಿಕ್ಲೇನು ಬುಕ್ಕೊಂಜಿ ಪಾತೆರೆ ಪನ್ಪೆದ ಆಯ್ತಾ ಪಂಡ ನಿಕ್ಲೇನು ಸರಿ ಮನ್ಪೆರ ಏರ್ಲ ಬರ್ಪುಜಿ ಆಯ ಸರಿಜ್ಜಿ ಎಂಬಿ ಸರಿಜ್ಜಿ ಅಂತ ಪನ್ಪುನಗ್ಲೇ ಇಪ್ಪುನ ಸರಿ ಮನ್ಪೆರ ಏರ್ಲ ಬರ್ಪುಜಿ ನಿಕ್ಲೇನು ಸರಿ ಮಲ್ಪುನಂತರ ಉದ್ದೇಶ ಇತ್ತನ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮಾತ್ರ ಮಾತ್ರ ಎಡ್ಡೆ ಆತನ ಅಂಚಾತ ಏನೋ ಲೆತ್ತದ ರೆಡ್ಡ ಪಾತೆರೆಯ ಅವಕಾಶಕ್ಕೂ ನಿಕ್ಲೆ ಮಾತ ಸುಲ್ಮೆ ಸಂದ ಒಂದು ಮಾತೆರೆಗ್ಲೆ ಎಡ್ಡೆ ಆವಾಡ ಪನ್ಪುನಂಚ ವಾಕ್ಯ ಪನ್ಪೆ ದೈವದೇವರ ಅನುಗ್ರಹ ಸದಾ ಇರಲಿ ಎಂದು 1943ನೇ ಮಧ್ಯವರ್ಷ ಶಿಬಿರದ ವೇದಿಕೆಡಿತ್ತಿನ ಗಣ್ಯರೇ ಮುಂಭಾಗಡಿತ್ತಿನ ಶಿಬಿರಾರ್ಥಿಗಳ ಅಂಚನೆ ಅಕ್ಕ ಅಣ್ಣನಗಲೆ ಶಿಬಿರಾರ್ಥಿಲ 2 ದಿನ ಶಿಬಿರ ಆಂಡು ಎಂಚ ಪುಣದಿಗಳಾಗುತ್ತೆ ಶಿಬಿರ ಎಂಚ ಖುಷಿ ಆತದ ಪೊರ್ಲು ನಡಪಣತ್ತ ನಾ ಎಂಚ ಪರ್ಪಣೆ ಬುಡೋಳಿ ಅತ್ತ ಬುಡೋಳಿ ಎಡ್ಡೆ ಗಟ್ಟಿ ಮನಸ್ಸು ಮಾಡ್ತದೆ ಸಂಪೂರ್ಣ ಬುಡಿ ಅಂಡ ಅದಕ್ಕೆ ಕುಟುಂಬ ಉದ್ಧಾರ ಆಪುಂಡು ಆ ದೇವರು ಈಗಳಿಗೆ ಎಡ್ಡೆ ಅನುಗ್ರಹ ಮಲ್ಪರು ಅಂಚನೆ ಎಂಕಲ ಸವಣೂರು ಪುಂಚಪ್ಪಾಡಿಲ ಗ್ರಾಮದಾಗೆಲ್ಲ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದಾಗೆಲ್ಲ ಭಾರಿ ಭಂಗ ಬರ್ತದೆ ಈ ಶಿಬಿರವನ್ನು ವ್ಯವಸ್ಥೆ ಮಾಡ್ತಾರೆ ಆ ವ್ಯವಸ್ಥೆಗೆ ಈಗ ಬೆಲೆ ಕೊರದು ಈಗ ಪರ್ಪಣೆನ ಸಂಪೂರ್ಣ ಬುಡ್ಲೆ ಆ ಮಂಜುನಾಥೆ ಈಗಳಿಗೆ ಎಡ್ಡೆ ಅನುಗ್ರಹ ಮಲ್ಪಡಲು ಎನ್ನ ರಡ್ಡು ಪಾತ್ರ ಉಂಟಾಪ ಕಾರ್ಯಕ್ರಮಕ್ಕೆ ಬಂದ ನಮಃ
ಪರಮಪೂಜ್ಯ ಕಾವಂದಿರ್ನ ಪಾದ ಪದ್ಮಗು ಅಡ್ಡ ಬರೊಂದು ವೇದಿಕೆಡಿಪುಣ ಮಾತ ಗಣ್ಯರೇ ವೇದಿಕೆತ ಮುಂಭಾಗಡಿಪುಣ ಮಾತ ಶಿಬಿರಾರ್ಥಲೆ ಈ ಭಾಗದ ಮಾತ ಬೇತೆ ಬೇತೆ ಊರುಡ್ದು ಬತ್ತಿನಂಚಿನ ಮಾತ ಗಣ್ಯರೇ ಇತ್ತೇನೆ ಸಮಯದ ಅಭಾವ ಉಂಟು ಜೋಕುಲು 4 ಗಂಟೆ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆವಡಿತ್ತಂಡು ಕೆಲವು ಸಮಯದ ಅಭಾವದಾದ ಒಂದೇ 2 ನಿಮಿಷ ಅಧ್ಯಕ್ಷ ಪಾತ್ರ ಮುಕ್ತಾಯ ಮಲ್ಪೆ ನಮ್ಮ ಮುರಣಿದಿಂಚ ಇನಿಕೆ ಮೂಜನೇ ದಿನ ನಮ್ಮ ಬಾರಿ ಖುಷಿ ಉಂಟಲ್ಲ ಹಿಂಗೆ ಮಸ್ತ್ ಖುಷಿ ಹಾಕೊಂಡು ದಯಪಂಡ ಈ ಒಂಜಿ ಮಧ್ಯವರ್ಜನ ಶಿಬಿರ ಅವಡಂದ ಏತು ಬಂಗ ಬತ್ತದಂಡ ಎಂಕಲ್ನ ಗೌರವಾಧ್ಯಕ್ಷರು ಎಂಕಲ್ನ ವ್ಯವಸ್ಥಾಪನಾ ಸಮಿತಿಯ ಯೋಜನಾಧಿಕಾರಿಗಳ ಮಾತಾಡ ಗೊತ್ತುಂಡು ಅವಿನ ಅವು ಖುಷಿ ದಯ ಪಂಡ ನಿಕ್ಕಲ್ನ ಮೋಣೆ ತೂದು ಎಂಕ್ಲಿಗೆ ಮಸ್ತ್ ಖುಷಿ ಹಾಕೊಂಡು ದಯಪಂಡ ಆ ರೀತಿದ ಬದಲಾವಣೆ ನೆನ ತೂವೊಂದುಲ್ಲ ನೆಕ್ ಪ್ರಮುಖ ಕಾರಣ ಎಂಚಿನ ನಮ್ಮ ಶಿಬಿರಾಧಿಕಾರಿ ಎಡ್ಡೆ ಶಿಬಿರಾಧಿಕಾರಿ ನಮಕ್ ತಿಕ್ಕದೇರು ದೇವಿಪ್ರಸಾದ್ ಸರ್ವಕ್ಕ ನೇತ್ರಕ್ಕ ಒಲ್ಲೆರು ಮಾತಾ ಮುಲ್ಪದ ಈ ಗ್ರಾಮದ ಈ ಊರ್ದಾಕಲ ಮಾತಾಡಲ ಸಹಕಾರಡು ಬರೀ ಪುರ್ಲ ಒಂದೊಡ್ಡು ನಿಕ್ಲೆ ಎಡ್ಡೆ ಅವಾರ್ಡ್ ಎಕಡೆ ಸಂಪೂರ್ಣ ವ್ಯಕ್ತಿ ಉಲ್ಲೇಖ ಮಲ್ತಿತ್ತೇರು ಬರ್ಪಿ ತಿಂಗಳು 7ನೇ ತಾರೀಕು ನಮ್ಮ ಸಾರ್ವಜನಿಕ ಗಣೇಶೋತ್ಸವ ಕಾರ್ಯಕ್ರಮ ಮುಲ್ಪ ನಡಪೇರಂಡು ಇಂದುವೇ ಈ ಮಹಾಗಣಪತಿನ ಕಟ್ಟೆಡು ಒಂಜಿ ದಿನದ ಕಾರ್ಯಕ್ರಮ ನಡಪೇರಂಡು ನಿಕ್ಲೆ ಮಾತಾರಲ ಅನಿ ಬರೋಡು ನಿಕ್ಲೆ ಗಾಣಿ ಗೌರವ ಮಲ್ಪುನಂಚಿನ ಕಾರ್ಯಕ್ರಮ ಎಂಕ್ಲ ದೀವೊಂದ ಪನ್ಪುನ ಈ ಸಂದರ್ಭಡು ವಿನಂತಿ ಮಲ್ತದು ವೇದಿಕೆಡೆ ಮಸ್ತ್ ಜನ ಬಾರಿ ವಿತವಚನ ನಂಗೆ ಕೊಡ್ತೇರು ಅಕ್ಕಲ್ನ ದಯಪಂಡ ಮಸ್ತ್ ದೂರ ಬತ್ತದು ಒವೇ ರೀತಿದ ಫಲಾಕ್ಷೇಪ ಇಜ್ಜಂದೆ ನಿಕ್ಲೆಗೆ ಒಂಜಿ ಬೋಧನೆ ಮಲ್ಪೋಡು ಈ ಒಂಜಿ ಕಾರ್ಯಕ್ರಮಗಳು ಎಂಕ್ಲ ಕೈಗೆ ಜೋಡಿಸೋಡು ಪನ್ಪುನಂಚ ಎಡ್ಡೆ ಮನಸ್ಸು ಮಾತಾರ್ಲ ಸಹಕಾರ ಕೊಡ್ತಾರೆ ಮಾತ ಗಣ್ಯರಿಗೆ ಬೊಕ್ಕರ ಪ್ರೀತಿದ ಸನ್ಮಾನ ಸಂದಾವುದು ನಿಖಿಲೆಗರ ಪ್ರೀತಿ ಸನ್ಮಾನ ಎನ್ನ ರಡ್ಡು ಪಾತ್ರ ಮುಕ್ತವೆ ಒಂದೆನೆಲು 1843ನೇ ಮಧ್ಯವರ್ಜನ ಶಿಬಿರದ 2ನೇ ದಿನದ ಗಣ್ಯರ ಮಾಹಿತಿ ಮಾರ್ಗದರ್ಶನ ನೀಡಿರುವ ನಮ್ಮ ಗಣ್ಯರಾದ ಲಕ್ಷ್ಮಣಗೌಡ ಕರಂದ್ಲಾಜ ಪ್ರಗತಿಪರ ಕೃಷಿಕರು ಇವರಿಗೆ ಮಧ್ಯವರ್ಜನ ಶಿಬಿರದ ಹಾಗೂ ವ್ಯವಸ್ಥಾಪನಾ ಸಮಿತಿಯ ಪರವಾಗಿ ನಿಮ್ಮೆಲ್ಲರ ಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಇನ್ನೋರ್ವ ವ್ಯಕ್ತಿಯಾಗಿ ಸುಧಾಕರ ಆಚಾರ್ಯ ವಿಶ್ವಜ್ಞ ಯುವಕ ಮಂಡಲ ಕಾನ್ಯೂರು ಇವರಿಗೆ ವ್ಯವಸ್ಥಾಪನಾ ಸಮಿತಿಯ ಪರವಾಗಿ ಧನ್ಯವಾದಗಳು. ಹಾಗೆಯೇ ಲೋಕಯ್ಯ ಪರವ ದೋಳ್ಪಾಡಿ ಸದಸ್ಯರು ಗ್ರಾಮ ಪಂಚಾಯತ್ ಕಾನ್ಯೂರು ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಹರ್ಷಿತ್ ನಿಡ್ಡಾಜೆ ಅಧ್ಯಕ್ಷರು ಶ್ರೀ ಕ್ಷೇತ್ರ ಸುಬ್ರಹ್ಮಣ್ಯ ದೇವಸ್ಥಾನ ನಾವೂರು ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಪುಟ್ಟಣ್ಣಗೌಡ ಪೈಕ ಮುಕ್ತೇಶ್ವರ ಗ್ರಾಮ ದೇವಸ್ಥಾನ ಪೈಕ ಇವರಿಗೆ ವ್ಯವಸ್ಥಾಪನಾ ಸಮಿತಿಯ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಮಾಸ್ಟರ್ ಪ್ರಶಾಂತ್ ಶೌರ್ಯ ವಿಪತ್ತು ನಿರ್ವಹಣಾ ಘಟಕದ ಅಧ್ಯಕ್ಷರು ಹಾಗೆ ಇವರಿಗೂ ನಮ್ಮ ಸಮಿತಿಯ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಗಂಗಾಧರ ರೈ ಮಾಜಿ ಉಪಾಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಸವನೂರು ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಪರಮೇಶ್ವರ ಅನಿಲ ಉಪಾಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಮಧ್ಯವರ್ಜನ ಶಿಬಿರ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಗಿರಿಶಂಕರ್ ಶುಲೈ ಅಧ್ಯಕ್ಷರು ಮಧ್ಯವರ್ಜನ ಶಿಬಿರ ವ್ಯವಸ್ಥಾಪನಾ ಸಮಿತಿ ಇವರಿಗೆ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಮಹೇಶ್ ಕೆ ಸವನೂರು ಅಧ್ಯಕ್ಷರು ಅಖಿಲ ಕರ್ನಾಟಕ ಜನಜಾಗೃತಿ ವೇದಿಕೆ ಕಡಬ ತಾಲೂಕು ಇವರಿಗೆ ಶಿಬಿರದವಾಗಿ ವ್ಯವಸ್ಥಾಪನಾ ಸಮಿತಿಯ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ರಾಜೇಶ್ ಮೀಜೆ ಅಧ್ಯಕ್ಷರು ಲಕ್ಷ್ಮೀ ನರಸಿಂಹ ಯುವಕ ಮಂಡಲ ಕಾನ್ಯೂರು ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಅಖಿಲೇಶ್ ನಗುಮೊಗಂ ಅಧ್ಯಕ್ಷರು ತಾಲೂಕು ಜನಜಾಗೃತಿ ವೇದಿಕೆ ಇವರಿಗೂ ವ್ಯವಸ್ಥಾಪನಾ ಸಮಿತಿಯ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ನಮಗೆ ಮಾರ್ಗದರ್ಶನ ನೀಡಿ ಕಾರ್ಯಕ್ರಮ ನಿರ್ಗಮಿಸಿರುವಂತಹ ಲೋಕನಾಥ್ ಅಮಿಚೂರು ಹಾಗೆಯೇ ರಾಮಕೃಷ್ಣ ಕನ್ಯಮಂಗಲ ಹಾಗೆಯೇ ಅಶೋಕ್ ಪಿ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳು ಹಾಗೆಯೇ ಮಾಧವಗೌಡ ಯೋಜನಾಧಿಕಾರಿ ಸುಳ್ಯ ಹಾಗೆಯೇ ಭಾಸ್ಕರ್ ವಲಯ ಅಧ್ಯಕ್ಷರು ಜನಜಾಗೃತಿ ವೇದಿಕೆ ಜಾಲ್ಸೂರು ಯತೀಶ್ ರೈ ಅಧ್ಯಕ್ಷರು ಭಜನಾ ಪರಿಷತ್ ಸುಳ್ಯ ಇವರಿಗೂ ನಿಮ್ಮೆಲ್ಲರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಈ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಾಡಿದ ಜಯಶ್ರೀ ಗೋಳಿತೋಟು ಮೇಲ್ವಿಚಾರಕರು ಗೋಳಿತೋಟು ವಲಯ ಸೇವಾ ಪ್ರತಿನಿಧಿ ಹಾಗೂ ಶೌರ್ಯ ವಿಪತ್ತು ಸದಸ್ಯರು ಒಕ್ಕೂಟ ಪದಾಧಿಕಾರಿಗಳು ಎಲ್ಲರಿಗೂ ಕ್ಷೇತ್ರದ ಹಾಗೂ ಮಧ್ಯವರ್ಜನ ಶಿಬಿರದ ಪರವಾಗಿ ಹಾಗೆಯೇ ವ್ಯವಸ್ಥಾಪನಾ ಸಮಿತಿಯ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ನನಗೆ ಧನ್ಯವಾದ ಮಾಡಲು ಅವಕಾಶ ನೀಡುವ ಎಲ್ಲರಿಗೂ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕ ಅಭಿನಂದನೆಗಳು. ಮುಗಿಪನದ ಚುಕ್ಕೆದು ಒಂದಲ್ಲ ಬಲ್ಲೆ ಈ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡೆ ಸಂಘಟನೆ ಮಲ್ತನಂಚಿನ ಬೊಕ್ಕ ನಿರ್ವಹಣೆ ಮಲ್ತನಂಚಿನ ಕಾರ್ಯಕ್ರಮಕ್ಕೆ ಅಭಿನಂದನೆ ಕೊರಿನಂಚಿನ ಒಕ್ಕೂಟದ ಅಧ್ಯಕ್ಷರಿಗೆ ಈ ಕಾರ್ಯಕ್ರಮಕ್ಕೆ ತುಂಬ ಹೃದಯದ ಅಭಿನಂದನೆ ಸಂದಾಯಿತ ಮಲ್ತೊಂದಲ್ಲ ಜಯಶ್ರೀ ಮೇಡಮ್ ತುಂಬರೋಡು ಬಾರಿ ಪೊರ್ಲ ಗಂಟೆಡು ಈ ಕಾರ್ಯಕ್ರಮವನ್ನು ನಿರ್ವಹಣೆ ಮಲ್ತನಂಚಿನ ಜಯಶ್ರೀ ಮೇಡಮ್ಗೂ ಒಂಜಿ ಸ್ಮರಣಿಕೆಯನ್ನು ಕೊಡ್ದು ಶಾಲ್ ಪಾಡ್ದು ಅಭಿನಂದನೆ ಸಂದಾಯಿತ ಮಲ್ತೊಂದು ವಿನಂತಿಸೋದಿಲ್ಲ. ಚಪಳೆ ಸ್ಟಾರ್ಟ್. ತಂದು ಕಾರ್ಯಕ್ರಮ ಮುಕ್ತಾಯ ಮಲ್ತೊಂದಿಲ್ಲ ಮಾತ್ರೆಗಳ ಅಭಿನಂದನೆಗಳು.
ಅಂಗನವಾಡಿಯ ವಿದ್ಯಾರ್ಥಿಗಳಿಗೆ ಇಲ್ಲಿ ಬಂದು ತಮ್ಮ ಪ್ರದರ್ಶನವನ್ನು ಮಾಡಲಿಕ್ಕೆ ಅವಕಾಶವನ್ನು ಮಾಡಿಕೊಟ್ಟಂತಹ ಇಲ್ಲಿ ಸಮಿತಿಯ ಎಲ್ಲ ರೀತಿಯಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ರಂಜಿಸಿದ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕುಮಾರಮಂಗಲ ಹಾಗೂ ಶಕ್ತಿನ ಮಹಾಗಣಪತಿ ದೇವರು ಈ ಸಾನ್ನಿಧ್ಯ ಮಾತ ಸತ್ಯೋಲು ನಡಪುಡ್ದು ಕರಡ ಮಂಜುನಾಥ ಸ್ವಾಮಿನ ಪೂರ್ಣಾನುಗ್ರಹ ಇಪ್ಪದು ನನಾತ್ಮಕಲ ಪ್ರತಿಭೆ ಪ್ರಜ್ವಲಿಸುವಂಥ ಶಕ್ತಿ ದೇವರು ಆಶೀರ್ವಾದ ಮಲ್ಪಡೆ ಎಂದು ನಾವು ಮಾತೆಲ್ಲ ಪ್ರಾರ್ಥಿಸೋ ಒಂದು ಮಕ್ಕಳಿಗೆ ಪತ್ರ ಶಾಲೆಗೆ ಕೊರ್ದು ಸಮಿತಿ ಬೊಕ್ಕ ತಾಲೂಕು ಜನಜಾಗೃತಿ ವೇದಿಕೆ ಅಧ್ಯಕ್ಷರು ಸಮಿತಿ ಮಾತ ಪದಾಧಿಕಾರಿನಕ್ಲು ಗೌರವ ಸಮರ್ಪಿಸೋ ಒಂದುಲ್ಲೇರು ಜೋಕ್ಲಿಗೆ ಆಶೀರ್ವಾದ ಮಲ್ತೊಂದು ಪಾಳ್ಯದ ಮೂಲಕ ಅಕ್ಲಿಗೆ ಪ್ರೋತ್ಸಾಹ ಕೊರ್ಕ ಮಾತಾ ಶಿಬಿರಾರ್ಥಿಗಳು ಚಪಳೆ ಸ್ಟಾರ್ಟ್. ಈ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡ ಸಂಯೋಜನೆ ಮಲ್ತನಂಚನ ಶಾಲೆದ ಮಾತ ಗುರುದೇವರ ನಕ್ಲೆಗ್ ಶಿಕ್ಷಕ ವೃಂದದ ಕ್ಲೆಗ್ಲ ಪ್ರಾರ್ಥಿಸ ಒಂದು ಜೋಕ್ಲೆಗ್ ಎಡ್ಡೆಪ್ಪದ ಸಾಧಿನ ದೇವರ ಅನುಗ್ರಹ ಮಲ್ಪಡದ ಪ್ರಾರ್ಥಿಸ ಒಂದು ನನ್ನ ದುಂಬುದ ನಮ್ಮ ಕಾರ್ಯಕ್ರಮಕ್ಕಳು ಎಂಚೇನೆ ಪೊರ್ಲುಡ ಕಾರ್ಯಕ್ರಮ ಕೊರ್ಪಂಜನ ಶಕ್ತಿ ಬೊಕ್ಕ ಮನಸ್ಸು ಸಾಮರ್ಥ್ಯ ದೇವರ ಕೊರಡನ್ನು ದೇವರ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಅಕ್ಲು ನವಜೀವನದಕ್ಲು ಒಕ್ಕೂಟದಕ್ಲು ಮಾತ್ರೆಗಳ ವಿಶೇಷವಾದ ಅಭಿನಂದನೆ ಸಂದಾಯಿತ ಮತ್ತೊಂದಿಲ್ಲ ಬೊಕ್ಕ ಸೇರಿದ ಮಾತ ವಸ್ತುನಿಷ್ಠತೆ, ವಿಶ್ವಾಸಾರ್ಹತೆ, ನಿಖರತೆಗಾಗಿ ನೋಡ್ತಾ ಇರಿ ನ್ಯೂಸ್ ಪುತ್ತೂರು, ಜನಮನದ ಪ್ರತಿಧ್ವನಿ.